ಹಲೋ, ಯಾರಿದ್ದೀರಿ? ಬನ್ನಿ. ಲೈವ್ ಬರ್ಪಾರ, ಲೈವ್ ಬರ್ಪಾರ. ರೊಮ್ಮಿ ಚೂರು ಲೈವ್ ಬರ್ಪಾರೆ. ಲೈವ್ ಲೆಪ್ಪುಲೇರ. ಬನ್ನಿ, ಮಾತಾಡಿ ಲೆಪ್ಪು. ಬನ್ನಿ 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 ಬನ್ನಿ. ಬನ್ನಿ ಗೆಳೆಯರೇ, ಬನ್ನಿ ಗೆಳತಿಯರೇ, ಲೈವಲ್ಲಿ ಬಂದು ನಮ್ಮ क्या हो गया भाई? कंप्यूटर बार बार बंद हो रहे हैं। चार्ज हो रहे हैं ना? तो ಒಂದು ದಿನ ಪಾರ್ವತಿಯು ಸ್ನಾನಗೃಹಕ್ಕೆ ಹೊರಟಳು. ಮಣ್ಣಿನಿಂದ ಮೂರ್ತಿಯ ಮಾಡಿ ಜೀವಾದಕ್ಕೆ ಇಟ್ಟಳು. ಅಮ್ಮ, ನಿನ್ನ ಆಜ್ಞೆಯೇನು ಎಂದು ಕೇಳಿದ ಕಂದನು, ಕಾವಲಿರು ಎಂದಳು ಗೌರಿ ಮುದದಿಂದ. ಹೇಳಿರಿ ಕತೆ ಕೇಳಿರಿ, ಕೇಳುವೆ ಕತೆ ಕೇಳಿರಿ. ಗೌರಿ ತನಯ ವಿನಾಯಕನಿಗೆ ಆನೆ ಮುಖವು ಬಂದ ಕತೆಯ ಹೇಳಿರಿ, ಕತೆ ಕೇಳಿರಿ, ಹೇಳುವೆ ಕತೆ ಕೇಳಿರಿ. 2 ನಿಮಿಷದಲ್ಲಿ ಇನ್ನೂ ಯಾರು ಬರಲಿಲ್ಲ, ಯಾಕ ಈಗ ಆಯ್ತಪ್ಪ? ಮರೆತು ಹೋತಾನೆ ಜನಕ್ಕೆ ಸಂಡೇ ಎಂದು. ಓ, ಯಾರಿದ್ದೀರಿ ಬಂದವರು? Hi, good evening, happy Sunday. ಹೇಗಿದ್ದೀರಿ? ಯಾರು ಬಂದದ್ದು? ಪರಿಚಯದವರ ಅಲ್ಲ ಹೊಸಬ್ರ? ಬಂದೆ ಬಂದೆ, ಲೈಕ್ ಕೊಟ್ಟು ಒಳಗೆ ಬನ್ನಿ ನಮ್ಮ ಲೈವಿಗೆ. ನಮಸ್ತೆ, ಏರ್ ಬತ್ತರು? ಬಲೆ ಉಲೈ ಬಲೆ, ಹಾಗೆ ಒಳಗೆ ಬನ್ನಿ, ಒಳಗೆ ಬನ್ನಿ. ಕೈ ಕಾಲು ತೊಳೆದಿರಾ? ನೀರು ಕುಡಿತೀರಾ? ಬೆಲ್ಲ ತಿಂತೀರಾ? ಬನ್ನಿ ಬನ್ನಿ. ಬನ್ನಿ ಜನರೇ, ಬನ್ನಿ. ಯಾರೆಲ್ಲ ಇದ್ದೀರಾ, ಲೈವ್ಗೆ ಬನ್ನಿ, ಲೈಕ್ ಮಾಡಿ. ಐದು ಮಂದಿ ಇದ್ದೀರಾ, ಯಾರು ಗೊತ್ತಿಲ್ಲ. ಲೈಕ್ ಕೊಡಿ. ಐದು ಮಂದಿ ಇದ್ದವರು ಲೈಕ್ ಕೊಡಿ. ಹಾಗೆ ಬರುವವರು ಮತ್ತೆ ಲೈಕ್ ಕೊಡ್ತಾರೆ. ನೀವು ಲೈಕ್ ಕೊಟ್ಟರೆ ಅವರು ಲೈಕ್ ಕೊಡ್ತಾರೆ. ಮತ್ತೆ ಒಂದು ಮೆಸೇಜ್ ಹಾಕಿ. ಯಾರಾದರೂ ಬಂದರೆ ಒಂದು ಮೆಸೇಜ್ ಹಾಕಿ, ಏನಾಗಲ್ಲ. ನೀವು ಇದ್ದೀರಂತ ನಮ್ಗೆ ಗೊತ್ತಾಗ ನಿಮ್ಗೆ ನೀವು ಸಪೋರ್ಟ್ ಮಾಡ್ತೀರಾ ಅಂತ ನಮ್ಗೆ ಗೊತ್ತಾಗ್ತದೆ ಅಷ್ಟೇ. ನಿಕುಲು ಏರಂಡಲ ಐಡೆಡ್ ಇತ್ತಾಡ ಇಂಕ್ಲೆ ಏರ್ ಸಪೋರ್ಟ್ ಮಂತೊಂದುಲ್ಲೆರ್ ಗೊತ್ತಾಪುಜಿ. ಓಕೆ, ಸಪೋರ್ಟ್ ಉಪ್ಪುಂಡು, ಬಟ್ ಗೊತ್ತಾಪುಜಿ ಏರ್ ಮಂತೊಂದುಲ್ಲ. ಅಟ್ಲೀಸ್ಟ್ ಒಂಜಿ ಹಾಯ್, ಎಂಚ ಕೇಳಲಿ, ದಾನೆಂದು ಕೇಳಲಿ, ಒಂಜಿ ಮೆಸೇಜ್ ಪಾಡ್ಲೆ, ಒಂಜಿ ಲೈಕ್ ಕೊರ್ಲೆ, ಸಪೋರ್ಟ್ ಮನ್ಪುಲೆ ಎಂಚನೆ. ಯಾರಾದರೂ ಇದ್ದರೆ ಒಂದು ಲೈಕ್ ಕೊಡಿ. ಅಂಚೆನೇ ಒಳಗೆ ಬಂದು ಸ್ವಲ್ಪ ಮಾತಾಡಿ. ಯಾರು ಬಂದಿದ್ದೀರಾ ಅಂತ ಗೊತ್ತಾಗ್ತದೆ ನಮಗೆ. ಮತ್ತು ಮೇಲೆ ಕೂತ್ಕೊಂಡು ಖಾಲಿ ನೋಡಿದರೆ ನಮಗೆ ಹೇಗೆ ಗೊತ್ತಾಗ್ತದೆ ಯಾರು ಎಂತ ಅಂತ? ಹೇಳುವ, ಮಾತಾಡು ಸ್ವಲ್ಪ. ಒಂದು ಹೆಸರು ಹೇಳಿ ನಿಮ್ಮದು. ನಿಮ್ಮ ಹೆಸರೇನಂತ ಹೇಳಿ. ನಂತರ ತೊಂದರೆ ಇಲ್ಲ, ನೋ ಪ್ರಾಬ್ಲಮ್. ನಿಮಗೆ ಮತ್ತೆ ಹೋಗ್ಲಿಕ್ಕಿದ್ರೆ ಹೋಗಿ. ಬಂದವರಿಗೆ ಒಂದು ನೀರು ಕೊಡದೆ ಕಳಿಸುವುದಕ್ಕೆ ನಮಗೆ ಸರಿ ಇಲ್ಲ ಅಷ್ಟು. ಅದಕ್ಕೋಸ್ಕರ ಸ್ವಲ್ಪ ನೀರು ಕುಡಿದು ಹೋಗಿ. ನಮ್ಮಲ್ಲಿ ನೀರು ರೆಡಿ ಉಂಟು. ನಾರಾಯಣ್ ಕುಲ ಅಲ್ಲಿ ಮರೆತು ಹೋದ್ರೆ ಎಂಥದ್ದು? ಇವತ್ತು 7 ಗಂಟೆಗೆ ಅಂತ. ಎಲ್ಲಿದ್ದೀರಿ ನೀವು? ಇಷ್ಟು ಲೇಟಾ ಬರುವುದು? 4 ನಿಮಿಷ ಆಯಿತು ನಮ್ಮದು ಸ್ಟಾರ್ಟ್ ಆಗಿ. ಬನ್ನಿ ಬನ್ನಿ ಜನರೇ. ನಾಲ್ಕು ಮಂದಿಯಲ್ಲಿ ಒಬ್ಬರು ಲೈಕ್ ಕೊಟ್ಟಿದ್ದಾರೆ. ಮೂರು ಮಂದಿ ಹಾಗೇನೆ ಕೂತ್ಕೊಂಡು ಕಣ್ಣು ದೆಂಗ್ಳು ಕೂತಿದ್ದೀರಿ ಯಾಕೆ? ಸ್ವಲ್ಪ ಬ್ಯುಸಿ ಇದ್ದೆ, ಹೌದಾ? ಓಕೆ ಓಕೆ, ತೊಂದರೆ ಇಲ್ಲ. ನಾವು ಬನ್ನಿ ಜನರೇ, ಬನ್ನಿ. ನಮ್ಮ ಲೈವನ್ನು ಬಂದು ನಿಮ್ಮ ಲೈವ್ಗೆ ಸಪೋರ್ಟ್ ಮಾಡಿ. ನಾವು ಇವತ್ತು 900 ಸಬ್ಸ್ಕ್ರೈಬರನ್ನು ಮುಗಿಸಿದ್ದೇವೆ. ನಮ್ಮ ಒಂದು ಸತತ ಪ್ರಯತ್ನದಿಂದಾಗಿ 900 ಸಬ್ಸ್ಕ್ರೈಬರು ಆಗಿದ್ದಾರೆ. ಇನ್ನು ಕೇವಲ 100 ದೂರದಲ್ಲಿದ್ದೇವೆ ನಾವು. ಸೊ ಅದೊಂದು ಖುಷಿಯ ವಿಷಯ. ಸೊ ಆ ಖುಷಿಯ ವಿಷಯವನ್ನೆಲ್ಲ ಮಾತಾಡಲಿಕ್ಕೆ ಅಂತ ನಾವು ಲೈವ್ ಬಂದಿದ್ದೇವೆ. ನೀವು ಆದರೆ ಮೇಲೆ ಕೂತ್ಕೊಂಡು ಒಂದೂ ಮಾತಾಡದೆ ಕೂತ್ಕೊಂಡಿದ್ರಲ್ಲ, ಎಂಥದ್ದು ಇದು ನಿಮ್ಮದು? ಹಾಗೆ ಮಾಡಬೇಡಿ ಪ್ಲೀಸ್. ಕೆಳಗೆ ಬನ್ನಿ, ಕೆಳಗೆ ಬನ್ನಿ, ಕೆಳಗೆ ಬನ್ನಿ, ಕೆಳಗೆ ಬನ್ನಿ, ಕೆಳಗೆ ಬನ್ನಿ, ಕೆಳಗೆ ಬನ್ನಿ. ಕೆಳಗೆ ಬಂದು ಒಂದು ಮೆಸೇಜ್ ಹಾಕಿ, ಯಾರಂತ ಹೇಳಿ. ನೀವು ಏರ್ಲ ಇಜ್ಜಿರ್ ದಾನೆ ಕೇರೊಂದುಲ್ಲೇರು ಉಳ್ಳೇರು. ಇತ್ತ ಪೂರ ಇನಿ ಕೆಸರ್ದ ಗಂಡ ಅವು ಪೂರ ಉಂಡತ್ತ ಅಂಚ ಬಚ್ಚಿದುಪ್ಪೇರು. ಅಜ್ಜಿ, ನಿಕುಲು ಇತ್ತಿನಕುಲು ಲೈಕ್ ಮನ್ಪುಲೆ, ಮೆಸೇಜ್ ಪಾಡ್ಲೆ, ತೊಂದರೆ ಇಜ್ಜಿ. ದಿನೋಲ ಅಕುಲು ಬರ್ಪಿನಕುಲು ಬತ್ತಿ ಜಡ್ಡ ಒಂಜಿ ದಿನ ಪನ್ನೇರ ಆಪುಜಿ, ಅಕ್ಲೆಗ್ ಬೇಲೆ ಪೋತದ ಅದನ್ನಲ್ಲ. ಶ್ರೀನಾಥ್ ಬರ್ಪೆ ಬಂತೀರ ಆರು ಎಕಡೆ ಬೇತ ಲೈವ್ ತಿಕ್ಕೇರು. ಅರ್ನ ಕೋಡೆ ಮೊಬೈಲ್ ಸ್ವಿಚ್ ಆಫ್, ಅಂಚ ಕಾಂಡೆ ಬರ್ರೆ ಅಜ್ಜಿ. ಬೊಕ್ಕ ಬಯ್ಯಾಡ್ ಬರ್ಪೆ ಅಂತೀರು. And we completed 900 subscribers today. Thank you so much, each and every one. ಧನ್ಯವಾದಗಳು. ಇನ್ನು 100 ಸಬ್ಸ್ಕ್ರೈಬರ್ ಎಷ್ಟು ದಿವಸದಲ್ಲಿ ಆಗ್ತಾರೆ ಅಂತ ನೋಡಬೇಕು. ಯಾಕೆಂದರೆ ಫಸ್ಟ್ 100 ಒಂದು ದಿವಸದಲ್ಲೇ ಆಗಿದ್ದಾರೆ. ಫಸ್ಟ್ 101 ಫಸ್ಟ್ ದಿವಸ. ಸೊ 800ಗೆ 8 ತಿಂಗಳು ತಾಗಿತ್ತು, 8-9 ತಿಂಗಳು ತಾಗಿತ್ತು. ಇದಕ್ಕೆ ಹೇಳುದು ಯೂಟ್ಯೂಬ್ ಅಂತ. ಒಂಜಿ ಪದ್ಯ ಪನ್ಕನ ಓಂಡಲ ಹೂ ಪನ್ಕ, ಒಂಜಿ ಸ್ಟಾರ್ಟಿಂಗ್ ಭಜನೆ ಪನ್ಕನ. ತುಳುವನಾಡ ಪನೋಡ. ಎಂಟು ಮಂದಿ ಇದ್ದಾರೆ ನೋಡಿ. ಯಾರು ಬಂದರು? ಸರಿತಾ ಬಂದರು. Hi Saritha, welcome to live. ಹೇಗಿದ್ದೀರಾ? ಎಲ್ಲರನ್ನು ಬರಮಾಡಿಕೊಳ್ಳಿ. ನಾ ಪಲ್ಲೆ ಪಲ್ಲೆ ಪದ್ಯ ಪನೊಂದುಲ್ಲೆರ್. ತುಳುವನಾಡವ ಭಜನೆ ಕೇಂದ್ರ ಬರ್ಪೇರು ತೂಗನ. ಹಾಯ್ ಸರಿತಕ್ಕ ಪನೊಂದುಲ್ಲೆರ್. ಓಕೆ, ಓಲಾ ಓಕೆ. ಓಲಾ ಒರ ಪಲ್ನೆ ಎಂದಾಪಣದ. ಅಂಚನೆ ಪನ್ಪುಜಿ, ಅನ್ ಪನ್ಪುಜಿ. ಲೈಕ್ ಕೊಡ್ರಿ ಅಪ್ಪೋ, ಲೈಕ್ ಕೊಡ್ರಿ. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಲೈಕ್ ಕೊಡಿ. ಹಾಗೆಯೇ ನೋಡು, ಮೇಲೆ ಕೂತ್ಕೊಂಡು ನೋಡುವವರು ಸ್ವಲ್ಪ ಕೆಳಗೆ ಬಂದು ಒಂದು ಎರಡು ಸ್ಟೆಪ್ ಕೆಳಗೆ ಇಳಿರಿ. ಕೆಳಗೆ ಇಳಿದು ಒಂದೆರಡು ಮೆಸೇಜ್ ಹಾಕಿ. ಪಲ್ನೆ. ಇನಿ 7 ಗಂಟೆ ಆತಿನ ಗೊತ್ತು ಆತಿಜಿ ಎಂದು ಪಂಡೇರು ಅಂದ. ಓಕೆ ಓಕೆ, ಯಾನೆ ಕಡೆ ಬೊಕ್ಕ ಮಸ್ತ್ ಜನ ಬತ್ತಿರು, ಕೆಲವು ಬತ್ತಿತ್ತೇರು, ಬೊಕ್ಕ ಮೇರಿತ್ತೇರು. ನಮ್ಮ ಸಂಚಿ ರಂಜಿತನ್ನಿ ಬೊಕ್ಕ ಪೂರ್ಣಿಮಕ್ಕನ ಪೂರ್ಣಿಮಾ ಮಗಳಿತ್ತಲ್ಲ ಬಚ್ಪೇದ ನೇಹಾಗೆ ಅಲ್ಲ ಪುದರ್. ಅಂಚೆ ಬೊಕ್ಕ ಅಂತೆ ಚಾಲು ದೀದಿತ್ತೆ. ತ್ರಿಷಾ ಬತ್ತಲ್ಲ. Hi Trisha, good morning, good evening, sorry. ಜನರೇ, ನೀವು ಒಂದು ವೇಳೆ ಲೈಕ್ ಕೊಡದಿದ್ದರೆ ಪ್ಲೀಸ್ ಲೈಕ್ ಕೊಡಿ. ಹಾಗೆಯೇ ನೀವು ಹೊಸಬರಾದರೆ, ನಮ್ಮ ಚಾನಲ್ಗೆ ಇಷ್ಟರವರೆಗೆ ಬರಲಿಲ್ಲ, ಇವತ್ತು ಬಂದಿದ್ದೀರಾ, ಬಂದು ಸ್ವಲ್ಪ ಮಾತಾಡಿ, ಆಯ್ ಹೆಲೋ ಹೇಳಿ, ಮತ್ತೆ ಮೇಲೆ ಕೂತ್ಕೊಳ್ಳಿ, ತೊಂದರೆ ಇಲ್ಲ. ಮತ್ತು ನಿಮ್ಮ ಪರಿಚಯ ಮಾಡಿಸ್ಕೊಳ್ಳಿ ಎಲ್ರಿಗೂ. ಪ್ರಮೋದ್ ಬಂದರು. ಹಾಯ್ ಪ್ರಮೋದ್, ಇಂಚೊಲ್ಲರು ಸೌಖ್ಯನೆ ವನಸಾಂಡೆ ದಾದಾ ಕಜಿಪು. ಅಂಚನೆ ಲೈಕ್ ಕೊರ್ಲಿ. ಏರೇರು ಬೈದರ್ ಲೈಕ್ ಕೊರ್ಲಿ. ಲೈಕ್ ಡನ್ ಪಣದುಲ್ಲೇರು. Okay, like done, thank you, thank you so much. Trisha Kulal, like done or not? Okay, ಬರ್ತಾರೆ ಬರ್ತಾರೆ, ಎಲ್ಲರೂ ಬರ್ತಾರೆ. ನಾವೊಂದು ಕೊರಗಜ್ಜನ ಸ್ತುತಿಯೊಂದಿಗೆ ಈ ಲೈವನ್ನು ಸ್ಟಾರ್ಟ್ ಮಾಡುವ. ಎಲ್ಲರೂ ಬರೋದಕ್ಕಿಂತ ಮುಂಚೆ ಇದನ್ನು ಹಾಡುವ, ಆಯಿತಾ? ತುಳುವ ನಾಡ ಧರ್ಮ ತುಡರು ಸತ್ಯ ಕೊರಗಜ್ಜ, ಪಂಚವರ್ಣದ ಮನ್ನ ಕಣ್ಣು ಸತ್ಯ ಕೊರಗಜ್ಜ. ತುಳುವ ನಾಡ ಧರ್ಮ ತುಡರು ದೈವ ಕೊರಗಜ್ಜ, ಪಂಚವರ್ಣದ ಮನ್ನ ಕಣ್ಣು ಸತ್ಯ ಕರಿಯಜ್ಜ. ಕೊರಗತನಿಯ ಕೊರಗತನಿಯ ಬಾನದೇವೆರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗು, ಬಾನದೇವೆರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗು. ತುಳುವ ನಾಡ ಧರ್ಮ ತುಡರು ಸತ್ಯ ಸತ್ಯ ಕೊರಗಜ್ಜ. ಪಂಚವರ್ಣದ ಪುಣ್ಯಮನ್ನು ಈಯೆ ಕರಿಯಜ್ಜ. ಏಲು ಕೊಪ್ಪ ಕಡತ್ ಬತ್ತದ ಕಾರ್ನಿಕ ಮೆರೆಯ, ಭಕ್ತಿ ದಂಟೆನು ನೆಲಕ್ ಊರುದು ಕಪಟನು ಕಿರಿಯ. ಪತ್ತು ಎಸಲು ಪುಷ್ಪ ಪತ್ತದ ಸುಗಿ ಪೊಡು ನಿನನೆ, ಪತ್ತು ಎಸಲು ಪುಷ್ಪ ಪತ್ತದ ಸುಗಿ ಪೊಡು ನಿನನೆ. ಎನ್ನ ಉಸಲೊಡು ನಿನ್ನ ಪಾರ್ದನ ಸುಗಿ ಪೊಡು ನಿಜನೇ. ಕೊರಗತನಿಯ, ಕೊರಗತನಿಯ, ಬಾನದೇವೆರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ. ಬಾನದೇವೆರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ. ಕಪ್ಪು ರಂಗ್ ಮುಗುರು ತೆಲಿಕೆಡು ನಲಿಪುನ ಪೊರ್ಲು, ಬೀಡ ಚಕ್ಕುಲಿ ಹಸರು ಅಗೆಲು ಕಾಪುನ ನಿರೆಲು. ಕಡೆ ಕಣ್ಣುಡು ಕೊಡಿ ದುಃಖ ದೆಪ್ಪುನಗ ಬರುವ, ಕಡೆ ಕಣ್ಣುಡು ಕೊಡಿ ದುಃಖ ದೆಪ್ಪುನಗ ಬರುವ. ಪಂಡಿನಾಲೈ ದೊಂಡೆಗಾನಗ ಉತ್ತರ ಕುರುವ. ಕೊರಗತನಿಯ, ಕೊರಗತನಿಯ, ಬಾನದೇವೆರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ. ಬಾನದೇವೆರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ. ತುಳುವ ನಾಡ ಧರ್ಮ ತುಡರು ದೈವ ಕೊರಗಜ್ಜ. ಪಂಚವರ್ಣದ ಮನ್ನ ಕಣ್ಣು ಸತ್ಯ ಕರಿಯಜ್ಜ. ಕೊರಗತನಿಯ, ಕೊರಗತನಿಯ. Thank you so much. ಯಾರೆಲ್ಲ ಲೈಕ್ ಕೊಡಲಿಕ್ಕೆ ಬಾಕಿ ಇದ್ದೀರಾ, ಲೈಕ್ ಕೊಡಿ. ಎಲ್ಲರೂ ಸೂಪರ್ ಮೆಸೇಜ್ ಹಾಕಿದ್ದೀರಾ, thank you so much. ಇನ್ನು ಯಾರು ಬಂದಿಲ್ಲ ಹೊಸಬ್ರು. ಪ್ರಮೋದನ್ನ ನೈಸ್ ಸಾಂಗ್ ಅಂತ ಹೇಳ್ತಿದ್ದಾರೆ, ನೈಸ್ ವಾಯ್ಸ್ ಅಂತ ಹೇಳ್ತಿದ್ದಾರೆ, thank you. ಕಾಪುಲೆ ಕೊರಗಜ್ಜ, ಎಲ್ಲರನ್ನು ರಕ್ಷಣೆ ಮಾಡಲಿ ಕೊರಗಜ್ಜ ಎನ್ನುತ್ತಾ ನಾವು ಇವತ್ತಿನ ಲೈವ್ ಕಾರ್ಯಕ್ರಮವನ್ನು ಪ್ರಾರಂಭಿಸಿದ್ದೇವೆ. ಸೊ ಯಾರಾದರೂ ಬಂದು ನೋಡುವುದಿದ್ರೆ, ಶ್ರೀನಾಥ್ ಬಂದರು, 900 ಅಂತ ಹೇಳ್ತಿದ್ದಾರೆ. ಕಂಗ್ರ್ಯಾಚುಲೇಷನ್, ಕಂಗ್ರ್ಯಾಚುಲೇಷನ್. ನಮ್ಮ ಟಾರ್ಗೆಟ್ ಇವತ್ತಿಗೆ ಪೂರ ಆಗಿದೆ, 900. ಸೊ ಇನ್ನು 100 ಬಾಕಿ ಉಂಟು. ಅದನ್ನು ನೀವು ನೋಡಬೇಕು, ಎಷ್ಟು ಬೇಗ ಮಾಡಿಕೊಡ್ತೀರಾ ಅಂತ. ಇವತ್ತು ನಾನು ಎಲ್ಲರ ಲೈವ್ಗೆ ಹೋಗಿ ಮಾಡಿದೆ ಸ್ವಲ್ಪ. ಸೊ ಇಡೀ ದಿವಸದಲ್ಲಿ ನಾನು ಒಂದು ನಿಮಿಷ ಸಹ ಆಚೀಚೆ ಹೋಗಲಿಲ್ಲ. ಊಟ ಮಾಡಿದೆ, ಲೈವಲ್ಲಿ ಕೂತ್ಕೊಂಡು ಎಲ್ಲರದ್ದು, ಮತ್ತು ಬೆಳಿಗ್ಗೆ ಲೈವ್ ಆದಮೇಲೆ ಲೈವಲ್ಲಿ ಕೂತ್ಕೊಂಡು ಎಲ್ಲರದ್ದು, ಎಲ್ಲ ಜನಕ್ಕೆ ಹೋಗಿ ಸಪೋರ್ಟ್ ಮಾಡಿದೆ. ಅವರು ಸಹ ನನಗೆ ಸಪೋರ್ಟ್ ಮಾಡಿದರು. ಸೊ ಇನ್ನು 100 ಆದಷ್ಟು ಬೇಗ ಆಗಲಿ ಅಂತ ಆಶೀರ್ವಾದ ಮಾಡ್ತಿದ್ದಾರೆ ಶ್ರೀನಾಥ್. ನೋಡುವ, ಟ್ರೈ ಮಾಡೋಣ. ಬರುವ ಸಂಡೇ ಒಳಗೆ 100 ಮಾಡಬೇಕು ನಾವು ಹೇಗಾದರೂ ಮಾಡಿ. ನಮ್ಮ ಒಂದು ಟಾರ್ಗೆಟ್, ಬರುವ ಸಂಡೇ ನಾವು ಕೇಕ್ ಕಟ್ ಮಾಡುವ ಇಲ್ಲಿ. ಓಕೆ, ನೀವು ಸಹ ಸಪೋರ್ಟ್ ಮಾಡಿ. ಖಂಡಿತ ಪನೊಂದುಲ್ಲೆರ್ ಶ್ರೀನಾಥ್. ಬೊಕ್ಕ ನಾರಾಯಣ ಕೆಸರು ಗದ್ದೆಡ್ ಮಲ್ತಿಜೆರ್ ತೋಜೋಡು ಪಂಡೆರ್. ಇಜ್ಜ ಆರ್ ಪಂಡ ಪಂತಿಜೆರ್ ಅಂದೆರ್ಡಲ ಅಂಚ ಅಕ್ಲೆಗ್ ಲೆಡ್ಡೆ ಆಪುಜತ ಪಣಿಯರೆ. ಬಟ್ ಎಂಕ್ ದಾದ ಗೊತ್ತು, ಎಂಡ ಟೈಮ್ ಇಜ್ಜತ. ಟೈಮ್ ಇತ್ತನೆ ಯಾನ್ ಬೇತಕ್ನ ಲೈವ್ ಪೋಂಡ ಅಲ್ಪ ಆಪುಂಡು. ಇನಿತ ಏತ್ ಟೋಟಲ್ 15 ಆಡ ಅಂದ್ ಕೋಡೆ ಏತಿತ್ತನ 85 ಇತ್ತಿನದ. 85 ಟು 15 ಜನ ಯಾನ್ ಸಬ್ಸ್ಕ್ರೈಬ್ ಮನ್ಪಾಯಿನಿ ಅಲ್ಪಡ್ ಬೇತ ಲೈವ್ ಪೋದು. ನಮ್ಮ ದುರ್ಗಾ ಕನೆಕ್ಟ್ ಪೋದು ನಾಲೈದು ಜನ ಆಯೆರ್. ಬೊಕ್ಕ ಕನ್ನಡದಕುಲು ಒಂಜಿ ರಡ್ಡ್ ಜನ ಇತ್ತೆರ್, ಅಕ್ಲೆಟ್ ಪೋಯೆ. ಶ್ರೀನಾಥ್ ಕೇಕ್ ಪನೊಂದುಲ್ಲೆರ್, okay cake cake. Pramod Kulal okay okay ಪನೊಂದುಲ್ಲೆರ್. ಬನ್ನಿ ಜನರೇ ಬನ್ನಿ. 8 ಮಂದಿ ಇದ್ದೀರಿ. 8 ಮಂದಿರಲ್ಲಿ 4 ಮಾತ್ರ ಲೈಕ್ ಕೊಟ್ಟಿದ್ದೀರಿ. ಯಾಕೆ ಬಾಕಿ ಇದೆ ಲೈಕ್? ಯಾರದು ಲಾಕಿ ಬೈಕ್ ಲೈಕ್ ಯಾರದು ಬಾಕಿ ಇದೆ? ಲೈಕ್ ಮಾಡಿ ಬ್ರೋಸ್. ನಾರಾಯಣ್ ದಾನೆ ಮಾರೆ ಶ್ರೀನಾಥ್ ಬಿಜಿ ಕೋಡೆನ ಮಾತಾ ಪಂಡೆರ್. ಶ್ರೀನಾಥ್ ನಾರಾಯಣ್ ಮಾಮು ಇರೆಗ್ ಲಾ ಎ I video ಮನ್ಪೆರೆ ಗೊತ್ತುಂಡಾಗೇನೆ. ಎ ಎ I video ಮಂತದಲ್ಲ ಪ್ರಯೋಜನ ಇಜ್ಜಿ ಅವಿತ್ತೆ. ನನ್ನ ಇತ್ತೆದ ಹೊಸ ರೂಲ್ಸ್ ಪ್ರಕಾರ ಎ I video ಪೂರ ಅವು ನನ್ನ ಮೊನೊ ಆಪುಜಿ. ದಾಯೆ ಪಂಡ ಐಟ್ ಪೂರ ಕಂಟೆಂಟ್ ಬೇತಾಕಲ್ನ ಪುಂಡ ಅಂಚಾದ್ ನಮ್ಮ ಒರಿಜಿನಲ್ ಕಂಟೆಂಟ್ ಮಾತ್ರ ವರ್ಕ್ ಆಪುಂಡು ಆತೆ. ತ್ರಿಷಾ ಕುಲಾಲ್ 900 ಪಂಡೆರ್, thank you. Narayan Kulal ಅವು ಐಟಿ ತೂದು ಮಲ್ಪೆರೆ ಆಪುಂಡ ತಾಪಣದಲ್ಲೆರ್. 900 congratulate ಮಂತಂದ್ರೆ. Thank you so much. ಏರ್ ಮಾತ ಲೈಕ್ ಕೊಡ್ತಿದ್ದಾರ, ಪ್ಲೀಸ್ ಲೈಕ್ ಕೊರ್ಲಿ. ವಾಯ್ಸ್ ನಮ್ಮನೆ ಕೊರೋಡು ಬಂಡೇರು. ವಾಯ್ಸ್ ನಮ್ಮ ಕೊರಂಡಲ ಕಂಟೆಂಟ್ ಬೇತಕಲ ಪುಣತೆ, ಎ ಐದ ಪುಣತೆ, ಅವು ಯೂಟ್ಯೂಬ್ ಗೊತ್ತಾಪುಂಡು. ಸೊ ನಮ್ಮ ಕಂಟೆಂಟ್ ಮನ್ಪೋಡು ಬಂಡೆ ಇಂಚ ನಮ್ಮ ಕಂಟೆಂಟ್ ವೀಡಿಯೋ ಮನ್ಪೋಡು. ನಮ್ಮ ದಾದಂಡಲ ಕಂಪ್ಯೂಟರ್ ಡೇ ಮಂತಡ ಪೂರ ಅವು ಬೇತಕಲು ಮಂತ್ ಕೊರನಿಂದ ಆಜಿ ಎ I ಮಂತಿನಿಂದ ಆಪುಂಡು. ಅಂಚೆ ಬತ್ತಿತ್ತು ನ್ಯೂಸ್ ಬೊಕ್ಕದಾದನ ಮಂತ್ ಟ್ರೈ ಮನ್ಪ್ಲೆ ಅಂಡ ಆಪುಂಡು. Best of luck. ಖಾಲಿ 5 ಲೈಕ್ಸ್ ಆತೀನಿ. ಬೇಗ ಬೇಗ ಲೈಕ್ ಮಲ್ಪ್ಲೆ ಗೈಸ್ ಪನೊಂದುಲ್ಲೆ. ಅಂದಂದು 5 ಲೈಕ್ ಆತುಂಡು, ಬಟ್ ಜಾಸ್ತಿ ಜನ ಇಜ್ಜೆರತ್ತ ಬರುವೇರು ತೂಕ. ಬತ್ತಿನಕುಲು ಲೈಕ್ ಮಂತೇಳಿ ಆತೆ. ಧನಂಜಯ್ ಬತ್ತೀರ. ಹಾಯ್ ಧನಂಜಯ್, कैसे है? बॉम्बे कैसे है? हवा है, धूप है, दम्बु है क्या? दम्बु है बॉम्बे में? ಇನ್ನು ಇಂದಿರ ಬಾತಿರ್ಗ ಧನಂಜಯಡ. ಹಾಂಡ ಹಾಯ್ ಧನು, ತ್ರಿಷಾ ಕುಲಾಲ್ ಹಾಯ್ ಧನು ಮಾಪಣದಲ್ಲಿರು. ನಾರೇನು ದಾಂಡ ಇನಿ ಯಾನೊಂಜಿ ಭಜನೆ ತುಯೆ. ಐಟ್ A I video ಇತ್ತುಂಡು, but song ಇತ್ತುಂಡು, ಬೇತೆ ಆತುಂಡು. ಐನು 1 ಕ್ರೋರ್ ವ್ಯೂ ಆತುಂಡು ಅಂದ್ ಪಂಡೆ. ಆ ಒಂಜಿ ಪೊಣ್ಣನ, ಸಪೂರದ ಪೊಣ್ಣದ ಯಾಲ ತುಯೆ. ಸಪೂರದ ಪೊಣ್ಣು ಪಂತಿಲಕ ಆತುಂಡು. ಅವು ಅವು ಎ ಐದನಿ, ಬಟ್ ಅವು ಏತ್ ವ್ಯೂಸ್ ಆಂಡಲ ಪ್ರಯೋಜನ ಇಜ್ಜಿ. ಅಂಚ ವ್ಯೂಸ್ ಆಪುಂಡು. हाय ब्रो पणंदुलेर धनंजय मूल्य. धनंजय मूल्य, लाइक करो, सब्सक्राइब करो, सपोर्ट करो. किधर है तुम? सुबह भी नहीं आया. किधर जाते हैं? काम करते हैं, काम करते हैं. कितना पैसा कमाते हैं तुम? संडे भी काम करते हैं. ಎ ವಿಡಿಯೋ ತುಯ್ಯರ ಖುಷಿ ಆಪುಂಡು. ಅಂಚ ಅದು ಪೋಪುಂಡು ದುಂಬು. थोड़ा ದೊಂಬೆ, थोड़ा बरसा है. अच्छा, थोड़ा ದೊಂಬ है, थोड़ा बरसा है. Okay okay okay. Srinath ಸಂದೇ ಬಂದ್ರೆ. ಹಾಯ್ ಧನಂಜಯ್ ಬಾಯ್. ಅವು ಮುರಾಣಿ July 15 rules change ಆಣಂತೆ. ಪಂಡ ನಮ್ಮ ಒರಿಜಿನಲ್ ಕಂಟೆಂಟ್ ಇಜ್ಜಿಂದಂಡ. ಈವನ್ ನಮ್ಮ ಒಟ್ರಾಸ್ ಏರಿಯರ್ನ ವೀಡಿಯೋನ ಪೂರ ಕಾಪಿ ಮಂತ್ ಪಾಡ್ಯನ ಪೂರ ಪೂರ ಯೂಸ್ ಇರೇಗ್. ಬಟ್ ಇರೇಗ್ ಮೊನೊ ಮೊನೊ ಮೊನಟೈಸನ್ ಆಪುಜಿ. ಬೊಕ್ಕ ಪೂರ ಪ್ರಾಬ್ಲಮ್ ಬರ್ಪುಂಡಂತೆ. ಧನಂಜಯ್ ಹಾಯ್. ಪ್ರಮೋದ್ ಬ್ರೋ ಪಣೊಂದುಲ್ಲೆರ್. ದಾನೆ ಚಾನೆಲ್ ಮಲ್ಪೆರ ಉಂಡಕೇನೊಂದುಲ್ಲೆರ್. ಮನ್ಪೊಲಿ, ಏರೆಗ್ಲ ಚಾನೆಲ್ ಮನ್ಪೊಲಿ. ದಾದ ಉಂಡು ನಿಕ್ಲೆಗ್ ಹಾರ್ಡ್ ವರ್ಕ್ ಮನ್ಪೊಲಿ ಇಂದಾನೆ ಮನ್ಪೊಲಿ. ಚಾನೆಲ್ ಮನ್ಪೆರೆ ಆಗಿದಲ್ಲ ಮಲ್ಲ ವಿಷಯದಲ್ಲ. ಏರೆಗ್ ಟೈಮ್ ತಿಕ್ಕೊಂಡು ವೀಡಿಯೋ ಮನ್ಪೊಲಿ. ಎಂಕಲಕ ಟೈಮ್ ತಿಕ್ಕಿಜಿನಂಡ ಬಂಗ ಆಪುನಂತೆ. ಊರುಡಂದು ಕಂಟೆಂಟ್ ಏತ್ಲುಂಡು, ಎಂಚಿನೆಲ್ಲ ಕಂಟೆಂಟ್ ಮಂತ್ ಪಾಡೊಲಿ. ವಾರ ಊರ ತಿರ್ಗಿರ ಮಂಡಲೆ ಅವು ನಮ್ಮ ಆಟಗ ಐಕ ಒಂದೇ ಅರ್ಧ ಅರ್ಧ ವೀಡಿಯೋ ಮಂತ್ ಪೂರ ಏತ್ ವೀಡಿಯೋಲ ಪಾಡೊಲಿ. ಬೊಕ್ಕ ಅಂಚ ಲೈವ್ಗಳ ಬರೋಲಿ. ಇದು ಅಂದಿಯೇ ಪನೊಂದುಲ್ಲೆರ್. Okay, very good, very good. ಎಂಕಲ್ನ support ಉಪ್ಪುಂಡು ಮಾತೆರ್ಗ್ಲ. ಎಂಕುಲು ಮಾತೆರ್ಗ್ಲ ಮೋಟಿವೇಶನ್ ಮನ್ಪುವ. ವೀಡಿಯೋ ಮನ್ಪುಲೆ, ನಿಕುಲು ಪಾಡ್ಲೆ, ಟ್ರೈ ಮನ್ಪುಲೆ. ನಿಕಲ್ನ ಲಕ್ಕನು, ನಿಕಲ್ನ ಲಕ್ಕಡು ನಿಕ್ಲೆಗ್ ಸಬ್ಸ್ಕ್ರೈಬರ್ ಜಾಸ್ತಿ ತಿಕ್ಕಂಡಲೇ ಅವು ನಿಕ್ಲೆಗ್ ಐಟ್ ಕಮಾಯಿ ಆಂಡಲ ಆಪುಂಡು. ದಾದ ಆಪುಂಡು? ಒಂಜಿ ಬಿಸ್ನೆಸ್, ಒಂಜಿ ಬೇಲೆ ಆಪುನಗ ಐತೆ ಡೇಟ್ ಒಂಚೂರು ಒಲ್ಪದಲ ಕಾಸು ಬತ್ತಂದಂಡದಲ್ಲ ಹಾಳಾಪುಂಡು ಐಚಾತ. ಅಚ್ಚು ಕೋಸ್ಟಲ್ ವ್ಲಾಗ್ಸ್ ಬರ್ತೀರಿ. ನಮಸ್ತೆ ಪನೊಂದುಲ್ಲೆರ್. ಆಯ್ ಅಚ್ಚು ಕೋಸ್ಟಲ್ ವ್ಲಾಗ್ಸ್, ಎಂಚ ಉಲ್ಲರ್? ಸೌಖ್ಯನೆ? Welcome to live. First time ಬೈದಾರ್. Thank you so much ಬತ್ತಿನೇಕ್. ಎಂಕ್ಲ ಒಂಜಿ ವೀಡಿಯೋ ತೂದು ಇನಿ ಒಂಜಿ ವೀಡಿಯೋ ಬೈದನ ಆಟದ. ಐಟೇ ಬೋದು ಕಮೆಂಟ್ ಪಾಡ್ಲೆ. ಬೊಕ್ಕ ಐಟೇ ನೀರಿಗೆ ಪಿರ ಸಬ್ಸ್ಕ್ರೈಬ್ ಮಲ್ಪು. ಅವೇ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಕಮೆಂಟ್ ಪಾಡ್ಲೆ. ಕಪ್ಪು ಬತ್ತೀರು. ಹಾಯ್ ಕಪ್ಪು ಮೇಡಮ್, ಎಂಚ ಉಲ್ಲರ್? ಕ್ರಾಸ್ಟ್ ಅಕ್ಕ, thank you so much ಕಪ್ಪು ಬತ್ತಿನೇಕ್. ಲೈಕ್ ಡನ್ ಪಂಡ. Thank you so much. ಅವೇ ಇರ್ ಬತ್ತಿನೇಕ್. ಇರ್ ಮಸ್ತ್ ದಿನೊಳ್ ಬೊಕ್ಕ ಬತ್ತೀನಿ. ಇತ್ತ ಮಾತೆಲ್ಲ ಎರಡು ಪಾತೇರು ಮುರಣ್ಲಿ ದಿಂಚ ಮಾತೆಲ್ಲ ಕಪ್ಪು ಕಪ್ಪು ಕೇನಂತೀರು. ಕಪ್ಪು ಒಲ್ಲೇರು, ಕಪ್ಪು ಒಲ್ಲೇರಂದು. ಕಪ್ಪು ಸುದ್ದಿ ಜಲೆ ನಾರನ್ ಬಾವೆ ಸುದ್ದಿ ಅಲ್ಲೇ ಬಾಯ್ ಪನ್ಪಿ ನೀವು. ಓ ದೇವರೇ, ಖಾಲಿ ಬಾಯ್ ಲೈಕ್ ಕೊಡ್ತು ಬೋಯರ್ ಬತ್ತಿ ನಂದು. ಓ ದೇವರೇ, ಬೇಜಾರು ಮಾಡಬೇಡಿ. ಓಕೆ ಓಕೆ ಕಪ್ಪು ಕ್ರಾಸ್ಟ್ ಅಕ್ಕ, ನೋ ಪ್ರಾಬ್ಲಮ್. ನಿಮ್ಮ ಸಮಸ್ಯೆ ಏನಂತ ನಮ್ಗೆ ಗೊತ್ತಾಗಿದೆ, ತೊಂದರೆ ಇಲ್ಲ, ಹೋಗಿ. ಸೌ ಅದು ನಮ್ಮ ಸೌಖ್ಯ. ನಿಕುಲ್ ಎಂಚ ಉಳ್ಳರು? ಎಂಚ ಆಂಡ್ ಸಂಡೇ? ಆ ಎಂಕುಲ ಸೌಖ್ಯ. ಎಂಕುಲ ಸಂಡೇ ದಾದೆ ಕಾಂಡ 2 3 ಗಂಟೆ ಲೈವ್ ಇತ್ತುಂಡು. ಬೈ 2 3 ಗಂಟೆ 6 ಗಂಟೆ ಅಂಚಿನ ಸಂಡೇ ಹೋಪುಂಡು. ಮಧ್ಯಾಹ್ನ 2 ವನಸ್ ಮಂತ. ಬೊಕ್ಕ ಮಸ್ತ್ ಜನಕ್ಕೆ ಸಪೋರ್ಟ್ ಕೊರ್ರೆ ಅತ್ತು ನಕ್ಲೆ ಪೂರ ಸಪೋರ್ಟ್ ಕೊರಿಯ. ಸೊ ಬತ್ತದ ಸ್ಟಾರ್ಟ್ ಮಂತ ಇತ್ತೆ ಎಂಕ್ಲೆ. ಅಲ್ಲೇ ಕಪ್ಪು ಎಂಕೆ ಕಡೆ ತಿಕ್ಕಿದಿರು ಬೇತೆಕಲ ಒಂದಿಟ್ಟು ಅಲ್ಲ ಇತ್ತೆ ಬತ್ತದ ಹಾಯ್ ಪಂಡೆ ತುಲೆ. I am seeds ಬತ್ತೀರ. Hi I am seeds. Okay, ಈರ್ ಎಕಡೆ ಅವಲಿತ್ತೀನಿ ಈರೇನ? I am seeds, hi seeds, please give a like. ಒಲ್ಪದಾರ ಊರ್ದಾರ ಅಲ್ಲ ಸೀಡ್ಸ್ ಅತ್ತದೆ. I am seeds ಮುರಣಿ ಬೈದಿರತ್ತ. ರಂಜಿತ್ ಅನ್ನೆ ಬತ್ತೀರಿ. ಹಾಯ್ ರಂಜಿತ್ ಅಣ್ಣ. ಒಂದು ಕಾಲದ ಟೀಮ್ ಪರಂಗಿಪೇಟೆಯ ಬಂಡೆ ಕಲ್ಲಿನಂತೆ ನಿಂತು ಆಡ್ತಿದ್ದ ನಮ್ಮ ಬರಸಿಡಿಲಿನ ಅಬ್ಬರದಲ್ಲಿ ಬೊಬ್ಬಿಡುವ ಆಟಗಾರ ನಮ್ಮ ನವೀನ್ ದುಬಾಯ್. ಇರು ಬಾರಿ ಶೋಕ್ ಬರೇ ಪರಿ ಇರೇಗ ಕವಿ ಆವಲಿ ಅಂದ್. ಅಚ್ಚೂಸ್ ಕೋಸ್ಟಲ್ ವ್ಲಾಗ್ಸ್ ನೈಸ್ ನೈಸ್ ಪಂಡೇರ್. Thank you Srinath. ಕಪ್ಪು ಯಾನ್ ಫಸ್ಟ್ ಇಪ್ಪುನಗ ಬೊಲ್ದಿತ್ತೇರು, ಬೊಕ್ಕ ದೂದಿಜಿ ಪಂಡೇರು. ಕಪ್ಪು ಯಾನ್ ಫಸ್ಟ್ ಇಪ್ಪುನಗ ಬೊಲ್ದಿತ್ತೇರು ಬತ್ತಿತ್ತೇರು ಅಂದ್ ಬೊಕ್ಕ ಬೈದಿನೇ ಇಜ್ಜಾರ. ಆರು ಬ್ಯುಸಿಗೆ ಮಾತೆರೆಗಳ ಸಪೋರ್ಟ್ ಮಂತೊಂದುಲ್ಲೆರ್ಗೆ ಅಂಚ. ಬನ್ನಿ ಬನ್ನಿ ಜನರೇ, ಬಂದು ನಮ್ಮ ಲೈವ್ಗೆ ಸಪೋರ್ಟ್ ಮಾಡಿ. ಹಾಗೇನೆ ಲೈಕ್ ಕೊಡದವರು ಲೈಕ್ ಕೊಡಿ, ಮತ್ತೆ ಮರೆತು ಹೋಗ್ತೀರಿ ನೀವು. ಭಾರಿ ಅಪರೂಪ ಆಫ್ರಿಕಾ ಏ ಪನೊಂದುಲ್ಲೆರ್. ಅಚ್ಚು ಕೋಸ್ಟಲ್ ವ್ಲಾಗ್ಸ್ ಸಾಲಿಯನ್ ಪಂತ ತೆಲ್ತೊಂದುಲ್ಲೆರ್. ತ್ರಿಷಾ ಕುಲಾಲ್ ಆಫ್ರಿಕಾ ಪನೊಂದುಲ್ಲೆರ್. ನಾನು ಕಪ್ಪು ನನ್ನ ತಪ್ಪ, ನನಗೆ ಇನ್ನು ಮನೆಯಿಂದ ಹೊರಗೆ ಹಾಕೋದು ಮಾತ್ರ ಬಾಕಿ. ಇಡೀ ದಿವಸ ಲೈವಲ್ಲಿ ಇರ್ತೀರಲ್ಲ, ಅದಕ್ಕೋಸ್ಕರ ಆಗಿರಬೇಕು. I am seeds, yeah, Africa, Uganda. Okay okay, thank you seeds. Ranjith ಅಣ್ಣೆ ಬತ್ತೇರು. ಹಾಯ್ ರಂಜಿತ್ ಅಣ್ಣ. ಲೈಕ್ ಕೊರಿಯಾ ನವೀನ್ ಬ್ರೋ ಬಂಡೆ. ಓ, thank you so much Ranjith ಅಣ್ಣ. ನಾನು ಕಪ್ಪ ನಾರಾಯಣ್ ಸರ್ ಹಾಯ್ ಪಣದುಲ್ಲೇರು. I am seeds, support me. I am seeds 674. Yeah, you subscribed already, subscribed, right? So I already subscribed to you also, okay? Whoever subscribed me, I already subscribed. Hello Kappu sister ಪಣೊಂದುಲ್ಲೆರ್. ತ್ರಿಷಾ ಕುಲಾಲ್ Q ಇಜ್ಜ ಪಣೊಂದುಲ್ಲೆರ್. ಕ್ಯೂ ಅಂತ ಪಾತೆರ್ಗೆ ಇತ್ತ ಕ್ವೆಶ್ಚನ್ ದಾಯಗ್ ಪಕ್ಕಡೆ ಒಂತೆ ಪಾತೆರ್ಗ ಬೊಕ್ಕ ಬೋರನ ಕ್ಯೂ ಕೇನ್ಗ. ಶ್ರೀನಾಥ್ ಸೌತ್ ಆಫ್ರಿಕಾ ಪಣೊಂದುಲ್ಲೆರ್. ರಂಜಿತ್ ಅನ್ನೆ ಅಚ್ಚು ಅಕ್ಕ ಎಂಚ ಉಲ್ಲರ್? ಅಚ್ಚ ಅಚ್ಚು ಪೊಂಜುವಾ? ಓಕೆ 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 ಓಕೆ. ನಾನು ಕಪ್ಪು ನನ್ನ ತಪ್ಪ. ಅಚ್ಚು ಹಾಯ್ ಪಣೊಂದುಲ್ಲೆರ್. ವಿಡಿಯೋ ಮಲ್ಪುನ ಬದಲು ಬೇತೆದಾಲ ಐಡಿಯಾ ಇಜ್ಜಾ ಪಂಡೇರಿ. ಎ I video ಮನ್ಪುನ ಬದಲ. I M seed star ನಮಸ್ತೆ ಕೊರೊಂದುಲ್ಲೆರ್. ಅಚ್ಚು ಕೋಸ್ಟಲ್ ವ್ಲಾಗ್ಸ್ ನಮ್ಮ ಸೌಖ್ಯ ಸಾಲಿಯನ್ ಅಕ್ಕ ಬೊಡ್ಚಿ ಅಚ್ಚು ಯಾವ ಬನ್ನಿ. ಓ ಅಂದೆ, ಓಕೆ ಓಕೆ, ಅಚ್ಚು ಬನ್ನಿ, ಓಕೆ. ಕ್ವಿಜ್ ಇತ್ತ ಬೊಡ್ಚಿ ನವೀನ್ ಬ್ರೋ, ಚೂರು ಬೊಕ್ಕ ಮನ್ಪುಗ ಅಂದಂದ ಅವ್ವೆ ಇತ್ತ ಪಾತೆರ್ಗ ನಮ್ಮ. ರೋಮಿ ಒಲ್ಲೆ ಫಿರೌಡು. ಆ ರೋಮಿ ಉಲ್ಲೆಲೆ. ರೋಮಿ ಹೇಗಿದ್ದೀಯಾ? ಮುಂದೆ ಬಾ, ಹಾಯ್ ಹೇಳು ಎಲ್ಲರಿಗೂ. ಇದೇ ರೋಮಿ ನೋಡಿ. ಅವನಿಗೆ ಕಿರ್ಂಬು ಬೇಕು, ಆಗ ಮಂಡೆ ಅವನು ಈಗ ಮಾಡ್ತಾನೆ. ಬಾ, ನಾನು ರೋಮಿ ಅವನು ಲೈವ್ ಅಲ್ಲಿ. ಹಾಯ್ ಹೇಳು ಎಲ್ಲರಿಗೂ, ಹಾಯ್ ಹೇಳು ರೋಮಿ. ಎಲ್ಲರೂ ಬಂದು ನಿನ್ನನ್ನು ಕೇಳ್ತಾ ಇದ್ದಾರೆ. ಹಾಂ ಹಾಂ, okay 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 okay. Hi Romi, hi. Dhananjaya Romi ಪಣೊಂದುಲ್ಲೆರ್. ಅಚ್ಚು ಇರೆಗ್ ಸಬ್ ಆಯೆ ಅವೇ ಪಣೊಂದುಲ್ಲೆರ್. ಓಕೆ ಓಕೆ ರಂಚನ್ನ. ಅಚ್ಚು ಮೆರೆಗು ಎಂಕಲ ಒಂಜಿ ಮೆಸೇಜ್ ಇಂದು ಪಾಡ್ಲೆ ಅವೇ ನಮ್ಮ ಕಾಮೆಂಟ್ ಪಾಡ್ಲೆ ವೀಡಿಯೋ ತೂದು. ಯಾನ್ಲ ಇರೆಗ್ ಸಬ್ ಆಪೆಲ್ಲೆ ಬೊಕ್ಕ ಲೈವ್ ಆಯ್ ಬೊಕ್ಕ ಬೊಕ್ಕ ರಡ್ಡ್ ಮೂಜಿ ಐಡಿ ಇರೆಗ್ ಸಬ್ ಮನ್ಪುವೆನ್ ಪೋಡಿಚಿ. ಮೋನೆ ತೋಪುಂಡು ತೋಪದು ವೀಡಿಯೋ ಮನ್ಪರೆ ಸರಿ ಆಪುಜಿ ಪಣೊಂದುಲ್ಲೆರ್. ಮೋನೆ ತೂಪದು ದಾದೆ ಮೋನೆಡ್ ದಾದುಂಡು? ರೋಮಿನ್ ತೂನಗ ಖುಷಿ ಆಪು ನವೀನ್ ಬ್ರೋ ಪಣೊಂದುಲ್ಲೆ. ಅಂದೆ, ಓಕೆ ಓಕೆ ಓಕೆ. ಪನೊಡು ಸಾಲಿ ಅಂದ್ರೆ thank you ಸಬ್ ಆಯ್ನಿಕ್ ಪಿರ ಪಾಡ್ವೆ ಪಣೊಂದುಲ್ಲೆರ್. ಬೊಕ್ಕ ಅಯ್ಯೋ ರೋಮಿ ಪಣೊಂದುಲ್ಲೆರ್. ನಾರಾಯಣ್ ಬಾಬಾ ಅವು ಅಚ್ಚು ಕೋಸ್ಟಲ್ ವ್ಲಾಗ್ಸ್ ಒಂಜಿ ತೂಲೆವೆ ಎಂಕ್ ಕಡಪುರ್ಲೆ. ಬೊಕ್ಕ ಆರೋಲ್ಲ ಮೇಲೆ ಮೆಸೇಜ್ ಪಾಡ್ಜಿಡಲ್ಲ, ನಮ್ಮ ಪಾಡೋಡ ಲೈಕ್. Srinath S Romi love you 3000 times ಪಣೊಂದುಲ್ಲೆರ್. ಅಲೆ, 3000 ಟೈಮ್ಸ್, thank you ಮಾತೆರೆಗ್ಲ. Thank you. Live ಬೈದಿನಿಕ್ ಸಪೋರ್ಟ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಲ್ಲಂಬೆ ಉಂಟುಲಂಬೆ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಒನ್ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಸಪೋರ್ಟ್ ಮನ್ಪುಲೆ. ಮಾತೆರ್ಲ ನಿಕ್ಲೆಗ್ ಎನ್ನ ನಮಸ್ಕಾರಗಳು. ಆಗಿತ್ತೆ ತೀರ್ಥ ಪೋಪಿನ ಟೈಮ್ ಅವನು ಬತ್ತು. ನಾನು ಅಂತ ತೂಪಿನವ ಎಲ್ಲೆ ತೋಪಿನ ಅಂತ. ಓಕೆ ಆಯ್ಚು ಇರೆಗೆ ಎಡ್ಡೆ ಆವಡು ಅವೇ ಏನು ಪಂಡೇರು. Okay, thank you so much. ರೋಮಿಗ್ ನಾಚಿಕೆ ಆಪುಂಡ ಮೋನೆ ತೊಜ್ ತೊಜ್ಪಾರೆ ಈ ತಿರ್ತು ತೂಪುಂಡು ಅಲ್ಲ ಲೆತ್ತೊಂದುಂಡು ದಾದ ಪೋರಂಡ. ಬಲ ಉಂಟು ಬೋಳ ಉಂಟು ಮಂಡಗಿರಿ ಮನಿಕಂದು ಅವು ಏ ಇರೆಗ್ಲ ಎಡ್ಡೆ ಆವಡು ಅಂದ್ ಪಂಡೇರು. ಓಕೆ, ಈರು ರೋಮಿನ ವಿಡಿಯೋ ಮಂತುದಾರ ಯೂಟ್ಯೂಬುಡು? ರೋಮಿನ ಇಜ್ಜೆ ಒಂಜಿ ಇನ್ಸ್ಟಾಡ್ ಒಂಜಿ ರೀಲ್ ಉಪ್ಪೊಡು ಇಲ್ಯ ನನ್ನವರು ಮನ್ಪೊಡು. ಅವು ಸರಿ ಆಪುಜಿ ಪಂಡ ಆಯ್ ಅಡೆ ಎಡೆ ಪೋಂದು ಪೋತೆ. ಬೊಕ್ಕ ಇಲ್ಲದ ಪೂರ ಒಟ್ರಾಸಿ ಇಂದು ಬರ್ಪುಣ ಇಕ್ ಬಡದ್ರೆ ಮಂತುಜ್ಜಿ. ಸೊ ನನಯ ಪಂಡಲ ಅವ್ರ ಕ್ಲಿಯರ್ ತಿಕ್ಕನ ಮನ್ಪೊಡು. ಅವು ಲವ್ ಒಲ್ಪ ಆಟ ಬ್ರೋ ಪಂಡೊಂದುಲ್ಲೆ. ಅವು ಒಲ್ಪ ಆಟ ಬ್ರೋ ಪಂಡೇರು. ಅವು ದುಬೈದ ಅಕ್ಕ, ದುಬೈಡ್ ಮುರ ನೀ ಆಟ ಇತ್ತನ ಮೂಲು ಅವೇ ನಾನು ಶೂಟ್ ಮಂದಿನಿ ಪೋದು ಪೂರ ಮಂತಿಜ್ಜಿ ಅನ್ನು ಪಂಡ ಬೊಕ್ಕ ಯಾನ್ ಬತ್ತೆ ಲೇಟ್ ಆನಂದು. ನವೀನ್ ಇಜ್ಜಿಂಡ company hiring the best option ಪಂಡೇರು. ಇಜ್ಜಿಂಡ company hiring the best option. Shri ದುರ್ಗಕ್ಕ ಬತ್ತೀರು. ಹಾಯ್ ದುರ್ಗಕ್ಕ, ಎಂಚಲ್ಲಾರು? ಸೌಖ್ಯನೆ? ಚಾ ಪರಿಯಾರ? ನಾರಾಯಣ್ ಕುಲಾಲ್ ಹಾಯ್ ದುರ್ಗಕ್ಕ ಪಣುಲೇರು. ತ್ರಿಷಾ ಕುಲಾಲ್ ಅವುಲ ನನಲ ದೊಂಬು ಉಂಡಿ ಏತ್ ಗಂಟೆ ಆಂಡಿ ಅವಳು ಪಣುಲೇರು. ಮೂಲಿತ್ತೆ 5.5 ಗಂಟೆ ಆಯ್ನಿ, ಇತ್ತೆ 6 ಗಂಟೆ ಆಂಡ್ 6 ಗಂಟೆ. ಶ್ರೀ ದುರ್ಗಕ್ಕ ಲೈಕ್ ಡನ್ ಪಂಡೇರು. Thank you ದುರ್ಗಕ್ಕ. ಶ್ರೀ ದುರ್ಗಾ ತುಳು ಕನ್ನಡ ವ್ಲಾಗ್ಸ್, ಹಾಯ್ ನಾರಾಯಣ್ ಬ್ರೋ ಪಂಡೇರು. ತ್ರಿಷಾ ಕುಲಾಲ್, ಹಾಯ್ ದುರ್ಗಾ ಸಿಸ್ ಪಣೊಂದುಲ್ಲೆರ್. ಬೊಕ್ಕ ಏರ್ ಮಾತ ಉಲ್ಲಾರು ಪೂರ? ಯಾನ್ ಚೂರು ಮೊಬೈಲ್ ನಿಂಚ ಅಲ್ಪ ಅವು ಎಂಜಿನಾತನು ಲೈಟ್ದ ಮಿತ್ತು ಅವು ಮಂಡೆ ಪೂರ ಬರೋದು, ಲೈಕ್ಸ್ ಪೂರ ತೋಜುಂಡುತ್ತೆ. ಓಕೆ, ಅಚ್ಚು ವ್ಲಾಗ್ಸ್, ಓ ಅಂದೆ, ನೈಸ್. ಯಾಲ್ಲ ಯಕ್ಷಗಾನ ಆರ್ಟಿಸ್ಟ್ ಒಂಜಿ ಟೈಮ್. ಓ ಅಂದೆ, ಎಂಕ್ಲೆಗ್ ಯಕ್ಷಗಾನ ಅಂಡ ಬಾರಿ ಇಷ್ಟ. ಅಂಚಾದ ಎಂಕ್ಲು ಪೋತೀನಿ. ಪೋದು ಬೊಕ್ಕ ಆಯ್ನಾತ್ ವೀಡಿಯೋ ಮಂತೆ. ಕಾಂಡೆ ಪೋದಿತ್ತೆ 8 ಗಂಟೆಗೆ. ಕಾಂಡೆ 8 ಗಂಟೆ ಹಿಡ್ದು ರಾತ್ರಿ 8 ಗಂಟೆ ಮುಟ್ಟ ಇತ್ತೆ ಅಲ್ಪ. ಬೊಕ್ಕ ಬಚ್ಚಿನ ಎಂಕ್ ಟಯರ್ಡ್ ಅಲ್ಲ. ಓಕೆ, ಚೆಂಡದ ಪೆಟ್ಟು ಕೇನಂದೆ ಕೇನಂದೆ ಹೊರ ಕೇನ್ನತೆ ತರೆ ಪೂರ ಪುಡ್ಯಾರ ಶುರುವಾನ. ಬೊಕ್ಕ ಏನು ಮಾಡಿ ಬೊಕ್ಕ ಸೀದಾ ಬತ್ತೀನಿ. ಐದು ಬೊಕ್ಕ ಮಸ್ತ್ ಆಟ ಆತುಂಡು. ನಮ್ಮ ಚಂಡ ಮುಂಡೇರು ಅವು ಒಂದು ಪೂರ ಬರ್ರೆ ಆತುಂಡು. ಶ್ರೀದುರ್ಗ, ಚಾ ಪರಿಯೇ ಬ್ರೋ ಪಣಂದ್ರೆ. ಓ ಅಂದೆ, ಓಕೆ ಓಕೆ, thank you. ಬಲೆ ಬಲೆ. ಧನಂಜಯ ಮೂಲ್ಯ ನಮಸ್ಕಾರ ಕೊರ್ದುಲ್ಲೇರು. ಏರೆಂಡಲ ಲೈಕ್ ಕೊರ್ರೆ ಬಾಕಿ ಇತ್ತನ ಲೈಕ್ ಕೊರ್ಲೆ, ಅಂಚನೆ ಸಪೋರ್ಟ್ ಮನ್ಪುಲೆ. ಈರು ಇಜ್ಜಿಂಡಲ ಕಾಂಡೆ, ಈರು ಇಜ್ಜಾಂಡ ಕಾಂಡೆ ಯಾಕೆಂಡೇರು? ಏರು ಶ್ರೀದುರ್ಗಕ್ಕ ಬೈಜ್ಜೇರು ಕಾಂಡೆ ಲೈವ್ ಇಜ್ಜಾಂಡ್. ಬೊಕ್ಕ ಮಧ್ಯಾಹ್ನ ಬತ್ತಿನಾರು. ಅಂಚೆ ಏನು ಶ್ರೀದುರ್ಗ ಕನಾಲ್ ಪೈತೆ, ಪ್ರೀತಿಯ ಕನಾಲ್ ಪೈತೆ, ಬೊಕ್ಕ ಇತ್ತೆ ಬಯ್ಯಾಗ ಸುಮಾ ಕನಾಲ್ ಪೈತೆ. ಮಾತ ಕೊಡಿ. ಏರೇರಿಗೆ ಸಪೋರ್ಟ್ ಕೊರ ಬಾಕಿ ಉಂಡ ಪೂರ ಕೊರ್ದು ಬತ್ತೇನಿ. ಒಂಜಿ ವಾರದ ನನ್ನ ಬರ್ಪಿವಾರ ಅಂಚ ನಡುಟು ಪೋಯರ ಆಪುಜಿ ಎಂಕ್. ದುರ್ಗಾ ಕಂಡಲ ಕಾಂಡೆ ಅರೂರ ಅರ್ಧ ಗಂಟೆ ಪೂರ ಕೊರ್ಪೆ ಅವಂಡ ಲಕ್ಕದುಪ್ಪು ಅದ ಅಪಗ ಏನು ಕುರೊಲಿ ಚಾಲು ದೀದು ಬಿಡೋಲಿ ಅತನ ಒಂಜಿ ಎರಡು ಮೂಜಿ ಮೆಸೇಜ್ ಪಾಡೋಲಿ ಅಂಚೆನೆ. ಬೊಕ್ಕ ಬಾಕಿ ತಕ್ಲೆ ಪಗೆಲ್ಡು ಪೂರ ಆಪುಜಿ ಡ್ಯೂಟಿಡ್. ಎನ್ನ ಡ್ಯೂಟಿ 8 ಗಂಟೆ ಸ್ಟಾರ್ಟ್ ಆನಾಗ ಐದು ದುಮ್ಮಂಡ ಅಂತ ಮನ್ಪೊಲಿ. ಅವರು ಮೇರೆ ಮೇರ್ ಮಾತ್ರ ಉಪ್ಪುವೆರ್ ಲೈವ್ ಅಪಗ. I M seeds hi ಪನೊಂದುಲ್ಲೆರ್. ಒಂದು ಏರ್ I M seeds ರಕ್ಷಣಾ ಅತ್ತ ಪ್ರೀತಿ ಅಕ್ಕನ. ಪ್ರೀತಿ ಅಕ್ಕ ಬೇತೆ ರೂಪೋಡು ಬರ್ಪೆ ಅಂತೀರ. ಅಂಚ I M seeds ಆರತ್ತದಲ್ಲ ಪ್ರೀತಿ ಅಕ್ಕ. ಅಣ್ಣನು ಹುಡುಕಿ ಹುಡುಕಿ ಸಾಕಾಯ್ತು ಪನೊಂದುಲ್ಲೆ. ಗೋಪಾಲ್ ಎಚ್ ಬಂದರು. ಹಾಯ್ ಗೋಪಾಲ್ ಎಚ್, ಹೇಗಿದ್ದೀರಿ? ನನ್ನನ್ನು ಹುಡುಕ್ಲಿಕ್ಕೆ ಇವತ್ತು ನಾನು ಎಲ್ಲ ಲೈವಲ್ಲಿದ್ದೆ. ಎಂತ ಹುಡುಕೋದು ನೀವು? ಎಲ್ಲಿ ನೋಡಿದ್ದೀರಿ ಅಲ್ಲಿ ನಾನಿದ್ದೆ. ಸುಜಾತಕ್ಕನವರ ಲೈವ್ಗೆ ಸಹ ಹೋಗಿ ಬಂದೆ, ಅಮೇರಿಕಾದವರ. ಅಚ್ಚು ಕೋಸ್ಟಲ್ ವ್ಲಾಗ್ಸ್, ಸಪೋರ್ಟ್ ಐಡಿಡ್ ಸಬ್ ಕೊರೊಲಿ ಅತ್ತೆ ಬ್ರೋ ಬಂದಿರು. ಏತ್ಲ ಕೊರೊಲಿ, ಇರಡ ಪತ್ತ ಐಡಿತ್ತನ ಪತ್ತ ಐಡಿಡ ಕೊರಲಿ. ಎಂಕು ನೂದು ಆವಡು ಅರ್ಜೆಂಟ್ ಇತ್ತೆ. ಇಜ್ಜಿ, ಅರ್ಜೆಂಟ್ ದಾಲೆಜ್ಜಿ, ಆರಾಮಡು ಆಂಡ ಮಲ್ಲೆಚ್ಚಿ. ಏಪ ಆಪುಂಡು ಅಪಗ ಆವಡ್. ದುರ್ಗಾ ಕನೆಕ್ಟ್ ಇಂಕ್ ನಾಲೈ ಆಂಡಿನಿ. ಬೊಕ್ಕ ಅಂಚೆನೆ ಬೇತೆ ಬೇತೆ ಕನೆಕ್ಟ್ ಪೂರ ಪೋದು ಒಂಜಿ ನಾಲ್ ನಾಲ್ ಆಂಡ್. ಅಂಚ ಒರ್ಮನೂದು ಕಂಪ್ಲೀಟ್ ಆಂಡ್. ಎನ್ನ ಟಾರ್ಗೆಟ್ ಇತ್ತು ನೀನು ಒರ್ಮನೂದು ಕಂಪ್ಲೀಟ್ ಮನ್ಪುನ. ಬೊಕ್ಕ ನಿಮ್ಮನ್ನು ಲೈವಲ್ಲಿ ಹುಡುಕಿ ಹುಡುಕಿ ಸಾಕಾಯ್ತು ಪನೊಂದುಲ್ಲೆರ್. ಓ ದೇವರೇ, ಹಾಯ್ ಪನೊಂದುಲ್ಲೆರ್. ಯಾನು ಸಬ್ಬು ಮಲ್ತೆ ಅಚ್ಚು ಅಕ್ಕ ಪನೊಂದುಲ್ಲೆರ್. ಓಕೆ, ಈರ್ ಬೇತೆಟ್ಲ ಕೊರ್ಲೆ, ಬಟ್ ಉಂದೆಟ್ ಮೇಯ್ನ್ ಕೊರ್ಲೆ ಅವೆ ಅಚ್ಚು ವ್ಲಾಗ್ಸ್ ಇಟ್ಟು ದೇವಂಡ ಇಟ್ಟು ಕೊರಿಯಡ್ಡ ಇಂಕ್ ಈರೆಗ್ ರಿಪ ರಿಟರ್ನ್ ಮಂತಂಡ ಇಟ್ಟು ಈರೆಗ್ ಒಂಜಿ ಸಬ್ಸ್ಕ್ರೈಬರ್ ಜಾಸ್ತಿ ಆಪಿರತ್ತೆ ಅಂಚ. ಶ್ರೀದುರ್ಗ, ಹಾಯ್ ಗೋಪಾಲ್ ಬ್ರೋ ಪನೊಂದುಲ್ಲೆರ್. ಅಚ್ಚೊಕ್ಕ ಯಾನ್ ಪಿರ ರಡ್ಡ್ ಐಡಿಡ್ ಪಾಡುವೆ ಈರೆಗ್ ಕಾಮೆಂಟ್ಸ್ ಬಂಡಿರು. ಓ, thank you so much ಅಕ್ಕ. ಶಶಿಕಾಂತ್ ಬತ್ತೀರ. ಹಾಯ್ ಶಶಿಕಾಂತ್, ಎಂಚ ಉಲ್ಲರ್? ಫಸ್ಟ್ ಟೈಮ್ ಬೈದರ್ ಲೈವ್ಗ್? Welcome to live. ಅಂಚನೆ ಲೈಕ್ ಕೊರ್ಲೆ, ಬೊಕ್ಕ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಆತ ಜಡ ಒಂಜಿ ಸಬ್ಸ್ಕ್ರೈಬ್ ಅಂತ ಸಪೋರ್ಟ್ ಮನ್ಪುಲೆ. ಇರ್ನ ಚಾನೆಲ್ ಇತ್ತಂದಂಡ ವೀಡಿಯೋ ತೂದು ಮನ್ಪುಲೆ. ಚಾನೆಲ್ ಇಜ್ಜಿನ ಅಂಚನೆ ಮನ್ಪೊಲಿ, ತೊಂದರೆ ಇಜ್ಜಿ. ಬೊಕ್ಕ I M seeds ಅವು ಕಪ್ಪು ಅಕ್ಕ ಆಫ್ರಿಕಾದಾರ ಪನೊಂದುಲ್ಲೆರ್. ಗೋಪಾಲಣ್ಣ ಇಂಗ್ಲೀಷ್ ಒಳ್ಳೆ ಮಾತಾಡ್ತಾರೆ ಆಯ್ತಾ. ಟುಡೇ ಗೋಪಾಲಣ್ಣ ಸ್ಪೀಕ್ ಇಂಗ್ಲೀಷ್ ವೆರಿ ವೆಲ್. ಅಚ್ಚೊಕ್ಕ ಇಂದೆಟ್ಲಾ ಪಿ ಪಾಡಿ ಪನೊಂದುಲ್ಲೆ. Okay okay, thank you so much ಅಕ್ಕ. ಯಾನ್ ಬೊಕ್ಕ ತೂದಿರೆಗ್ ಕಾಮೆಂಟ್ ಪಾಡುವೆ ಅವೇ ಮಾತೆಕ್ಲ. Thanks ಪಾಡುವೆ. ಬೊಕ್ಕ ಇರೆನ್ನ ಯಾನ್ ಸಬ್ ಮನ್ಪುವೆ. ಇರ್ನೆಲ್ಲ ಚಾನೆಲ್ ಒಂಜೆ ಪುನತೆ ಒಂದೇನು ಸಬ್ ಅಂತ ನಾಡತೆ ಬೇತ ಐಡಿಡ್. ಓಕೆ ಓಕೆ. ನಾರಾಯಣ್ ಕುಲಾಲ್, ಇನಿತ ವೀಡಿಯೋ ತೂತರ ಮಾತಿರ್ಲ ಅಂದ್ಕೊಂಡಿರ. ಅಂದ್ ಇನ್ನಿತ ಒಂಜಿ ಆಟದ ವೀಡಿಯೋ, 29 ನಿಮಿಷ ಉಂಡು. ಆಟ ಇಷ್ಟ ಜನಕ್ಲೆ ಬೋರ್ ಆವು, ಆಟ ಇಷ್ಟ ತಿನ್ನಕ್ಲೆ ಖುಷಿ ಆವು. ಬಟ್ ಒಂಜಿ ಸಪೋರ್ಟ್ ಮನ್ಪೆರ ಬೋಡ ತೂಲೆ ಮಾತೆಲ್ಲ ಅವೇ. Thank you Narayan bro ಪನೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ಕಮೆಂಟ್ ಮನ್ಪುಲೆ ಮಾತೆಲ್ಲ ಪನೊಂದುಲ್ಲೆರ್. ಗೋಪಾಲ್ H, Yes, I am English talk ಪನೊಂದುಲ್ಲೆರ್. Yeah, I can speak English little bit ಗೋಪಾಲಣ್ಣ, no worry. Srinath S, ಯಾನ್ ಕಮೆಂಟ್ ಮಂತೆ ಪನೊಂದುಲ್ಲೆ. Okay, thank you. How many ಬೂತಾಯಿ today? How many ಬಂಗುಡೆ today? 400 rupees. Good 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 ಪನೊಂದುಲ್ಲೆರ್. ಶಶಿಕಾಂತ್, ಸಬ್ ಆತೆ ಸಂಗೀತಕ್ಕನ ಲೈವ್ಡ್. ಓ ಅಂದೆ, ಸಂಗೀತಕ್ಕ ಉಂಡ ದುರ್ಗಕ್ಕ. ಓಕೆ ಓಕೆ ಓಕೆ, ಎಕಾಡತೆ. Thank you so much Shashi ಅಣ್ಣ, ಸೋ ಮಚ್ ಬತ್ತಿನಕ್ ಲೈವ್ ಬತ್ತದ ಸಪೋರ್ಟ್ ಮನ್ಪುನಕ್. ಅಂಚನೆ ಒಂಜಿ ಲೈಕ್ಲ ಕೊರ್ಲೆ, ಲೈಕ್ ಕೊರ್ತು ಜಡ್ಡ. ಬೊಕ್ಕ ಇರ್ನ ಚಾನೆಲ್ ಇತ್ತನ ಪಲ್ಲೆ, ಎಂಕುಲ ಪಿರ ಸಬ್ ಆಪ. ಬೊಕ್ಕ ಗೋಪಾಲನ್ನೇ, my English is very good ಪನೊಂದುಲ್ಲೆರ್. Very good, very good. ಶೋಕು ತುಳು ಪಾತೆರವರನ್ನ ಈರ್ ಪನೊಂದುಲ್ಲೆರ್. ಓ, thank you so much. ತುಳುವೇನ ನಾಡು ತುಳುನಾಡು ತುಳುವಂತೂ ಪಾತೆರೊಡತೆ ಎಂಕುಲು. So G, hi sir, I am ರಾಜಸ್ ರಾಜ್ ಶಮಾನಿ ಪನೊಂದುಲ್ಲೆರ್. No bro, Raj Shamani is the big YouTuber bro. ಗೋಪಾಲ್ ಮೂಜಿ ಬಂಗುಡೆ 100 ರೂಪಾಯಿ ಪಣೊಂದುಲ್ಲೆರ್. ತ್ರಿಷಾ ಕುಲಾಲ್, it's okay, you came in live. Thank you so much coming for my live. Please like my live and subscribe my channel. Thank you so much for support. Ji, hi sir, please will you speak Hindi or me for me? Yeah, आपके लिए हम हिंदी बात कर सकते हैं। जी सर, आपका नाम क्या है और आप कहाँ से है? अगर आपने किया होगा तो प्लीज़ एक लाइक दीजिए। ऐसे ही मेरा चैनल में जाके सब्सक्राइब कीजिए, सपोर्ट कीजिए। Shri Durga, super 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 ಪಣೊಂದುಲ್ಲೆರ್. ಬೊಕ್ಕ ಅಚ್ಚು vlogs, thank you Trisha, I will return ಪಣೊಂದುಲ್ಲೆರ್. ತ್ರಿಷಾಡ ಅಲೆಗ್ ರಿಟರ್ನ್ ಮನ್ಪೊಡೊಂದಿಜ್ಜಿ. ಅವು ಎನ್ನ ಸಿ ಮಗಲ್ ಅವೆ. ಅಲೆಗ್ ಆಲ್ ಇರೆಗ್ ಸಬ್ಬು ಮನ್ಪೊಲ ಆತೆ. ಇರೆ ಆಲ್ ರಿಟರ್ನ್ ಮನ್ಪೊಡೊಂದಿಜ್ಜಿ. ಅಲೆಗ್ ಅಲ್ನ ಚಾನೆಲ್ ಇಜ್ಜಿತ್ತೆ. ಫ್ಯೂಚರ್ಡ್ ಬತ್ತನ ಪನ್ವಲ ಆಲ್. ಗೋಪಾಲ್ ಎಚ್, ಹಾಂ, ಮನ್ಪೊಡ ಮನ್ಪುಲೆ, ತೊಂದರೆ ಇಜ್ಜಿ. ಉಪ್ಪುನಂಚಿ ಗುಡ್ ಗುಡ್ ಬಂಗುಡೆ ಪಜ್ಜಿ ಪಜ್ಜಿ ಬಂಗುಡೆ, ನೈಸ್ ಬಂಗುಡೆ ಪಣೊಂದುಲ್ಲೆರ್. ತ್ರಿಷಾ ಕುಲಾಲ್, ಎಂಕ್ಲೇನ ಚಾನೆಲ್ ಇಜ್ಜಿ ಅಚ್ಚು ಅಕ್ಕ ಪಣೊಂದುಲ್ಲೆರ್. ಮಲ್ಲೆಜ್ಜಿ ಮಲ್ಪೆಜ್ಜಿ. ಸಬ್ಸ್ಕ್ರೈಬರ್ ಉಪ್ಪಡು, ಫ್ಯೂಚರ್ ಚಾನೆಲ್ ಮನ್ಪೊಡಲ ಆಪುಂಡವು. ಓ ಅಂದೆ, ನೈಸ್ ನೈಸ್, thank you ಪಣೊಂದುಲ್ಲೆರ್. ಶ್ರೀ ದುರ್ಗಕ್ಕ, ದಾದನ ಡಿಲೀಟ್ ಮಲ್ತೇನೆ. ಮಲ್ಲೆಜ್ಜಿ, ಮಿಸ್ಟೇಕ್ ಆಂಡದಲ್ಲ, ತೊಂದರೆ ಅಜ್ಜಿ. We are expected mistakes. We are expected mistakes, but not bad comments. ಅಪ್ಪಂಡ ಎಂಕ್ ಮನ್ಪುಲೆ ಪಣೊಂದುಲ್ಲೆರ್. ಅಂದ್, ಫ್ಯೂಚರ್ಗೆ ಬೋಡಾಪುಂಡು ಅಂದ್. ಇತ್ತೆ ತಿಕ್ಕನಾಗ ಬಿಡೊಚ್ಚಿ. ಲಾ ಒಂದು ನಮ್ಮ ಚಾನೆಲ್ ಶುರು ಮನ್ಪಿಡ್ದುಂಬೆ ಒಂಜಿ 200 300 ಸಬ್ಸ್ಕ್ರೈಬರ್ ಇತ್ತೆ, ರೆಡ್ ಆಯ್ತಾ. ಪ್ಲ್ಯಾನಿಂಗ್ ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ಪಣೊಂದುಲ್ಲೆ. ಓಕೆ ಅಕ್ಕ, ನೋ ಪ್ರಾಬ್ಲಮ್. ಉಡುಪಿ ಉಡುಪಿ, ನಮ್ಮ ಉಡುಪಿ ಪಣೊಂದುಲ್ಲೆ. ಓ ಅಂದೆ, ಎಂಕಲ ಪ್ರಾಪರ್ ಮ್ಯಾಂಗ್ಳೂರು. ಬೊಕ್ಕ ಅಂದು ಅವು ಏರು ಫೆಂಟಾಸ್ಟಿಕ್ ಬನ್ನಿ. ಅಚ್ಚು vlogs okay and Narayan Kulal, okay, fantastic. ಹಾಂ, ದುರ್ಗಕ್ಕ, ಓಕೆ ಓಕೆ. ಅಚ್ಚು ಲೋಕ ಧನಂಜಯ ಮೂಲ್ಯ, ಬಂಗುಡೆ ಪುಲಿ ಮುಂಚಿ ಬಾರಿ ಲೈಕ್ ಆಪುಂಡು ಅಂಡೆ ಅಂದಿಯ ಆಸೆ ಪುಟ್ಟಾವಚ್ಚು ಪೊಕ್ಕಡೆ. ದುರ್ಗಕ್ಕ, your lunch finish ಅಂದ್. ದುರ್ಗಕ್ಕಡ ಈ ಕಡೆ ಎಡ್ಡೆ ಇಂಗ್ಲೀಷ್ ಪಾತಿರ್ದಿರತ್ತ ಮೇರಿ. ಜೈ ತುಳುನಾಡು ಪಣೊಂದುಲ್ಲೆರ್. ರಂಜಿತ್, ಸಂಗೀತಕ್ಕ ಹೇಗೆ ಇದ್ದೀರಾ ಅಂದ್ ಪಣೊಂದುಲ್ಲೆರ್. ಶ್ರೀ ದುರ್ಗಕ್ಕ, ಆಯ್ ರಂಜಿತ್ ಬ್ರೋ ಪಣೊಂದುಲ್ಲೆರ್. ಜೈ ತುಳುನಾಡು. ಯಾನ್ ಒಂಜಿ 15 ನಿಮಿಷಡ್ ಬರ್ಪೆ ಪಣೊಂದುಲ್ಲೆ. ದೂರ ಪೋವೊಂದುಲ್ಲರ್. Okay okay, no problem, okay. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾರೆಲ್ಲ ಲೈವ್ಗೆ ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಲೈಕ್ ಕೊಡಿ. ಹಾಗೇನೆ ಸಬ್ಸ್ಕ್ರೈಬ್ ಮಾಡದವರು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಬ್ಲೂ ಕೊರ್ಲೆ ಅಣ್ಣ. ಓ ಸಾರಿ ಸಾರಿ ಸಾರಿ, ಇರೇ ಬ್ಲೂ ಕೊರ್ಕ. ಓಕೆ, ಅಚ್ಚು ವ್ಲಾಗ್ಸ್ಗೆ ಬ್ಲೂ ಕೊಡ್ತೆ. ಏರ್ಲ ನಮ್ಮ ಸಪೋರ್ಟರ್ಸ್ ಉಲ್ಲೇರು, ಪೂರ ಅರೆಗೆ ಸಪೋರ್ಟ್ ಮನ್ಪುಲೆ. ನಿಕುಲು ದುಂಬೆ ಸಪೋರ್ಟ್ ಮಲ್ತಿತ್ತಾಡ, okay, thank you so much. ಇಜ್ಜಿಂಡ ಇತ್ತೆ ಮನ್ಪುಲೆ ಅರೆಗ್. ಬೊಕ್ಕ ಆರ್ಲ ನಂಗೆ ಸಪೋರ್ಟ್ ಮನ್ಪೇರು. ಶ್ರೀನಾಥ್ ಅನ್ನ ಓಡೆ ಪೋಯಾರು? ಶ್ರೀನಾಥ್, ಅರೆಗೆ ಒಂಜಿ ಸಪೋರ್ಟ್ ಮನ್ಪುಲೆ ಅವೇ. ರಂಜಿತ್ ಅನ್ನೆಂತು ಮಲ್ತುಪ್ಪೇರು ಮಂತೀರ ಪಂಡೇರ. ತ್ರಿಷಾ ಕುಲಾಲ್, ಅಚ್ಚು ಕೋಸ್ಟಲ್ ವ್ಲಾಗ್ಸ್ಗೆಲ್ಲ ಸಪೋರ್ಟ್ ಮಲ್ಪು. ಆರ್ಲ ಪಿರಾ ನಿಕ್ ಸಬ್ಸ್ಕ್ರೈಬ್ ಮನ್ಪೇರು. ಧನಂಜಯ, ಅಚ್ಚು ಕೋಸ್ಟಲ್ ವ್ಲಾಗ್ಸ್ಗೆಲ್ಲ ಸಬ್ಸ್ಕ್ರೈಬ್ ಮನ್ಪುಲ ಅವ. ಮಾತೆರ್ಲ ಮನ್ಪ್ಲೆ, ಅಕ್ಲೆ ಸಪೋರ್ಟ್ ಮನ್ಪ್ಲೆ. ನಮ್ಮ ಪೂರ ಒಟ್ಟೊಟ್ಟಿಗೆ ದುಂಬು ಪೋಯಿ. ಬನ್ನಿ ಬನ್ನಿ ತುಳುನಾಡಿನ ಜನತೆ, ಕನ್ನಡ ನಾಡಿನ ಜನತೆ, ಮಾತಾಡಿರಿ. ಓ ಮಸ್ತ್ ಬೈದಿನ ಮಾರ್ರೆ. ಅಚ್ಚು ವ್ಲಾಗ್ಸ್, ಎಸ್ ಎಸ್, 100% ಪಣೊಂದುಲ್ಲೆರ್. I like your ತೆಲಿಕೆ ದುರ್ಗಾ ಸಿಸ್ಟರ್ ಪಣೊಂದುಲ್ಲೆರ್. ಧನಂಜಯ, ಓಕೆ ಓಕೆ. ಶ್ರೀ ದುರ್ಗಕ್ಕ, thank you. Gopal bro ಪಣೊಂದುಲ್ಲೆರ್. ರಂಜಿತನ ಸಂಗೀತವೇ ಅರಳುತ್ತಿದೆ ಪಣೊಂದುಲ್ಲೆರ್. ಸಂಗೀತ ಅಂದ್ ಅರ್ನ ಎಡ್ಡೆ ಸಂಗೀತ. ಆ್ಯಕ್ಚುಲಿ ಆರ್ಲ ಅಲ್ಲವಲ್ಲ ಲೈವ್ ಮಂತ್ ಎಂಕ್ಲು ಎಡ್ಡೆ ಪದ್ಯ ಪನ್ಪ. ರಡ್ಡ್ ಜನ ಒಟ್ಟಿಗೆ ಸೇರಿ ದಾನೆ ಕಡೆ ಪಂಡೆ ಎರಡ ಆರ್ ಬತ್ತೆ ಎಡ್ಡೆ ಬಾರಿ ಎಡ್ಡೆ ಅವೆ ಎಂಕ್. ಎನ್ನ ಇನ್ಸ್ಟಾ ಐಡಿ ಎನ್ನ ಯೂಟ್ಯೂಬ್ಡೇ ಉಂಡು. ಸೊ ಜಾಯ್ನ್ ಆದ ಒಂಜಿ ಮೆಸೇಜ್ ಮನ್. ಹಾಂ, ಆರ್ ಆತೀರ ಆಲ್ರೆಡಿ. ಓಕೆ ಓಕೆ, ಸಂಗೀತ ಕಾತೀರ ಆತೀರ ಆತೀರ. ನಾನು ಟ್ರೈ ಮನ್ಪುಗ. ಇರ್ ಪಂಡಡ್ಡೆಯ ಪಂಡಲ ಟ್ರೈ ಮನ್ಪುಗ ಅವೇ. ರಂಜಿತ್ ಅಕ್ಕ, ಸಂಗೀತ ಯಾರು? ರಂಜಿತ್ ಅನ್ನಿ, ಸಾರಿ, ಆಲ್ರೆಡಿ ಸಬ್ಸ್ಕ್ರೈಬ್ಡ್ ಪನೊಂದುಲ್ಲೆರ್. Okay, thank you. ಅರ್ನ ದಾಲ ಬರೆಪುಜಿ ಬರ್ಪುಜಿ ಪನೊಂದುಲ್ಲೆರ್. ಓ ಅಂದ, ಈ ಅರೆ ನಾಡೋಡಿಯ ಅಚ್ಚೂಸು ತುಳು ವ್ಲಾಗ್ಸ್ ಅವೇ ಅರ್ನ ಉಂಡತ. ಅರ್ನ ಮಂಡೇನು ಕ್ಲಿಕ್ ಮಲ್ಪು. ಚಿತ್ರ ಉಂಡತ ಅರ್ನ ಇತ್ತ ಬರೆತಿನಲ್ಪ, ಅವೇನು ಕ್ಲಿಕ್ ಮಲ್ಪುನಾಗ ಗೋ ಟು ಚಾ ಆಕ್ಟಿವಿಟಿ ಇಂದುಂಡು. ಐನು ಕ್ಲಿಕ್ ಮಲ್ಪು, ಅಪ್ಪ ಚಾನೆಲ್ ಬರ್ಪುಂಡು ಅರ್ನ. ಶ್ರೀ ದುರ್ಗಕ್ಕ, ಸಂಗೀತ ಅಕ್ ಅರಳುನ ಬದಲು ಗೊತ್ತುಜ್ಜಿ. ರಂಜಿತ್, ಬಾಡುನ ಗೊತ್ತುಜ್ಜಿ ಪನೊಂದುಲ್ಲೆರ್. ಅಚ್ಚುಸ್ ವ್ಲಾಗ್ ತೆಲ್ತಂದುಲ್ಲೆರ್. ಧನಂಜಯ ಅನ್ನ ಓಕೆ ಪಂಡೇರು. ಓಕೆ, ದಾದಕ್ಕೆ ತೆಲಿಪುನ ಅಚ್ಚು ಮಂಡೇನು ಮನ್ನೆಕ ಅವು ಮಂಡೆತ್ತಿ ಅವು ಡಿ ಪಿ ಪಂಡ್ರೆ ಪೋಯಿನ ಅಂಚ ಮಂಡೆ ಅಂದ್ ಬತ್ತುಂಡು. ಸಾರಿ ಅವೇ, ಬೇಜಾರು ಮನ್ಪೊಚ್ಚಿ. ದಾದ ಮೆನಿಕ್ ದಾದ ಪೋಪನ ತಿರ್ತು ಬೈರಂಡ ಇಂದ ತುಲೆ ಎನ್ಕಲ ನಾ ಎಂಚ ಎಂಚ ಮಂಡೆ ಹಂದ ತುಲೆ ತುಳು ಬಾತಿರ್ನಾಗ. ದಾದ ತಿರ್ತು ಬೈರಂಡ ಪೋಯಾ. ಇತ್ತ ಪೋಪಿನ ಬೊಕ್ಕನ? ಚಲೋ ಪೋಯಾ, ಪೋಯ್. ಹ್ಞೂ, ಪಿದಡ್ಲ ಪೋಪನಾ? ಆಯ್ ಗಂಗನಟ್ಟಿ ಪೋಪನಾ? ಗಂಗಾ, ರೋಮಿ ಕೊಲೆ ಗಿಜೆಗ ಪೋರಂಡ? ಇತ್ತ ಪೋಪನ ಬೊಕ್ಕ ಪೋಪನ? ಸೆಕೆಂಡ್ ಕೊರು, ಪೋಯ್, ಸೆಕೆಂಡ್ ಕೊರು. ನಮಸ್ಕಾರ ಕೊರೊಂದುಂಡ ವಿತ್ತೆ. ನನ್ನ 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 ನನ್ನ. ಓಡೆ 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 ಓಡೆ, ಕಾರ್ದ ಓಡೆ ಓಡಿ ನೂರು ಬೇ ಕಿರ್ಮೇರ್ನ. Okay bye, okay bye. ತೆಮ್ಮಲಪ್ಪನಲ್ಲಿ ತೆಮ್ಮಲತ್ತನ ಕೋಪ, ತೆಮ್ಮಲತ್ತನ ಕೋಪ. ಪೋಯಾ, ತಿರ್ತು ಬರಂಡ. ದಾದ ಕೋರಿ ಬೇಡ ನಿಕ್ಕು, ಎಂಜಿನ ಬೋಡು ಕೋರಿ ಬೇಡ ಅತ್ತ, ತಿರ್ತು ಬರಂಡ. ಪೋಯಾ, ಚಲೋ ಪೋಯ್. ತುಯರ ತುಳು ಭಾಷೆದ ಪ್ರಭಾವ. ತುಳು ಭಾಷೆ ಏತ್ ಒಂದು ಉಂಡು ತುಳು. ಅಯ್ಯಯ್ಯೋ, ಮಲ್ಲೇಜಿ ಬ್ರೋ ಪಂಡೊಂದುಲ್ಲೆರ್. ಓಕೆ ಅಚ್ಚ, ಅಚ್ಚು vlogs, I like give you brother ಪಂಡೆರ್. Oh, thank you so much brother, your like is very important for me. Dog Kinni super ಪಂಡೊಂದುಲ್ಲೆರ್. Oh, thank you. ಬೊಕ್ಕ ರೋಮಿನ್ ಗೊಬ್ಬೆರೆ ಕಡುಪೊಡು ಅವಿತ ಪೋಪುಂಡು ಆಯನೊಟ್ಟಿಗೆ. ಬಯ್ಯಾಡು ತಿರ್ಗೆರೆ ಪೋಪುಂಡು. ಇತ್ತೆ ದೊಮ್ಮುಂಡು ಪಿದೆ, ಅಂಚೆ ಪೋಪುಜಿ ನಾನೊಂತೆ ಬೊಕ್ಕ ಪೋಪೆ. गोपाल ब्रो, आपका इंग्लिश बहुत अच्छा है. हाँ, वो तो सही है. हम लोग इंग्लिश भी देखा, हिंदी भी देखा उधर. अच्छा बात करते हैं गोपाल ब्रो ना, बहुत अच्छा बात करते हैं. वो दी एंड का एंड कर दिया लास्ट में. ಬನ್ನಿ ಜನರೇ, ಬನ್ನಿ. ಯಾರಾದರೂ ಲೈವಲ್ಲಿ ಹೊಸಬರಿದ್ದರೆ ಬಂದು ಲೈಕ್ ಮಾಡಿ, ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿ, ನಮಗೆ ಸಪೋರ್ಟ್ ಮಾಡಿ. ನಾವಿನ್ನು 100 ಹಿಂದೆ ಇದ್ದೇವೆ 1000 ಆಗಲಿಕ್ಕೆ. ಸೊ ಎಲ್ರಿಗೂ ಖುಷಿಯ ವಿಷಯ ಆಗಿರಬೇಕು. ಸಪೋರ್ಟ್ ಮಾಡಿ, ನಮ್ಮನ್ನು 100 ಮಾಡಿ. ಅಚ್ಚಚ್ಚ, ಮಂಜೆ ಖುಷಿ ಹೋಗಯ ಪಣದಲ್ಲೇರು. ಅವು ಮಂಜೆ ಒಲ್ತು ಬತ್ತೀನಿ ನಡುಟು. ತ್ರಿಷಾ ಕುಲಾಲ್, ಈರು ಒಂಜಿ ದಿನ ರೋಮಿನ್ ವಾಕಿಂಗ್ ಲೆತ್ತೊಂದು ಪೋಪುನ ಲೈವ್ ಮಲ್ಪಲೆ ಪಣದಲ್ಲೇರು. ಅವು ನೆಟ್ ಯಾವುಜಿಯ ಮೊಬೈಲ್ಡ್ ಆತ ನೆಟ್ ಉಪ್ಪುಜದ. The end ಮೆರೆನ ಇಂಗ್ಲೀಷ್ ಕೇನದು ಬೈದಿಜಿ ಅಂದ್ರೆ ಧನಂಜಯ ಸೋಕುಂಡು ಪಣದಲ್ಲಿ ದಾದನ್ ಗೊತ್ತುಜ್ಜಿ. ಅಚ್ಚು, ಅವು ಮಂಜೆ ಏರು? ಮಂಜೆ ಪಂಡ ಅವೊಂಜಿ ವಾ ಲ್ಯಾಂಗ್ವೇಜ್ ಪನ್ಪಿನಿ ಮಂಜೆ. ಮಂಜೆ ಮೀ ಕಾಯ್ ಕ್ರಿಶ್ಚಿಯನ್ ಭಾಷೆಡ ಅಂದ್. ತ್ರಿಷಾ ಕುಲಾಲ್, ಓ ಅಂದ ಪಣೊಂದುಲ್ಲೆರ್. ಎಸ್. ಧನಂಜಯ್ ಮೂಲ್ಯ, ಓಕೆ. ಅವು ಮಂಜೇರು, ಓಕೆ. ಓ ಅಂದೆ, ಮಂಜೆ ಅಂದರೆ ನನಗೆ. ಓಕೆ, ಅಂದ. ಓಕೆ ಓಕೆ ಓಕೆ. ಧನಂಜಯ ಮೂಲ್ಯ, ರಕ್ಷನ್ ಓಡೆ ಪೋತೆ ಅಂದಿ. ಆಯ್ ಓಲ್ದೆ ಅಂದೆ ಗೊತ್ತುಜ್ಜಿ. ಕಾಂಡೆ ಲಜ್ಜಾಂಡ್ ಇತ್ತ ಲಜ್ಜಿ ದಾದನ ಗೊತ್ತುಜ್ಜಿ. ಜೋಕುಳತ್ತ ಜವನೇರು ಪಂಡ್ರೆ ಅಪ್ಪ ಓಡೆ ಪೋಪೇರಂದು. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಎಲ್ಲಿದ್ದೀರಿ ನೀವೆಲ್ಲ? ಬೊಕ್ಕ ಬಯ್ಯಾಡ್ ಬರೋ ಗೊಬ್ಬರ ಪುಣತ ಅಂಚ. ಹಾಯ್ ಮಾಮು ಬೈಜರಿಗೆ ಮಾಮ ಬೈದೇರ. ಅದನ್ನ ಬರ್ಪೆ 10 15 ನಿಮಿಷಡು. ಓಡೆ ಪಿದೆ ಬೋಯ್ರ ಗೊತ್ತುಜಿ. ಭಾಗ್ಯಶ್ರೀ, ಭಾಗ್ಯಲಕ್ಷ್ಮಿ ಬತ್ತೀರಿ. ಹಾಯ್ ಅಕ್ಕ, ನಮಸ್ತೆ ಭಾಗ್ಯಲಕ್ಷ್ಮಿ ಅಕ್ಕ, ಹೇಗಿದ್ದೀರಿ? Welcome to live. ಒಂದು ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿದ್ದಕ್ಕೆ thank you. ನಿಮ್ಮ ಲೈವಿಗೆ ಬಂದು ಸ್ವಲ್ಪ ಹೊತ್ತು ಇದ್ದೆ ನಾನು, ಮತ್ತೆ ಬಂದಿದ್ದೇನೆ. ಸಾರಿ, ಬೇರೆ ಬೇರೆ ತುಂಬ ಇವತ್ತು ನಮಗೆ ರಜೆ ಅಲ್ವಾ, ಅದಕ್ಕೆ ಬೇರೆ ಬೇರೆ ಲೈವಿಗೆ ಹೋಗಿ ಸಪೋರ್ಟ್ ಮಾಡಲಿಕ್ಕೆ ಇತ್ತು. ಎಲ್ಲರಿಗೆ ನಾನು ಒಂದೇ ದಿವಸ ಸಪೋರ್ಟ್ ಮಾಡಬೇಕಾಗ್ತದೆ, ಅದಕ್ಕೋಸ್ಕರ. ಸೂಪರ್ ಲೈವ್ ಅಂತಿದ್ದಾರೆ. Thank you so much ಭಾಗ್ಯಕ್ಕ ಸಪೋರ್ಟಿಗೆ. Welcome to Naveen Tulu vlogs live. Srinath hi ಪಣದೊಲ್ಲೇರು ಉಳ್ಳೇರು, ಶ್ರೀನಾಥ್ ಉಳ್ಳೇರು. ಧನಂಜಯ ಹಾಯ್, ಭಾಗ್ಯಶ್ರೀ ಅಕ್ಕ ಪಣದೊಲ್ಲೇರು. ಎಲ್ಲರೂ ಭಾಗ್ಯಲಕ್ಷ್ಮಿ ಅಕ್ಕ, ಭಾಗ್ಯಲಕ್ಷ್ಮಿ ಅವ, ಭಾಗ್ಯಲಕ್ಷ್ಮಿ ಅವರನ್ನು welcome ಮಾಡಿ. ನಮ್ಮ ಲೈವ್ಗೆ ಬಂದಿದ್ದಾರೆ. ನಾನು ಸಹ ಅವರ ಲೈವ್ಗೆ ಹೋಗಿದ್ದೆ. So, ಮತ್ತೆ ಖುಷಿ ಆಯಿತು ನಿಮ್ಮ ಲೈವಲ್ಲಿ ಸಹ. ನಿಮ್ಮ ಲೈವಿಂದ ಸಹ ನನಗೆ ಸ್ವಲ್ಪ ಸಬ್ಸ್ಕ್ರೈಬರ್ ಸಿಕ್ಕಿದ್ದಾರೆ. Thank you so much ನಿಮಗೆ ಸಹ. ನೀವು ಗಡಿ ಗಡಿ ಹೇಳ್ತಾ ಇದ್ರಿ ಅವರಿಗೆ ಸಪೋರ್ಟ್ ಮಾಡಿ ಅಂತ. ನಮ್ಮ ಲೈವಲ್ಲಿ ಇರುವವರು ಹಾಗೆ ಎಲ್ಲರೂ ಭಾಗ್ಯ ಲಕ್ಷ್ಮಿ 369ಗೆ ಸಪೋರ್ಟ್ ಮಾಡಿ. ಅವರಿಗೆ ನಾನು ಬ್ಲೂ ಕೊಡ್ತೇನೆ ಮತ್ತು ಅವರಿಗೆ ಸಬ್ಸ್ಕ್ರೈಬ್ ಮಾಡಿ. ಎಲ್ಲರೂ ಒಬ್ಬರನ್ನೊಬ್ಬರು ಸಬ್ಸ್ಕ್ರೈಬ್ ಮಾಡಿ, ನಾವೆಲ್ಲ ಮುಂದೆ ಹೋಗೋಣ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ನಾನು ಬ್ಲೂ ಕೊಟ್ಟಿದ್ದ ಅವರಿಗೆ ಸ್ವಲ್ಪ ಸಬ್ಸ್ಕ್ರೈಬ್ ಮಾಡಿ. ಬೊಕ್ಕ ಹಾಯ್ ಧನಂಜಯ ಬಣದಲ್ಲಿರಿ, ವೆರಿ ಗುಡ್. ಬೊಕ್ಕ ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಅಚ್ಚು super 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 support ಮಂತಂದು. Thank you coastal vlogs, thank you so much. ಮನವೆಂಬ ದಿನದ ಮುನ್ನುಡಿ. ರಕ್ಷನ್ ಕುಮಾರ್ ಬರ್ತೀರಾ? ಹಾಯ್, ನಮಸ್ತೆ ಗಾಯ್ಸ್ ಪಣದಲ್ಲಿರ. Hi, welcome to live Rakshan. Like ಕೊಡ್ತಿದ್ದೀರ, ಒಂಜಿ ಲೈಕ್ ಕೊರ್ಲಿ. ಅಂಚನೆ ಈರ್ ಸಬ್ಸ್ಕ್ರೈಬ್ ಮಲ್ದಾರ. ಓಕೆ, ಶ್ರೀ ದುರ್ಗಾ ಫ್ಯಾಂಟಾಸ್ಟಿಕ್ ಪಣದಲ್ಲಿ. Thank you ದುರ್ಗಕ್ಕ, thank you so much. Bhagyalakshmi ಅಕ್ಕ, ದಿನದ ಪುದೀನ ರೂಪದಲ್ಲಿ ಮಗನೊಬ್ಬ. ಅಚ್ಚಾ, ನೀವು ಏನಾದರೂ ಹೇಳ್ತಾ ಇದ್ದೀರಾ ಅಲ್ಲ, ನನಗೆ ಸಪೋರ್ಟ್ ಮಾಡ್ತಾ ಇದ್ದೀರಾ. ಓಕೆ ಓಕೆ, ಹಾಯ್ ನಾರಾಯಣ್ ಪಣದಲ್ಲಿರಿ. ಬನ್ನಿ ಜನಗಳೇ, ಬನ್ನಿ, ಬಂದು ಲೈಕ್ ಮಾಡಿ. ಹಾಯ್ ದುರ್ಗಕ್ಕ ಬಂದು ಧನಂಜಯನೇ ಪಣದಲ್ಲಿರಿ. ಧನಂಜಯ ದುರ್ಗಕ್ಕಲ್ನ ಸಪೋರ್ಟ್ ಮಲ್ತು ಸಪೋರ್ಟ್ ಮಲ್ಪು, ಸಬ್ಸ್ಕ್ರೈಬ್ ಮಲ್ಪು. ಧನಂಜಯ್ ಸಿ ಬೊಂಬೈ ಶೇಖ್, ಸೊ ಅವನಿಗೆ ಸಪೋರ್ಟ್ ಮಾಡಿ. ಸಪೋರ್ಟ್ ಸಪೋರ್ಟ್ ಮೆಸೇಜ್ ಓದಬೇಡಿ. ಹಾಂ, okay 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 ಅಕ್ಕ, okay, no problem. ಅಚ್ಚು ಕೋಸ್ಟ್ ಇರ್ನ ನೇಟಿವ್ ಅಲ್ಪ ಅಣ್ಣ ಕೇನೊಂದುಲ್ಲೆರ್. ಎನ್ನ ನೇಟಿವ್ ಪರಂಗಿಪೇಟೆ, ಪರಂಗಿಪೇಟೆ. ಇರೆಗೊಲ್ಪ ಅಚ್ಚು ವ್ಲಾಗ್ಸ್. ಧನಂಜಯ್ ಓಕೆ ಪಂಡೇರು. ಶ್ರೀನಾಥ್ B C road, Srinath B C road ಒಂದು ಗೊತ್ತುಂಡಿ. ನಮ್ಮ ಕಾಪು ಉಡುಪಿ. ಹಾಂ, ಇರಗಡೆ ಪಂಡರತೆ. Okay okay, sorry sorry sorry. ಕಾಪುಗೆ ಬೈದೆ ಎಂಕ್ಲು ಮುರಣಿ ಕಾಪು ಮಾರಿಯಮ್ಮ ದೇವಸ್ಥಾನ ಬತ್ತದ ವೀಡಿಯೋ ಪೂರ ಮಂತದೆ ಅಂತೆ ಪಾಡ್ದೆ. ಅಪ್ಪ ಒಂಚೂರು ನರ್ವಸ್ ಆದಿತ್ತು ಬೊಕ್ಕಲ ಅಂತೆ ಮಂತ್ ಪಾಡ್ದ. ಎಡ್ಡೆ ಆತನ ಗೊತ್ತು ಜಿ ತೂ ಎಡ್ಡ ಲೈಕ್ ಮನ್ಪ್ಲಿ ಅಂತೆ ಸಪೋರ್ಟ್ ಮನ್ಪ್ಲೆ ತೂದಾವೆ ವೀಡಿಯೋ ಪೂರ. ಎಂಕಲ ಒಂಜಿ ಮೋನೋ ಅಂಡ ಬೊಕ್ಕ ಎಂಕುಲ ಇರ್ನ ತೂದು ವೀಡಿಯೋ ಪೂರ ತೂದು ಸಪೋರ್ಟ್ ಮನ್ಪ. ಟೈಮ್ ತಿಕ್ಕಡ ತೂಪ ಎಂಕುಲು ಅಂಡ ಎಂಕುಲ ಟೈಮ್ ಇಜ್ಜಿ ಆತ ಪ್ರಾಬ್ಲಮ್ ಅವ್ವೆ. ಏಪ ಇತ್ತಂಡಲ ಎಂಕಲನೆ ಒಂದು ಲೈವ್ ಅಂಡ್ ಅವು ಅಂಡೊಂದು ಅಂಡೊಂದು ಆಪುಂಡು. ಅಂಚ ಖಂಡಿತ ತೂಪೆ ಮಂಡುಲೆ. Okay, thank you so much. ಎಡ್ಡೆಡ್ಡೆ ಪ್ಲೇ ಲಿಸ್ಟ್ ಉಂಡು. ಇರೆಗ್ ದೇವಸ್ಥಾನ ಇಷ್ಟ ಇತ್ತಂಡ ದೇವಸ್ಥಾನದ ಬೇತನೆ ಪ್ಲೇ ಲಿಸ್ಟ್ ಉಂಡು. ಅಡಿಗೆ ಇಷ್ಟ ಇತ್ತಂಡ ಅಡಿಗೆದ ಬೇತನೆ ಪ್ಲೇ ಲಿಸ್ಟ್ ಉಂಡು. ಬೊಕ್ಕ ಇಂಚ ತಿರ್ಗುನಪುರ ಬೇತನೆ ವಿಡಿಯೋ ಉಂಡು. ಸೊ ಮೂಜಿ ನಾಲ್ ಪ್ಲೇ ಲಿಸ್ಟ್ ಉಂಡು, ಲೈವ್ದ ಬೇತನೆ ಉಂಡು. ಇರೆಗ್ ಓ ಬೋರ್ಡ್ ಅವೆನ್ ತೂವೊಂದು ಪೋಲಿ. ಬೊಕ್ಕ ಖಾಲಿ ಸಪೋರ್ಟ್ ಮನ್ಪೆರೆ ಇತ್ತಂಡ ಪಗೆಲ್ಡ್ ನೆಟ್ ಫ್ರೀ ಇತ್ತಂಡ ಒಂಜಿ ವಿಡಿಯೋ ಚಾಲು ಇದು ಬುಡ್ಲೆ. ಒಂಜಿ 10-20 ವಿಡಿಯೋ ಆದ್ ಪೋಪುಂಡು ಬಯ್ಯ ಬಯ್ಯದೊಲೈ ಬೇಗ ಬೇಗ ಆಪುಂಡು. ಜಾಸ್ತಿ ಮಲ್ಲ ಮಲ್ಲ ವಿಡಿಯೋ ಇಜ್ಜಿ ಜಾಸ್ತಿ. ಸೊ ಒಂಜಿ ಹೆಲ್ಪ್ ಆಪುಂಡು ಎಂಕ್ಲೆಗ್ ಅವೇ ನೆಟ್ ಒಲ್ಲ ವೈಫೈ ಪೂರ ಫ್ರೀ ಇತ್ತಂದಂಡ. ಇಜ್ಜಿನಡ ಮಲ್ಲೆಜಿ ಈರ್ ಬಿಸಿ ಇತ್ತಡ ಮಲ್ಲೆಜಿ ಬಿಸಿ ಇಜ್ಜಂಡ ಒಲ್ಲ ಬೇತೆ ಬೇತೆ ಐಡಿ ಫ್ರೀ ಇತ್ತಂದಂಡ ಚಾಲು ದೀದ್ ಒಂಜಿ ಸಪೋರ್ಟ್ ಮನ್ಪ್ಲೆ. ಬೊಕ್ಕ ಎಂಕುಲ್ಲ ಒಂತ ಸಮಯದ ಬೊಕ್ಕ ಈರೆಗ್ಲ ಅಂಚನೆ ಸಪೋರ್ಟ್ ಮನ್ಪ. ನಾರಾಯಣ್ ಕುಲಾಲ್ ಬತ್ತಿರ್ಪಿರಾ? ಓಕೆ ಬಾವೆ, thank you thank you thank you. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಶ್ರೀನಾಥ್ ಕನೆಕ್ಟೆಡ್, ಇನ್ವೈಟಿಂಗ್ you ಪಣೊಂದುಲ್ಲೆರ್. ಆ ಶ್ರೀನಾಥ್ ಇರೆಗ್ ಭಾಗ್ಯಲಕ್ಷ್ಮಿ 369 ಕನೆಕ್ಟ್ ಆತಿರ್ಗೆ. ಸೊ ಈರ್ಲ ಒಂಜಿ ಪೋದಾರಿಗೆ ಕನೆಕ್ಟ್ ಆಲೆ. ಅಂಚನೆ ಅಚ್ಚು ಕೋಸ್ಟಲ್ ಬ್ಲಾಗ್ಸ್ ಎಲ್ಲ ಕನೆಕ್ಟ್ ಆಲೆ ಅವೇ. ಖಂಡಿತ ಖಂಡಿತ ಅಂದ್ ಪಣೊಂದುಲ್ಲೆರ್ ಅಚ್ಚು. Thank you so much ಅಕ್ಕ. ಭಾಗ್ಯಲಕ್ಷ್ಮಿ ಮೌ ಓಕೆ ಅನ್ನೋದು ಬಿಡ್ಚಿ. ನವೀನ್ ಬ್ರೋ, ನಮ್ಮ ಮಿಕ್ಸ್ ಕಂಟೆಂಟ್ ದ ವೀಡಿಯೋ ಪಾಡೊಲಿಯಾ ಅಂದ್ ಕೇಂಡಿರು. ಮಿಕ್ಸ್ ಕಂಟೆಂಟ್ ಪಂಡ ಎಂಚ? ಈರ್ ಈರ್ ಇರೆಲ್ನ ತೊಜ್ಪಾದ್ ಬೇತೆ ವೀಡಿಯೋ ಮನ್ಪುಣನೆ. ಲಕ್ಷ್ಮಿ ಅಕ್ಕ ಕೊಟ್ಟೆ ಪಣೊಂದುಲ್ಲೆರ್. ಓಕೆ ಗೋಪಾಲ್ ಅಚ್ಚು, okay okay, thank you so much Gopal bro. Achu blogs Bhagyashree connected ಪಣೊಂದುಲ್ಲೆರ್, thank you. ಅಂಡ ಒಂಜಿ ಅಕ್ಕ ನಿಕುಲು ವೀಡಿಯೋ ತೂದು ಕನೆಕ್ಟ್ ಆಲೆ ವೆಜ್ಜಿನಡ ಮೈನಸ್ ಆಪುಂಡು ಪೊಕ್ಕ. ನಮ್ಮ ಏಪಲ ಲೈವ್ ಪೋಪತ್ತೆ, ಲೈವ್ ಪೋಂಡ ಅಟ್ಲೀಸ್ಟ್ ಒಂಜಿ ರಡ್ಡ್ ವೀಡಿಯೋ ಶಾರ್ಟ್ಸ್ ಅಂಡಲ್ ತೂಲೆ, ಬೊಕ್ಕ ಒಂಜಿ ಲೈಕ್ ಕಾಮೆಂಟ್ ಪೂರ ಪಾಡ್ಲೆ, ಬೊಕ್ಕ ಕನೆಕ್ಟ್ ಆಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಸುರುಕೆ ಬದ್ದು ಸೀದಾ ಸಬ್ಸ್ಕ್ರೈಬ್ ಮಲ್ತಾಡ ಅವು ಒಂಜಿ 12 ಗಂಟೆ ಪೋಪುಂಡು ಬೊಕ್ಕ. ಅಂಚ ಮಸ್ತ್ ಕನೆ ಮೈನಸ್ ಆತು. ನಿಜ ನೆನ್ನೆ ತೋರ್ತು 1000 ಆತು. ಚಂದ್ರ ಬಾಲಮನವರು ಬರ್ತಾರೆ. ಹಾಯ್ ಚಂದ್ರಣ್ಣ, ಹೇಗಿದ್ದೀರಿ? ಎಂತಾಯಿತು, ಕಾಫಿ ಟೀ ಆಯಿತಾ ಅಲ್ಲ ಊಟ ಆಯಿತಾ ಸಂಜೆದು? Thank you ಲೈವಿಗೆ ಬಂದಿದ್ದಕ್ಕೆ. ಹಾಗೆ ಒಂದು ಲೈಕ್ ಕೊಡಿ, ಮತ್ತು ಸಬ್ಸ್ಕ್ರೈಬ್ ಮಾಡಿದ್ದೀರಾ ಅಂತ ನಾ ಮಾಡಲಿಲ್ಲ, ನಿಮ್ಮ ಏನು ಮೆಸೇಜ್ ಬರಲಿಲ್ಲ ಇದು ಹೆಸರಲ್ಲಿ. ಮಾಡಿದರೆ ಓಕೆ, ಮಾಡಿಲ್ಲ ಅಂದರೆ ಮಾಡಿ ಪ್ಲೀಸ್. ಅಚ್ಚು ಬ್ಲಾಗ್ಸ್ ಅಂದಂದು ನಿಜ ಬಂಡೇರು. ಓಕೆ ಗೋಪಾಲ ಅಚ್ಚು ಭಾಗ್ಯಲಕ್ಷ್ಮಿ ಅಕ್ಕ ಪನ್ಪುಜಿ ಯಾನಿಯನ್ನ ಬುಡೆದಿನ ಪುದರು ಭಾಗ್ಯ ಬಂದು ಓ ಅಂದೆ. ಓಕೆ ಓಕೆ ಅಂಚತ್ತು ಎನ್ನ ವ್ಲಾಗ್ ಚಾನೆಲ್ ಅತೆ ಯಾನು ಅಡುಗೆದ ವಿಡಿಯೋ ಪಾಡ್ಲೋಲಿಯಾ? ಆ ಪಾಡೋಲಿ ದಾಲ ಪೂಜಿ. ಈರ್ ಅಡುಗೆದ ವಿಡಿಯೋ ಪಾಡ್ಲೆ, ಈರ್ ಗೊಬ್ಬುನ ಪಾಡ್ಲೆ, ಈರ್ ವ್ಲಾಗ್ಸ್ ಮನ್ಪುನ ಪಾಡ್ಲೆ, ಬ ಅತನ ಒಲ್ಲ ಆಟ ಅತನ ಆಟ ಬೋದು ಪಾಡ್ಲೆ, ಎಂಚಿನಲ ಪಾಡ್ಲೆ ದಾಲ ಪ್ರಾಬ್ಲಮ್ ಇಜ್ಜಿ. ಒಟ್ರಾಸಿ ವಿಡಿಯೋ ವ್ಯೂಸ್ ಬರೋಡು, ವಿಡಿಯೋಡು ನಮ್ಮನೆ ಕಂಟೆಂಟ್ ಉಪ್ಪುಡು ಒರಿಜಿನಲ್. ಬೇತಕ್ಕನ ಕಂಟೆಂಟ್ ಕಾಪಿ ಮನ್ಪೆರ ಬಲ್ಲಿ ಆತೆ. ಅವಕ್ಲೆ ಗೊತ್ತಾಪುನು ಯೂಟ್ಯೂಬ್ದಾಕ್ಲೆ ಬೇತಕ್ಕನ ಕಾಪಿ ಮಂತಡ ಗೊತ್ತಾಪುನು. ಸೊ ನಮ್ಮ ಶೂಟ್ ಮಂತದ್ದು, ನಮ್ಮ ಮೊಬೈಲ್ಡೇ ಶೂಟ್ ಮಂತದ್ದು, ನಮ್ಮ ಎಡಿಟ್ ಮಂತದ್ದು, ನಮ್ಮ ಪಾಡ್ನ ಒವೆಲ್ಲ ಪಾಡೋಡು ಎಂಚ ದಾಲೆಜ್ಜಿ ಒಂಜೇ ವಸ್ತು ಪಾಡೋಡು ಒಂದಿಜ್ಜಿ. ಅವು ಕೆಲವರು ಎಂಚಿನ ಗೊತ್ತುಂಡೆ, ಕೆಲವರು ಒಂಜೆಟ್ಟು ಸ್ಪೆಷಲ್ ಉಪ್ಪು ಇರುತ್ತೆ ಅಡಿಗೆಡು ಅಂದ್ರೆ ಅಡಿಗೆಡು ಸ್ಪೆಷಲ್ ಉಪ್ಪು ಅಕ್ಲೆಗ್. ಅಪ್ಪ ಅಕುಲು ಅಡಿಗೆದನ ಪಾಡೊಂದು ಉಪ್ಪೇರು ಬೇತೆಗೆ ಪೋಪುಜೆರು. ಅಂಚನೆ ಕೆಲವರು ನಮ್ಮ ಮೊಬೈಲ್ದ ಬಗ್ಗೆ ಯೂಟ್ಯೂಬ್ದ ಬಗ್ಗೆ ಪೂರ ಪನ್ಪೇರತೆ, ಅಕುಲು ಐತನೇ ಪಾಡೊಂದು ಉಪ್ಪೇರು. ವ್ಲಾಗ್ಸ್ ಮನ್ಪುನಕುಲು ಓವುಲ ಪಾಡೋಲಿ ಪ್ರಾಬ್ಲಮ್ ಇಜ್ಜಿ. ಕೆಲವು ಪೋಡಿಗಟ್ಟವನು ಪೊಕ್ಕಡೆ ಯೂಟ್ಯೂಬ್ ಆತೆ. ಹಾಯ್ ಮಾಮು ಅಚ್ಚು ಕನೆಕ್ಟೆಡ್ ಇನ್ವೈಟಿಂಗ್ you ಪನೊಂದುಲ್ಲೆರ್. Thank you. ಬಂಗುಡೆ ಕಜಿಪು ಮಲ್ಪುನ ಪಾಡ್ದೆ ದುರ್ಗಕ್ಕ ಪನೊಂದು ಅಂದಂದ ಅವು ಪಾಡೊಲಿ ದಾಲ ಪುಜಿ. ಬಂಗುಡೆ ಕಜಿಪು ಮನ್ಪುನ ಪಾಡೊಲಿ, ಬಂಗುಡೆ ದೆತೊನ್ನ ಪಾಡೊಲಿ. ಅಚ್ಚು ಯಾನ್ ಕೆಲವು ಅಡಿಗೆದ ಪಾಡ್ದೆ ಇಟ್ಟು ಉಂದುಲ ಬೈದನು ವಾಚವರ್ಲ ಬರ್ಪುಂಡು. ಅಡಿಗೆದೇನು ಪೂರ ತೂಪೇರು ಕೆಲವರು ನಮ್ಮ ಸರ್ಚ್ ಮನ್ಪೇರು ಬೊಕ್ಕ ಏಪಲ ತೂಪೇರು ಬ್ಯಾಚುಲರ್ನಕುಲು ಅಕುಲು ಮೊಕುಲು ಪೂರ ಜಾಸ್ತಿ ಮಂತ್ ಜೀವಂತೆ ಒಂಜಿ 10 15 ಇರುವನದ ಅನ್ನೊಪ್ಪುಡು ಆತೆ. ಬ್ಲಾಗ್ಸ್ ಯಾನ್ ಅವು ವೇಪ ವೀಡಿಯೋ ಪೂಜೆ ಅಪಗ ಯಾನ್ ಅಡಿಗೆದ ಮಂತ್ ಪಾಡ್ನು ದೇವಣ್ಣ ಎಂಕ್ ಕುಕ್ಕಿಂಗ್ ಮನ್ಪೆರೆ ಉಂಡತೆ ಇಲ್ಲಾಗ ಎನ್ನ ಒಣಸದ ಅಪಗ ಯಾನ್ ಮನ್ಪುವೆ. ಬ್ಲಾಗ್ ಬೊಕ್ಕ ಪೀಪಲ್ ಸೆಕ್ಷನ್ ಪಾಡೊಲಿ. ದುರ್ಗಾ ಸಿಸ್ ಕಂಟೆಂಟ್ ಓನ್ ಇಪ್ಪೊಡು ಅತೆ. ಓನ್ ಕಂಟೆಂಟ್ ಓಲ ಓಲ ರಗಲೆ ಅಜ್ಜಿಂದ್ ಪಂಡೆರ್ ಅಂದಂದು ಓನ್ ಓನ್ ಕಂಟೆಂಟ್ ಆವಡು. ಕೆಲವೇರು ಬೇತೆ ಪೂರ ಕಾಪಿ ಮನ್ಪೆರತೆ ಅವು ಪೂರ ಅಕ್ಲೆಗ್ ಪೂರ ನನ ಬಂಗ ಅಂಚ. ಚಂದ್ರು ಬಾಲಮನವರು ಟೀ ಆಯಿತು ಊಟ ಇಲ್ಲ ಸರ್ ಪಂಡೇರು. ಓಕೆ thank you. ಗೋಪಾಲಣ್ಣ ಕವರಲ್ಲಿ ಕುಂದಾಪುರದಲ್ಲಿಯಾ ಅದಕ್ಕೆ ಕಾವೂರಲ್ಲಿಯಾ ಕುಂದಾಪುರದಲ್ಲಿ ಕೇಂದ್ಲೇರು. ದುರ್ಗಾ ಯಾನು ವೀಡಿಯೋ ದೆತ್ತದು ಪಂಡಿನನೆ ಎಂಕುಲು ಕಾಪಿರೈಟ್ ಬೈದಿನ ಒಂದು ಓನರ್ ಕಂಟೆಂಟ್ ಅಂದು ಬರ್ಪುಂಡು ಬ್ರೋ ಪಂಡೇರು. ಯಾನು ವೀಡಿಯೋ ದೆತ್ತದು ಪಾಡಿನನೆ ಎಂಕ್ ಕಾಪಿರೈಟ್ ಬೈದುಂಡು ಬೈದುಂಡು ಓನರ್ ಕಂಟೆಂಟ್ ಅಂದು ಬರ್ಪುಂಡು ಬ್ರೋ ಪಂಡೇರು. ಒಯ್ತ ವೀಡಿಯೋ ಪಾಡ್ದಾರ ಇರು ಓಲ ನಮ್ಮ ಕುಡ್ಲೆ ಮೀನಿ ನಮ್ಮ ಕುಡ್ಲ ಪಿರೆ ಲೈವ್ ಬರೋ ಬರ್ಪುಂಡು ಅಲ್ಪದ ಮೀನು ಪಾಡ್ದಾರ. ಪಂಡ ಕೆಲವೇರು ಎಂಚಿನ ಗೊತ್ತುಂಡೆ ಚಾನೆಲ್ಗ್ ಲೈವ್ ಕೊರ್ದುಪ್ಪೇರು ನಿಕುಲು ಲೈವ್ ತೋಜ್ಪಾಲೆ ಎಂದು ಅಕುಲು ಎಲ್ಲ ಕಾಪಿರೈಟ್ ಪಾಡಿಡ ಪಾಡುವೇರು ಜಿನ್ನಂಡ ಇಜ್ಜಿ ಅಂಚ. ರಕ್ಷನ್ ಕುಲಲ್ ಹಾಯ್. ಆ ರಕ್ಷನ್ ಕುಲಲ್ ಹಾಯ್ ಬತ್ತೆ ಬತ್ತೆ ಭಾಗ್ಯಶ್ರೀ ಮನ್ ಓಕೆ ಭಾಗ್ಯಕ್ಕ ಮೆಸೇಜ್ ಪಾಡೊಂದಿಲ್ಲ. ಚಂದ್ರಣ್ಣ ಮಾಡಿದ್ದೇನೆ ಪನೊಂದುಲ್ಲೆರ್. Okay thank you so much ಅಣ್ಣ. ಅಂಚ ಗೊತ್ತು ಜಂಕ್ ಓನರ್ ಕಂಟೆಂಟ್ ಪಂಡ ಅಂಚನೆ ಅದು ಏರಂಡಲ ಏರಂಡಲ ವೀಡಿಯೋನು ಕಾಪಿ ಆತಿಲ್ಲ ಕೊಪ್ಪುಡು ಅಂಚ ಐಕ್ ಓನರ್ ಕಂಟೆಂಟ್ ಬರು ಓನೇನು ಓನರ್ ಕಾಪಿ ರೈಟ್ ಅಂದು ಇಜಿಂದಂಡ ಆ ಫಂಕ್ಷನ್ ಎರೆಗಂಡಲ ಕೊರ್ದು ಅಕುಲು ಲೈವ್ ತೋಜಿಪಾಯರೆ ಅಕುಲು ಇರೆಗ್ ಒಂದು ಪಾಡ್ರೆ ಚಾನ್ಸ್ ಉಂಡು ಅಂಚ. ಭಾಗ್ಯಕ್ಕ ಭೀಮಣ್ಣ ಪನೊಂದುಲ್ಲೆರ್. Bhagyalakshmi okay brother bye bye ಪನೊಂದುಲ್ಲೆರ್. Oh thank you so much ಭಾಗ್ಯಕ್ಕ, live ಬಂದಿದ್ದಕ್ಕೆ ತುಂಬ ಆಯಿತು. Thank you so much. ಬೊಕ್ಕ ಒಂಜಿ ಇರೆ ಓನರ್ ಕಂಟೆಂಟ್ ಬತ್ತುಂಡತೆ ಈರ್ ಅವೆನ್ ಕ್ಲಿಕ್ ಮಂತ ತೂವೊಡು ಅಲ್ಪ ದಾದ ಬರೆತೇರು ಪಂಡ ಐಟ್ ಬರೆದುಪ್ಪುವೆರ್. ಕೆಲವರ ಬರೆಪೇರು ಎಂಚಿನ ಗೊತ್ತುಂಡೆ ಇಂದು ಕಾಪಿರೈಟ್ ದಾಲ ಪ್ರಾಬ್ಲಮ್ ಉಪ್ಪುಜಿ ನಿಕಲ್ನ ಒಂದೆಕ್ ಯೂಟ್ಯೂಬ್ದ ಪ್ರಾ ಎರ್ನಿಂಗ್ ದಾಲ ಪ್ರಾಬ್ಲಮ್ ಆಪುಜಿ. ಜಸ್ಟ್ ಒಂಜಿ ಕಾಪಿರೈಟ್ ಕೆಲವು ಜಟ್ಟು ಬರೆದುಪ್ಪುವೆರ್ ಕಾಪಿರೈಟ್ ಸ್ಟ್ರೈಕ್ ಉಂದು ಸ್ಟ್ರೈಕ್ ಬರೆ ಬರಲಿ ಆತೆ. ಬೊಕ್ಕ ಅಕುಲು ಅವ್ಲ ಮನ್ಪುವೆರ್ ಅಲ್ಪ ದಾದೆಕ್ ಕಾಪಿರೈಟ್ ಬೈದಿನ ಅವೆನ್ ಇರೇಸ್ ಮನ್ಪೆರ್ಲ ಆಪುಂಡು ಅವೆನ್ ಆಕ್ಷನ್ ದೆತೊಂಡ್ರೆ. ಸೊ ಅವ್ಲ ಮನ್ಪೊಲಿ ಇರೆಗ್ ಆಕ್ಷನ್ ದೆತೊನೊಲಿ ವೈ ಟಿ ಸ್ಟುಡಿಯೋಗ್ ಪೋದು ಪೂರ ಇರೆಗ್ ಅವೆನ್ ದೆಪ್ಪೆರ್ಲ ಆಪುಂಡು ದಾದ ಇರೆಗ್ ಬೊರ್ಚಂದಿನ ಉಂಡ ಕಾಪಿರೈಟ್ ಬೈದಿನತೆ ಒಂಜಿ ಎಲ್ಯ ಪಾರ್ಟ್ ಕಾಪಿರೈಟ್ ಬೈದುಂಡ ಅವೆನ್ ದೆಪ್ಪೆರ್ಲ ಆಪುಂಡು ಬೊಕ್ಕ. ಸೊ ಈರ್ ವೈಟಿಡ್ ಯೂಟ್ಯೂಬ್ ಸ್ಟುಡಿಯೋಡ್ ತೂವೊಡು ಸೋಕು ಪೂರ. ಆಯ್ ನಾರಾಯಣ್ ಕುಲಾಲ್ ಪನೊಂದುಲ್ಲೆರ್. Raksha Bhagyalakshmi Krishan thank you brother ಪನೊಂದುಲ್ಲೆರ್. Okay brother bye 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 ಭಾಗ್ಯಕ್ಕ. Okay sir bye ಪನೊಂದುಲ್ಲೆರ್ ಚಂದ್ರಣ್ಣಲ. Okay Chandranna bye bye. Thank you ಬತ್ತಿನಕ್ ಲೈವ್ ಬತ್ತಿನಕ್. ಟೈಮ್ ಇತ್ತನ ಬೊಕ್ಕ ಬಲೆ, ಎಂಕ್ಲು ಉಲ್ಲ ಒಂಜಿ 2 ಗಂಟೆ 3 ಗಂಟೆ ಟೈಮ್ ಇತ್ತನ ಬಲೆ ಅವೇ. ಹೋ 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 ಹೋ. ಜೀವನವೆಂದರೆ ವಿಧಿಯೇ ಎನ್ನೋಣ, ಲೋಕದ ಸೃಷ್ಟಿಗೆ ನೀನೇ ಕಾರ್. ಯಾನು ಎಂಕ್ಲೆನ ಮತಿಲ ಮಹಿಳಾ ಸಮಿತಿದ ವಾರ್ಷಿಕೋತ್ಸವದ ವಿಡಿಯೋ ಮಲ್ತದು ಅಪ್ಲೋಡ್ ಕೊರ್ಪೆ ಅತೆ, ಮಾತ್ರ ಅನ್ಲಿಸ್ಟೆಡ್ ಪಾಡ್ದಿತ್ತೆ, ಬೊಕ್ಕ ಡಿಲೀಟ್ ಮಲ್ತೆ, ಪಬ್ಲಿಕ್ ಕೊರ್ತುಜಿ. ಓ, ಅಂಚನ ಅಂದವಲ್ಲ. ಇರ ಅನ್ಲಿಸ್ಟೆಡ್ ದಿಯರ ಬಲ್ಲಿ ವಾ ವಿಡಿಯೋನ ಅಲ್ ಪಬ್ಲಿಕೇ ಮನ್ಪೊಡು. ಇತ್ತೆ ಲೈವ್ ಆಪುಂಡ ತೀರ್ನ ಲೈವನ್ನ ಅನ್ಲಿಸ್ಟೆಡ್ ದೀವೊಚ್ಚಿ, ಪಬ್ಲಿಕೇ ಮನ್ಪುಲೆ. ಪೂರ ಪಬ್ಲಿಕ್ ಇತ್ತಿನ ಮಾತ್ರ ಇರೆಗ್ ಅವು ವಾಚ್ ಅವರ್ ಮೋನೋಗ್ ಪೋಪುಂಡು, ಇಜಿನ ಪೋಪುಜಿ. ಲೈವ್ನ ಮೀನು ಅನ್ಲಿಸ್ಟೆಡ್ ದೀವೊಂದಿಜ್ಜಾರ ತೀರು. ಅವು ಪೂರ ಪಾಡೊಲಿ ದಾಲ ಆಪುಜಿ. ಐಕ್ ಕಂಟೆಂಟ್ ಇರೋಲ್ಲ. ಪದ್ಯ ಪಾಡ್ದಾಡ ಪದ್ಯ ಉಪ್ಪುಂಡು ಕಂಟೆಂಟ್ ಕಾಪಿ ರೈಟ್. ಪದ್ಯ ಪಾಡ್ಯಾಡ ಕಾಪಿ ರೈಟ್ ಉಪ್ಪುಂಡು ಕೆಲವು ದೆಕ್ಕು. ಸೊ ಅವೇ ನೀರು ತೂವೊಡು, ಓವು ಪದ್ಯಗ ಬೈದನಿಂದ ಅವೇನು ದೆತ್ತಾಡ ಅಂಡು. ಓಕೆ ಬ್ರೋ, ಲೈವ್ ಪಬ್ಲಿಕ್ ಉಂಡು ಬಂಡೇರಾ? ಓಕೆ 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 ಓಕೆ. ಮಾತಲ್ಲ ಪಬ್ಲಿಕ್ಕೇ ಒಪ್ಪೋಡು, ಅನ್ಲಿಸ್ಟೆಡ್ ಓಲ ದೀವೊಚ್ಚಿ. ಹಾಯ್ 11 ನಾರಾಯಣ್ ಬಾವಿ. ಬನ್ನಿ ಬನ್ನಿ ಜನರೇ, ಬಂದು ಬಂದು. यार, इसको नीचे जाना है लगता है यार. बार बार उठ रहे बैठ रहे. ನಿಮಗೆ ಬೇಡವಾ ಬೋಡವಾ ಅಂದಕ್ಕೇನು ಇಲ್ಲ. ಟೊಪ್ಪಿ ನಮ್ಮದು, ನಮ್ಮ ಟೊಪ್ಪಿ ನಮಗೆ ಕೊಡಿ ಎಂದು ಬಣ್ಣದಲ್ಲಿ. ಆ ಎಕಡೆ ಎಂಕಲ ಟೊಪ್ಪಿ ಇತ್ತು ಓಲು ಗೊತ್ತುಂಡ? ಒಂಜಿ ಇತ್ತು ಮಾರೆ, ಸುಮಕ್ಕ ನೆಟ್ಟ ಅಂದ್. ಹಾಂ, ಸುಮಕ್ಕ ನೆಟ್ಟ ಅಂದ್ ಅತ್ತದು ಮೆರ್ನೆಟ್ಟೆ ಶಾ ದುರ್ಗಾ ಕನೆಟ್ ಟೊಪ್ಪಿ ಎನ್ನ ಮಂಡಿಡೆ ಇತ್ತು. ಪ್ರೀತಿ ಅಕ್ಕನೆಟ್ ಟ್ರೈ ಮಾಡ್ತೆ ಅಂತ ತಿಕ್ಕಿಜ್ಜಿ ಎಂಕ್. ಬೊಕ್ಕ ಸುಮಕ್ಕ ನೆಟ್ಲ ಅಂತ ಟ್ರೈ ಮಂತೆ ಅವು ಎಂಕಾರಿ ನಾನು ನಿಂಪಿಜ್ಜಾರು ಬೈಯಡ್ ಲೈವ್ ಅಂತ ಒಂದು ಬೊಕ್ಕ నేను ಪಾಂಡೆ ಎಂಕ್. ಬಲ ಬಲ ಮಿತ್ತವರ್ಪನ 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 ಮುನುಗುಲ್ಲ. ಬಲ ಬಲ, come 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 come. ನಿಮಗೆ ಬೇಡವಾ ಅಂದಕ್ಕೆ. ಎಂಕ್ಲೆಗ್ ಓಡೆಗ್ ಪೋಂಡಲ ತಿಕ್ಕುನು ಬಂಡೇರು. ಶ್ರೀದುರ್ಗ ಟೊಪ್ಪಿ ಇತ್ತುಂಡು ಅತೆ ಅಂದ್ ಅಂದ್ ಟೊಪ್ಪಿಯ ಕಡೆ ಎತ್ತುಂಡು ಫಸ್ಟ್. ಓಕೆ, ಯಾನ್ ಮಸ್ತ್ ಮೆಸೇಜ್ ಪಾಡಿ ಐಕ್ ಬೋಡ ಟೊಪ್ಪಿ ಬೋಡಾದ್ರನೆ. ಟೊಪ್ಪಿ ಬೇಕೆ ಟೊಪ್ಪಿ? 1 ರೂಪಾಯಿ, ಯಾರಿಗೆ ಬೇಕು? ಟೊಪ್ಪಿ ಬೇಕಾ ಟೊಪ್ಪಿ? ಟೊಪ್ಪಿ ಬೇಕಾ ಟೊಪ್ಪಿ? 1 ರೂಪಾಯಿ, ಯಾರಿಗೆ ಬೇಕು? ನಾಯಿ ಬೇಕೆ ನಾಯಿ? ರೋಮಿ ಬೇಕಾ ರೋಮಿ? ಯಾರಿಗೆ ಬೇಕು ರೋಮಿ ರೋಮಿ? ಎಲ್ಲರೂ ಸ್ತಬ್ಧವಾಗಿದ್ದಾರೆ. ಏನಾಯಿತು, ಏನಾಯಿತು ಇವರಿಗೆ? ಶ್ರೀದುರ್ಗ ತುಳು ಕನ್ನಡ ಬ್ಲಾಗ್ಸ್. ನಾರಾಯಣ್ ಬ್ರೋ, ಇರು ಇಲ್ಲದ ಕೊನೊಲೆ ಟೊಪ್ಪಿನ ಪನೊಂದುಲ್ಲೆರ್. ಆರೆಗ್ ಟೊಪ್ಪಿ ಅವು ಅರ್ನ ಮಂಡೆಡೆ ಉಪ್ಪುಂಡು. ಅವು ಏಪಲ ಮೆಸೇಜ್ ಜಾಸ್ತಿ ಪಾಡುವೆರ್ ಅಂಚಾದ. ಕೊನೊಪಿನಿ ನವೀನ್ ಅಣ್ಣನ ಕೊರ್ಪೆ ನವೀನ್ ಕೊನೊಪುನಿ ನವೀನ್ ಅಣ್ಣ ಕೊರ್ಪೆ ಬಂತಿರು. ಎಂಕುಲು ಕೊರ್ರೆಜ್ಜಪ್ಪ, ನಿಕ್ಕುಲೆ ಕೊನೋಡು, ಎಂಕುಲು ದಾಲ ಪಾತೆರೆಜ್ಜಿ. ಯಾರೆಲ್ಲ ಇದ್ದೀರಾ ಬನ್ನಿ ಲೈವಿಗೆ, ಲೈಕ್ ಮಾಡಿ, ಸಪೋರ್ಟ್ ಮಾಡಿ. ಹಾಗೆಯೇ ಸಬ್ ಮಾಡದವರು ಸಬ್ ಮಾಡಿ. ಅಚ್ಚುಸು ಶಾರ್ಟ್ಸ್ ತೂಯೆ, ಸೂಪರ್. ರಡ್ಡ್ ಸಬ್ ಎಕ್ಸ್ಟ್ರಾ ಕೊರಿಯೆ. ಬೇಗ ಬೇಗ ಎಡ್ಡೆ ಆವಡ್ ಬ್ರೋ ಇರೆಗ್ ಬಂಡಿರು. Thank you so much. ನಿಕಲ್ನ ಆಶೀರ್ವಾದ ಆಯ್ತಂಡ ಖಂಡಿತ ಸಾಧ್ಯ ಉಂಡು. So thank you so much. ಈರ್ ಎಂಚ ಸಬ್ಬು ಕೊರಿಯರ ಅಂಚೆನೆ ಯಾನ್ ಎಲ್ಲೆದೊಲ ಇರೆಗ್ ಮೂಜಿ ಸಬ್ಬು ಕೊರ್ಪೆ. ಓಕೆ, thank you. ಮೂಜಿ ಇಜಿನ ನಾಲ್ಕು ಕೊರ್ಪೆ. ಓಕೆ. ನಾರಾಯಣ್ ಕುಲ್ಲಾಲ್ ಗೋಲ್ಡ್ ದ ಟೊಪ್ಪಿ ಕೊರ್ಪೆರ್ಗೆ ಬರೋದಿಲ್ಲ. ಜೈ ಶ್ರೀರಾಮ್. ಎ ಅಚ್ಚು ಅತ ಎ ಸಿ ಸಿಯಾ? A C C H, A C C H U apostrophe, apostrophe ಅತ, ಅಪೋಸ್ಟ್ರೋಪಿ ಎಸ್. ಅವು ಅಪೋಸ್ಟ್ರೋಪಿ ಅವ ಇದೆ. ಅಚ್ಚೂಸ್ ಅಚ್ಚೂಸ್ ಕೋಸ್ಟಲ್, ಕೋಸ್ಟಲ್ ವ್ಲಾಗ್ಸ್. ಅದು ಅದನ್ನು ಬೇತಿನ ಸಬ್ಸ್ಕ್ರೈಬ್ ಅಂತಿನ ಚ ಅಂದು ಮಂತಿನ ಸರ್ಚ್ ಮಂತಿನ. A C C H U Achus coastal vlogs ಅದ. ಅಚ್ಚೂಲ್ ಕೋಸ್ಟಲ್ ವ್ಲಾಗ್ಸ್ ಓಲುಂಡು ಮಾರ್ರೆ? ಬರ್ಪುಜಿ, ಬರ್ಪುಜಿ ಅತ. ಒಂಜಿ ಶತೂಪೆ ಎಂಕೆ ತೂಯರ ಆಪುಜಿ ಅಂದದ. Channel activate, okay. Narayan Kulal join related message ಒಂಜಿ ಒತ್ತು. A C C H U S. ಬನ್ನಿ ಬನ್ನಿ ಜನರೇ. ಸೂಪರ್ ಸೂಪರ್ ಬಣ್ಣದಲ್ಲಿರು ದುರ್ಗಕ್ಕ. ಮಲ್ಪುಗ ಮಲ್ಪುಗ ನಾರಾಯಣನ ಬಣ್ಣದಲ್ಲಿರು. Achus vlogs, thank you so much ಬಣ್ಣದಲ್ಲಿರು. ಜೈ ಅಚ್ಚುಸ್ ವ್ಲಾಗ್. ನನ್ನ ಇಂಚನೆ ಮಲ್ತೀನಿ ಬ್ರೋ ವೈಟಿ. ಇತ್ತೆ ಬಿಸ್ನೆಸ್ ಮಲ್ತದ ಉಳ್ಳೆ ಐಕಾಸ್ಟ್ ಐಕಾಸ್ರ ಆ್ಯಕ್ಟಿವ್ ಮಲ್ತೀನಿ. ಓ ಅಂದೆ, ಓಕೆ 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 ಓಕೆ. ಇರ್ನ ಬಿಸ್ನೆಸ್ ದಾದೆ ಅಂಡ ಇರ್ನ ಪಾಡ್ನಾಗ ಬರೋಂದುಜ್ಜಿ ಮಾರೆ, ದಾದಂಗೆ ಗೊತ್ತುಜ್ಜಿ. ಇರ್ನ ಡಿ ಪಿ ತೋಜೊಂದುಜ್ಜಿ ಒಯ್ಟ್ಲ. ಅಚ್ಚೂಸ್ ಕೋಸ್ಟಲ್ ವ್ಲಾಗ್ ಪಾಡಿ. A C C H U S, A C C H U S coastal vlogs, but ಬರ್ಪುಜವು white ಇಡಿ ಬರೋಂದುಜ್ಜಿ. ಕರಾವಳಿ ಕನ್ನಡ ವ್ಲಾಗ್ಸ್ ಅಂದ್ ಬೇತೆ ಬರ್ಪುನಂಚಿ. ಓಕೆ ಮಲ್ಲೇಜ್ ಬೊಕ್ಕ ತೂಕ ಹೈಟ್ ಈರು ಸಬ್ಸ್ಕ್ರೈಬ್ ಮಂತು ಪೋರ ತಪಗ ತೂಕ. ಓಕೆ ದುರ್ಗಕ್ಕ, ಸೂಪರ್ ಸೂಪರ್ ಅಂದ್ ಪಾಡೊಂದುಲ್ಲೆರ್. ಓಕೆ, ದಾನಿ ಏರ್ಲ ಬೈಜೇರ್ ಪಡೊಂದುಲ್ಲೆರ್. ಪೂರ ಕೆಸರ್ದ ಗಂಡ ಆತುಜ ಅಂದಲ್ಲ. ಸಂಪತನ್ನೇ ಕೆಸರ್ದ ಗಂಡ ಉಂಡು ಬಂತೀರು. ರಂಜಿತನೇ ಬತ್ತಿತ್ತೀರು, ಇತ್ತ ಪೋಯರ ಅಂದ್. ಬೊಕ್ಕ ಪಿರ ಬರ್ಪೇರು ಅಂತ ಬರ್ತಾಯಿ. ಬೊಕ್ಕ ಬೇಲತ್ತನ್ನ ಬೊಕ್ಕ ಶ್ರೀನಾಥ್ಲ ಇತ್ತೀರಿ ತೋರ್ತು. ಇತ್ತ ಒಡೆ ಬೇರೆ ಗೊತ್ತುಜಿ. ಯಾನು ಆ್ಯಂಡ್ ಎಂಬ್ರಾಯ್ಡರ್ದ ವರ್ಕ್ ಮಲ್ಪುವೆ. ಓ ಅಂದೆ, ಓಕೆ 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 ಓಕೆ. ಹಾಂ ಎಡ್ಡೆ ಅವು ಇರು ಸೇಲ್ ಮಲ್ಪೊಲಿ. ಎಂಕ್ಲೆಗ್ಲ ಪೂರ ಫೋಟೋ ಕಡಪುಡ್ಲಿ. ಎಂಕುಲು ದಾಲ ಬೋರ್ಡನ್ನ ದೆತೊನು ಎರಡ ಅವೇ ಆ್ಯಂಡ್ ಎಂಬ್ರಾಯ್ಡರ್ಡ್ ದಲ್ಲ ಡಿಸೈನ್ ಮಂತದಿಂಚ ಗೋಡೆಗೆ ಪೂರ ತಿಕ್ಕವಲ ಕತ್ತಂಡ. ಖಾಲಿ ಕುಂಟುದನೇ ಎತ್ತದಲ್ಲ ಅಂಚಲ ಕ್ರಾಫ್ಟ್ಲ ಮನ್ಪುವರ. ವಿಡಿಯೋ ಪಾಡ್ಲೆ, ಎಂಕುಲು ತೂದು ಬೊಕ್ಕ ಬೋರ್ಡನ್ನ ದೆತೊನು ಎಂಕುಲು ತೂಪ. ಯೂಟ್ಯೂಬ್ ಶುರು ಮಂತೊಂದು ಇಪ್ಪೊಡು ಮನದೊಲ್ಲೆರ್. ಓ ಅಂದ, ಓಕೆ ಓಕೆ. ನನ್ನ ಯೂಟ್ಯೂಬ್ ಶುರು ಮಂತದ್ದು ಎನ್ನ ಲೈವ್ಗೆ ಬತ್ತಂಡ ದಿನೋಲ ಒಂಜಿ ಐನೇನು ಸಬ್ಸ್ಕ್ರೈಬರ್ ತಿಕ್ಕೆಡಲ್ಲ, ಬೇಗ ಆಪುಂಡು ಸಬ್ಸ್ಕ್ರೈಬರ್. ಬೊಕ್ಕಾರ್ನ ಲೈವ್ಗೆ ಬಿಜಿ ಇಪ್ಪುರ ಅಂದಾರ್. ಅಂದಿ ಮದ್ಮೆ ಅತ್ತ, ಮದ್ಮೆ ಮತ್ತ ಬೋರ್ಡ್ ಆಪುಂಡು ಕಮ್ಮಿಗೆ ಕೊರ್ಲೆ ಒಣಲೇರು. ಹಾಂ ಅಂದ ಅಂದ ಅಂದೆ ಮಲ್ಲೆಜ್ಜಿಯನ್ನ ಆರಾಮ್ಸೆ ತೂಲೆ, ಇರೆಗ್ ಕಮೆಂಟ್ ಮಲ್ ಮಲ್ತದೆ ಬಂಡೇರು. Okay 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 okay. ಮಾತಲಾ ಮಲ್ಪು ಅನ್ನ. Sure sure sure, thank you ಪಣೊಂದುಲ್ಲೆರ್. ಅಂದ್ ದಾಯಪಂಡ ಪೊಂಜೋಲು ದಾದಂಡಲ ಮನ್ಪೊಡಿ ಅಪ್ಪನೇ ಚೂರು ದುಂಬಾರ್ ಎಡ್ಡೆ ಆಪುಂಡು. ಸೊ ಮನ್ಪುಲೆ ಎಡ್ಡೆ. ಲೇಡೀಸ್ ಒಂಜಿ ಸ್ಟೆಪ್ ದುಂಪೊಡಿ ಏಪಲ ಮಾತೆಡ್ಲ. ಎಂಕುಲ ಲೇಟ್ ಸ್ಟೆಪ್ ದೆತೊಂಡ ಅಂಡಲ ದೆತೊಂಡ. ಅಂಚೆನೆ ನಿಕ್ಕುಲ ಏರಿಯಾಗ ಮಾತ ಮನಸ್ಸುಂಡು ದೆತೊಂಡ್ರೆ. ಒಂಚೂರು ಹಾರ್ಡ್ ವರ್ಕರ್ ಮನ ಹಾರ್ಡ್ ವರ್ಕ್ ಮನ್ಪೆರ ಮನಸ್ಸುಂಡು ನಿಕುಲ ದೆತೊನ್ನಿ, ಚೂರು ದುಂಬಲೆ. ಮಾತಲ ಮಲ್ಪುವ ಅವನ್ನ. ಶೂರ್ ಶೂರ್, thank you ಅಣ್ಣದಲ್ಲಿ. ನಮ್ಮ ಸಪೋರ್ಟು ಉಂಡು ಅಣ್ಣದಲ್ಲಿ. ಓಕೆ, ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಧನಂಜಯ ಹೇಳ್ತಿದ್ದಾರೆ ಬನ್ನಿ ಬನ್ನಿ ಅಂತ. ಎಲ್ಲಿದ್ದೀರಿ ಎಲ್ಲರೂ? ಮೆಸೇಜ್ ಹಾಕುವವರಿಲ್ಲ. ಎಂತ ಒಂದು ಪದ್ಯ ಮಾಡ್ಕೊಂಡು ಬರುವ. ಒಂಜಿ ಪದ್ಯ ಪತ್ ಪಣೊಂದು ಬರ್ಕನ ಅಂದ ಆಲೆ ಕೊಡು. ಅಚ್ಚು ಯಾನು ಆಫೀಸ್ಗೆ ಪೋವೊಂದಿತ್ತೆ. ಅವು ಏರೆಗ್ ಬೋಡು ಬುಡಿಯೆ. ಇತ್ತೆ ಪೊಸತ್ ನಮಾನೆ ಬಿಸ್ನೆಸ್ ಮಲ್ಪುಗ ಪಣಿಯರೆಗ್ ಪಂಡ್ರೆಗ್ ಅಂಡಲ ಆಪುಂಡತ್ತೆ ಅಂದಂದಿ. ಆಫೀಸ್ ಪಂಡ ನಮ ಅಲೆ ಅವ್ವೆ ಕಾಂಡೆ ಒರ್ಮಾಂಟೆ ಪಂಡ ಬಯ್ಯಡ್ 5 ಗಂಟೆ ಬೇಲೆ ಮನ್ಪೊಡು. ಸೇಮ್ ಎಂಕಲಕನೆ. ಬೊಕ್ಕ ಟೈಮ್ ತಿಕ್ಕುಜಿ. ಅಂಚದಾಲ ನಿಕ್ಲೆಗ್ ಗೊತ್ತಿತ್ತಂದಂಡ ಇಲ್ಲಲೆ ಮನ್ಪುಲಕ ಅವು ಎಡ್ಡೆ. ಬೊಕ್ಕ ಇಜ್ಜಿಂಡ ಯೂಟ್ಯೂಬ್ ಎಡ್ಡೆ, ಯೂಟ್ಯೂಬ್ಲ ಮನ್ಪೊಲಿ. ಅಂದೆ, ಅವು ಎಡ್ಡೆ ಅಚ್ಚೊಕ್ಕ. ಕೊಡಗನ ಕೋಳಿ ನುಂಗಿತ್ತ ನೋಡವ್ವ ತಂಗಿ, ಕೊಡಗನ ಕೋಳಿ ನುಂಗಿತ್ತ. ಕೊಡಗನ ಕೋಳಿ ನುಂಗಿತ್ತ ನೋಡವ್ವ ತಂಗಿ, ಕೊಡಗನ ಕೋಳಿ ನುಂಗಿತ್ತ. ಆಡು ಆನೆಯ ನುಂಗಿ ಗೋಡೆ ಸುಣ್ಣವ ನುಂಗಿ, ಆಡು ಆನೆಯ ನುಂಗಿ ಗೋಡೆ ಸುಣ್ಣವ ನುಂಗಿ, ಆಡಲು ಬಂದ ಪಾತರದವಳ ಮದ್ದಳೆ ನುಂಗಿತ್ತ ತಂಗಿ, ಕೊಡಗನ ಕೋಳಿ ನುಂಗಿತ್ತ. ಕೊಡಗನ ಕೋಳಿ ನುಂಗಿತ್ತ ನೋಡವ್ವ ತಂಗಿ, ಕೊಡಗನ ಕೋಳಿ ನುಂಗಿತ್ತ. ಒಳ್ಳು ಒಣಕೆಯ ನುಂಗಿ ಕಲ್ಲು ಗೂಟವ ನುಂಗಿ, ಒಳ್ಳು ಒಣಕೆಯ ನುಂಗಿ ಕಲ್ಲು ಗೂಟವ ನುಂಗಿ, ಮೆಲ್ಲಲು ಬಂದ ಮುದುಕಿಯನ್ನೇ ನೆಲ್ಲು ನುಂಗಿತ್ತ ತಂಗಿ, ಕೊಡಗನ ಕೋಳಿ ನುಂಗಿತ್ತ. ಕೊಡಗನ ಕೋಳಿ ನುಂಗಿತ್ತ ನೋಡವ್ವ ತಂಗಿ, ಕೊಡಗನ ಕೋಳಿ ನುಂಗಿತ್ತ. ಹಗ್ಗ ಮಗ್ಗವ ನುಂಗಿ ಮಗ್ಗವ ಲಾಲಿ ನುಂಗಿ, ಹಗ್ಗ ಮಗ್ಗವ ನುಂಗಿ ಮಗ್ಗವ ಲಾಲಿ ನುಂಗಿ, ಮಗ್ಗದಲ್ಲಿರುವ ಅಣ್ಣನನ್ನೇ ಮನೆಯು ನುಂಗಿತ್ತ ತಂಗಿ, ಕೊಡಗನ ಕೋಳಿ ನುಂಗಿತ್ತ. ಕೋಳಿ ನುಂಗಿತ್ತ ನೋಡವ್ವ ತಂಗಿ, ಕೊಡಗನ ಕೋಳಿ ನುಂಗಿತ್ತ. ಗುಡ್ಡ ಗವಿಯನ್ನು ನುಂಗಿ ಗವಿಯು ಇರುವೆಯ ನುಂಗಿ, ಗುಡ್ಡ ಗವಿಯನ್ನು ನುಂಗಿ ಗವಿಯು ಇರುವೆಯ ನುಂಗಿ, ಗೋವಿಂದ ಗುರುವಿನ ಪಾದ ನನ್ನೇ ನಂಗಿ ನುಂಗಿತ್ತ ತಂಗಿ, ಕೊಡಗನ ಕೋಳಿ ನುಂಗಿತ್ತ. ಗೋವಿಂದ ಗುರುವಿನ ಪಾದ ನನ್ನನ್ನೇ ನುಂಗಿತ್ತ ತಂಗಿ, ಕೊಡಗನ ಕೋಳಿ ನುಂಗಿತ್ತ. Thank you so much. ಗೊತ್ತು ಜಿ ಎಡ್ಡಾಡ ಇಜ್ಜ ಅಂದ್, ಬಟ್ ತಿನಿಗಳ ಸಪೋರ್ಟ್ ಬತ್ತನ್. Thank you so much. ಒಲ್ಪಾರ್ದು ಉಂತದಿತ್ತೆ ಅಂತ ತೂಪೆ. ಕೋಡೆದಾನೆ ಬೀಡಿ ಕಂದುಜ ನೋಡವ ತಂಗಿ. ಇರೆಗ್ ದಿನಕ್ಕೂ ಏತ್ ಡಬ್ಲ್ಯೂ ಎಚ್ ಆಪುಂಡು ಬ್ರೋ ಪಣೊಂದುಲ್ಲೆರ್. ಎಂಕೊಂಜಿ ಆ್ಯಡ್ ಆಪುಂಡು ಪಂಡ ಎಂಚಿನ ಗೊತ್ತುಂಡೆ, ಇರುವ 20+ ಬರ್ಪುಂಡು, 20 ಒರ 21 ಅಂಚ ಪೂರ ಬರ್ಪುಂಡು. ಅಂಡ ಅವು ಪೂರ ಎಡ್ಡೆ ವಾಚ್ ಅವರ್ ಅಂದ್ ಗೊತ್ತುಜ್ಜಿ. ನನ ತೂವೊಡು ಅವು ಎಂಚ. ಉಲೈಡ್ ಒಂಜಿ ಬೇತೆ ಆಪುಂಡು, ಪಿದೈಡ್ ಒಂಜಿ ಬೇತೆ ಆಪುಂಡು. ಅಂಚ ಪಿದೈಡ್ ಜಾಸ್ತಿ ಉಪ್ಪುಂಡು, ಉಲೈಡ್ ಒಂತ ಕಮ್ಮಿ ಉಪ್ಪುಂಡು ಅರ್ನಡ್. ಬಟ್ ಇರುವ ಬರ್ಪುಂಡು ಏಪಲ. ಒಂಜಿ 2-3 ಗಂಟೆ ಮಂತ್ ಒಂಚ ಮೆಸೇಜ್ ಪೂರ ಜಾಸ್ತಿ ಇತ್ತು, ಇರುವ ಬರ್ಪುಂಡು. ರಂಜಿತನ್ನೇ ಬತ್ತೇರು, ಕೊಡಗನೆ ಪೆರಡೆ ನುಂಗಿತ್ತ ಅಂದ್. Thank you. ಮಾತೆಲ್ಲ ಸಪೋರ್ಟ್ ಬಂತಾರೆ. Thank you so much. Mylari ಬತ್ತೀರಾ. ಹಾಯ್ ವಿನಯನ್ನ, ಹೇಗಿದ್ದೀರಿ, ಆರಾಮ ಅಂತ ಕೇಳೋದಿಲ್ಲ. ವಿನಯನ್ನಲ್ಲೇ, ನನ್ನ ಹೆಸರು ನವೀನ್, ಆಯ್ತಾ? ಮೈಲಾರಿ ಅವರು, ಹೇಗಿದ್ದೀರಿ? ಊಟ ಆಯ್ತಾ ನಿಮ್ಮದು? ಮತ್ತೆ ನಮ್ಮ ಅಚ್ಚು ವ್ಲಾಗ್ಸ್ ಇದ್ದಾರೆ, ಅವರಿಗೆ ಸ್ವಲ್ಪ ಸಪೋರ್ಟ್ ಮಾಡಿ, ಆಯಿತಾ? ಮೈಲಾರಿ ಅವರೇ, ದುರ್ಗಕ್ಕ ಇದ್ದಾರೆ, ಅವರಿಗೆ ಸಪೋರ್ಟ್ ಮಾಡಿ. ಎಲ್ಲರಿಗೂ ಸಪೋರ್ಟ್ ಮಾಡಿ ನಮ್ಮಲ್ಲಿರುವವರಿಗೆ. ನಿಮಗೆ ನಾನು ಬ್ಲೂ ಕೊಡ್ತೇನೆ. ನಾವೆಲ್ಲರೂ ಒಂದೇ. ಸೊ ಎಲ್ಲರೂ ಎಲ್ಲರೂ ಒಬ್ಬರು ಒಬ್ಬರಿಗೆ ಸಪೋರ್ಟ್ ಮಾಡ್ತಾ ಇರಿ. ಮೈಲಾರಿ ಅವರೇ, ಶ್ರೀ ದುರ್ಗಕ್ಕ ಸೂಪರ್ ಸಾಂಗ್ ಪಂಡಂದ್ರೆ. Thank you ದುರ್ಗಕ್ಕ. ಇರ್ಲ ಸೂಪರ್ ಪದ್ಯ ಪನ್ಪರ್. ಖಂಡಿತ ನಮ್ಮವರ ಲೈವ್ ಮನ್ಪುನಗ ಅವು ಪನ್ಕ. ನಗುವ ನಯನ, ಅವೇ ನಗುವ ನಯನ ಮಧುರ ಮೌನ ಮಿಡಿವ ಹೃದಯ ಇರೆ ಮಾತೇಕೆ, ಹೊಸ ಭಾಷೆ ಇದು, ರಸಕಾವ್ಯವಿದು, ಇದ ಹಾಡಲು ಕವಿ ಬೇಕೆ ನಾ ಅಂದ್ಕೆ. ಪಲ್ನೆ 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 ಏರೆಗ್ ಶ್ರೀನಾಥ್ಗ. ಶ್ರೀದುರ್ಗ ಓ ಅಂದೇ ಪಣೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ಲಿರಿಕಲ್ ವಿಡಿಯೋ ಮಲ್ತುಂಡ ಎಡ್ಡೆ ವ್ಯೂಸ್ ಬರ್ಪುಂಡು. ಲಿರಿಕಲ್ ಪಂಡ ಎಂಚಿನ ಲಿರಿಕಲ್? ಅಂಚ ಪಂಡ ದಾದ, ಎಕ್ಸ್ಪ್ಲೇನ್ ಮನ್ಪುಲೆ. ಶ್ರೀನಾಥ್ ಎಸ್, ಶ್ರೀ ಸರಿತಕ್ಕನ ಫೇವರಿಟ್ ಸಾಂಗ್ ಅತ ಅಂದ. ನಂದಿ ಸರಿತಕ್ಕ ಫೇವರಿಟ್ ಸಾಂಗ್. ರಂಜಿತನೇ ಬರ್ತೀರಿ. ಇಂಗೈ ಮುಂಗೈ ಆಗಿ ಎರಡು ಸೈಡ್ ಆಡುವ ವಿಶ್ವದ ಏಕೈಕ ಆಟಗಾರ ನಮ್ಮ ಫರಂಗಿಪೇಟೆ ಟೀಮ್ನ. ಅವೆಂಚಿನ ಇಂಗೈ ಮುಂಗೈ ಪಂಡ ಲೆಫ್ಟ್ ರೈಟ್ ಅಂದ ಅಚ್ಚು. ಅವು ಕಾಪಿ ರೈಟ್ ಬರ್ಪುಜಿ ಎಂದಕ್ಕೇನು ಒಯ್ಕ್ ಕಾಪಿ ರೈಟ್ ಹಿಂಗ ಐಕ ಲಿರಿಕಲ್ ವೀಡಿಯೋಗ ಅವು ಹೆಂಗೆ ಗೊತ್ತಾಜಿ. ಲಿರಿಕಲ್ ವೀಡಿಯೋ ಪಂಡ ದಾದಂದು? ಸಾಂಗ್ಸ್ the lyrical video ಒಂಚೂರು ತುಳುಟು ಎಂಕ್ಲೆ ಎಕ್ಸ್ಪ್ಲೇನ್ ಮನ್ಪುಲೆ. ಎಂಕ್ಲೆ ಇಂಗ್ಲೀಷ್ ಅಂತ ಒಂಚೂರು ಕಮ್ಮಿ ಇಲ್ಲ, ಪಿರವಲ್ಲ. ಮಾರ್ಕ್ 35 ಬೈದಿನ ಖಾಲಿ. ರಂಜಿತನ್ನೇ ತೆಲ್ತೊಂದುಲ್ಲೆರ್. ಅವು ಕೆಲವು ಕಾಪಿರೈಟ್ ಫ್ರೀ ಸಾಂಗ್ಸ್ ಇಪ್ಪುಂಡು. ಓಕೆ, ಅಂಗೈ ಬುಡಿಯರೇ ನವೀನ್ ಬ್ರೋ ಅಂತ ಹೇಳ್ತೊಂದುಲ್ಲೆ ಅಂದು ಮಾರ್ರೆ. ಈರೆಂಚಿನ ಅಂಗೈ ಮುಂಗೈ ಪಂಡ ದಾದಂತೆ? ಓಕೆ ಬ್ರೋ ಪಂಡೆ ಶ್ರೀದುರ್ಗಕ್ಕ. ರಂಜಿತ್ ಅನ್ನಿ ಶ್ರೀನಾಥ್ ಪಂಡೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ಲಿರಿಕ್ಸ್ ಬರೇದು ಪದ್ಯ ಇಪ್ಪುನ. ಆ ಅಂಚನ ಲಿರಿಕ್ಸ್ ಬರೆದು ನಮ್ಮನೆ ಪದ್ಯ ಪನೋಡ. ಅವು ಲಿರಿಕ್ಸ್ಗಳ ಇನಿ ಕೊಡೆ ಕಾಮೆಂಟ್ ಉಂದುಂಡತ, ಕಾಪಿರೈಟ್ ಉಂಡು ಲಿರಿಕ್ಸ್ಗಳ. ಯಾನ್ ಮುರಣಿ ಇಂದು ಪಂಡೆತ, ಗೀತಾಂಜಲಿ ಪಂಡೆತ. ಐಟ್ ಒಂಜಿ ಪೋರ್ಷನ್ಗ್ ಕಾಪಿರೈಟ್ ಉಂಡು. ಬೊಕ್ಕ ಯಾನ್ ಅವಿನ್ ಎರೇಸ್ ಮಂತೆ ಲೈವ್ ಹಿಡ್ದು. ಅಯ್ಯೋ ದೇವಾ ಪನೊಂದುಲ್ಲೆರ್. ಲಿರಿಕ್ಸ್ ಬರೆದು ಪದ್ಯ ಉಪ್ಪುನ ಅಂದ್ ಪಂಡೇರು. ಅಯ್ಯೋ ದೇವಾ ಪನೊಂದುಲ್ಲೆರ್. ಅಂಚ ಅವರವ್ರ ಹೆಂಗೆ ಅರ್ಥ ಆಪುಜಿ. ಯಾನ್ ಟ್ಯೂಬ್ಲೈಟ್ ದೆಲ ಕಾಪೆ ಅವರೆಲ್ಲ ಅತ್ತಿ ಕಾಪಿರೈಟ್ ಫ್ರೀ ಸಾಂಗ್ಸ್ ಪಾಡೋಡು ಪನೊಂದುಲ್ಲೆರ್. ಅಂದವು ನಂಗೆ ಎಂಚ ತಿಕ್ಕುಂಡು ಕಾಪಿರೈಟ್ ಫ್ರೀ ಇಂದು? ಪಿದೈಡ್ ಏರ್ ಪನ್ಪೆರ್ ಅವು ಕಾಪಿರೈಟ್ ಫ್ರೀ ಇಂದು? ನವೀನ್ ಓರ್ವ ವಿಶ್ವದ ಅಸಾಮಾನ್ಯ ಆಟಗಾರ ಪನೊಂದುಲ್ಲೆರ್. ದಾದ ಆಟಗಾರನ ಮಾರ್ರೆ? ವರ್ಮನೂದೇ ಆತಿ ನಲ್ಲ ಆತಿಜಿ ಒಂಜಿ ಸಾರ. ನಾರಾಯಣ್ ಕುಲಾಲ್, ಯಾನ್ ಯೂಟ್ಯೂಬ್ ಸರ್ಚ್ ಮಲ್ತದು ಇತ್ತೆ. ಐಕ್ ಕಾಪಿರೈಟ್ ಫ್ರೀ ಸಾಂಗ್ಸ್ ಪಾಡೊಲಿ ಪಂಡೆರ್. ಓ ಅಂದೆ, ಓಕೆ ಓಕೆ. ಮಲ್ಲೆ ಜುಪ್ಪಾಡು ತೂಕ. ನಂಗೆ ಇಂಚೆನೆ ಬತ್ತನಲ್ಲ. ಯಾವನು ವೀಡಿಯೋ ಮಂತ್ ಪಾಡುಗತ್ತ. ದಾಯ ಪೊಕ್ಕಡೆ ಪದ್ಯ ಪಾಡು, ಪದ್ಯ ಪಂಡದಂಡ ಪಾಡೊಲಿ ನಮ್ಮ. ಐಕ್ಲ ಬತ್ತನ ಪೊಡಿ ಆಪುಂಡು. ಅಚ್ಚೂಸ್ ಕೋಸ್ಟಲ್ ಬ್ಲಾಗ್ಸ್ ಅಂದ್ ಅಂದ್ ಲೈವ್ಡ್ ಶೋಕುಡು ಸಾಂಗ್ ಪಂಡಲ ಕಾಪಿರೈಟ್ ಬರ್ಪುಂಡು ಪಂಡೆರ್. ಅಂದಿ ಮ್ಯೂಸಿಕ್ ಪಾಡ್ರೆಲ ಇಜ್ಜಿ. ಬೊಕ್ಕ ಕೆಲವು ಲಿರಿಕ್ಸ್ಗಳ ಉಂಡು. ಮ್ಯೂಸಿಕ್ ಇಜ್ಜಿಂದ ಮ್ಯೂಸಿಕ್ ಬಂದ್ ಬಂತ ಎಂಕುಲು ಇಜ್ಜಿನ ಸೋಕು ಮ್ಯೂಸಿಕ್ ಪನಂತೆ ಕರೋಕೆ ಅವುಲ ಬುಡ್ಚಿಂದ ಅಂಡು. Hi seeds, welcome back. Like like ಕೊಡದಿದ್ದವರು like ಕೊಡಿ ಪ್ಲೀಸ್, ಸಪೋರ್ಟ್ ಮಾಡಿ. ರಂಜಿತನ್ನ ಅಚ್ಯುತ್ ಕೋಸ್ಟರ್ ಮತ್ತೆ ಊಟ ಕೇನು ಸ್ಪೆಷಲ್ ಒಂದು. ಅಚ್ಯುತ್ ಕೋಸ್ಟರ್ ಮಾತೆ ಮೂಟಕ್ಕೇನು ಸ್ಪೆಷಲ್ ಅಂತ ಕೇನೊಂದಿಲ್ಲ ರಂಜಿತಾನೆ. ಶ್ರೀನಾಥ್ ಸೂಪರ್ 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 ಮಾಡೋದಿಲ್ಲ. Thank you ಶ್ರೀದುರ್ಗಕ್ಕ. ಬನ್ನಿ ಜನರೇ, ಬನ್ನಿ. ಯಾರೆಲ್ಲ ಲೈವಲ್ಲಿದ್ದೀರಿ ಬಂದು ಮಾತಾಡಿ. ಹಾಗೇನೆ ನಮ್ಮ ಲೈವ್ಗೆ ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಪ್ಲೀಸ್ ಲೈಕ್ ಕೊಡಿ. ರೋಮಿ ನಮ್ಮನ್ನು ನೋಡ್ತಾ ಇದೆ. ಗಂಗಾ, ಗಂಗಾ, रोमी का टाइम हो गया. गंगा, रोमी का टाइम हो गया. वो 20 मिनट से मेरे को देख रहे बैठ के. ಮೈಲಾರಿ, ಎಂತ ಕೆಲಸ ಮಾಡುವುದು ನೀ ಮಾಡುವುದನ್ನು ನೀವು ಕೇಳಿದ್ರಿ. ನವೀನ್ ಬ್ರೋ, ಇರೆಗ್ ಚಿಕನ್ ಉಂಡೆ ಬೈಯಾಗ ಒರಿದನ ಉಂಡು ಉಂಡಿಯೇ ಒರಿದನು ಒರಿದನು. ನಮಗೆ ಕೊಕ್ಕೊಕ್ಕೋ ಸಾಲಿಯನ್ನು. ನಿಮಗೆ ಎಂತ ಕನಸು ಕಜಿಪು ಅಂತ ಕೇಳ್ತಾ ಇದ್ದಾರೆ. ನಾನು ಒಂದು ಸಣ್ಣ ಆಫೀಸ್ ಕೆಲಸ ಮಾಡ್ತಾ ಇದ್ದೇನೆ ಸರ್. ದುಬೈಯಲ್ಲಿ ಒಂದು ಆಫೀಸ್ ಕೆಲಸ ಮಾಡ್ತಾ ಇದ್ದೇನೆ. ಸೊ ಅಷ್ಟೇ, ಮತ್ತೇನಿಲ್ಲ ಸಣ್ಣದು. ಮೈಲಾರಿ, ಎಂತ ಕೆಲಸ ಮಾಡೋದು? ಓಕೆ ನಾರಾಯಣ್, ಶ್ರೀನಾಥ್, ಲೈಕ್ ಕೊಡಿ, ಲೈಕ್ ಕೊಡಿ, ಲೈಕ್ ಕೊಡಿ. ಹೌದೌದು, ಲೈಕ್ ಕೊಡಿ, ಲೈಕ್ ಕೊಡಿ, ಲೈಕ್ ಕೊಡಿ. ಚಂದ್ರಣ್ಣ ಬಂದರು, ಊಟ ಆಯಿತು ಅಂದರು. ಓಕೆ, ಎಂತ ಚಪಾತಿ ತಿಂದ್ರ, ಪಲ್ಯ ತಿಂದ್ರ, ಎಂತದು ಇವತ್ತು ಸ್ಪೆಷಲ್? ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಪನ್ನೊಂದುಲ್ಲೆರ್ Narayan bro. Yes yes yes. India lead by 9 run ಪನ್ನೊಂದು. ಓ ಅಂದ. ಓ my god, can't believe this. ಯಾರು ಯಾರು ಮಾರ್ರೆ ಅಷ್ಟು ಗೊಬ್ಬಿದ್ದು? ನಾರಾಯಣ್ ಕಾಂಗ್ರೆಸ್ ಪನ್ನೊಂದುಲ್ಲೆರ್. ಸೂಪರ್ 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 ಪನ್ನೊಂದುಲ್ಲೆರ್ ದುರ್ಗಕ್ಕ. ರಂಜಿತನೇ, ನನಗೆ ಇನ್ನೂ ಊಟ ಮಾಡಬೇಕು, ಇನ್ನು ಏನು ಸ್ಪೆಷಲ್ ಅಂತ ಗೊತ್ತಿಲ್ಲ ಅಚ್ಯುತ್ ಪನ್ನೊಂದುಲ್ಲೆರ್. ಹೌದಾ? ಯಾರು ಮನೆಯಲ್ಲಿ ಯಾರು ಮಾಡುವುದು? ಅಮ್ಮನ ಅಲ್ಲ ಬೊಡಿದಿದ್ದಾರ ಮಾಡಲಿಕ್ಕೆ? ಮೈಲಾರಿ, ಹೌದಣ್ಣ, ದುಬೈಯಲ್ಲಿರೋದು ನೀವು? ಹೌದೌದು, ನಾನು ದುಬೈಯಿಂದ ಲೈವ್ ಮಾಡೋದು. ಇವತ್ತು ನಾನು ಅಣ್ಣನ ಮನೆಗೆ ಬಂದಿದ್ದೇನೆ, ಅಣ್ಣನ ಮನೆಯಿಂದ ಮಾಡೋದು. ನನ್ನ ರೂಮಲ್ಲಿ ಸಣ್ಣ ರೂಮು, ಸೊ ಖಾಲಿ ಬ್ಯಾಕ್ಗ್ರೌಂಡ್ ಅಷ್ಟು ಕಾಣಲ್ಲ. ಇಲ್ಲಿ ಸ್ವಲ್ಪ ದೊಡ್ಡದಕ್ಕುಂಟು ಉಂಟು ಬ್ಯಾಕ್ಗ್ರೌಂಡು. ಸ್ವಲ್ಪ ಅಡಿಗೆ ಕೊನೆಗೆ ಪೊಗ್ಗಿ ನೋಡಬೇಕು ಸಾಲಿಯನ್ ಬಂದಿರು. ದುರ್ಗಕ್ಕ ಫ್ಯಾಂಟಾಸ್ಟಿಕ್ ಬಂದು ಸಪೋರ್ಟ್ ಮಾಡೋದು. ಆ ಇಂಡಿಯಾ ಲೀಡ್ ಬೈ ಬಂಡ ರಡ್ಡ್ ಇನ್ನಿಂಗ್ಸ್ ಡಾ. ಎಬ್ಬಾ, ಹೌದಾದೆ. ಯಾನ್ ಎಂಕ್ ಖುಷಿ ಆದಿತ್ತು ಬಂಡ ಒಲ್ಲ ಸ್ವಲ್ಪ ಔಟ್ ಆಯಿ. ಶುಭ್ಮನ್ ಗಿಲ್ 103. ಓಕೆ, ಹೌದಾಲ ಪ್ರಯೋಜನ ಇಜ್ಜಿ. ಇನಿ ಏತು? ನಾಲ್ನೇ ದಿನ ಅತೆ. ಅಟ್ಲೀಸ್ಟ್ ಡ್ರಾ ಅಂಡಲ ಆವಡ್ ಮಾರ್ರೆ. Day 5, okay, last day. Okay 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 okay. Narayan Kulal ಜೈ ಬಣದಲ್ಲೇರು. ರಂಜಿತ್ ಅನ್ನೆ, ಊಟದ ಟೈಮ್ ಏನು ಸ್ಪೆಷಲ್ ಅಂತ ನೋಡೋದು ಅಚ್ಯುತು ಬಣದಲ್ಲೇರು. ಮತ್ತೆ ಮತ್ತೆ ಯಾರಿದ್ದೀರಿ? ಬನ್ನಿ. ಏನು ಮುಟ್ಟದೆ ನೆಂಚ. ಅವಳೆ ಪಡದ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಬೆಚ್ಚ ನೀರು ಥರ್ಮಸ್ಗೆ ಪಾಡ್ದು ದೀಲಿ. ಇಂಟರ್ವಲ್ದ ಟಿ ಇಂಟರ್ವಲ್ಡ್ ಅವೇ. ನವೀನ್ ಬ್ರೋ ಬಣದುಲ್ಲೇರು. ಹಾಂ, ಯಾನ್ ಥರ್ಮಸ್ ಫುಲ್ ಉಂಡು. ಒಂಜಿ ಒಂಜಿ ಲೀಟರ್ ಚಿಲ್ಲರೆ ಉಂಡು. ಬೊಕ್ಕ ಬೋರ್ಡ್ ಪಕ್ಕ ಮನ್ಪೇರ ಆಪುಂಡಿ. ಇನಿ ಕುಳ್ಳೇರಂಟತೆ ಮಸ್ತ್ ಬರ್ತು. ನಿಕುಲು ಏತ್ ಬರ್ತು ಕುಳ್ಳೂರು ಆತ್ನೇಟು ಕುಳ್ಳುಗ ತೂಕ. ಸಂಡೇ ರೆಕಾರ್ಡ್ ಇನಿ. ಶ್ರೀ ದುರ್ಗಕ್ಕ ಸೂಪರ್ ಸೂಪರ್ ಬಣದುಲ್ಲೆ. Thank you so much. ಬೊಕ್ಕ ಶ್ರೀನಾಥ್ ಡ್ರಾಗ್ ಗೊಬ್ಬುಂಡು ಬಣದುಲ್ಲೇರು. ಆ ಡ್ರಾಕ್ ಗೊಬ್ಬುನ? ಆ ಅಂದ ಅಂದ ಅಂದ. ಆ ಮೊಕ್ಲು ಆಲ್ ಔಟ್ ಆಯ್ರ ಬಲ್ಲಿ ಅತಿ. ಓ, ಎನ್ನ ಮಂಡ್ಯಡ್ ಇಜ್ಜಿ. ಆಲ್ ಔಟ್ ಆಂಡ ಪೋಡತ. ಓಕೆ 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 ಓಕೆ. ಬೊಕ್ಕ ನನ ಪಂಡ ಏತ್ ಓವರ್ ಬಾಕಿ ಉಂಡು? 75% ಡ್ರಾ ಪಣೊಂದುಲ್ಲೆರ್. ಏತ್ ಓವರ್ ಬಾಕಿ ಉಂಡು ಗೊತ್ತುಜ್ಜಿ. ಉಪ್ಪಡ್ ಏರ್ಲ ಸೂಪ್ರಮ್ ಸೂ ತುಯ್ಯರ ಅಂದ್ ಕೇನೊಂದುಲ್ಲೆರ್. ಆ ಕೋಡೆ ನಮ್ಮ ರಕ್ಷನ್ ತೂತೆನ ಅಂದ್. ಅಯ್ ಓಡಿಪೋಯ್ ರಕ್ಷನ್ ಅಚ್ಚು ಸು ಕ್ಲೋಸ್. ಅವು ತುಳುವ ಅಂದ್ ಕೇನೊಂದುಲ್ಲೆರ್. ಅಂದ್, ಕನ್ನಡತ ಗೊತ್ತುಜ್ಜಿ. ಸರ್ವಾಧಿಕ ದಾಖಲೆ ಮಲ್ಪುಲೆ ನವೀನ್ ಬ್ರೋ ಪಣೊಂದುಲ್ಲೆರ್. ಸರ್ವಾಧಿಕ ದಾಖಲೆ ಏತ್ ಪೊರ್ತಿ? ನಾಲೆಂಟು ಗಂಟೆ ಕುಲ್ಲಂಗನೆ ಬಚ್ಚುನು. ಸುಮಕ್ಕ ಬತ್ತೆರ್. ಆಯ್ ಸುಮಕ್ಕ, welcome ನಮ್ಮ ಲೈವ್ಗ್. ಇರ್ನ ಲೈವ್ ಎಂಡ ಮಂತ್ ಬತ್ತೀನಿ ಇಂದೇ ಅವೇ I T ಪೋಯರ ಬಲ್ಲಿ ಪನ್ಪೆರತ್ತೆ ಕೆಲವೆರ್. ಅಂದ, ಸತ್ಯನ ಗೊತ್ತುಜ್ಜಿ. ಯಾನ್ ಯೂಟ್ಯೂಬ್ ಚಾಟ್ ಜಿ ಪಿ ಟಿಡ ಕೇಂಡೆ. ಅವು ದಾಲ ಆಪುಜಿ ಪನ್ಪೆರ್ ಐಟ್ ಚಾಟ್ ಜಿ ಪಿ ಟಿಡ್. ಶ್ರೀನಾಥ್ ಮಲ್ಲೆ ಮಲ್ಪೋಡು ಪನೊಂದುಲ್ಲೆರ್. ಬೊಕ್ಕ ಶ್ರೀನಾಥ್ ಬಂಟ್ವಾಳ ದಾಯನ ಅಂದ್ ಕೇನೊಂದುಲ್ಲೆರ್. ಅಂದ್, ಅಚ್ಚು ರಿವ್ಯೂ ಕೊರ್ಲೆ ಏರ್ಲ ತೂತಿತ್ತುಂಡ ಅಂದ್. ಅಂದಂದ್ ರಿವ್ಯೂ ಕೊರಿಯಡ ನಂಗೆ ಒಂಜಿ ಪನಿಯರ ಆಪುಂಡು, ತೂಯರ ಆಪುಂಡು ಬೇತೆಕ್ಲೆ. ನಾರಾಯಣ ನಮಸ್ತೆ ಪನೊಂದುಲ್ಲೆರ್. ಏರ್ಲ ಸೂ ಆ್ಯಂಡ್ ಸೋ ಪಿಕ್ಚರ್ ತೂದಿತ್ತಡ ನಿಕುಲು? ಅಂದಿ, ದಾಲ ಆಪುಜಿ ಪಂಡೇರು. ಯಾನ್ಲ ನೆಟ್ ತೂಯೆ ನಮ್ಮ ಚಾಟ್ ಜಿ ಪಿ ಟಿಡ್. ಚಾಟ್ ಜಿ ಪಿ ಟಿಡ್ ದಾಲ ಆಪುಜಿ ಪನ್ಪುನು. ಯೂಟ್ಯೂಬ್ದ ಪಾಲಿಸಿ ದಾಲ ಇಜ್ಜಿ ಅಂಚ ಅಂದ್. ಅಂಡ ಕೆಲವು ಯೂಟ್ಯೂಬ್ದಕುಲು ಪನ್ಪೆರ್ ಅರ್ಧ ಗಂಟೆ ಪೋಯರ ಬಲ್ಲಿ ಇಂದ್. ದಾದನ ಗೊತ್ತುಜ್ಜಿ. ಮಲ್ಲಜ್ಜಿ ದಾಲ ಆವಂತಿಜ್ಜಿರಡ. ಅಂಚಪುರ ದಾಲ ಸಿಸ್ಟಮ್ ಇಜ್ಜೆ. ಕೆಲವು ಜನಕ್ಕುಲೆ ಮಂತೊಂದಿನ ಅಂದ ಆಪುನು ಪಂಡೇರು. ಮೂವಿ ಎಡ್ಡೆ ಉಂಡು. ಓಕೆ ಶ್ರೀನಾಥ್ ಎಸ್ ಓ ಅಂದೆ. ಬೊಕ್ಕ ರಂಜಿತ್ ಅನ್ನಿ, ನವೀನ್ ಬ್ರೋ ಎಕ್ಕಡ್ ಅಣ್ಣನ ಲೈವ್ಗ್ ಬಲ್ಲೆ ಪಂದ್ ಇತ್ತೆ ಸುಮಕ್ಕಾಗ್ ಅಂದಂದೆ. ಯಾನ್ಲ ಪಂಡೆ ಸುಮಕ್ಕಾಗ್. ಯಾನ್ಲ ಪೋದಿತ್ತೆ ಅರ್ನ ಲೈವ್ಗ್. ಒಂತ ಪೊರ್ತಿತ್ತೆ. ಎಂಕ ಅವು ಅರ್ನ ನೆನಪಾಯ್ಜಿ. ಪಂಡ ಅವು ನೋಟಿಫಿಕೇಶನ್ ನಾನು ಸೊ ಬೊಕ್ಕ ಹೊರಾಂಡ ಯೂಟ್ಯೂಬ್ ತೂಯೆ ಅಪಗ ಬತ್ತುಂಡು. ಬೊಕ್ಕ ಅರ್ನಟ್ಟಿಗೆ ಒಂಜಿ 10-20 ನಿಮಿಷ ಇತ್ತೆ. ಬೊಕ್ಕ ಬತ್ತೆ. ಸುಮಕ್ಕ ಎಂಚ ಉಲ್ಲರ್ ಅಂದ್ ಕೇನೊಂದುಲ್ಲೆರ್. ಶ್ರೀನಾಥ್ ಎಂಕ್ಲೆನ ಅಂಡ ಅಪಂಡ ಎಲ್ಲದ ರಡ್ಡ್ ಜನ ಉಲ್ಲೆರ್ ಪಂಡೆರ್. ಎಂಕ್ಲೆನ ಇಲ್ ಅಪ್ಪ ಅಪೆದ ಇಲ್ಲದ ರಡ್ಡ್ ಜನ ಉಲ್ಲೆರ್ ಪಂಡೆರ್. ದಾದ ಪಿಕ್ಚರ್ಡ? ಅವು ಏರ್ ರಡ್ಡ್ ಹುಡುಗನ ಅಕುಲ? ಒಂಜಿ ಪೊನ್ನುಲ ಆನುಲ ಉಲ್ಲೆರ್ ಅಕುಲ? ಶ್ರೀದುರ್ಗ ತುಳು ಕನ್ನಡ ವ್ಲಾಗ್ಸ್ ಬ್ರೋ ಕ್ವಶನ್ ಕೇಳ್ನೆ ಪನೊಂದುಲ್ಲೆರ್. ಕ್ವಶನ್ಗೆ ಪೋಯನಮ್ಮ. ಎಕಡೆ ಏರ ಕ್ವಶನ್ ಬೊರ್ಚಿ ಪಂಡೆರ್. ಐಕೆ ಉಂತೇನಿ ದಿನೋಲ ಏತ್ ಕೇನು ಅಂದ್. ಓಕೆ, ಒಂತೆ ಕ್ವಶನ್ ಕೇನುಗ. ಚಾಟ್ ಜಿ ಪಿ ಟಿ ದಾದ ಪನ್ಪುನ್ ತೂಕ. ಸುಮಯಚಿ ದುರ್ಗಾ ಪನೊಂದುಲ್ಲೆರ್. ಕಾಮಿಡಿ ಉಂಡುಗೆ ಪಂಡೆರ್. ಓ ಅಂದೆ. ಸುಮಯಚಿ ರಂಜಿತ್ ಪನೊಂದುಲ್ಲೆರ್. ಅಂದ, ಓಕೆ ಓಕೆ. ರಂಜಿತ್ ಯಾನ್ ಸೂಪರ್ ಪನೊಂದುಲ್ಲೆರ್. ಶ್ರೀನಾಥ್ ಸಂಧಿ ಪನೊಂದುಲ್ಲೆರ್. ವಿ ವಿ ಎಸ್ ಲಕ್ಷ್ಮಣ್ ಬೊಕ್ಕ ರಾಹುಲ್ ದ್ರಾವಿಡ್ ಬರೋಡುತ್ತೆ ಅತೆ ಡ್ರಾ ಮಲ್ಪೆರೆ. ರಂಜಿತ್ ಅನ್ನ ಕ್ವೆಶ್ಚನ್ ಕೇಳಿ. ಇರ್ನ ಕ್ವೆಶ್ಚನ್ ಎಡ್ಡೆ ಆಪುಂಡು ಉತ್ತರ ಕೊರ್ರೆ. Quiz in Kannada, newest Questions, questions with the answer. ಎನ್ನ ಜೋಕ್ಲು ಪೋಯರು ಫಿಲಮ್ಗೆ ಬಂಡೇರು. ಓ ಅಂದೆ, ಓಕೆ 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 ಓಕೆ. ಇರ್ನ ಜೋಕುಲು ರಡ್ಡೆ ಜನ ಬೇಲೆ ಮನ್ಪೇರೆ. ಶ್ರೀನಾಥ್ ಎಸ್ ಇಜ್ಜಿ ಡ್ರಾ ಪುಂಡು ಬ್ರೋ ಬಂಡೇರು. ಓಕೆ ಓಕೆ, ಡ್ರಾ ಅಂಡೆಡ್ಡೆ. ರಂಜಿತ್ ಯಾನು ವನಸಾದ ಕೇನ್ವೆ ಈ ರೀತಿ ಕೇನ್ಲೆ ಬ್ರೋ. ಓಕೆ ಓಕೆ, ಇತ್ತೀಚೆಗೆ ಸುದ್ದಿಯಲ್ಲಿ ಕಂಡುಬಂದ ಕ್ರಿಸ್ಪರ್ CRISPR CAS 9 ಎಂದರೆ ಏನು? ಒಂದು ಜೀನೋಮ್ ಎಡಿಟಿಂಗ್ ಟೂಲ್. ಬಂಗೈ. ಓಕೆ, ಅವು ಬರ್ಚಿ ಒಂಚೂರು ಬಂಗದ ಕ್ವಶನ್. ವನಿಯರ್ಸ್ ಸಮುದಾಯ ಯಾವ ರಾಜ್ಯದಲ್ಲಿ ಅತಿ ದೊಡ್ಡ ಹಿಂದುಳಿದ ವರ್ಗಗಳಲ್ಲಿ ಒಂದಾಗಿದೆ? ವನಿಯರ್ಸ್ ಸಮುದಾಯ, ವನಿಯರ್ಸ್ ಸಮುದಾಯ ಯಾವ ರಾಜ್ಯದಲ್ಲಿ ಅತಿ ದೊಡ್ಡ ಹಿಂದುಳಿದ ವರ್ಗಗಳಲ್ಲಿ ಒಂದಾಗಿದೆ? ದಾದೆ ಅವು ಕ್ವಶನ್ ಕೇಂದ್ರ ಅವು ಯಾನ್ ಕೇಂಡಿಜಿ ಬುಡ್ನಿಯಾ ನಾವೇನು ಅವು ಎಂಕೆ ಅರ್ಥ ಆಜಿ ದಾದಂತ ಬಂಗಂಡವು. ಈರು ದೆಪ್ಪುನ ಬೊರ್ಚಿ ಯಾನೆ ಬೇಲೆ ಬುಡ್ಪೆ ಅವನದಲ್ಲೇರು. ಈರು ದೆಪ್ಪುನ ಬೊರ್ಚಿ ಯಾನೆ ಬೇಲೆ ಬುಡ್ಪೆ ಅವನದಲ್ಲೇರು ಏರಿ. ಹಾಂ, ಓಕೆ ಓಕೆ, ಮೇರು ದಾದನ ಪಾಡಿಯರ. ಓಕೆ, ಒಂಜಿ ನಿಮಿಷ. ಈರು ಕೇನ್ಲೆ ಬ್ರೋ ಬಂಡೆ. ರಂಜಿತಾನೆ ಶ್ರೀನಾಥ್ ಡ್ರಾ ಇಜಿಂಡ ಇರೇನು ಎನ್ನ ಪೂಜೆದ ಬೇಲೆ ದೆಪ್ಪು ಅವು ಇತ್ತೆ ಬಂಡೇರು. ಐಕ್ ಎಲ್ಲಿಯ ಮಗನ ಕರಿನ ವರ್ಷ ಡಿಗ್ರಿ ಆಯ್ನ ಬಂಡೇರು. ಓ ಅಂದೆ, ಮಲ್ಲ ಮಗೆ ಆಲ್ರೆಡಿ ಜಾಬ್ ಸೇರ್ದಾತನ ಅತ್ತೆ. ಓಕೆ ಓಕೆ ಓಕೆ, ದಾದೆ ಅವು ಕ್ವಶನ್ ಬಂಡೇರು. ಈರು ದೆಪ್ಪುನ ಬೊರ್ಚಿ ಯಾನೆ ಬೇಲೆ ಬುಡ್ಪೆ ಬಂಗ ಉಂಡು ಕ್ವಶನ್. ಓಕೆ ಶ್ರೀನಾಥ್, ಅಂಚ ಈರು ಬೇಲೆ ಬುಡ್ರೆ ಆಪುಜಿ, ಅಂಚ ಅವು ಸೆಂಟ್ರಲ್ದ ಬೇಲೆ ಒಂಡೊಂದುಲ್ಲೇರು. ಓಕೆ, ಎನ್ನ ಕ್ವಶನ್ ಕೇಂಡತ ನಿಕ್ಲೆಗ್? ವಾನಿಯರ್ಸ್ ಸಮುದಾಯ, ವನ್ನಿಯರ್ಸ್, ವನ್ನಿಯರ್ಸ್ ಸಮುದಾಯ ಯಾವ ರಾಜ್ಯದಲ್ಲಿ ಅತಿ ದೊಡ್ಡ ಹಿಂದುಳಿದ ವರ್ಗಗಳಲ್ಲಿ ಒಂದಾಗಿದೆ? ಬನ್ನಿ ಜನರೇ ಬನ್ನಿ, ನಾವು ಕೇಳುವ ಸಣ್ಣ ಸಣ್ಣ ಕೆಲಸ ಕ್ವಶನ್ಗಳಿಗೆ ಉತ್ತರ ಕೊಟ್ಟು ನಮ್ಮ ಲೈವ್ಗೆ ಸಪೋರ್ಟ್ ಮಾಡಿ. ಹಾಗೇನೆ ಲೈಕ್ ಕೊಡಿ. ಯಾರೆಲ್ಲ ಸಬ್ ಮಾಡಲಿಲ್ಲ, ಪ್ಲೀಸ್ ಸಬ್ ಮಾಡಿ. ಬನ್ನಿರಪ್ಪೋ, ಬನ್ರಿ, ಕೇಳ್ರಪ್ಪೋ, ಕೇಳ್ರಿ. ಗೊತ್ತಿಲ್ಲ ಬನ್ನಿರ. ಹೈದರಾಬಾದ್ ತಪ್ಪು. ಅಪ್ಪಡಿಯಾ ಚೂರು ಈಸಿ ತಕೇನೆ ಬಂಡಿರ. ಅವು ಬರ್ಪುಂಡು ಒಂಜೊಂಜಿ ಇತ್ತೆ ಒಂಜಿ ಗೊತ್ತಿತ್ತನ ಉತ್ತರ ಕೊರ್ಲೆ, ಇಜಿನ ತಪ್ಪು ಉತ್ತರ ಕೊರ್ಲೆ. ಯಾನ್ ಬೊಕ್ಕ ಪನ್ಪೆ ಸರಿ ಇಂದನ್ನ. ಶ್ರೀನಾಥ್ ಬೇಲೆದ ಬೇಲೆಡ್ ಕುಸಲ್ ಮಲ್ಪೊಡ್ಚಿ, ಇಂಚಿನ ಬೇಲೆ ನನ್ನ ತಿಕ್ಕಂದು ಆಲೋಚನೆ ಮಲ್ಪಲೆ ಚೂರು ಒಂದು. ತಪ್ಪು ತಪ್ಪು. ತಪ್ಪು. ಆಫ್ರಿಕಾ ಮಾರಾಯ್ದಿ, ನಮ್ಮ ರಾಜ್ಯ ದೇಶದದೇ, ಭಾರತದ ದೇಶದೇ. ಶ್ರೀನಾಥ್ ಜಮ್ಮು ಕಾಶ್ಮೀರ ಮಟ್ಟ ಪೋಯರು, ಚೂರು ತಿರ್ತೆ ಪೋಲೆ ಆತ ದಾಯ ಮಿತ್ತು ಪೋಂದುಲ್ಲಾರು. ರಂಜಿತ್ ಸಾಲೆ ಮಹಾರಾಷ್ಟ್ರ ಪಣೊಂದುಲ್ಲೆರ್. ನಾರಾಯಣ ಕುಲಾಲ್ ತೆಲ್ತೊಂದುಲ್ಲೆರ್. Delhi come down, Africa come down, Bihar come down. Tamil Nadu is the correct answer. Tamil Nadu, Tamil Nadu is the correct answer. 5,000 ಹೋಗಿದೆ ಶ್ರೀನಾಥ್ನವರಿಗೆ. ಸೊ ಮೊದಲ 5,000ವನ್ನು ಗೆದ್ದು ಶ್ರೀನಾಥ್ನವರು ತನ್ನ ಅಜೇಯ ಖಾತೆಯನ್ನು ಮುಂದುವರಿಸಿದ್ದಾರೆ. ನಮಗೆ ನೀರು ಕುಡಿಸಿದ್ದಾರೆ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ನಾವು ಕೇಳುವ ಸಣ್ಣ ಸಣ್ಣ ಪ್ರಶ್ನೆಗಳಿಗೆ ಉತ್ತರ ಕೊಟ್ಟು ನಿಮ್ಮ ಮಂಡೆಯನ್ನು ನೀವೇ ದೊಡ್ಡದು ಮಾಡಿಕೊಳ್ಳಿ. ಶ್ರೀನಾಥ್ ಹೇಳ್ತಂದುಲ್ಲೇರಿ. ಶ್ರೀನಾಥ ಹಾಯ್ ಜೈ ಬನ್ನೊಂದುಲ್ಲೇರಿ. ಬನ್ನಿ ಬನ್ನಿ ಜನರೇ. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಒಂದು ಪ್ಲೀಸ್ ಲೈಕ್ ಕೊಡಿ. ಹಾಗೆಯೇ ಯಾರೆಲ್ಲ ಸಬ್ ಕಾಡಲಿಲ್ಲ ಪ್ಲೀಸ್ ಸಬ್ ಮಾಡಿ, ಗಂಟೆ ಒತ್ತಿ, ನಿಮಗೆ ನೋಟಿಫಿಕೇಶನ್ ಬರ್ತದೆ. ವಿಡಿಯೋ ಎಲ್ಲ ನೋಡಿ ಸಪೋರ್ಟ್ ಮಾಡಿ. ಇವತ್ತೊಂದು ಯಕ್ಷಗಾನದ ವಿಡಿಯೋ ಬಂದಿದೆ. ಯಕ್ಷಗಾನದ ವಿಡಿಯೋ ನಿಮಗೆ ಇಷ್ಟ ಇದ್ದರೆ ಪ್ಲೀಸ್ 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 ಸ್ಕಿಪ್ ಮಾಡದೆ ನೋಡಿ, ಹಾಗೆಯೇ ಸಪೋರ್ಟ್ ಮಾಡಿ. ಸೋಲ್ಮಾನ್ ಐಸ್ಲ್ಯಾಂಡ್ಸ್, ಸೋಲ್ಮಾನ್ ಐಸ್ಲ್ಯಾಂಡ್ ಯಾವ ಮಹಾಸಾಗರದಲ್ಲಿ ಸ್ಥಿತವಾಗಿದೆ? ಸೋಲ್ಮೋನ್, ಸೋಲ್ಮೋನ್ ಐಸ್ಕ್ಯಾನ್, ಸೋಲೋಮೋನ್ ಈಗ ಎಂಚಿನ ಪನ್ಪೇರಂದು ಗೊತ್ತು. ಸೋಲೋಮೋನ ಸೋಲ್ಮೋನ ಅಂತ. ಸೂಪರ್ ಯಕ್ಷಗಾನ ಪಣದಲ್ಲಿ. Thank you so much. Hindu ತಪ್ಪು. ಜಿಂಗಲಾಲ ಇರ್ನ ಮಂಡೆ ಸುಮಕ್ಕ ಅವನೊಂದು. ಸುಮಕ್ಕ ಜಿಂಗಲಾಲ ಸಪೋರ್ಟ್ ಮನ್ಪುಣಿ ಯಾರು ಪಾಪ. ಮುಸ್ಲಿಂ ಪನೊಂದು ತಪ್ಪು. ಸಮುದ್ರದ ಪುದರ್ ಮಾರೇದಿ ಮಾರ್ಯಾರೆ ಬಾವ, ಸಮುದ್ರದ ಪುದರ್. ಕ್ರಿಶ್ಚಿಯನ್ ಪನೊಂದು ತಪ್ಪು. ಸುಮೇಚ್ ರಂಜಿತ್ ಅವು ಜಗ್ಗು ಪನ್ಪುನ. ಓ ಅಂದ, ಓಕೆ ಓಕೆ ಓಕೆ. ಶ್ರೀನಾಥ್ ಅರೇಬಿಕ್ ಪನೊಂದುಲ್ಲೆರ್, ತಪ್ಪು. ಐಕ್ ಉತ್ತರ ಕೋಡೆ ಬತ್ತಿತ್ತು ಮಲ್ಲ ಸಮುದ್ರ ಓ ಉಂದು. ಜೆರುಸಲೇಮ್ ತಪ್ಪು. ದಾದೆ ಯಾನ್ ಸಮುದ್ರದ ಪುದರ್ ಕೇಂದ್ರ ನಿಕುಲು ಪೂರ ಜಾ ಒಂದೇತ ಅಕ್ಲ ಒಂದೇತ ಪನೊಂದುಲ್ಲಾರ್ ಪೂರ. Pacific is the right answer. Correct Uttara Pacific. ₹10,000 ಗೆದ್ದುಕೊಂಡಿದ್ದಾರೆ ಶ್ರೀನಾಥ್ನವರು. ಎಲ್ಲ ನಾವು ರಿಟರ್ನ್ ತಗೊಳ್ತೇವೆ ಮತ್ತೆ ರಂಜಿತನ ಪ್ರಶ್ನೆ ಕೇಳುವಾಗ, ಆಯಿತಾ? ಜೈ ಜೈ ಬಣ್ಣದಲ್ಲಿ, ಜೈ ಜೈ ಹನುಮಾನ್, ಜೈ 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 ಭೀಮಾನ್. 2025ರಲ್ಲಿ ಜಿ 7 ಅಧ್ಯಕ್ಷತೆಯನ್ನು ಯಾವ ದೇಶ ಸೇರಿತ್ತು? 2025ರಲ್ಲಿ ಜಿ 7 ಅಧ್ಯಕ್ಷತೆಯನ್ನು ಯಾವ ದೇಶ ಪಡೆದಿತ್ತು? ನನ್ನ ಒರಿಯೂಜಿ ಕಾಸು ಏರ್ನಲ್ಲ ಅವನದುಲ್ಲೇರು. ಅರಬ್ಬಿ ಸಮುದ್ರ ಅವನದುಲ್ಲೇರು. ಲೇಟ್ ಆಡಕ್ಕ ಅವು ಪೆಸಿಫಿಕ್ ಓಷನ್ ಪೋದಾಂಡ್ ಉತ್ತರ. ಚೈನಾ ತಪ್ಪು. 2025 ಮೇ ಜಿ 7 ಅಧ್ಯಕ್ಷತೆಯನ್ನು ಯಾವ ದೇಶ ಪಡೆದಿತ್ತು? ದುರ್ಗಾ ಕೋಡೆ ಪೋಯರು ಪ್ರಶ್ನೆ ಕೇಳನೆ ಬಂದು. ಅಮೆರಿಕಾ ತಪ್ಪು, ಇಂಡಿಯಾ ತಪ್ಪು, ಜಪಾನ್ ತಪ್ಪು, ಚೈನಾ ತಪ್ಪು, ಪಾಕಿಸ್ತಾನ್ ತಪ್ಪು, ಶ್ರೀಲಂಕಾ ತಪ್ಪು, अफगानिस्तान ತಪ್ಪು, सऊदी ತಪ್ಪು. रोमी वो कभी से वेट कर रहा है मेरे को. देखो, वो सौ सौ करते. जाओ जाओ रमपोला. ಆರು ಪೂರ ಪಂಡೇರು ಅಂದ್ ಪಂಡೇರು ಅಂದ ಅವೇ ಅವು ಪೂರ ತಪ್ಪು. ಅಂಚನ ಒಂಜಿ ಸರಿ ಉತ್ತರ ಉಂಡು ಬಲ್ನೆ. ನಮ್ಮ ದೇಶದ ಆ ಪುದರನ್ನು ಗಡಿ ಗಡಿ ಪನ್ನೊಂದು ಪೇರು ದಾದನ ಒಂಜಿ ಕಾರು ನೋಡ್ದಾತ್ರ ಬೊಕ್ಕು. ಓವು ಸುಮಯ ಆ್ಯಂಡ್ ಕಿಟ್ಟನ್ ಬರ್ತೀರ. Hi Sumaya, do you like flowers? Of course, I love flowers. Rose is my favourite. Do you love, do you like, sorry. Sumaya Kitchen, Sumaya Kitchen, welcome to our live. Please give a like, and if you are not subscribed, please subscribe and support me. If you have the channel, please watch the video, then subscribe me. I will follow you. Thank you so much. Mr. Deepak, hi, how are you? 1631. Welcome to Deepak, our welcome to our live, Deepak. Canada ಪಣಂದುಲ್ಲೇರ್ ತಪ್ಪು. ನಮ್ಮ ಅವೇನು ಒರೋರ ಚಾ ತಟ್ಟಿಗೆ ತಿನ್ಪ ಸಾಂಬಾರ್ ಬಾರ್ದು. ಈತ ಮಲ್ಲ ಕುಳು ಏರ್ಲ ಕೊರೆಯರು. ಸುದೀಪ್, ಸುದೀಪ, ಸಾರಿ ಸಾರಿ, ಸುದೀಪ್ ಅತ್ತ ಬನ್ನಿ. ಯಾನ್ ಯಾಂದಾದ ಬಂಡೆ ಯಾನಿಂಚಿನ ಬನ್ನಿ ಎರೆಗಂಡ ನೆನಪುಂಡ ಯಾಂದಾದ ಪುದರ್ ಪಂಡೆ ಅಂದ್ ಸುದೀಪ್ಗ್. ರಷ್ಯಾ ತಪ್ಪು. Sorry, my mom does not let me subscribe to other people, but I can like your videos. Oh my God, why? You have channel or what? We are organic, our channel is organic channel, okay? So you can subscribe. You can see our culture, Indian culture and Mangalorean culture mainly, and cooking styles and like vlogs. You can see the vlogs from Dubai places. Some Dubai places also you can see in our videos. So there will be no bad things, all good things in the our YouTube channel. So you can subscribe, I think. Just ask to mom to see the videos. Srinath Italy ಪಣೊಂದುಲ್ಲೆರ್, correct answer. Deepak ಒಂದು ಪಣೊಂದುಲ್ಲೆರ್. ಆ ಯಾನ್ ದೀಪಕ್ ಪನ್ಯ. ಓಕೆ ಓಕೆ, ಸುದೀಪ್ ಅತ್ತ. ಓಕೆ, ಸರಿ ಸರಿ ಸರಿ. Okay Sudeep, thank you so much. Narayan Kulal, you do subscribe secretly ಪಣೊಂದುಲ್ಲೆ. No, no, don't subscribe secretly. Ask to mamma and tell her to see the videos. We have good things only there, not bad things. So you can subscribe. We have organic vlogs. Okay, thank you so much. Srinath, 15,000, thank you. Even if you have the channel, I will subscribe to you, don't worry. Narayan Kulal Jai ಪನೊಂದುಲ್ಲೆರ್. Italy idli ಪನೊಂದುಲ್ಲೆರ್. Correct, Italy is the right answer. So ನಾವು ಮತ್ತೊಂದು ವಿಷಯಕ್ಕೆ ಹೋಗ್ತಿದ್ದೆ. 2024ರಲ್ಲಿ ಐಸಿಸಿ ಮಹಿಳಾ ಟಿ20 ವಿಶ್ವಕಪ್ಪನ್ನು ಯಾವ ತಂಡ ಗೆದ್ದಿತ್ತು? 2024ರಲ್ಲಿ ಐಸಿಸಿ ಮಹಿಳಾ ವಿಶ್ವಕಪ್ ಟಿ20 ಕಪ್ಪನ್ನು ಯಾವ ತಂಡ ಗೆದ್ದಿತ್ತು? ಶ್ರೀನಾಥ್ ನಮ್ಮ ಅಂಚನೆ ಪನೊಂದುಲ್ಲೆರ್. Okay, good, very good. General knowledge ಗೊತ್ತಿತ್ತು ನೆಡ್ಡೆ. ಆರ್ಸಿಬಿ ಪನೊಂದುಲ್ಲೆರ್. ಮಹಿಳಾ T20, okay okay. ICC ಮಹಿಳಾ ಟಿ20, ಐಪಿಎಲ್ ಅತ್ತ, ಐಸಿಸಿ ಮಹಿಳಾ T20, T20, sorry. Australia is the right answer. ರಂಜಿತನ್ನ 5000 ರಂಜಿತನ್ನ ಗೆದ್ದುಕೊಂಡಿದ್ದಾರೆ. ಮತ್ತೆ ನಾವು ಹಿಂದೆ ತಗೊಳ್ಬೇಕು. 2025ರ ಐಪಿಎಲ್ ಚಾಂಪಿಯನ್ಸ್ ಯಾರು? ಸಾರಿ ಪನೊಂದುಲ್ಲೆರ್. No problem, no sorry. IPL 2025 champions ಯಾರು? ಆರ್ಸಿಬಿ ತಪ್ಪು. ಏ, ಆರ್ಸಿಬಿ ಅಥವಾ ವಿನ್ ಆತೀನಿ ಮೂರು ಚೆನ್ನೈ ಸೂಪರ್ ಕಿಂಗ್ಸ್ ಅಂತ ಕೊಡ್ತೀರಿ ಮಾರೆ. ದಾದ ಚಾಟ್ ಜಿಪಿಟಿ ಮಾರೆ. ಒಂದೇನು ಒಂದೇನು ಪತ್ತೊಂದಲ ಕಲ್ಪು ಇರತ್ತೆ ಜೋಕುಲು ಪೂರ ದಾದ ಅನ್ಪು. 10,000 ಆಂಡಿ ಅಂದ ರಡ್ಡೆ ಉತ್ತರ ಕೊರಿಯರಿ. ಓಕೆ ಓಕೆ, ಎಂಕ್ ಲೇಟ್ ಬರ್ಪುಂಡಿ ಪ್ರಶ್ನೆ. ಯಾನ್ ಈರ್ ಇಕ್ಕಡ್ ಪನ್ನತೆ, ಈರ್ ಸುದೆ ಬಾರಿ ಟುಪ್ಪುನತೆ, ಅಂಚಾದವು ಲೇಟ್ ಬರ್ಪಿನಿ. ನೀರ್ದ ಪೋರ್ಸ್ ಜಾವು. ಯಾನ್ ಫಸ್ಟ್ ಗುರುಜಿ ಪನೊಂದುಲ್ಲೆರ್. Chat ghat chat GPT ನೆರೊಚ್ಚಿ ಪನೊಂದುಲ್ಲೆರ್. ರಂಜಿತ್ ಅಣ್ಣೆ, ಸುಮಕ್ಕ ಇರ್ನದ ಆದಿ ಪನೊಂದುಲ್ಲೆರ್. ನಾರಾಯಣನೆ ಚಾಟ್ ಜಿಪಿಟಿ ಎನ್ನ best friend, okay ಪನೊಂದುಲ್ಲೆರ್. Okay. ಕರ್ನಾಟಕದ ಮುಖ್ಯ ನವೀಕೃತ ಜಲಾಶಯ ಯಾವುದು? ಕರ್ನಾಟಕದ ಮುಖ್ಯ ನವೀಕೃತ ಜಲಾಶಯ ಯಾವುದು? ಸುಮಕ್ಕನ ಬೈರೋಡು ಪನೊಂದುಲ್ಲೆರ್. ಆಯ್ಜಿ ಈ ನ ಸುಮಕ್ಕನ ಬೇರೋಡು ಆಯ್ಜಿ. ಅನಿಲ್ ಜಿ ಬಿರ್ದಾರ್ ಬತ್ತೀರ್. ಹಾಯ್ ಅನಿಲ್ ಅಣ್ಣ, ಹೇಗಿದ್ದೀರಿ? ನಿಮ್ಮನ್ನು ನಾನು ಎಲ್ಲೋ ನೋಡಿದೆ ಆಗ. ಸೊ ನಿಮಗೆ ಸಬ್ಸ್ಕ್ರೈಬ್ ಮಾಡಿದ್ದೇನೆ. ನೀವು ಸಹ ನಮಗೆ ಸಬ್ಸ್ಕ್ರೈಬ್ ಮಾಡಿದ್ದೀರಾ ಇಲ್ವ ಅಂತ ಗೊತ್ತಿಲ್ಲ. ಮಾಡಿಲ್ಲ ಅಂದರೆ ಮಾಡಿ ಮತ್ತು ಲೈಕ್ ಕೊಡಿ ಒಂದು. Thanks ಲೈವಿಗೆ ಬಂದಿದ್ದಕ್ಕೆ. ದಿವಸಾಗಲೂ ಬನ್ನಿ. ನಮ್ಮ live Sunday 7 o'clock start ಆಗ್ತದೆ ಮತ್ತು ಬಾಕಿ ದಿವಸ 8:30ಗೆ ಸ್ಟಾರ್ಟ್ ಆಗ್ತದೆ. ಓಕೆ, ಬನ್ನಿ, ಬರುತ್ತಾ ಹಿರಿ, ಮಾತಾಡುವ ನಾವು. ನೀವು ಕನ್ನಡದವರಲ್ವಾ? ಕನ್ನಡದವರು ಅಲ್ಲ ಅಂದರೆ ಹೇಳಿ, ಹಿಂದಿಯಲ್ಲಿ ಸಹ ನಾನು ಹೇಳ್ಬೋದು. ಅಲಮಟ್ಟಿ ಅಂತ ಇದ್ದಾರೆ, ಕರೆಕ್ಟ್ ಆನ್ಸರ್. ಶ್ರೀ ದುರ್ಗಕ್ಕ ಇರು ಓಡಬೋದಿತ್ತಾರೆ ದುರ್ಗಕ್ಕ. ಅನಿಲ್ ಬ್ರೋ ಪನೊಂದುಲ್ಲೆರ್. ಅನಿಲ್ ಬ್ರೋ, ನಾನು ಅನಿಲ್ ಅಣ್ಣ ಅನ್ನೋದು ನಾನು ಬ್ರೋ, ನಾನು ಅನಿಲ್ ಅಣ್ಣ ಪನೊಂದುಲ್ಲೆ. ಹೌದೌದು, ನನಗೆ ಗೊತ್ತಾಯಿತು. ನಾನು ನಿಮ್ಮನ್ನು ಎಲ್ಲಿ ಮೀಟ್ ಆದೆ? ದುರ್ಗಕ್ಕನವರ ಇದರಲ್ಲಿ ಮೀಟ್ ಆದದ್ದು. ಹೌದೌದು. ನೀವು ಸಬ್ಸ್ಕ್ರೈಬ್ ಮಾಡಿದ್ರೆ ನನಗೆ ಅದು ನೆನಪಿಲ್ಲ ನನಗೆ, ಮಾಡಿದ್ರೆ ಇಲ್ವಾ ಅಂತ. ಅಲ್ಮಟ್ಟಿ ಅಬ್ಬಿಬ್ಬು ದುರ್ಗಕ್ಕ ಉಂಡೇರು. ಬೊಕ್ಕ ಸುಮಯಚ್ಚಿ ರಂಜಿತ್ ಎಂಕ್ ಪೂರ ಉತ್ತರ ಗೊತ್ತುಂಟು. ಎಂಕ್ ಪ್ರಶ್ನೆ ಮಾತ್ರ ಲೇಟ್ ಬರ್ಪುನ ಅವನೊಂದುಲ್ಲೇರು. ದಾದ ಮನ್ಪುಣ ಅಂಚೆನೆ ಉತ್ತರ ಗೊತ್ತಿದ್ದಂಗ್ಲೆ ಪಾಪ ಮಸ್ತ್ ಬರ್ಪುಂಡು. ಆ ಕಾಲ್ ಬರ್ತಿತ್ತು ನಮ್ಮನ. ಓ ಅಂದೆ, ಓಕೆ ಓಕೆ, ಮಾಡಿದ್ದೀನಿ ಅಣ್ಣ. Thanks Anil ಅಣ್ಣ. ಮತ್ತು ರಂಜಿತ್ ಅನಿಲ್ ಅಣ್ಣ, ನಿಮ್ಮ ಚಾನೆಲ್ ಉಂಟು ಹಾಗಾದರೆ? ಇಲ್ಲ ಅಲ್ಲ? ಚಾನೆಲ್ ಇದ್ದರೆ ಬ್ಲೂ ಕೊಡುವ, ಇಲ್ಲಾಂದರೆ ಬೇಡ ಅಲ್ಲ. ರಂಜಿತ್ ಅಣ್ಣ, ಸುಮಾ ಅಕ್ಕಕ್ಕೆ ಹೊರ ಮಣಿಪಂದ ಕುಳ್ಳೆರೆ ಬನ್ನಿ ಇಂದು ಪನೊಂದುಲ್ಲೆರ್. ರಕ್ಷಣ್ ಕುಲಾಲ್ DD channel, NVN channel ದಾದ ಓ ಏಪ ಒಲ್ಪರ್ದು ಒಲ್ಪರ್ದು ಪಾರ್ ಬರೋದಿಲ್ಲ ಓಡೆ ಪೋಪೈ. ಸುಮಕ್ಕನ ಬೇತೇನೆ ಮಾರ್ರೆ ಅವನೊಂದುಲ್ಲೆರ್. So missile man of the India ಅಂತ ಯಾರನ್ನು ಕರೆಯುತ್ತಾರೆ? Missile man of the ನಾನು ಕೇವಲ ವಿಡಿಯೋ ಹಾಕುತ್ತೀನಿ ಬ್ರೋ ಪಂಡೇರಿ. ಹೌದಾ? ತೊಂದರೆ ಇಲ್ಲ. ನೀವು ವಿಡಿಯೋ ಹಾಕಿದ್ರೆ ನಿಮಗೆ ಸಬ್ಸ್ಕ್ರೈಬರ್ ಬೇಕಲ್ಲ, ನಾವು ಬ್ಲೂ ಕೊಡುವ. ಯಾರೆಲ್ಲ ಅನಿಲ್ ರವರನ್ನು ಸಬ್ಸ್ಕ್ರೈಬ್ ಮಾಡಿಲ್ಲ, ಪ್ಲೀಸ್ ಅವರಿಗೆ ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡಿ. ಅವರು ವಿಡಿಯೋ ಹಾಕ್ತಾರೆ ಅಂತ ಹೇಳಿದರು ಅವರು. ಶೀದು ಹಾಂ, ನಿಮ್ಮದು ಖಾಲಿ ಇದಲ್ಲ ನಾ ಸಂಗೀ ಮ್ಯೂಸಿಕಲ್ ವಿಡಿಯೋ ಇತ್ತು, ಅದೇ ಅಂತ ನಾನು ಹೋಗಿ ನೋಡಿದ್ದೆ. ಅದು ನನ್ನ ನೆನಪಿಲ್ಲ. ತುಂಬ ಮಂದಿ ಇವತ್ತು ನಾನು ಸಬ್ಸ್ಕ್ರೈಬ್ ಮಾಡಿದ್ದೆ, ಅದಕ್ಕೋಸ್ಕರ. ಅನಿಲ್ ಬ್ರೋ ಚಾನೆಲ್ ಸಿಸ್ ಬಂದಲ್ಲೇರಿ. ಅನಿಲ್ ಬ್ರೋನ ಚಾನೆಲ್ ಸಿಸ್ ಇದೇ ಬಂದಿರಿ. ಓಕೆ ಓಕೆ, ಬ್ಲೂ ಕೊಟ್ಟೆ ನಾನು. ಯಾರಿಗೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಕ್ಕೆ ಮನಸ್ಸುಂಟು, ಅವರ ವಿಡಿಯೋ ನೋಡಿ ಸಬ್ಸ್ಕ್ರೈಬ್ ಮಾಡಿ. ಮತ್ತು ಹಾಯ್ ದುರ್ಗಕ್ಕ ಪಣದಲ್ಲಿರು. ವಲ್ಲಭಾಯ್ ಪಟೇಲ್ ಪಣದಲ್ಲಿರು, ತಪ್ಪು. Abdul Kalam is the right answer. Srinath ಮತ್ತೊಂದು 5,000 ಗೆದ್ದುಕೊಂಡಿದ್ದಾರೆ. ಸೊ ನಿಮಗೆ ಧನ್ಯವಾದಗಳು. 20,000 ಆಗಿದೆ. ನಾನು ಊರಿಗೆ ಬರುವ ಕೊಡಿ, ಆಯಿತಾ ಎಲ್ಲ. ದುರ್ಗಕ್ಕ ಸರ ಅಬ್ದುಲ್ ಕಲಾಂ ಅಂತ ಹೇಳಿದರು. ಸುಮಾ ಬಂಗಲ ಜಿಂಗಲಾಲ ಅಂತ ಹೇಳ್ತಿದ್ದಾರೆ. ಭಾರತದಲ್ಲಿ ಒಂದು ಹೊಸ ಪ್ರಶ್ನೆ ಬೈಜಿ ತೋರ್ತು. ಭಾರತದಲ್ಲಿ ಅತಿ ಹೆಚ್ಚು ಜನಸಂಖ್ಯೆ ಉಳ್ಳ ರಾಜ್ಯ ಯಾವುದು? ಭಾರತದಲ್ಲಿ ಅತಿ ಹೆಚ್ಚು ಜನಸಂಖ್ಯೆ ಉಳ್ಳ ರಾಜ್ಯ ಯಾವುದು? ಅನಿಲ್ ಬ್ರೋ, ಊಟ ಆಯ್ತಾ ಅದಕ್ಕೇನಂದ್ರೆ ದುರ್ಗಕ್ಕ. ಹೌದು ಅನಿಲ್ ಬ್ರೋ, ಊಟ ಆಯ್ತಾ ನಿಮ್ಮದು? ಎಂಥ ಪದಾರ್ಥ ಇತ್ತು? ಮಹಾರಾಷ್ಟ್ರ ಅಂತ ಹೇಳ್ತಿದ್ದಾರೆ ಸುದೀಪ್ನವರು, ತಪ್ಪು. ನಿಶಾಂತ್ ಬಿರ್ವಾಸ್ ಬತ್ತೀರಿ. ನಿಶಾಂತ್ ಅಣ್ಣ ನಮಸ್ತೆ, ಎಂಚೊಲ್ಲರು? Thank you so much. U P is the right answer. ಬತ್ತಿನೇ six ಪಾಡ್ಯಾರು ನಿಶಾಂತ್ ಅಣ್ಣ. ಈರು ನಮ್ಮ ಲೈಕ್ ಕೊರ್ಲೆ ಒಂಜಿ, ಸಬ್ಸ್ಕ್ರೈಬ್ ಮಂತರ ಇಜ್ಜ ಗೊತ್ತುಜಿ. ಸಬ್ಸ್ಕ್ರೈಬ್ ಮಂತ್ ದಡ್ಡ ಓಕೆ, ಮಂತ್ ಜಡ ಒಂಜಿ ಮನ್ಪುಲೇವೆ. Thank you so much ಬತ್ತಿನೆಕ್. ಇರೆಗೆ ಏನು ಓಲಾ ತಿಗದಿತ್ತೆ ನನ್ನ ಲೈವ್ ಒಡೆ ಕಡೆ. ಶ್ರೀನಾಥ್ ಕರ್ನಾಟಕ ಮಾಡೋದಿಲ್ಲ, ತಪ್ಪು. Shridurga Uttar Pradesh is the right answer. ಅವು ಆಲ್ರೆಡಿ ನಿಶಾಂತ್ ಅನ್ನೇ ಪಂಡಿರವೆ. ಸೊ 5,000 ನಿಶಾಂತ್ ನನಗೆ ಹೋಗಿದೆ, ಆಯಿತಾ. ಮೊಹಮ್ಮದ್ ಹಕೀಮ್ ಬತ್ತೀರಾ? ಹಾಯ್ ಮೊಹಮ್ಮದ್ ಹಕೀಮ್, ಯು ಪಿ ಪಣದಲ್ಲಿರು. ಮೊಹಮ್ಮದ್ ಹಕೀಮ್, ಯಾವ ಊರು ನಿಮ್ಮದು? ಊರು ಕರ್ನಾಟಕವಾ, ತುಳುವ ಅಲ್ಲ, ಹಿಂದಿಯಾ, ಎಂತಾದರೂ ಹೇಳಿ. ಮತ್ತು ನಮಗೆ ಲೈಕ್ ಕೊಡಿ, ಒಂದು ಚಾನೆಲ್ಗೆ ಒಂದು ಲೈಕ್ ಕೊಡಿ ಲೈವ್ಗೆ, ಮತ್ತು ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮಾಡಿ, ಆಯಿತಾ. Thank you so much Mohammed Hafi, Mohammed Hakeem. ಸುಮಾಯಚ್ ಕರ್ನಾಟಕ ಪಣದಲ್ಲಿರು. ಹಾಯ್ ನಿಶಾಂತ್ ಬ್ರೋ ಪಣದಲ್ಲಿರು. ಇಲ್ಲ ಅಕ್ಕ, ಇನ್ನೂ 10:30ಕ್ಕೆ ಪಣದಲ್ಲಿರು. ಹೌದಾ? ಓಕೆ ಓಕೆ ಓಕೆ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ನಮ್ಮ ಲೈವಲ್ಲಿ ಬಂದು ನಾವು ಕೇಳುವ ಸಣ್ಣ ಸಣ್ಣ ಪ್ರಶ್ನೆಗಳಿಗೆ ಉತ್ತರ ಕೊಡಿ. ಹಾಗೆಯೇ ನಮ್ಮ ಲೈವ್ಗೆ ಲೈಕ್ ಕೊಟ್ಟು ನಮಗೆ ಸಪೋರ್ಟ್ ಮಾಡಿ. ನಿಶಾಂತ್ ಅಣ್ಣ ಹಲೋ ಪಣದಲ್ಲಿರು. ಸೊ ಮುಂದಿನ ಪ್ರಶ್ನೆಗೆ ಹೋಗುವುದಕ್ಕಿಂತ ಮುಂಚೆ ನಿಶಾಂತ್ ಅಣ್ಣ ಮತ್ತು ಮೊಹಮ್ಮದ್ ಹಕೀಮನ್ನು ನಾವು ರಡ್ಡಿ ಜನ ಊರ್ದಾಕುಲೆ. ಸೊ ತುಳುಟೆ ಪನ್ಕ. ಮೊಹಮ್ಮದ್ ಹಕೀಮ್ ಬೊಕ್ಕ ನಿಶಾಂತ್ ಬಿರ್ವಾಸ್ಗ್ ಎಂಕಲ್ನ ನವೀನ್ ತುಳು ವ್ಲಾಗ್ಸ್ ಇರ್ದು ಸ್ವಾಗತ. ನಿಕ್ಕುಲು ಎಂಕಲ್ನ ಲೈವ್ಗೆ ಫಸ್ಟ್ ಟೈಮ್ ಬೈದಾರೆ. ಸೊ ಮಾತೆರ್ಲ ಅಕ್ಲೆಗೊಂಜಿ ಸಲಾಮ್ ಕೊರ್ಲಿ, ನಮಸ್ತೆ ಪನ್ನಿ. ಅಂಚೆನೆ ನಿಕುಲು ಲೈಕ್ ಕೊರ್ಲಿ, ಎಂಕಲ್ನ ಚಾನೆಲ್ ಹೋಗ್ಬೋದು ಸಬ್ಸ್ಕ್ರೈಬ್ ಮನ್ಪುಲೆ. Thank you so much. ದಿನೋಲ ಬಲೆ 8:30 ಗಂಟೆಗೆ ಎಂಕಲ್ನ ಲೈವ್ ಉಪ್ಪುಂಡು. ಬೊಕ್ಕ ಸಂಡೇ ದಾನಿ 7 ಗಂಟೆ ಶುರು ಆಪುಂಡು, ಬಾಕಿ ದಿನ 8:30ಕ್ಕೆ ಶುರು ಆಪುಂಡು. ಸುಮಕ್ಕ ತೆಲ್ತೊಂದು ಇಂಚಿನ ಮಾರೆ ಭಾಷಣ ಅನ್ಪ್ಲಕ ಆಪುಂಡು. ಲೈಕ್ ಕೊಟ್ಟಿದ್ದೀನಿ ಅಣ್ಣ, ನೀವು ಕೊಟ್ಟಿದ್ದೀರಿ, ನೀವು ಕೊಟ್ಟಿದ್ದೀರಿ. ನಾನು ಅವರಿಗಿಬ್ಬರಿಗೆ ಹೇಳಿದ್ದು, ಈಗ ಬಂದವರಿಗೆ, ಆಯಿತಾ. Thank you so much ನಿಮಗೆಲ್ಲರಿಗೂ. ಕ್ವಿಟ್ ಇಂಡಿಯಾ ಚಳವಳಿಯನ್ನು ಗಾಂಧೀಜಿ ಯಾವ ವರ್ಷ ನಡೆಸಿದರು? ಕ್ವಿಟ್ ಇಂಡಿಯಾ ಚಳವಳಿಯನ್ನು ಗಾಂಧೀಜಿಯವರು ಯಾವ ವರ್ಷ ನಡೆಸಿದರು? ಕ್ವಿಟ್ ಇಂಡಿಯಾ ಚಳವಳಿ. ಶ್ರೀಧರ್ಗು ನಿಶಾಂತ್ ಎಕಡ್ ಸಬ್ಬು ಮಲ್ತದಿರು ತೋಜುಡು ಅಂದಂದಿ. ಅವು ಯಾನ್ ನೆನಪುಪ್ಪು ಜಾತೆ ಯಾನ್ ಪನ್ಪಿನಿ ಪಂಡ ಅವಲ್ಲ ಮಂತ್ ಜಡ ಮನ್ಪಾಡಂದು ಕುಡೋರ ಪನ್ಪಿನಿ ಯಾನ್. ಅವಕ್ಕಲು ಕಾಮೆಂಟ್ ಪಾಡ್ದಿಜೆ ನಾನು ಕಾಮೆಂಟ್ ಬೊಕ್ಕ ಯಾನು ಅಂತ ಬಿಸಿ ಐತೆ ಪೂರ ತೂಯೆಲ್ಲ ಪೋತುಜಿ ಯಾನ್. ಆ ಮಲ್ದೆ ಪಣುದಿಲ್ಲ. ಓ thank you, thank you Nishant ಅಣ್ಣ, thank you. ಸಾರಿ ಅವೇ ಕುಡೋರ ಪಂಡಿನೆಕ್ ಯಾನ್ ಅಂಚನೆ ದುಮ್ನಾನಿ ಪಣ್ಣಕಲೆಲ್ಲ ಮನದಾನಿ ಪನ್ಪೆ ಅವರವರ ನೆನಪು ಪೂಜೆ ಅಂಚ ಬೊಕ್ಕ ಅಕ್ಕುಲ್ಲವಲ್ಲ ನೆನಪು ಮಂತ್ ಜಡ್ಡ ಒಂಜಿ ಮನ್ಪು ಇರತ್ತೆ ಐಕ್ ಬೋಡಾದ್ರೆ. 1942 the right answer ದುರ್ಗಕ್ಕ. 5,000 ದುರ್ಗಕ್ಕನವರಿಗೆ ಹೋಗಿದೆ. ಸೊ ನಿಶಾಂತ್ ಅಣ್ಣ 1947 ಹೇಳ್ತಿದ್ದಾರೆ. ಅದು ನಮಗೆ ಸ್ವಾತಂತ್ರ್ಯ ಸಿಕ್ಕಿದ್ದು. ನೋ ಪ್ರಾಬ್ಲಮ್. ಸುಮಯ ಚನಿಲ್ ಹಾಯ್ ಪಣದಲ್ಲಿರು. ಜಲಿಯಾನ್ ವಾಲ್ಬಾಗ್ ಅತಾಯ ಬಿಡುಗಡೆ ಯಾವಾಗ? ಜಲಿಯಾನ್ ವಾಲ್ಬಾಗ್ ಪನ್ಪಿನ ಒಂಜಿ ಲಡಾಯಿ ಆತಂಡ, ಅವು ಏಪ ಅಂದ್. ಜಲಿಯಾನ್ ವಾಲ್ಬಾಗ್ ಯಾರ ಇದು ಕಾಪಿ ಮಾಡುದು? ಕಾಪಿ ಮಂತನಲ್ಲ ನಿಕ್ಲೆ ಉತ್ತರ ಗೊತ್ತು ಜಾತ. ನಿಶಾಂತ್ ಅಣ್ಣ ತೆಲ್ತೊಂದುಲ್ಲೆರ್ ದಾದಕ್ಕೆ. ಸುಮಯಚ್ 1946 ಪನೊಂದುಲ್ಲೆರ್. 1919 ಸರಿ ಉತ್ತರ, ಕರೆಕ್ಟ್ ಆನ್ಸರ್ 1919. ಅವು ಏಪ ಆತಿನಿ ಇಂದ್ಕೆನ್ನಿ ಅಂದ ಅವು 1919 ಕರೆಕ್ಟ್ ಉತ್ತರ. ಸುಮಕ್ಕ ತೆಲ್ತೊಂದುಲ್ಲೆರ್, ಮಾತೆಲ್ಲ ತೆಲ್ತೊಂದುಲ್ಲೆರ್. ದಾದೆಕಂದಿಜಿ ಪೂರ ತೆಲಿಪುರ ಅಂತ ಯಾಲ್ಲ ತೆಲ್ತೆ. 25,000 ಕಂಗ್ರ್ಯಾಚುಲೇಷನ್ ಶ್ರೀನಾಥನ್. 25,000 ಹೆಂಗೆ ಕೊರ್ಪೇರು? ಓಕೆ ಊಟ ಬ್ರೋ ಪನೊಂದುಲ್ಲೆರ್. ಊಟ ಬತ್ತನೆ. ಓಕೆ ಓಕೆ, ಊಟ ಮಾಡಿ ಬನ್ನಿ ಆಯಿತಾ. ಮತ್ತೆಲ್ಲ ನಾವು ಕರಗಿಸುವ ಇಲ್ಲಿ. ಇನ್ನು ಕೆಲವರು ಬರ್ತಾರೆ ನಮ್ಮನ್ನು ಕರಗಿಸ್ಲಿಕ್ಕೆ ಎಲ್ಲ. ಆಯಿತಾ? ಸಂಪತ್ತನ್ನೆಲ್ಲ ಬರ್ತಾರೆ ಅವರು. ಕಸರಗಂಡ ಆಗಿಲ್ವಾ ಅಂತ ಮುದ್ದಕ್ಕ ಬರ್ತಾರೆ, ಮತ್ತೆ ಎಲ್ಲ ಬರ್ತಾರೆ. ಪ್ರೀತಿ ಅಕ್ಕ ಬೇರೆ ಐಡಿಯಲ್ಲಿ ಬರ್ತೇನೆ ಅಂತ ಹೇಳಿದ್ದಾರೆ. ಅವರನ್ನು ಕಂಡು ಹಿಡಿಬೇಕು. ನಾನು ಹೇಳಿದೆ, ನಾನು CID, ನೀವು ಹೇಗೆ ಬಂದರೂ ನಾನು ಹಿಡಿತೇನೆ ಅಂತ. ಈಗ ಗೊತ್ತಿಲ್ಲ, ಆಲ್ರೆಡಿ ಬಂದಿದ್ದಾರಾ, ಬಂದು ಹೋದ್ರಾ ಅಂತ ಗೊತ್ತಿಲ್ಲ ನನಗೆ. ಸ್ಕೂಲ್ಗೆ ಪೋಲೆ ಪಂಡ ಗುಡ್ಡೆಡು ಕುಲ್ಲೆರೆ ಅಂಡ್ ಒಂದು ಅಂದ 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 ಸ್ಕೂಲ್ ಪೋನಾಗ ಹೋದರೆ ಆಪು ಜಕ್ಲೆಗೆ ಪೂರ ಮೊಬೈಲ್ ಬತ್ತೊಂದು ಕುಲ್ಲೆರೆ ಅಂಡ್ ಸ್ವತಂತ್ರ ತಿಕ್ಕುನ ದುಂಬು ನಾರಾಯಣಣ್ಣ ಅಂದು ಪಣೊಂದುಲ್ಲೆರ್ ಅವೊಂದು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಹೊಸಬ್ರು ಬಂದಿದ್ದೀರಾ, ಪ್ಲೀಸ್ ನಮ್ಮ ಲೈವಿಗೆ ಒಂದು ಲೈಕ್ ಕೊಡಿ. ಹಾಗೆಯೇ ನಮ್ಮ ವಿಡಿಯೋ ಎಲ್ಲ ನೋಡಿ ಸಪೋರ್ಟ್ ಮಾಡಿ. ಇವತ್ತೊಂದು ಯಕ್ಷಗಾನದ ವಿಡಿಯೋ ಬಂದಿದೆ. ಯಾರಿಗಾದರೂ ಯಕ್ಷಗಾನದ ಮೇಲೆ ಇಂಟ್ರೆಸ್ಟ್ ಇದ್ದರೆ ಅದನ್ನು ತುಂಬ ನೋಡಿ ಸಪೋರ್ಟ್ ಮಾಡಿ, ಲೈಕ್ ಕೊಡಿ, ಕಾಮೆಂಟ್ ಬಿಡಿ. ಹಾಗೆಯೇ ಮೂಲು CID ಉಲ್ಲೇರ ಮಾರ್ರೆ. ಹಾಗೆ ಯಾನೇ ಯಾನೇ CID ಪಕ್ಕಡೆ ಬನ್ನಿ. ಯಾನು ಯಾನೇ ಕಡೆ ಪಂಡೆತ ಎರಡು ಪ್ರೀತಿ ಅಕ್ಕಡ ಅರ್ನ ಲೈವ್ ಬೋದಿತ್ತೆ ಈರಿತ್ತಾರ ಅಂದಪಗ ಯಾನು CID ಈರ್ ಎಂಚ ಪತ್ತಡ ನಾಡುವೆ ಪಂಡೆ. ಯಾನು ಸುಮಯ ಹಚ್ಚಿ ತೆಲ್ತೊಂದುಲ್ಲೇರು ಅಂದಿ ಎನ್ ಲಡಾಯಿ ಮಲ್ದಿರ ಅಕುಲು ಪನೊಂದುಲ್ಲೆರ್. ಹಿರಿಯ ಕನ್ನಡ ಲೇಖಕ ನಾಡಿಸೋಜ ಯಾವಾಗ ವಿಧಿವಶರಾದರು? CID ಬೀಡಿ ಪುರಾಲ ಉಂಡು ಮಲ್ಪ ಅಂದ್. ಹಿರಿಯ ಕನ್ನಡ ಲೇಖಕ ನಾಡಿಸೋಜ ಯಾವಾಗ ವಿಧಿವಶರಾದರು? Latest news. ಉಮ್ಮ ಅಂದಾಜಿ ಕಲ್ಲಕ್ಕಲೆ ಕೋಡೆ ಆತು ಮುರಾಣಿ ಬಂದ್ರೆ ರಂಜಿತನ್ನೇ ಕೈತಾಲ್ ಉಲ್ಲರೀರು. ಅನಿಲ್ ಬ್ರದರ್, ದುರ್ಗಕ್ಕ ನಿಮ್ಮದು ಊಟ ಆಯ್ತಾ ಅಂದಕೇನಲ್ಲೇರಿ. ಅಚ್ಚಾ ಈರ್ಲ ಎಂಡ ಊಟ ಆಯ್ತು ಅಂದಕೇನ. ಅನಿಲ್ ಬ್ರದರ್ ಹಾಯ್ ಪಣದುಲ್ಲೇರಿ. ನಾನು ಏರ್ಲ ಲೇಜಿ ರೈಕ್ ವಂಡೇರಿ. ಶ್ರೀನಾಥ್ 2025 ಪಣದುಲ್ಲೇರಿ. ಕರೆಕ್ಟ್, 2025 ಕರೆಕ್ಟ್. ಬೊಕ್ಕ ತಿಂಗಳು ಒಂಜಿ ಪನೊಲಿ ಅವಂಡಲ ಊಟ ಆಗಿ ಅನಿಲ್ ಬ್ರೋ ಪಣದುಲ್ಲೇರಿ. ಶ್ರೀನಾಥ್ ರೀಸೆಂಟ್ ಪಂಡರ್ ಅಂದ್ ರೀಸೆಂಟೇ. ಸೊ 2025 ಕರೆಕ್ಟ್. ಐಟ್ ಒಂಜಿ ತಿಂಗಳು ಪನ್ಲೆ ಓಂಡಲ ಒಂಜಿ ದಕ್ಕಲೆ ಕೈದ ಕಲ್ದಕ್ಲೆ ಕೈತಲ್ ಉಲ್ಲೆನಾ. ಈರ್ ಕೈತಲ್ ಇತ್ತಾರೆ ಅಂಡಲ ಆರು ದುಂಬು ಪಂಡೇರು ಆತ ಕೈತಲ್ ಅತ್ತು ಆತ ಕೈತಲ್ ಅತ್ತು. ತಪ್ಪು ತಪ್ಪು. ಜನವರಿ ಕರೆಕ್ಟ್. ಸುದೀಪ್ ಪಂಡೇರು ಕರೆಕ್ಟ್. ಸುದೀಪ್ ಜನವರಿ 5 2025 is the right answer. Nishant Birwas April ಪಣೊಂದುಲ್ಲೆರ್, ತಪ್ಪು answer. Narayan March, February, January, February, March, April, May, June, July, August, September, October, November, December and ಪೂರ. ಇತ್ತೆದ ಪ್ರೈಸ್ ನಮ್ಮ ಮೆರೆಗೆ ಪೋತುನು, ಸುದೀಪ್ ಎರೆಗೆ ಪೋತುನು 5000. ಸೊ ಎಲ್ಲಂಜಿ ಬಣ್ಣ ಕೊರ್ಲೇವೆ ನಾನು. Thank you so much, thank you so much. Prize ಉತ್ತರ ಬನ್ನಿಕ್. 24ರ ಕನ್ನಡ ಸಾಹಿತ್ಯ ಸಮ್ಮೇಳನ ಎಲ್ಲಿ ಆಯೋಜನೆಗೊಂಡಿತ್ತು, ಎಲ್ಲಿ ಆಯೋಜಿಸಲಾಯಿತು? ನಿಶಾಂತ್ ಏಪ್ರಿಲ್ ಎನ್ನ ಬರ್ತ್ಡೇ ಮಾರ್ರೆ ಅವನೊಂದುಲ್ಲೆರ್ ದುರ್ಗಕ್ಕ ಅಂದೆ. ಓಕೆ ಓಕೆ, ಎಂಗುಳು ಬರ್ಪ ಬರ್ತ್ಡೇ ಪಾರ್ಟಿ ಪನ್ಪೆರೆ. ಏಪ್ರಿಲ್ ಯಾನ್ ಊರು ಬತ್ತೆಂಡ ಬರ್ಪೇವೆ, ಪಾರ್ಟಿ ಪನ್ಪೆರೆ. ಇರಾಗ್ ಸಬ್ಸ್ಕ್ರೈ ಇರೆಗ್ ಸಬ್ ಎಂಜಿನ ಅನ್ಪೆರೆಗ್ ಸರ್ಪ್ರೈಸ್ ಬರ್ತ್ಡೇ ವಿಸಿಟ್ ಕೊರ್ಕ ಎಂಕುಲು. ಶ್ರೀನಾಥ್ ಅವು ಮೋಸ ಮಂಡೇರು ದಾದಿಕ್ ಅವ ಕರೆಕ್ಟ್ ಫಂಡ್ ಎತ್ತ ದಯಂಡ ಅಂದೆ ತುಲೆ. ಒಂಜಿ ಉತ್ತರ ಕೊರ್ಪಿನಕ್ ರಡ್ಡ್ ಕ್ರಮ ಉಂಡು. ಒಂಜಿ 2025 ಫಂಡರ್ ಇರವು ಸರಿ ಉತ್ತರ, ತಪ್ಪೊಂದು ಪನ್ಪುಜಿ. ಬಟ್ ಒಂಜಿ ಕರೆಕ್ಟ್ ಜನವರಿ 5 2025 ಕೊರ್ನಕ್ಲೆಗ್ ನಮ್ಮ ಕೊರ್ಂಡ ಅವು ಸರಿ ಆಪುಜದೆ. ಸೊ ಇರೆ ಗೊತ್ತು ಇರಿ 2 ಲಕ್ಷ 3 ಲಕ್ಷ ಗೆಂದಿದ್ದಾರೆ ನಮ್ಮ ಒಂದೆಟ್ಟು ಲೈವ್ಡ್. ಸೊ ಒಂಜಿ 5 ಸಾವಿರ ಮಲ್ಲ ವಿಷಯ ಆತಿರಿ. ನಿಶಾ ನಿಶಾಂತ್ ಎನ್ನಲೆ ಏಪ್ರಿಲ್ ಡೇ ಪನೊಂದುಲ್ಲೆ ಅಂದೆ ರಡ್ಡ್ ಜಂತಲ ಬರ್ತೀರಿ ಒಟ್ಟಿಗೆ ಅನ್ಪು. ಓಕೆ ಶ್ರೀನಾಥ್ ಬೆಂಗಳೂರು ಪನೊಂದುಲ್ಲೆ ದಾದ ತಪ್ಪು. ರಡ್ಡರ್ sir, okay okay, ರಡ್ಡರ್ sir, ರಡ್ಡರ್ sir, okay. ಪಾಪ ಆಯ್ ಹುಡುಗಿ ಮಾರೆ, ಪಾಪ ಆಯ್ ಒಂಜಿ ಉಪ್ಪಡ ಅಂತ ಶಾಲೆ ಕಲ್ಪರೆ. ಮಲ್ಲೆಜ್ಜಿ ಕೊರ್ಲಿ 5 ಸಾವಿರ ಇರಡ ಉಂಡತ್ತ ಕಾಸು ಒಣದಲ್ಲಿರಿ. ಶ್ರೀ ದುರ್ಗಕ್ಕ ಓಕೆ ಬ್ರೋ. ರಿಶಾಂತ್ಲ ಶ್ರೀ ರಿಶಾಂತ್ನಲ್ಲ ಎನ್ನಲ ಒಟ್ಟಿಗೆ ಬೆಲೆ ಸೆಲೆಬ್ರೇಟ್ ಬರ್ಡೇ ಮಲ್ಪುಗ ಅಂದ. ಕರೆಕ್ಟ್, ಒಟ್ಟಿಗೆ ಅನ್ಪುಗ ತೂಕ. ಎಂಕ್ಲು ನಮ್ಮ ಲೈವ್ ಬರ್ಪ ಊರು ಬನ್ನಾಗ ಅಪ್ಪಗ ನಮ್ಮ ಡಿಸ್ಕಸ್ ಮಲ್ಪುಗ ಅವೇ. ಅಂಚೆಲ್ಲ ಇನ್ಸ್ಟಾಡ್ ಉಲ್ಲ ನಮ್ಮ ತೊಂದರೆ ಇಜ್ಜಿ. ಹರೀಶ್ ಕುಲಾಲ್ ಬತ್ತೀರ ಆಯ್ ಅನ್ನ ಪನೊಂದುಲ್ಲೆರ್. ಆಯ್ ಹರೀಶ್ ಅನ್ನ ಎಂಚೊಲ್ಲರು ಸೌಖ್ಯನೇ ಒಂದ ಸಂದಿಂಕ. ಹರೀಶ್ ಕುಲಾಲ್ ಏರಂದು ಗೊತ್ತಾ ಒಂದು ಇಜ್ಜಿತ್ತೆ. ಹರೀಶ್ ಕುಲಾಲ್ ಬಂಟೋಲನ ಎತ್ತತ್ತೆ ಹರೀಶ್ ಅನ್ನ ಬೇತೆನ ಒಂಚೂರು ಕನ್ಫರ್ಮ್ ಅನ್ಪುಲೆ. ಹರೀಶ್ ಕುಲಾಲ್ ದೇವಂಡ ಆರೇನ ಅನ್ನ ಪನ್ಪುಜೆರ್, ಈರ್ ಅನ್ನ ಪನೊಂದುಲ್ಲಾರ್. ಸೊ ಡೌಟ್ ಉಂಡು ಎಂಕ್. ಬೊಕ್ಕ ಶ್ರೀದುರ್ಗಕ್ಕ ನಿಶಾಂತ್ ಏಪ ಡೇಟ್ ಐಕ್ 21 ಏಪ್ರಿಲ್ ಪನೊಂದುಲ್ಲೆರ್. ಓಕೆ, ಓ ಕೊರ್ಕ ಬಂಡೇರು. ನಾರಾಯಣ್ ಜೈ ಪನೊಂದುಲ್ಲೆರ್. ಎನ್ನ 25 ಪನೊಂದುಲ್ಲೆರ್. ಓ ಅಂದೆ, 4 ದಿನ ದುಂಬು ಪಿರ ಕೇಕ್ ಒಂಜೇ ಅವನು ಅವೇ. ಬೊಕ್ಕ ಹರೀಶ್ ಮಾಮು ಬಂಟ್ವಾಲ್ ಪನೊಂದುಲ್ಲೆರ್. ಓ ಅಂದ, ಓಕೆ ಓಕೆ. ಯಾರ್ದ ಅಣ್ಣ ಪನ್ಪಿನಿ? ಯಾನರೇನ ಅಣ್ಣ ಪನ್ಪಿನತ್ತ? ಹರೀಶ್ ಅಣ್ಣ ಅಂದ್ ಪನೊಂದುಲ್ಲೆರ್. ಓ ಹರೀಶ್ ಅಣ್ಣ, ಏನ ನೀರು ಅಣ್ಣಂದೆ ಪನ್ಪಿನಿ? ಯಾನ್ ಅಣ್ಣಂದ್ ಪನ್ಪೇರಿ, ನೀರು ನವಿ ಪನ್ನೆ. ನಿಶಾಂತ್ ಬಿರುವಾಜ್ ತೆಲ್ತೊಂದುಲ್ಲೆರ್. ಹರೀಶ್ ಅಣ್ಣ, thanks ಅವೇ, ದಿನೋಲ ಬತ್ತದ ಸಪೋರ್ಟ್ ಮನ್ಪಾರು, ಮಸ್ತ್ thanks ಅವೇ. ಅಕ್ಕಂಚೊಲ್ಲೆರ್, ಹುಷಾರ್ಲೆರ್. ಅಕ್ಕಗ್ಲ ಪಲ್ಲೆ ಬತ್ತದ ಲೈಕ್ ಕೊರ್ರೆ ಅವೇ, ಬ್ಯುಸಿ ಇತ್ತೆಡ್ಡಲ್ಲ. ಬೊಕ್ಕ ನಿಶಾಂತ್ ತೆಲ್ತೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ನಾವು ಕೇಳುವ ಸಣ್ಣ ಸಣ್ಣ ಪ್ರಶ್ನೆಗಳಿಗೆ ಉತ್ತರ ಕೊಟ್ಟು ನಿಮ್ಮ ಮಂಡೆಯನ್ನು ದೊಡ್ಡದು ಮಾಡಿಕೊಳ್ಳಿ. 24 24ರ 87ನೇ ಕನ್ನಡ ಸಾಹಿತ್ಯ ಸಮ್ಮೇಳನದಲ್ಲಿ ಎಲ್ಲಿ ಆಯೋಜಿತವಾಯಿತು? ಒಂದಕ್ಕೆ ಉತ್ತರ ಕೊಡ್ತಿದ್ದಾರೆ ಎಲ್ಲ. ಹರೀಶ್ ಕುಲಾಲ್ ಅಂದು ಬಣ್ಣಂದುಲ್ಲೆರ್. ಓಕೆ, thank you. ಬೊಕ್ಕ ಶ್ರೀದುರ್ಗಕ್ಕ, ನವೀನ್ ಬ್ರೋ ಪಿಟ್ಟಾಸಿ ಮಾರ್ರೆ. ಒಂಜಿ ಕೇಕ್ಗೆ, ಒಂಜಿ ಕೇಕ್ ಮಂಡ ಖುಷಿ ಆಪುಂಡಿ. ಪಂಡ ಒಂಚೂರು ಅಗೇಲ ಮಂತದು, ಐಟ್ ರಡ್ಡ್ ಪುದರ್ ಪಾಡ್ದು, ಬೊಕ್ಕ ನಿಕಲ ಯೂಟ್ಯೂಬರ್ ನಕಲ ಒಂಜಿ ಚಿತ್ರ ಮಂತದು, ಅವು ಒಂಜಿ ಕಟ್ಪುನ ಪೂರ ಸೀನ್ ನಮ್ಮ ಕಂಟೆಂಟ್ ಸೋಕ್ ಬರ್ಪುಂಡು. ಅವು ರಡ್ಡ್ ಕೇಕ್ ಕಟ್ ಮನ್ಪುನ ಒಂಜಿ ಅವು ಕಾಮನ್ ಆಪುಂಡು. ರಡ್ಡ್ ಜನತ ಬರ್ತಾರೆ, ಮೂಜಿ ಜನತ ಬರ್ತಾರೆ, ಒಂಜೆಟ್ಟೆ ಡಿಸೈನ್ ಮಂತದು ಕಟ್ ಮನ್ಪುನ ಉಂಟದೆ, ಅವು ಎಡ್ಡೆ ಕಂಟೆಂಟ್ ಆಪುಂಡು. ತೂಲೆ ಅಂದಾತ ಅಂದ್ ನಮ್ಮ ಬೊಕ್ಕ ವೀಡಿಯೋ ಪಾಂಡಲ ಅವೇನು ಮಸ್ತ್ ಜನ ತೂಪೇರು, ಮುಕ್ಕಳ ದಾದ ಸ್ಪೆಷಲ್ ಅಂತ ಅಂಚ. ಮೈಸೂರು ಪನೊಂದು ತಪ್ಪು. ಮಾಟೆ ಶುರು ಆಪುಂಡು ಅಲ್ಲ, ಮೈಸೂರು ತಪ್ಪು. ಪಂಡಿರ್ ರಂಜಿತ್ ಪನೊಂದು, ದಾದ ಪಂಡಿರ್ ರಂಜಿತ್ ಅನ್ನಿ? ಬಳ್ಳಾರಿ ತಪ್ಪು. ಮಾಟೆ ಶುರು ಆಪುಂಡು, ಮಾ. ಮಂಡ್ಯ, okay, correct answer. Mandya is the right answer. Mandya ಏರ್ಲ ಪಂತಿಜರತಾ? ಸುದೀಪ್ ಅನ್ನಿ ಫಸ್ಟ್. ಸೊ ಮ ಸುದೀಪ್ 5000 ಕುಡೊಂಜಿ ಪೋಂಡು. 5000, 2500 ಕಡೆ ಒಟ್ಟು 7500 ಅಣ್ಣ. ಸುದೀಪ್ ಎಲ್ಲಂಜಿ ಕೊರ್ಲೆ ಅವೇ. ಅಯ್ಯೋ ದೇವರೇ. ವೆರಿ ಶಾಂತಕ್ಕ ಟುಡೇ? ಶಾಂತಕ್ಕ not come. Hi ಶಾಂತಕ್ಕ, ಎಲ್ಲಿದ್ದೀರಿ? ಬನ್ನಿ. ಎಲ್ಲಿದ್ದೀರಿ ಸಂಪತ್ತನ್ನ? ಬನ್ನಿ. ಓಕೆ ಬಂದಲೇ ಸುದೀಪ್. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಲೈವ್ಗೆ ಬಂದು ಒಂದು ಲೈಕ್ ಕೊಟ್ಟು ನಮಗೆ ಸಪೋರ್ಟ್ ಮಾಡಿ. ಇವತ್ತು ಸಂಡೇ ಅಲ್ವಾ? ನಮ್ಮನ್ನು ಸಹ ಸ್ವಲ್ಪ ಖುಷಿಪಡಿಸಿ ಲೈಕ್ ಕೊಟ್ಟು. ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿ, ನಮಗೆ ಸಪೋರ್ಟ್ ಮಾಡಿ. ನಾವು 1ಕ್ಕೆ ಹತ್ತಿರ ಹತ್ತಿರ ಇದ್ದೇವೆ. ಇನ್ನೊಂದು 100 ಮಂದಿ ಬೇಕಾಗಿದ್ದಾರೆ. ಆದಷ್ಟು ಬೇಗ ನೀವೆಲ್ಲ ಸಪೋರ್ಟ್ ಮಾಡಿ ನನಗೆ. Thank you so much. 24 24ರ ಕರೆಕ್ಟಾ? ಆಯ್ ನವೀನನ್ನ, ಎಂಚ ಉಳ್ಳಾರು? ತುಲ ಸಂಪತ್ತನ್ನ ಪುದರ್ ದೆತ್ತಿನೇ ದೆತ್ತೀನಿ. ಸಂಪತ್ತನ್ನೇ ಬ್ಯಾಕ್. ವಾವ್, ಅಂಡ ಬಚ್ಚಿದುಪ್ಪೇರಿ ನೀ ಆತ ಮೆಸೇಜ್ ಪಾಡ್ಯಾರೆ ಲೆಕ್ಕೋಡು. ಸಂಪತ್ತನ್ನ 27 ಪಣೊಂದುಲ್ಲೇರು. Thank you so much ಸಂದೀಪಣ್ಣ. Scanner ಕಡಪುರ್ಲೆ ಪಣೊಂದುಲ್ಲೇರು. ಸುಮ್ಮ ಸಂಪತ್ತನೆ ಹಾಯ್ ಪಣೊಂದುಲ್ಲೇರು. ನಕ್ಕ ತೆರಿಯದು ಪೋಯ ಪಣೊಂದುಲ್ಲೇರು. ದಾದೆ ಪಾಪ ಮಾರೆ, ಅರೆಗೆ ದಾದಲ ಗೊತ್ತಾವೊಂದಿಜ್ಜಿ. ನಕ್ಕ ತೆರಿಯದತ್ತೆ, ಎಂಕ ತೆರಿಯದು ಅವನ್ನೇ. ಮೈಲಾರಿ ರಕ್ಷಣ್ ಕುಲಾಲ್ ಮೈಲಾರಿ ಪಣೊಂದುಲ್ಲೇರು. ಮೈಲಾರಿ ಒಳ್ಳೇರು. ಆ ಈಯನ ಮೈಲಾರಿ ಬಂದು ವೈದಿನಿ ಪನೇರ ಆಪುಜಿ ಮಾರೆ ನಿಕ್ಲೆಂಪುರ. ಶ್ರೀದುರ್ಗ ವ್ಲಾಗ್ಸ್, ಹಾಯ್ ಸಂಪತ್ ಬ್ರೋ ಪಣೊಂದುಲ್ಲೇರು. ಕರ್ನಾಟಕದ ಮೊದಲ ಕನ್ನಡ ಸಾಹಿತ್ಯ ಪರಿಷತ್ ಸ್ಥಾಪನೆಯಾದ ದಿನಾಂಕ ಯಾವುದು? ದಾದ ಆವುಡಂದು ಏ ಮೂಲು, ದಾದ ಆವುಂದುಂಡಿ ಮೂಲು ಮೂಲು ಮಸ್ತ್ ಪಾತೆರ ಆವುಂದುಂಡಿ ಕಡದಿಂಚ ಈ ರಿಜ್ಜಾಂಡತೆ ಕಾಂಡ ಲಜ್ಜಾಂಡು ಇತ್ತೆ ಲಜ್ಜಾಂಡು. ಸೊ ಮಸ್ತ್ ಜನ ಪಾತೆರಿಯರು. 100 ನಿಮಿಷ ಆದಾಂಡು ಬರ್ತದೆ ಎಂಕ್ಲು. 28 ಲೈಕ್ ಆಂಡು. 14 ಜನ ಉಳ್ಳೇರು. ಇತ್ತೆಲ್ಲ ಪಾತೆರೊಂದು ಉಳ್ಳೇರು. ಬಲೆ ಬಲೆ ಅಣ್ಣ, ಬಲೆ ಬಲೆ ಅಕ್ಕನಕ್ಲೆ. ಬತ್ತದ ಲೈಕ್ ಕೊರ್ಲೆ, ಸಪೋರ್ಟ್ ಮಲ್ಪಲೆ. ಅಂಚನೆ ಲೈವ್ ಕುಲ್ಲುಲೆ ಅಂತೆ ಪೊರ್ತು ಪಾತೆರ್ಗ. ಸುಮಯಚ್ ರಂಜಿತ್ ಪನೊಂದುಲ್ಲೆರ್. ಸಂಪತನೆ ಯಾನ್ ಒಂತೆ ಬೆಚ್ಚ ಬಚ್ಚಿದೆ ಪಂಡೆರ್. ಗೊತ್ತಾ ನೀರು ಬಚ್ಚಿದಾರಂದು. ಸೊ ರೆಸ್ಟ್ ಮನ್ಪುಲೆ. ಒಂಜೊಂಜಿ ಮೆಸೇಜ್ ದಕ್ಕೊಂದುಪ್ಪುಲೆ ನಡುಟು ಅವೇ. ಮೀಯರ ಪ್ರಯತ್ನ ಮೀರು ಪ್ರಬಲೆ ಬಕ್ಕ ಬಲೆ ಅಂತ, ನೋ ಪ್ರಾಬ್ಲಮ್. 18 ಮಕ್ಕಳು ಪಾತೆರಡು ಈರ್ ಲಾಸ್ಟ್ ಲಾಸ್ಟ್ ಜನ ಉಪ್ಪುಜಾರ. ಅಪ್ಪಗ ನಮ್ಮ ಪಾತೆರ್ಗ ಒಂದು ಎಂತ ರೆಸ್ಟ್ ಮನ್ಪುಲೆ ಇರ್ಬೋಡಂಡ ಅವೇ. ಬೊಕ್ಕ ಕುಲ್ಲೋಣಿಂದಿತ್ತಿನ ಕುಲ್ಲೆ, ತೊಂದರೆ ಇಜ್ಜಿ. ಒಂಜೊಂಜಿ ಮೆಸೇಜ್ ಪಾಡೊಂದುಪ್ಪುಲೆ. ಬೊಕ್ಕ ಸೈಡ್ ಮಂಡೆ ಬರೋಂಡ ಅವೆಲ್ಲ ಕಡಪುರೋಳಿ ಅವೆ ಏರೆಗ್ಲ. ರಂಜಿತ್ ಮಾರ್ಚ್ 7 ಪಣೊಂದುಲ್ಲೆರ್. ತಪ್ಪು. ಇಂದು ಬಾರಿ ದುಂಬುದೆ, ಬಾರಿ ದುಂಬುದಂಡ ಸ್ವಾತಂತ್ರ್ಯದ ದುಂಬುದ. ಸಂಪತ್ ಹಾಯ್ ಪನೊಂದುಲ್ಲೆರ್. ಸುಮಕ್ಕ, ಶ್ರೇಯಕ್ಕ ಹಾಯ್ ಪನೊಂದುಲ್ಲೆರ್ ಸಂಪತ್ತನೆ. ಬೊಕ್ಕ ದುರ್ಗಕ್ಕ ಸಂಪತ್ ಆನ್ಸರ್ ಪನ್ನೆ, ಎಂಕ್ ಗೊತ್ತುಜಿ ಪಂಡೇರು. ಓ ಅಂದೆ ಸಂಪತ್ತನ್ನೆ ಒಂಜಿ ಕೆ ಆಯ್ ಬೊಕ್ಕ ಲೈವ್ ಮಲ್ಪುಜಾರೆ ಕೇಂಡೇರು. ಮನ್ಪುವೆ ಯಾನ್ ದಿನೋಲ ಮನ್ಪುವೆ. 1K ಆವಡ್, 10K ಆವಡ್, 15K ಆವಡ್, 50K ಆವಡ್, 1000K ಆವಡ್, ಏತ್ಲ ಆವಡ್ ಲೈವ್ ನಮ್ಮ ಮಂತೊಂದೇ ಪುಣು. ಏತ್ ಜನ ಸಪೋರ್ಟ್ ತಿಕ್ಕುನು ಆತ ಎಡ್ಡೆ ಎಂಕ್. ಸಂಪತ್ತನ್ನೆ ದಾದ ಕ್ವೆಶ್ಚನ್ ಕೇಂಡೇರು. ಕರ್ನಾಟಕದ ಮೊದಲ ಕನ್ನಡ ಸಾಹಿತ್ಯ ಪರಿಷತ್ ಸ್ಥಾಪನೆಯಾದ ದಿನಾಂಕ ಯಾವುದು? ಕರ್ನಾಟಕದ ಮೊದಲ ಕನ್ನಡ ಸಾಹಿತ್ಯ ಪರಿಷತ್ ಸ್ಥಾಪನೆಯಾದ ದಿನಾಂಕ ಯಾವುದು? 19 ಓ ಹೋ ಹೋ ಹೋ, very close, very close, very close. ಹಾಂ, ಒರಿ ಫಂಡೇರಿ ಏರು ರಂಜಿತಾನೆ ಫಂಡೇರಿ. ಓಕೆ, ಕರೆಕ್ಟ್ ಆನ್ಸರ್. ಹಾಂ, ಸಾರಿ, ಸುದೀಪ್ ಐರ್ ದುಂಬು ಬಂತೀರಿ. Okay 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 Sudeep, correct answer. 1915 is the right answer. Sudeep, you won 17,000 or 12,000 something. Yeah. ದುರ್ಗಕ್ಕ 1928 ಪಣೊಂದುಲ್ಲೆರ್, ತಪ್ಪು ಆನ್ಸರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಪ್ಲೀಸ್ ಒಂದು ಲೈಕ್ ಕೊಡಿ. ಹಾಗೆಯೇ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ, ಬೆಲ್ ಬಟನ್ ಕ್ಲಿಕ್ ಮಾಡಿ. ನಿಮಗೆ ನಮ್ಮ ಎಲ್ಲ ವೀಡಿಯೋ ನೋಟಿಫಿಕೇಶನ್ ಬರ್ತದೆ. Thank you. Nishant ಅನ್ನೆ 1935 ಪಣೊಂದುಲ್ಲೆರ್, ತಪ್ಪು ಉತ್ತರ. ಈ ಪ್ರಶ್ನೆಗೆ ಉತ್ತರ ಬಂದಿದೆ. ಸೊ ಯಾರೆಲ್ಲ ಉತ್ತರ ಕೊಡ್ತಾ ಇದ್ದೀರಿ ಕೊಡಿ, ಅದು ನಮಗೆ ಸಪೋರ್ಟ್ ಆಗ್ತದೆ. ರಂಜಿತ್ ಈರ ಅಪಗ ಪುಟ್ಟುದಾರ ಅಂದ್ಕೇನು ಅಪಗ ಏನ್ಲ ಪುಟ್ಟುದಿಜೆ, ಏರ್ಲ ಪುಟ್ಟುದಿಜೇರ ಅಂದ ನಿಂಗೆ ನಮ್ಮ ನಮ್ಮೆಟ್ಟು ಏರ್ಲ ಪುಟ್ಟುದಿಜೇರ ಅಂದ್. ಎನ್ನ ಅಮ್ಮ ಒಲ್ಲ ಪುಟ್ಟುದಿಪ್ಪೇರ 1915 ಇಜ್ಜಿ, ಅಮ್ಮಲ ಪುಟ್ಟುದಿಪ್ಪೇರ ಅಂದ. ಶ್ರೀದುರ್ಗ ನಿಶಾಂತ್ ನಮ್ಮ. ಓಕೆ. ಕನ್ನಡಕ್ಕೆ ಮೊದಲ ಜ್ಞಾನಪೀಠ ಪ್ರಶಸ್ತಿ ಪಡೆದವರು ಯಾರು? ಶ್ರೀ ಅಕ್ಕ ಚೂರು ಟಯರ್ ಪಣದಲ್ಲಿ. ಬೊಕ್ಕ ಯಾನು ಸ್ವಲ್ಪ ವರ್ಷದ ದಶಕಡು ಪುಟಿನಿ ಸಂಗೀತಕ್ಕ ಪಣದಲ್ಲಿ ಅಂದೆ. ಓಕೆ ಓಕೆ, ಎಂಚಿನ ನಮ್ಮ ಪುಟುದ ಪರ್ಬನ ಅಂದು. ಶ್ರೀನಾಥ್ ಎಸ್ ಕುವೆಂಪು ಬಣದಲ್ಲೇರು, ಕರೆಕ್ಟ್ ಆನ್ಸರ್. ಶ್ರೀನಾಥ್ರವರೇ, ಮತ್ತೊಂದು 5,000 ಗೆದ್ದುಕೊಂಡಿದ್ದೀರಿ. ನೀರಾಗ ಬ್ಯಾಂಕ್ ಮನ್ಕೊಳ್ಳಿ ಅಂದ್ ಮಾರೆ. ಸಂಪತ್ತು ಬಲ್ಲು ಒಯ್ತಾರ ಕೇನದಲ್ಲಿರು. ಹಾಂ, ಬಲ್ಲು ಒಯ್ದಿರ ಅಂಚದೆ ಬಚ್ಚಿದ್ದೀನಿ. ಆರ್ ಕೋಡೆ ಬಂದಿತ್ತಾರಲ್ಲ ಬಲ್ಲು ಒಯ್ಪೆರಂಡಿ ಅಂದು. ಯಾನೆರಡ ಪಂತಿ ಪೂರ ಕಂಡೋಡು ಮಾತಾಡಲ್ಲ ಪಲ್ಲೆ ಒಂಚೂರು ಎಂಕ್ಲೆ ಸಪೋರ್ಟ್ ಮನ್ಪೆರೆ ಅಂದು. ಆರ್ ಪಂತಿನ ಇಜ್ಜಿ ಒರಿಯಡಲ್ಲ ಅವ್ರು ಪಂಡೇರು ಎಂಕ್ ಏರಡಲ್ಲ ಪಂತಿ ಜೇರಿಂದಾರು. ಶ್ರೀನಾಥ್ 30,000 ಒಣದಲ್ಲೇರು. ಓ ಒಂದೇ. ಓಕೆ ಓಕೆ ಓಕೆ. ನಾರಾಯಣ ಕುಲಾಲ್ ಬೇಲೆ ಬುಡೋಲಿ ಅನ್ನ ಒಣದಲ್ಲೇರು. ತಟ್ ಅಂತ ಹೇಳಿ ಎಂಬ ಲಾಂಗೆಸ್ಟ್ ರನ್ನಿಂಗ್ ಶೋ ಅನ್ನು ಹೋಸ್ಟ್ ಮಾಡುವವರು ಯಾರು? ಕುವೆಂಪು ಸರಿ ಆನ್ಸರ್, ಆದರೆ ಹೋಗಿ ಆಯಿತು ಅದು ನಿಶಾಂತ್ ಅನ್ನ. ತಟ್ ಅಂತ ಹೇಳಿ, ತಟ್ ಅಂತ ಹೇಳಿ ಎಂಬ ಲಾಂಗೆಸ್ಟ್ ರನ್ನಿಂಗ್ ಕನ್ನಡ ಕ್ವಿಜ್ ಶೋನ ಹೋಸ್ಟ್ ಮಾಡುವವರು ಯಾರು? ಶ್ರೀನಾಥ್ ನವೀನ್ ಅನ್ನ. ನರಕಾತ್ಮ ಪ್ರಶ್ನೆಗೆ ಅವಕಾಶವಿಲ್ಲ. ನಕಾರಾತ್ಮ ಪ್ರಶ್ನೆಗೆ ನೀನು ನಕಾರಾತ್ಮ ಪ್ರಶ್ನೆಗೆ ಅವಕಾಶವಿಲ್ಲ. ಅವೇಂಜಿನ ನಕಾರಾತ್ಮ ಪ್ರಶ್ನೆ ಯಾನಕ್ಕೇನು ನಕಾರಾತ್ಮಕ ಪ್ರಶ್ನೆ ಅತ್ತು ಕರೆಕ್ಟ್ ಅವು. ತಟ್ ಅಂತ ಹೇಳಿ, ತಟ್ಟ ಅಂತ ಹೇಳಿ ಒಂದು ಕ್ವಿಜ್ ಬರ್ತದೆ ಕನ್ನಡದಲ್ಲಿ, ಜೀ ಕನ್ನಡದಲ್ಲಿ ಯಾವುದೋ ಚಾನಲಲ್ಲಿ ಬರ್ತದೆ. ಅದರ ಶೋ ಹೋಸ್ಟ್ ಯಾರು ಅಂತ ಕೇಳಿದ್ದು ನಾನು. ಅಜ್ಜಿಯರ ಬಣ್ಣದಲ್ಲಿರು, ಕೃಷ್ಣನ ಬಣ್ಣದಲ್ಲಿರು, ತಪ್ಪು. ಅಜ್ಜಿಯರು ಸಂಪತ್ತನೇ ಅಜ್ಜಿಯರ್ ಬಣ್ಣದಲ್ಲಿ ಯಾನು ಡೈಲಿ ತೂಂದಿತ್ತೆ ನವೀನ್ ಬ್ರೋ. ತಟ್ಟ ಅಂತ ಹೇಳಿ ಎಲ್ಲಿ ಅಪ್ಪುನಗ ಅಂದೆ, ಅವು ಇತ್ತೆಲ್ಲ ಬರೋದುಂಡ ಅಂದೆ. ಕ್ಲೂ ಕೊರ್ಲೆ ಬ್ರೋ ಬಣ್ಣದಲ್ಲಿ ಕನ್ನಡಕ ಅಜ್ಜಿಯರು. ಆ ಕನ್ನಡಕದಾರೆ ಅರ್ನ ಪುದರ್ ಇಂಜಿನ ಅವಲ್ನೇ. ರಂಜಿತ್ ಪಂಡೇರು ಪಂಡೇರು ಸೋಮನಾಥನ ಡೈಲಾಗಿ ಆರು ಸೋಮನಾಥನ ಡೈಲಾಗಿ ಪಂಡೇರು ಪಂಡ. ಅವು ಅರ್ಥ ಆಯ್ಜಿ ಆರ್ ಸೋಮನಾಥ್ನ ಡೈಲಾಗ್. ಅನ್ನ ಪುದರ್ ಗೊತ್ತುಜ್ಜಿ. ಶ್ರೀನಾಥ್ ಯಾನ್ ಪಂಡೆತೆ ಪನೊಂದುಲ್ಲೆರ್. ದಾದೆ ಪುದರ್? ಮೈಕ್ ಮಿತ್ರ ತಪ್ಪು. ಅರ್ನ ಡೈಲಾಗ್ ಅವು ಪನೊಂದುಲ್ಲೆರ್. ಓ ಅಂದೇ, okay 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 okay. ಅಂದ್ ಸೋಮನಾಥ್ ಮಿತ್ತು ತೂಲೆ ಆನ್ಸರ್ ಇತ್ತೆಲ್ಲ ಉಂಡು. Someshwara is the correct answer. Someshwara is the correct answer. Someshwara ಏರ್ ಪಂಡೇರ್ ಫಸ್ಟ್ ಅಕ್ಲೆಗ್ ಪ್ರೈಸ್ ಪೋಂಡು. ಎಂಕ್ ನಿಶಾಂತ್ ಅಣ್ಣನ ಮೆಸೇಜ್ ತೋಜುಂಡು ಸೋಮೇಶ್ವರ ಅಂದ್, ಬೇತೆನಲ್ಲಿ ತೋಜಿ. ಕನ್ನಡ ಕಜ್ಜಿರ ಆರೆ ಆಂಡಲ ಅವು ಪಣಿ ಅಂಚ ಆಪುಜಿ ಪಂಡ. ಹಾಂ ಸೋಮೇಶ್ವರ್ ಓಕೆ. ರಂಜಿತ್, ರಂಜಿತ್ ಅಣ್ಣ ಸೋ ಸಾರಿ, 5000 ಇರ್ ಗೆಂದ್ಯಾರು. ನಾಟಕ ನಕಾರಾತ್ಮಕದ ಡೈಲಾಗ್ ಅರ್ನ ಅಂದ್. ಹಾಂ ಓಕೆ ಓಕೆ, ಗೊತ್ತಾನ ಗೊತ್ತಾನ ಗೊತ್ತಾನ. ಯಾನ್ ಪಂತೆ. Okay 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 okay, ಯಾನ್ ಪನ್ನಿ. Okay okay okay, Nishant paneer rice ಏರ್ ಪಣ್ಣಂದಲ್ಲಿ. ಓಕೆ, ಮುಂದಿನ ಪ್ರಶ್ನೆಗೆ ಹೋಗುವ. ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈಕ್ ಕೊಡಿ. ಹಾಗೆಯೇ ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿ. ನೀವು ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ನಮಗೆ ಸಪೋರ್ಟ್ ಮಾಡಿ. Thank you so much. किसका? इधर का है? ನಿಶಾಂತನೆ ತೆಲ್ತೊಂದುಲ್ಲೆರ್. ಓಕೆ ಓಕೆ ಪನೊಂದುಲ್ಲೆರ್. ಸಂಪತ್ತನೆ ಶ್ರೀ ಯಾನ್ ಸೋಪು ಅಕುಲು ಎನ್ನ ಕಾಸ್ ಕೊರ್ಪುಜೆರ್ ಗೋರ್ವೆರ್. ಶ್ರೀನಾಥ್ ಆಂಬ್ಯುಲೆನ್ಸ್ ಬತ್ತುಂಡು ಹಾಗೇನಂದ್ರೆ ಎತ್ತತ್ತ ಅವು ಫೈರ್ದ ಮೆಸೇಜ್ ಹಾಪುಂಡು ಅವರ ಅಂಚ ಫೈರ್ದ. क्या हो गया? फायर हो गया क्या? ಶೋ ನಾ ಸೋಮೇಶ್ವರ ಹೊಣದಲ್ಲಿ ಎನ್ ಸೋಮೇಶ್ವರ ಹೊಣದಲ್ಲಿ ಇತ್ತೆ. ಇರೆಗಿಜಿಲ್ಲ ಮಸ್ತ್ ಲೇಟ್ ಬರ್ಪುಂಡು ಒಂದು ಪ್ರಶ್ನೆ. ಸುಯ್ ಕೂಕರ್ ಅವು ಅನ್ನೊಂದುಲ್ಲೆರ್. ಸಿಸ್ಟ್ರಿಕಲ್ ತಾಲೂಕು ಆಡಳಿತ ಸೌಧ ಹೊಸ ಹೆಸರು. ದಾದೆ ಕ್ವೆಶ್ಚನ್? ಯಾನೆ ಕ್ವೆಶ್ಚನ್ ನಾಡೊಂದುಲ್ಲೆ ಉಂತುಲೆ. ಅವು ಬತ್ತಿನನೇ ಬರೊಂದುಂಡು ಮಾರೆ ಸಾ. ಹೌದಾ? ಓಕೆ, 25-25ರಲ್ಲಿ ಅಂತಾರಾಷ್ಟ್ರೀಯ ಬುಕ್ಕರ್ ಪ್ರಶಸ್ತಿಯನ್ನು ಗೆದ್ದ ಕನ್ನಡದ ಕಾದಂಬರಿಕಾರ ಯಾರು? ನಮ್ಮ ಊರ್ದ ಕ್ವಶನ್ ಕೇಳನೆ ಪನೊಂದುಲ್ಲೆರ್. ಹಾಂ, ನಮ್ಮ ಊರ್ದ ಕ್ವಶನಾ? ಓ ಓಕೇನು ಗೊಂತುಲೆ. ತ್ರಿಷಾ ಬತ್ತಲ? ಆಯ್ ತ್ರಿಷಾ. ಸಂಪತ್ತನ್ನಿ ದಾದೆ ಕ್ವಶನ್? ಅಚ್ಚುಸ್ ಕ್ವಶನ್. ಯಾನು ಒಂಜಿ ಕ್ವಶನ್ ಕೇನ್ವೆ. ಸಾರಿ the opposite word ದಾದೆ? ಅಲ್ಲೇ, ಸಾರಿ the opposite word ದಾದೆಗೆ? ಸಂಪತ್ತನ್ನೇ ಶ್ರೀ ಬೀಡಿ ಬೊರ್ಚಿ ಮಾರ್ಗದ ಬರಿಟ್ ಮೀನ್ ಮಾರ್ಗ ಎಡ್ಡೆ ಲಾಭ ಉಂಡು ಪನೊಂದುಲ್ಲೆರ್. ಸುದೀಪ್ ನಮ್ಮ ಕುಡ್ಲದ ಕ್ವಶನ್ ಕೇನ್ನಿ, ನಮ್ಮ ಊರ್ದ ಕ್ವಶನ್ ಕೇನ್ನಿ ಎಂದು ಪನೊಂದುಲ್ಲೆರ್. ವನಸಾಂಡೆ ತ್ರಿಷಾ ಅಂತ ಕೇನೊಂದುಲ್ಲೆರ್. ನಮ್ಮ ಊರ್ದ ಕ್ವಶನ್ ನಿಕ್ಲೆ ಗೊತ್ತಿತ್ತು, ನಿಕ್ಲು ಕೇಳನಿ, ಅಪ್ಪ ಎಂಕ್ಲು ಉತ್ತರ ಕೊರ್ಪ. ದಾಂಡ ಎಂಕ ಪೂರ ಗೊತ್ತು ಜಂಚಾದು. ಸಂಪತ್ತನ್ನಿ ಬ್ಯಾರಿ ನೀರು ಬೇಗ ಖಾಲಿ ಅನ್ನ ಮರೆಂಚ ಗೂವೆಳ್ಳಿನಿ. ಆ ಇಜ್ಜಿ ಜುಂಡು ಹಚ್ಚು ಕ್ವಶನ್ ಬಾಕ್ಸ್ ತೆಲ್ತೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಲೈಕ್ ಕೊಡಿದ್ರು ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ಹಾಗೆಯೇ ಯಾರೆಲ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಮತ್ತು ನಾವು ಕೇಳುವ ಸಣ್ಣ ಸಣ್ಣ ಪ್ರಶ್ನೆಗಳಿಗೆ ಉತ್ತರ ಕೊಡಿ. ಶ್ರೀನಾಥ್ ಗ್ಲ್ಯಾಡ್ ಪನೊಂದುಲ್ಲೆರ್. ಸುಮಯಚ್ಚಿ ತಿಳ್ತೊಂದುಲ್ಲೆರ್. ಅಚ್ಚುತನ್ನೇ ಗೊತ್ತಾಯ್ಜ ಏರೆಗ್ಲ? ಇಜ್ಜಿ ಗೊತ್ತಾಯ್ಜಿ. ಸಾರಿ ಪನ್ಪಿನ ತಪ್ಪಾಂಡ ಸಾರಿ ಪನ್ಪಿರಿ, ಇಜ್ಜಿಂಡ ಏರ್ಲ ಸಾರಿ ಪನ್ಪುಜರತೆ. ಸೊ ಐಕ್ ವಿರೋಧ ಬದಲಾಲಜ್ಜಿ ಎಡ್ಡೆ ಅಂಡ ಮಾತೆಲ್ಲ ಬೆರಿ ಒಟ್ಟು ಒಂಜಿ ಅಪ್ರಿಷಿಯೇಟ್ ಆದುಪ್ಪ. ಸಾರಿದ ವಿರೋಧ ಪದ ಅಪ್ರಿಷಿಯೇಟ್ ಆದುಪ್ಪು. ಎಂಕ್ಲ ಗೊತ್ತಿಜ್ಜಿ ಐಕಕ್ಕೆ. ಅಯ್ಯೋ ದೇವರೇ ಎಂದು ಮಲ್ಲ ಮಕ್ಕರಾತನು. ದೇವ ಮಂದಿರದಲ್ಲಿ ದೇವರು ಕಾಣಲೇ ಇಲ್ಲ, ನ್ಯಾಯ ಮಂದಿರದಲ್ಲಿ ನ್ಯಾಯವು ಸಿಗಲೇ ಇಲ್ಲ. ಸುಮಾ ಹೆಚ್ಚು ಅವ್ವೇ ಉತ್ತರ ಬಣದಲ್ಲಿರ ಅಂದೆ. Okay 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 Srinath clue ಕೊರ್ಲೆ ಬಣದಲ್ಲಿರು ವೈಕ್ಯ ಕ್ಲೂ ಅರ್ನ ಪ್ರಶ್ನೆಗಾ? ನೆಟ್ ಬತ್ತಿನನೇ ಬರೋದುಂಡು ಮಾರ್ರೆ ದಾದವನ್ ಪುಣ್ಯಾನು ಬತ್ತಿನ ಪ್ರಶ್ನೆನೇ ಬರ್ಪುಂಡು. Where are you Romi? So Gaya ಅನ್ಸಾರಿ ಆನ್ಸರ್ ಬಣ್ಣದಲ್ಲಿ. ಓ ಅಂದೆ ಶ್ರೀನಾಥ್ ಈರು ಕೇನಿನೆಕ್ ಬಂಡರಿ ಯಾನ್ ಕೇನ್ನೆಕ್ಕ ಯಾರು ಎಂಜಿನ ಕೇಂಡೆ ಪ್ರಶ್ನೆ ಯಾರು ದೆತ್ತೆನ ಅಂದ ಯಾರ ಉತ್ತರ ಕೊರ್ಜೆರೆ ಇಲ್ಲ ಗ್ಲ್ಯಾಡ್ ಅತ್ತ ಅಂದ್. ಆ ಅವು ಆರ್ ಕೆನ್ನೆ ಅವು ಯಾನ್ ಕೆನ್ನತ್ತೆ ಗ್ಲ್ಯಾಡ್ ಎಲ್ಲ ಆಪುಂಡು ಅತ್ತಂದಂಡ ಅವು ಎಪ್ರಿಷಿಯೇಟ್ ಆಪುಂಡು. ಸಾರಿಗ್ ಸಾರಿ ಪಂಡ ತಪ್ಪು ಮಂತಿನಕು ಪನ್ಪಿನಿ ಸಾರಿ ಇಂದು. ಸೊ ಎಡ್ಡೆ ಮನ್ಪುನಕುಲು ಬೆರಿಕ್ ಬಟ್ಟುವೆರ್ ಅಪ್ರಿಷಿಯೇಟ್ ಮನ್ಪುವೆರ್ ಗ್ಲ್ಯಾಡ್ ಪನ್ಪೆರ್. ಓಕೆ ಅವುಲು ಆಪುಂಡು ಅಂದ್. ಸಂಪತ್ ಅಂಚ ಪನೊರ್ಚಿ ಪನೊಂದುಲ್ಲೆರ್ ಸುಮಯಚ್ ಬೊಕ್ಕ ಅನ್ಸಾರಿಂದ್ ಪಂಡ್ರೆ ಆಪುಜಪ್ಪ ಅನ್ಸಾರಿಂದ್ ದಾಯೆ ಪನ್ಪೆರ್ ಅವು ಆಪುಜಿ. ಸಂಪತ್ತನೆ ಇರೆಗ್ ಲಾಸ್ ಆಪುಂಡು ಕೇನಿನ ಕೇನೊಡ್ಚಿ ಪನೊಂದುಲ್ಲೆ ಅಂದ್ ಅಂದೆ ಅವ್ವೆ ಪೊಕ್ಕಡೆ ಕಾಸು ಅಕ್ಲೆಗ್ ಪೊಕ್ಕಡೆ ಕಾಸು ಆಪುಂಡು ಐಟ್ ಬರ್ಪಿನ ಆತೆ ನನ ಯಾನ್ ಎಂಡ ಟೈಮ್ ಇಜ್ಜಿ ಜಿನ ನಾಡೊಲಿ ಕ್ವಶನ್ ಪೂರ ಎಂಡ ಆತ ಟೈಮ್ ಇಜ್ಜಿ ಯಾನೆಲ್ಲ ಜೋಕುಲ್ಡ ಪೂರ ಪಂತೆ ನಾಡ್ದು ಕೊರ್ಲೆ ಅಂದ್ ಅಕ್ಲೆಗ್ ಪುರ್ಸೊತ್ತಿಜ್ಜಿ ಅಕುಲು ಅಕ್ಕಲನೆ ಪೂರ ಮಂತೊಂದುಲ್ಲೆರ್. ಸೊ ದಾದ ಮನ್ಪುಂಡು ತೂಕ ನನಂತೆ ಒಂಜಿ ದಿನಕ್ಕೊಂಜಿ ಖಾಲಿ ಇರುವ ಪ್ರಶ್ನೆ ಕನೋಡು ಆತೆ ಬಂಗದ ಕೇನ್ನ ಉತ್ತರ ಗೊತ್ತು ಪೆರಲ್ಲ ಅಕ್ಲಿ ತೂವೋಡು ಪ್ಲ್ಯಾನ್ ಮನ್ ಒಂಜಿ ಬೂಕು ತಿಕ್ಕೊಂಡು ತೂವೋಡು ಕ್ವಿಜ್ದ. ಸಾರಿ the opposite ಇಪ್ಪಡ ಮಲ್ಲೆಜ್ಜಿ ಬನೊಂದುಲ್ಲೆರ್ ಅಂದ್ ಅವ್ವೆ ಮಲ್ಲೆಜ್ಜಪ್ಪ ಐಟ್ ದಾದ ಅತೆ. ಬನ್ನಿ ಬನ್ನಿ ಜನರೇ ಬಂದು ಲೈವಲ್ಲಿ ಸಪೋರ್ಟ್ ಮಾಡಿ. ಹಾಗೆಯೇ ಯಾರೆಲ್ಲ ಇದಿಲ್ಲ ಚಿರಾಪುಂಜಿ ನಿಕ್ಲೇ ಗೊತ್ತಿತ್ತಿನ ಪ್ರಶ್ನೆಯನ್ನು ಕೇಳನೆ ಅಪಗ ಸರಿ ಆಪುಂಡು ಪಂಡ ಒರಿಯೇ ಕೇನ್ ಹಿಡ್ದು ಅಕ್ಕಲ ಅಕ್ಕಲ ಮಂಡೆಡ್ ಏತ್ ಪ್ರಶ್ನೆ ಉಂಟು ಅವೇನು ಪಾಡೊಂದು ಪೋಂಡ ಎಡ್ಡೆ ಆಪುಂಡು. ಮೇಘಾಲಯ ಮಿಸ್ಟರ್ ನಿಖಿಲ್ ಸಾರ್ ಏನು ಬತ್ತೀರಿ? ಹಾಯ್ ಮಿಸ್ಟರ್ ನಿಖಿಲ್ ಎಂಚೊಲ್ಲರ್ ಕೋಡೆ ಬತ್ತಿತ್ತಾರೆ thank you so much ಅವೇ ಇನಿಲ ಬತ್ತಾರೆ ಲೈಕ್ ಮನ್ಪುಲೆ ಅಂಚನೆ ಕೋಡೆ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ದಾರ ಗೊತ್ತುಜಿ ಮಂತ ದಡ್ಡ ಓಕೆ ಮಂತ್ ಜಡ್ಡ ಕೋಡೆ ಅತ್ತ ಕಾಂಡೆ ಬತ್ತೀನಿ ಓಕೆ ಮಂತ್ ಜಡ್ಡ ಮನ್ಪುಲೆ thank you so much. ಬೊಕ್ಕ ಚಿರಾಪುಂಜಿ ಪನೊಂದುಲ್ಲೆರ್ ಯಾನ್ ಪೊಕ್ಕಡೆ ಲೈವ್ ಫೇಸ್ಬುಕ್ ಶೇರ್ ಮನ್ಪುಂಡು ಮಾರ್ರೆ ಏರ್ ಇಲ್ಲ ಅವು ಗೊತ್ತುಜ್ಜಿ ಕ್ಲೂ ಕೊರ್ಲೆ ಪನೊಂದುಲ್ಲೆರ್ ಏರ್ ಏರ್ ಪೊಸ ಜನ ಪೊಸ ಜನ ಇಜ್ಜಿ ಯಾರು ಕಾಂಡೆ ಬೈದಿರಿ ರಡ್ಡು ಜನ ಬೈದಿರಿ ಅಕುಲು ನಿಖಿಲ್ ನಕುಲು ಅಂಡ ಒರಿ ಬತ್ತೇರಿತ್ತೆ ಬಿಸಿ ರೋಡ್ದಾರ ಯಾರ್ಲ ನಿಖಿಲ್ ಒರಿ ಬಿಸಿ ರೋಡ್ದಾರು ಒಲ್ಪದಾರ ಗೊತ್ತುಜ್ಜಿ ವನಸ ಆಂಡಕ್ಕೆ ಏನೊಂದುಲ್ಲೆರ್ ಇಜ್ಜಿ ವನಸ ಇನಿ ಒಂಚೂರು ಲೇಟ್ ಇನಿ ಐತಾರದ ಸೊ ಒಂಜಿ ಎಣ್ಮ ಗಂಟೆ ಮಿನಿಮಮ್ ಅನ್ಪುಂಡು ಬೊಕ್ಕ ಒಂಜಿ 10 ಗಂಟೆ ಜೆಪ್ಪುಂಡು. ಆಸ್ಟ್ರೇಲಿಯಾ ಪನೊಂದುಲ್ಲೆರ್ ತಪ್ಪು ಓಯ್ಕೆ ಉತ್ತರ ಏರ್ನ ಪ್ರಶ್ನೆಗೆ ಉತ್ತರಕ್ಕೆ ಏನೊಂದುಲ್ಲೆರ್ ಜಾಸ್ತಿ ಬರ್ಸ ಬೂರ್ನ ಜಾಗ ಅವು ಚಿರಾಪುಂಜಿ ಅತ್ತ ಭಾರತಡು ಚಿರಾಪುಂಜಿ ಇಂದು ಕೇಂದ್ರ ಬೊಕ್ಕ ದಾದನ ಶ್ರೀನಾಥ್ ಉತ್ತರ ಪಲ್ನಿ ಈರು ಈರು ಪ್ರಶ್ನೆ ಕೇಂದಿನಿ ದೇಶ ಆ ದೇಶನಾ ಅವು ಗೊತ್ತುಜ್ಜಿ ಎಂಕಲ ಅತಿ ಮಳೆಯಾಗುವ ದೇಶ ಯಾವುದು ಅಂಡ ಭಾರತನ ಅಂದಾಪುಣ ಎಂಕ್ ಅತ್ತಂದಂಡ ಅಮೇರಿಕಾ ಅದು ಪೋಡು ಅಮೇರಿಕಾನ ಲಂಡನ್ ಅದನ್ನ ಲಂಡನ್ ಏಪಲ ಬರ್ಸ ಬರೊಂದು ಪುಣ್ಗೆ ಆನ್ಸರ್ ಪ್ಲೀಸ್ ಪನೊಂದುಲ್ಲೆರ್ 1631 ಓಕೆ ಲಂಡನ್ ಇಜ್ಜಿನ ಅಮೇರಿಕಾ ಅಲ್ಪ ಏಪಲ ಬರ್ಸ ಬರ್ಪುಂಡು ಪನೊಂದುಲ್ಲೆರ್ ಕ್ವಶನ್ ದಾದ ಅಂದ್ ದುರ್ಗಾ ಕೈಗಿನ ಕ್ವಶನ್ ಮಸ್ತ್ ಬರ್ಸ ಬೂರುನ ದೇಶ ಒಂದು ಎಂಕಲ ಗೊತ್ತು ಇಜ್ಜಿ ನಿಕ್ಲ ಈರ್ ಅಚ್ಚು ವ್ಲಾಗ್ಸ್ ನನೆ ಕಾಮಿ ಒಂದು ಬಂತಾರ ಅಂದಿ ಕಾಮಿಡಿ ಬಂತಾರ ಅಂದು. ಮೌಸನರಂ ಇಂಡಿಯಾಡೆ ಬರ್ಸ ಜಾಸ್ತಿ ಬರ್ಪಿನಿ. ಅಲ್ತ ಪುದರ್ ಮೌಸಿನರಾಮು ಪಂಡ್ದು. ಅವು ಎವರೇಜ್ಡ್ 11,872 ಮಿಲಿಮೀಟರ್ ಬರ್ಸ ಬರ್ಪುಂಡು. ಸೊ ವರ್ಲ್ಡ್ ರೆಕಾರ್ಡ್ ಅವೇ ಉಂಡು ಇತ್ತೆ ನಮ್ಮ ಐತ. ಚಾಟ್ ಜಿಪಿಟಿ ಅಂಚ ಪನೊಂದುಂಡು, ಬೇತೆ ಒಲ್ಲ ಆತ್ ಬರ್ಸ ಬರ್ಪುಜಿ ಪಂಡದು. ಬೊಕ್ಕ ನಿಶಾಂತ್ ಅನ್ನಿ ಆಗುಂಬೆತ ಚೊಕ್ಕಬೆಟ್ಟು ಪಲ್ನೆ. ದುರ್ಗಕ್ಕ ಆಗುಂಬೆ ಪಂಡೇರು. ಬೊಕ್ಕ ಸಂಪತ್ತನ್ನಿ ಯಾನೊಂಜಿ ಕೇನ್ವೆ ಕ್ರಿಶ್ಚಿಯನ್ ಅಂದ್ ಪಂಡೇರು. ಕೇನ್ನೆ ಕೇನ್ನೆ. ನಿಶಾಂತ್ ಕುಮಾರ್ ಹಾಯ್ ಪಂಡೇರು. ಶ್ರೀನಾಥ್ ಕೇನ್ನೆ ಪಂಡೇರು. ಆಗುಂಬೆ ಓಕೆ. ಚೊಕ್ರಿಬೆಟ್ಟು. ನಿಖಿಲ್ ಅನ್ನಿ ಎಂದ್ ಪನೊಂದುಲ್ಲೆರ್? ಮೇಘಾಲಯ ಪನೊಂದುಲ್ಲೆರ್. ಚಾರ್ಮಾಡಿ, ಸುರತ್ಕಲ್ ಪನೊಂದುಲ್ಲೆರ್. ಇಂದ ಪನೊಂದುಲ್ಲೆರ್. ನಾರಾಯಣ ಚಿರಾಪುಂಜಿ ಇಂದು ಎನ್ನ ಒಂಜಿ ಲೆಸನ್ ಇತ್ತುಂಡು. ಅವೇ ಚಿರಾಪುಂಜಿ ಇತ್ತುಂಡು, ಆಂಡ ಇತ್ತೊಂಜಿ ಬೇತೆ ಜಾಗ ಬೈದು ನಂದು. ಮೇಘಾಲಯ, ಮಾನಸಾಡು ಜಾಸ್ತಿ ಬರ್ಸ ಬರ್ಪುನಿ. ದಕ್ಷಿಣ ಕನ್ನಡ ಏತ್ ಬೀಚ್ ಉಂಡು ಅಂತ ಕೇನೊಂದುಲ್ಲೆರ್. ಅವು ಗೊತ್ತುಜಿ. ಕಾಪು ಗೊತ್ತುಂಡು, ಬೊಕ್ಕ ಬೊಕ್ಕೊಂಜಿ ಮುರಣಿ ಪೋಯಿನ ಅವು ಗೊತ್ತುಂಡು, ಬೊಕ್ಕ ಉಲ ಗೊತ್ತುಜಿ. ಶ್ರೀ ಈ ಒಂದು ಪನಂಬೂರು ಬೀಚ್ ಉಂಡು ಅಂತ ಗೊತ್ತುಂಡು. ಮೂಜಾಂಡ್ ಈರು ಪನೋಡೆ, ಸುಲಭ ಉಂಡು ಕ್ವೆಶ್ಚನ್ ಪನೊಂದುಲ್ಲೆರ್. ಓಕೆ, ಒಂಜೇ ಬೀಚ್ ಪನೊಂದುಲ್ಲೆರ್. ಒಂಜೇ ಬೀಚ್ ಎಜ್ಜಪ್ಪ, ಜಾಸ್ತಿ ಉಂಟು. ನಿಖಿಲನ್ನೇ ಯಾನೊಂಜಿ ಕೇನೋಡ ಕ್ವೆಶ್ಚನ್. ಪ್ರತಿ ಒರಿಯಗಳ ಚಾನ್ಸ್ ಉಂಡು ಕೇಂದ್ರೆ. ಒರಿಯರಿನ ಉತ್ತರ ಬತ್ತಿ ಬೊಕ್ಕ ಕೇನ್ಲೆ, ಅಪ್ಪ ಸರಿ ಆಪುಂಡು. ಒರಿಯ ಉತ್ತ ಒಂಜಿ ಪ್ರಶ್ನೆ ಕೇನ್ ಬರುತ್ತೆ, ಐಕ್ ಸರಿಯಾಯಿನ ಉತ್ತರ ಬತ್ತಿ ಬೊಕ್ಕ ಕೂಡ ಒಂಜಿ ಕ್ವಶನ್ ಕೇನ್ಲೆ. ಸುಮಾರು ಉಂಡು ಪನೊಂದುಲ್ಲೆರ್ ಅಂದ್. ನಿಶಾಂತ್ ಚೊಕ್ಕಬೆಟ್ಟುಡು ವಾಟರ್ ಮೆಲನ್ ಮಾರುನ ಹತ್ತು ಮಾರ್ರೆ ಪನೊಂದುಲ್ಲೆರ್. ಶ್ರೀನಾಥನ್ ಎಜ್ಜಿ, ಸುಮಾರು ಉಂಡು ಪನೊಂದುಲ್ಲೆರ್. ಸಂಪತ್ತನ್ ಯಾನ್ ಸುರು ಪಂಡಿರಾ? ಓಕೆ, ಸುರು. ಸಂಪತ್ತನ್ನೇ ಒಂಜಿ ಪ್ರಶ್ನೆ ಕೇನ್ಲೆ. ಓಕೆ, ಎಲ್ಲರಿಗೆ ಅವಕಾಶವಿದೆ. ಇನ್ನು ನಮ್ಮಲ್ಲಿ ತುಂಬ ಗಂಟೆಗಳು ಬಾಕಿ ಇದೆ. ಇತ್ತೆ 7.30 ಗಂಟೆ ಆದ್ರೆ ನಿಕ್ಲೊಂಜಿ ಪ್ರಶ್ನೆ ಪಾಂಡೆ, ಯಾನೊಂಜಿ ಪಡ್ಕೆ ಮಾಹಿತಿ ಬರ್ಪಾವೆ ಒಬ್ಬ. कल से देखो तुम एक हफ्ता। Hi, Romy. Hi, Romy. Hi, Romy. ಏರು ಬಂಡೇರು ಏರ್ನ ಪ್ರಶ್ನೆ ಬತ್ತಂತೂಕ. ಸಂಪತ್ತನೆ ಒಂಜೆ ಬೀಚ್. ಓಕೆ, ಯಾನೊಂಜಿ ಕೇನೋಡ ಕ್ವಶನ್. ಓಕೆ, ಅವಾರ್ಡ್ ಯಾನ ಸುರು ಬಂಡೇರು. ಓಕೆ, ಸಂಪತ್ತನ್ನ ಪನಂಬೂರು ತಣ್ಣೀರ್ ಬಾವಿ ಪಡುಬಿದ್ರಿ. ಓಕೆ, ದುರ್ಗಕ್ಕ ಮೂಜಿ ಬಂಡೇರು, ಪಡುಬಿದ್ರಿ. ಓಕೆ, ನಿಶಾಂತನ್ನೇ ಕುಡ್ಲಕ್ ಫಸ್ಟ್ ಬಸ್ ಏಪ ಬತ್ತೀನಿ ಪಲ್ನೆ ಪನೊಂದುಲ್ಲೆರ್. ಪದ್ರಾಡ್ ಬೀಚ್ ಉಂಡು. ಓಕೆ, ಓ ಮಾತಾ ಶ್ರೀ ದುರ್ಗಕ್ಕ ನಿಶಾಂತ್ ಪನೊಂದುಲ್ಲೆರ್. ಇಂಡಿಯಾದ ಫಸ್ಟ್ ಪ್ರೈಮ್ ಮಿನಿಸ್ಟರ್ ಏರು? ನಿಶಾಂತ್ ಬಿರುವಾಸ್ ತೆಲ್ತೊಂದುಲ್ಲೆರ್. ಈ ಅಂಚ ಅವು ನಿಕುಲು ಪೂರ ಮಿಕ್ಸ್ ಮಿಕ್ಸ್ ಕ್ವಶನ್ ಕೇಂದ್ರ, ಉತ್ತರ ಕೊರ ಬಂಗ ಆಪುಂಡು. ಇತ್ತೆ ಮೇರೆ ಸಂಪತ್ತನ ಕ್ವಶನ್ ಟೈಪ್ ಮಂತೊಂದುಲ್ಲೆರ್ ಎನ್ನಲೆ ಕೂಡ. ಅರ್ನ ಕ್ವಶನ್ಗೆ ಉತ್ತರ ಬತ್ತಿ ಬೊಕ್ಕ, ಕ್ವಶನ್ ಬತ್ತದ ಉತ್ತರ ಬತ್ತಿ ಬೊಕ್ಕ ನಮ್ಮ ಕೇನೋಡು ಅಲ್ಲ ಅರ್ನ ಬತ್ತನಲೆ. ಲಟಪಟ ಲೇಡಿಗೆ ಒಂದೇ ಕಣ್ಣು, ಏನದು ಹೇಳಿ? ಯಾನು ಏಪ ಮಾರೆ ಕೋಡೆ ಫಂಡಿನ ಅಂದ್ ಮುರಾಣಿ ಫಂಡಿನ. ಪಲ್ಲೆ ಪಲ್ಲೆ, ಉತ್ತರ ಪಲ್ಲೆ. ಲಟಪಟ ಲೇಡಿಗೆ ಒಂದೇ ಕಣ್ಣು. ಸೂಜಿ, ಕರೆಕ್ಟ್. ಸೂಜಿ is the right answer ಅಂತ, ಸರಿ ಉತ್ತರ ಪಣದುಲ್ಲೆರ್. ಇಂದು ಎನ್ನ ಲೆಕ್ಕೊಡಜ್ಜಿ ಕಾಸು ಅಕ್ಕನ ಲೆಕ್ಕೊಡು ಬರೆದಿಲ್ಲ. ಚೆಕ್ ಪನೊಂದುಲ್ಲೆರ್. ಇತ್ತೆ ಸೆಕೆಂಡ್ ಪ್ರಶ್ನೆ ಕೇಳನೆ, ಏರ್ ಗೊತ್ತುಂಡೆ? ಎಕಡೆ ಪಣ್ಣಿ, ಯಾನೊಂಜಿ ಕೇನ್ವೆ ಅಂದ್. ಸಂಪತ್ತನ್ನಿ ಶ್ರೀನಾಥ್ ಸರಿ ಉತ್ತರ ಪಂಡೇರು. ಏರಾ ಒಂಜಿ ಪಂಡೇರತ್ತ ಎಕಡೆ? ಮಿಸ್ಟರ್ ನಿಖಿಲ್ ಬನ್ನಿ, ಯಾನೊಂಜಿ ಕೇನಂದ. ನಿಖಿಲ್, ಪ್ರಶ್ನೆ ಬಲ್ಲೆ ಇರ್ನ. ನಿಖಿಲ್ ರವರೇ, ನಿಮ್ಮ ಪ್ರಶ್ನೆ ಈಗ. ಟಿಟಿನ್ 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 ಟಿನ್. ಕೋನ್ ಬನೇಗಾ ಕರೋಡ್ಪತಿಯಲ್ಲಿ ನಿಖಿಲ್ ಕುಮಾರ್ ಅವರ ಪ್ರಶ್ನೆ. ನೆಹರು ಪನೊಂದುಲ್ಲೆರ್. ದಾದೆ ಅವು? ಅವು ನಡು ನಡು ಪ್ರಶ್ನೆಗೆ ಅಂಚನೆ ಆಪಿನಲೆ. ನಡು ನಡು ಕೇನೊಚ್ಚಿ ದಯಮಂತದ್ದು ಮಾತಿರಲ್ಲ. ಒರಿ ಒರಿ ಒಂಜೊಂಜಿ ಕ್ವಶನ್ ಪಾಡ್ಲೆ. ಐದು ಬೊಕ್ಕ ಆನ್ಸರ್ ಬತ್ತಿ ಬೊಕ್ಕ ಕೊಡೊಂಜಿ ಕ್ವಶನ್ ಪೋಯಿನಮ್ಮ ಅಂಚ ಅನ್ಪಕ ಅವು ಸರಿ ಆಪುನು. ಬನ್ನಿ ಬನ್ನಿ ಜನರೇ, ಬಂದು ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ರಮೇಶ್ನ ಬಣ್ಣದಲ್ಲಿ ಹಾಂ ಕೇಳನೆ ಕೇಳನೆ ನಿಖಿಲ್ ಸಾಲೆನ್ ರಮೇಶ್ನ ಬಣ್ಣದಲ್ಲಿ ದಾದೇವು ರಮೇಶ್ನ ಓಲ ಪ್ರಶ್ನೆ ಕೇಂದ್ರ ನೀರು. ಕಿಚ್ಚನ್ ಕೆನ್ನಿ ಏರ್ನಿ ಕೆರ್ನಿ ಏರಿಂದು ಕಿಚ್ಚನ ಕಿಚ್ಕನ್ ಕಿಚಕನ್ ಕೀಚಕನ್ ಕಿರ್ನಿಯೇರ ಕೀಚಕನ ಅಚ್ಚಚ್ಚ. ಪ್ರೀತಿ ವ್ಲಾಗ್ ಬತ್ತೀರಿ. ಹಾಯ್ ಪ್ರೀತಿ ಅಕ್ಕ, ಎಂಚೊಲ್ಲರು ಸೌಖ್ಯನೆ ಒಣಸಾಂಡೆ ದಾದೆ ಕಜಿಪು ಅತ್ತ ಎನ್ನ ಬ್ಲೇ ಕಲಿತಿನ ವಂಡಿರು ಇಜ್ಜಪ್ಪ ಇರ್ನ ಬ್ಲೂ ಉಂಡಿ ಇರ್ನ ಬ್ಲೂ ಇರೇ ಕೊರ್ದ ಆತನಲ್ಲಿ ತೂಲೆಗೆ ಕೆಂಪಾತ ನೀಲಿ ಆತರಿ ಇರುತ್ತೆ. ಸುಮಯಚ್ಚು ಭೀಮ ಬಣದಲ್ಲಿರು ಅತ್ತು ಬಣದಲ್ಲಿರು ಸಂಪತ್ತು ಸೂಜಿ ಕತ್ತಲೆಗ್ ತಿರ್ತ್ ಬೂರುಂಡ ತಿಕ್ಕುಜಿ ಎಲ್ಲ ಕಾಂಡೆ ಕೇಳ್ನೇವೆ. ಪ್ರೀತಿ ಅಕ್ಕ ಬತ್ತೇರು 631 ಸರಿ ಸುಮಕ್ಕ ಬಣದಲ್ಲಿರು ಸಮಕ್ಕ ಭೀಮ ಬಂಡೇರಾ correct okay okay. Preethi vlogs ದಾಯಿಗೆ ಎನ್ನ ಕಲರ್ ಇಜ್ಜಿ ಬಲ್ಪು ಏನು ಬಣ್ಣದಲ್ಲಿ ಇಜ್ಜಿ ಉಂಡಿಯ ಕಲರ್ ಬೈದನ್ ತೂಲೆಗೆ. ಶ್ರೀ ದುರ್ಗಾ ತುಳು ಕನ್ನಡ ವ್ಲಾಗ್ಸ್ ಆಯ್ ಪ್ರೀತಿ ಸಿಸ್ ಬಣ್ಣದಲ್ಲಿ ಅವು ಆ್ಯಕ್ಚುಲಿ ಎಂಜಿನ ಆತನ ಗೊತ್ತನೆ ಯಾನ್ ಯೂಟ್ಯೂಬ್ ಸ್ಟುಡಿಯೋಡ್ ಪೋದು ಅದನ್ನ ಒಂಜಿ ಚೆಕ್ ಮಂತೊಂದು ಪುನಗ ಐಟ್ ಪೂರ ಇತ್ತುಂಡು ಯಾನಂಚ ಕೆಲವು ಬೊಡ್ಚಂದೇನು ಪೂರ ರಿಮೋ ಅಂತಂದಿತ್ತೆ ಅವು ಪೂರ ಪೂರ ಒಂಜೊಂಜಿ ಪೋಂಡು ಅಂಚ ಬೊಕ್ಕ ಮನದಾನಿ ಬತ್ತಿನಕ್ಲೆ ಪೂರ ಕೊರೊಂದು ಪೋಯಿನ ನಾನು. ಪ್ರೀತಿ ವ್ಲಾಗ್ ದುರ್ಗಾ ಸಿಸ್ ಹಾಯ್ ಪಣೊಂದುಲ್ಲೆರ್. ಪ್ರೀತಿ ವ್ಲಾಗ್ ಸುಮಾ ಅಕ್ಕ ಹಾಯ್ ಪಣೊಂದುಲ್ಲೆರ್. ದಾನಿಗೆ ಪ್ರೀತಿ ಅಕ್ಕ ಪಣೊಂದುಲ್ಲೆರ್. ಪ್ರೀತಿ ಅಕ್ಕ ಬಾರಿ ಸಮಯದ ಬೊಕ್ಕ ಬತ್ತೀನಿ ತುಲೆ ಮಾತೆಲ್ಲ ಹಾಯ್ ಪಲ್ಲೆ ಪ್ರೀತಿ ಅಕ್ಕಗ್. ಸುಮಯ ವಾ ವಾ ಪಣೊಂದುಲ್ಲೆ. ರಕ್ಷಣ ಲೈವ್ ಉಂಡು ಸಿಸ್ ದಾದ ಮಲ್ಪುನು ಗೊತ್ತಾಪುಜಿ. ರಕ್ಷಣ ಅಚ್ಚ ಅವು ರಕ್ಷ ಎಕಡೆ ತಿಕ್ಕೇರು ಅರ್ನಾನೆ ಅಂದ ಓಕೆ ಓಕೆ ಇರುವಂತೆ ಕುಲ್ಲೆ ಮೂಲು ಬೊಕ್ಕ ಪೋಲೆ. ನಿಖಿಲ್ ಸಾಲ್ಯನ್ ರಮೇಶ್ನ ಇಲ್ಲದ ಕೋರಿ ಸುರೇಶ್ನ ಇಲ್ಲಡು ಕೆತ್ತಿ ದೀಪುಂಡು ಕೆತ್ತಿ ಏರ್ನ ಅವು ಸುರೇಶ್ ಅಣ್ಣನೇ ತಗೊಂಡು ಇಲ್ಲ ಸುರೇಶ್ ಅಣ್ಣನೆ ಕೋರಿ ಏರ್ನಲ್ಲ ತೆತ್ತಿ ದೀನ ಜಾಗ ಏರ್ನ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ ಲೈವ್ಗೆ ಬಂದು ಲೈಕ್ ಕೊಡಿ. ಪ್ರೀತಿ ಅಕ್ಕ ಲೈಕ್ ಕೊಡ್ತಿದ್ದಾರೆ, ಒಂಜಿ ಲೈಕ್ ಕೊರ್ಲೆ. ಇರು ಬತ್ತದ ಲೈಕ್ ಮಿತ್ತು ಪೋತುಜಿ ಅಂಚಾದೆ ಬನ್ನಿ ಬೇಜಾರು ಮನ್ಪೊಚ್ಚವೆ. ಅಶ್ವಿನಿ ದೇವತೆ ಪುತ್ರರು ಯಾರು? ಅಡೆ ಪೋದು ಬತ್ತಿನಿ ಬಂಡೆರು ಓ ಅಂದೇ ಓಕೆ ಓಕೆ. ಪ್ರೀತಿ ನೀನಿಲ್ಲದೆ ನಾನು ಹೇಗಿರಲಿ ಎಂದು ಸುಮ ಇಚ್ಛಕ್ಕೆ ನನಗೆ. ಪ್ರೀತಿ ನೀನಿಲ್ಲದೆ ನಾ ಹೇಗಿರಲಿ ಅಂಚಗೆ ನೋಡು. ಶ್ರೀ ದುರ್ಗಾ ವ್ಲಾಗ್ಸ್ ಕಾರ್ತಿಕೇಯ ಪಣದಲ್ಲೇರು. ಸಂಪು ಹಾಯ್ ಪಣದಲ್ಲೇರು. ಪ್ರೀತಿ ವ್ಲಾಗ್ ಕೋರಿಯ ಪಸುನ್ನೆ ಪಣದಲ್ಲೇರು. ಓ thank you ಅಕ್ಕ, thank you. ನಾನು ನೆನಪು ಮಲ್ಪುನು ಮಾತೆರಗಲ ಕೋಡೆ ಎಂಜಿನ ಗೊತ್ತನೆ ಅಂಚನೆ ಏರು ಮಂದಾರ ಅಕ್ಕನದನ್ನ ಅತ್ ಏರ ಬೊಕ್ಕ ಪಂಡೇರು ಎಂಕ್ ಪೋ ನೆನಪು ಇಜ್ಜಿ ಕೊರ್ರೆ ಅಂದ್ ಬೊಕ್ಕ ಕೊರಿಯೇರು ಯಾನ್ ಐಕೆ ಪಂಡೆ ಯಾನ್ ನೆನಪು ಪಂದೆಪ್ಪು ಅಂದ್. 63 ಆನ್ಸರ್ ಪಲ್ನೆ ಪಣದಿಲ್ಲ ಯಾರು ಪಂಡೇರತ್ತೆ ಆನ್ಸರ್ ಮೇರೆ ನಮ್ಮ ದುರ್ಗಕ್ಕ ಪಂಡೇರು ಕಾರ್ತಿಕೇಯ ಅಂದ್ ತಪ್ಪ. ಅವು ತಪ್ಪುಗೆ ಓಕೆ. ಏರಂಡ ಗೊತ್ತುಂಡ ಏರೇನು ಕಿರ್ನಿ ಏರಂದು ಆರು ಏರು ಪಂಡೇರು. ಅಶ್ವಿನಿ ದೇವತೆಯ ಪುತ್ರರು ಯಾರು? ಅಶ್ವಿನಿ ದೇವತೆ ಏರಂದೇ ಗೊತ್ತು ಜೆಂಕ್ ಕಾರಣ ಜೋಕುಲು ಎಂಚ ಗುರ್ತಪ್ಪು ಅಮ್ಮ ದೇವರೇ. ಪ್ರೀತಿ ಬ್ಲಾಗ್ ಎಬೇ ಅಕ್ಕ ಪಂಡ ಪನೊಂದೇ ಏ ಸಿಸ್ ಪಲ್ನೆ ಏನನು ಜಬ್ಬು ಎನ್ನುವೆರು. ಓ ಅಕ್ಕ ಪಂಡ ಜಬ್ಬು ಆಪುಣೆತ್ತೆ. Okay okay Preethi sis how you? Okay Preethi sis no problem. ಇಜಿನ ಪ್ರೀತಿಯಿಂದ ಪನ್ಪೆ ನಕುಲು ಆ್ಯಂಡ್ ಸಹದೇವ. ಹಾಂ ನಕುಲ್ ಆ್ಯಂಡ್ ಸಹದೇವನಾ? ಓಕೆ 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 ಓಕೆ. ಅವು ಕೋಡೆ ಕ್ವಶನ್ ಓದಿದೆ ಚಾಟ್ ಜಿಪಿಟಿ ನಾನು ನೆನಪಿಜ್ಜೆ ಎಂಕೆ ಸಂಪತ್ ದಾದಿ ಕ್ವಶನ್ ಕೇಳಿದ್ರು ಇರು ಬನ್ನಗ ಆಯ ಉತ್ತರ ಕೊಡ್ದಾನು ಪಾಪ ಸುದೀಪ್. ಹಾಂ ನೆಕ್ಸ್ಟ್ ಕ್ವಶನ್ ಕೇಳಿ ಏರಂಡಲ ಬೊಕ್ಕ ರಂಜಿತನ್ನೇ ಬರ್ಪೇರು ಅರ್ನ ಕ್ವಶನ್ ಟಫ್ ಪುಣ್ ಬಾರಿ ಬೊಕ್ಕ ನಿಕ್ಲೆಗ್ ಉತ್ತರ ಕೊರ್ರೆ ಆಪುಜಿ. ರಂಜಿತನ್ನೇ ಯಾನ್ ಬೊಕ್ಕ ಬರ್ಪೆ ನವೀನ್ ಬ್ರೋ ಮನಸ್ಸು ಉಲ್ಲೆ. ಓಕೆ ಓಕೆ ರಂಜಿತಣ್ಣ no problem, take your time. ಈ ರೆಕಾರ್ಡ್ ಕಾಂಡಲ ಇರ್ತಾರತೆ ಸೊ ಟೈಮ್ ಬಲ್ಲೆ ಬೊಕ್ಕ ಬೊಕ್ಕ ಮಸ್ತ್ ಬರ್ತು ಕುಲ್ಲುಗಾವೆ ನಮ್ಮ. ಪ್ರೀತಿ ವ್ಲಾಗ್ ಸಂಪುಗು ಯಾನ್ ಕಣ್ಣುಗು ತೋಜುಜಿ ಕಣ್ಣುಗು ಕೆಸರು ರಟ್ಟದ ನಾ ಅಂದ್ ಅಂದಿ ನೀ ರಟ್ಟದಪ್ಪು ಆರು ಬಲ್ಲೊಯ್ಪುನ ಸ್ಪರ್ಧೆ ಹಿಡಿತೀನತ್ತೆ ಕಣ್ಣುಗೆ ಹೆಸರು ರಟ್ಟದಲಪ್ಪು ಕಣ್ಣದಲೇ ಪೋದುಲಪ್ಪು. ಸುಮತೆಚ್ ಇಂಡಿಯಾಡ್ ಪನ್ಪಿನ ಪುದರ್ ಏಪ ದೀನಿ? ಇಂಡಿಯಾ ಪನ್ಪಿನ ಪುದರ್ ಅವು ಗೊತ್ತುಜಿ. 2015 ಮೋದಿಜಿ ಬತ್ತಿ ದೀನದೆ ಅವು. ನಾರಾಯಣ್ ಕುಲಾಲ್ ಎಲ್ಲೆ ಇರ್ನಾಲ ಆವಡ್ ಕೋರಿ ರಮೇಶಣ್ಣನ ಅತ್ತ ಅಂದ್ ಪಂಡೇರು. ರಂಜಿತ್ ಹಾಯ್ ಪನೊಂದುಲ್ಲೆರ್. ಪ್ರೀತಿ ವ್ಲಾಗ್ಸ್, ಇಂಡಿಯಾದ ಬಿಗ್ ಸ್ಟೇಟ್ ಒವು ಪನೊಂದುಲ್ಲೆರ್. ಅವು ಕೋಡೆ ಯಾನ್ ಕೇಂದೆ ಮಾರೆ, ಇಂಡಿಯಾದ ಬಿಗ್ ಸ್ಟೇಟ್ ಒವು ಉಂದು. ರಾಜಸ್ಥಾನ್, ರಾಜಸ್ಥಾನ್. ರಂಜಿತ್ ಸಾಲಿಯನ್ ಓಕೆ ನವೀನ್ ಬ್ರೋ ಪಂಡೇರು. ಓಕೆ ರಂಜಿತ್ ಅನ್ನೆ. ಪ್ರೀತಿ ಎಂಚ ಉಲ್ಲಾರ ಕೇನೊಂದುಲ್ಲೆರ್. ದುರ್ಗಕ್ಕ, ಅಶ್ವಿನಿ ಪಂಡ ಎನ್ನ ಮಾಮುನ ಬೊಡಿದ್ದಿ, ಅರೆಗ್ ಒರ್ತಿ ಮಗಲ ಅವೆಡ್ಡೆ ಮಕ್ಕಳ. ಬನ್ನಿ ಬನ್ನಿ ಜನರೇ, ಬಂದು ನಮ್ಮ ಲೈವ್ಗೆ ಸಪೋರ್ಟ್ ಮಾಡಿ. ಹಾಗೆಯೇ ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಲೈಕ್ ಕೊಡಿ. ಸಬ್ಸ್ಕ್ರೈಬ್ ಮಾಡದಿದ್ರೆ ಸಬ್ಸ್ಕ್ರೈಬ್ ಮಾಡಿ. ನಾವು ಕೇಳುವ ಸಣ್ಣ ಸಣ್ಣ ಪ್ರಶ್ನೆಗಳಿಗೆ ಉತ್ತರ ಕೊಟ್ಟು ಮಜಾ ಮಾಡಿ ಇಲ್ಲಿ. ಓಕೆ ಬೊಕ್ಕ ಪ್ರೀತಿ ವ್ಲಾಗ್ ಸೌಖ್ಯ ರಂಜಿತ್ ಪಂಡೇರು. ಶ್ರೀನಾಥ್ ಯು ಪಿ ಪನೊಂದುಲ್ಲೆರ್. ಎನ್ನ ಟೀಮು ಸೀನ್ಡ್ ಪ್ರೀತಿ ಅಕ್ಕ ಸೆಕೆಂಡ್ ಪ್ರೀತಿ ಅಕ್ಕ ಪಂಡೇರು. ಓಕೆ, ಅಲ್ಲೇ ಅಕ್ಕ ಪಣೊಚ್ಚಿಗೆ ಪ್ರೀತಿ ಸಿಸ್ ಪನ್ನಿ. ಯು ಪಿ ಪಾಂಡವರು ಪನ್ನಿ ಪಂಡೊಂದುಲ್ಲೆರ್. ರಾಜಸ್ಥಾನ ಸರಿ ಪಂಡೇರು. ಓಕೆ, ಕರೆಕ್ಟ್, thank you. ಸಂಪು ಕಂಗ್ರ್ಯಾಚುಲೇಷನ್ ಪಂಡೊಂದುಲ್ಲೆರ್. ದಾಯೆಗೆ ಕೆಸರಟಿನೇಕ? ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ನಮ್ಮ ಲೈವ್ಗೆ ಬಂದೊಂದು ಲೈಕ್ ಕೊಟ್ಟು ನಮಗೆ ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಹಾಗೆಯೇ ನಾವು ಕೇಳುವ ಸಣ್ಣ ಸಣ್ಣ ಪ್ರಶ್ನೆಗಳಿಗೆ ಉತ್ತರ ಕೊಟ್ಟು ಈ ಲೈವನ್ನು ಚೆಂದ ಕಾಣಿಸಿಕೊಡಿ. ಹಾಗೆ ಸಬ್ಸ್ಕ್ರೈಬ್ ಮಾಡಲು ಮರೆಯಬೇಡಿ. ಇದು ನಿಮ್ಮ ಪ್ರೀತಿಯ ನವೀನ್ ತುಳು ವ್ಲಾಗ್ಸ್. ನಾನು ಒಂಜಿ ಇಂಟ್ರೋ ಮಾಡ್ಕೊಡಪ್ಪ ನಿಂಗೆ ದಿನ ಗಡಿ ಗಡಿ ಪಣಿಯರ್ ಅದ. ಎಂಕೊಂಜಿ ಇಂಟ್ರೋ ಮಂತ್ ಕೊರ್ಪೆ ಬಂದು ಪೋತಿನಾರು ಓಲ್ಲೆರಿಂದ ಇಜ್ಜಿ. ಶ್ರೀಲಂಕಾದ ಕ್ಯಾಪಿಟಲ್ ಓವು? ಕ್ಯಾಂಡಿ. ಗೊತ್ತುಜ್ಜಿ, ಅಂದಾಜಿ ಫನ್ಯಾನು ಕ್ಯಾಂಡಿಯಾ. 35 ರನ್ ಲೀಡ್ ಉಪ್ಪಡಿ ವಿಕೆಟ್ ಆತೇನೆ ಸೇಮ್ ಉಂಡಾ? ಪ್ರೀತಿ ಅಕ್ಕಗ್ ಸಂಪು ಪನಡ್ ಯಾನ್ಲ ಸಂಪು ಫ್ರೆಂಡ್ ಬೊಕ್ಕ ಅಕ್ಕ ಮಗ್ಗೆ ಎರಡು ಕ್ಯಾರೆಕ್ಟರ್ ಉಂಡು ಇರುವೆರ್ಲ ಪಿರ ಮಡೆಟ್ ಪೆಟ್ಟು ಮಂಡೆ ಪೆಟ್ಟನ್. ಶಿವ ಒಲಿವ ಬತ್ತೀರ. ಹಾಯ್ ಶಿವ, ಹೇಗಿದ್ದೀರಿ? ಎಲ್ಲಿದ್ದಿಂದ, ಎಲ್ಲಿಂದ ಮಾತಾಡ್ತಿದ್ದೀರಿ ನೀವು? ಕರ್ನಾಟಕ, ಮಲ್ ತುಳು, ಎಲ್ಲಿ? ಶಿವ ಒಲಿವಿಯಾ, ಒಲಿವಿಯಾ, ಒಲಿವಿಯಾ ಎಂತ ಊರ ಎಂಥದ್ದು? ಲೈಕ್ ಕೊಡಿ ನಮ್ಮೊಂದು ಲೈವಿಗೆ. ಹಾಗೆಯೇ ನಮ್ಮ ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮಾಡಿ. ನಿಮ್ಮದು ಚಾನೆಲ್ ಉಂಟಾ ಹೇಳಿ. ಚಾನೆಲ್ ಇದ್ದರೆ ನೀವು ನಮ್ಮ ವಿಡಿಯೋ ನೋಡಿ ಸಬ್ಸ್ಕ್ರೈಬ್ ಮಾಡಿ. ಕನ್ನಡ ಅಲ್ಲದೆ ಬೇರೆ ಲ್ಯಾಂಗ್ವೇಜ್ ಆದರೆ ಸಹ ಹೇಳಿ, ಆಯಿತಾ? ಶ್ರೀದುರ್ಗ ಕೊಳಂಬೋ ಬಣದುಲ್ಲಿರಾ? ಕರೆಕ್ಟ್ ಅಂದಂದು ಯಾನ್ ಕ್ಯಾಂಡಿ ಇಂಕ್ ಬಾಯ್ಡ್ ಬರ್ತೇನೆ. ಓಕೆ, ಸಂಪದನೆ ಕೇರಳ ಬಣದುಲ್ಲೇರು. 61 ಸರಿ ಉತ್ತರ ಬಣದುಲ್ಲೇರು. ಏರ್ನ ಸರಿ ಉತ್ತರ ಅರ್ನ ಕೊಳಂಬೋನಾ? ಓಕೆ ಓಕೆ. ಪ್ರೀತಿ ವ್ಲಾಗ್ ಕ್ಯಾಂಡಿ ಅತ್ತಿ ಗಡ್ಬಡ್. ಪ್ರೀತಿ ದುರ್ಗಾ ಸಿಸ್ ಪನೊಂದುಲ್ಲೆರ್. ಪ್ರೀತಿ ಸಿಸ್ ಪನೊಂದುಲ್ಲೆರ್. ಹಾ ಪನೊಂದುಲ್ಲೆರ್. ಈರ್ ದಾದ ಇರ್ನ ಅಬತ್ತರ ಸುರುವಾಂಡ ಅಂದ್ ಸಂಪತನೆ ಕೇನೊಂದುಲ್ಲೆರ್. ಈರ್ ಕ್ವಶನ್ ಕೇಳನೆ ಪನೊಂದುಲ್ಲೆರ್. ದುರ್ಗಕ್ಕ ಪ್ರೀತಿ ಸಿಸ್ ಗಡ್ಬಡ್ ತಿನ್ಕನೆ ನಮ್ಮ ಪನೊಂದುಲ್ಲೆರ್. ಪ್ರೀತಿ ವ್ಲಾಗ್ ಸಂಪು ಪನೊಂದುಲ್ಲೆರ್. ಇರ್ನ ಊರು ಓಲು ಅಂದ್ ಕೇನೊಂದುಲ್ಲೆರ್. ಏರೆಡ ಕೇನು ಈರ್ ಸುದೀಪ್ ಎನ್ನನ ಅತ್ತ ಬೇತೆ ಎಡಲನ? ನವೀನನ್ನ ಎನ್ನ ಊರು ಪರಂಗಿಪೇಟೆ. ಇರ್ನ ಊರು ಅಲ್ಪ? ಹಾ ತಿನ್ಕ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಬಂದವರು ಲೈಕ್ ಕೊಡದೆ ಹೋಗಬೇಡಿ. ಹಾಗೆಯೇ ನಮ್ಮ ಚಾನೆಲನ್ನು ನೋಡಿ ಸಬ್ಸ್ಕ್ರೈಬ್ ಮಾಡಿ. ಒಳ್ಳೆ ಒಳ್ಳೆ ವಿಡಿಯೋ ಉಂಟು. ನಿಮಗೆ ಖುಷಿಯಾದರೆ ಸಪೋರ್ಟ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡಿ. ಆ ತಿನ್ಕ ಪನೊಂದುಲ್ಲೆರ್ ಪ್ರೀತಿಯಕ್ಕ. ಎನ್ನ ಊರು ಪರಂಗಿಪೇಟೆ ಸುದೀಪ್. ಇರ್ನ ಊರು ಓಲು? ಬೊಕ ಈರ್ ಸ್ಟಡಿ ಮಂತೊಂದುಲ್ಲಾರ ಅಂದ್ ಪಂತಿಲಕ ನೆನಪುಂಡೆ ಎಂಕ್. ಅಂದ ಸ್ಟಡಿ ಮಂತೊಂದುಲ್ಲಾರ ಅತ್ತ ಬೇಲೆ ಮಂತೊಂದುಲ್ಲಾರೆ? ಪ್ರೀತಿ ಬ್ಲಾಗ್ ಎನ್ನ ಹಾಸ್ಪಿಟಲ್ ಹೊಸಪೇಟೆ ಬ್ರೋ ಪನೊಂದುಲ್ಲೆರ್. ಇರ್ನ ಊಲೊಂದು ಕೇಂದಿಜೆ ಅನತೆ. ಇರ್ನ ಪ್ರೀತಿಯಕ್ಕನ ಊರೊಳೊಂದು ಕೇಂದೇನೆ ನಾನು ಗೊತ್ತುಜಿ, ನೆನಪಿಜ್ಜಿ. ಒಂಜಿ ಧರ್ಮಸ್ಥಳ ಅಂದ್ ಏರ್ ಪಂತೀನಿ. ಏರ ಪಂತೆರ್ ಕಾರ್ಕಳ ಅಂದು ಮೇರು ಸಂಜೆ ರಂಜಿತ್ ಅಣ್ಣೆ. ಓಕೆ, ಸಂಪತ್ತನ್ನೇ ಕಾರ್ಕಳ ಪಂತೆರ್. ಓಕೆ, ಶ್ರೀದುರ್ಗ. ಓಕೆ, ಪ್ರೀತಿ ಸಂಪು ಬೊಳ್ಳೋಡು ಪೋಯೆರ್ ಪನೊಂದುಲ್ಲೆರ್. ಸಂಪತ್ತನ್ನೇ ಫ್ರೀ ಪನೊಂದುಲ್ಲೆರ್. ಶ್ರೀನಾಥ್ ಯಾನ್ ಪುಟ್ಟುದಿನ ಹಾಸ್ಪಿಟಲ್ ಒವು ಅಂದ್ ಕೇನೊಂದುಲ್ಲೆರ್. ಅವು ಅವ್ವೆ ಆದುಪ್ಪಿ ಬಿ ಸಿ ರೋಡ್ ಓಲು ಉಂಡು ಒಂಜಿ ಕೈತಲ್. ಎಂಜಿನ ಆಯ್ತ ಪುದರ್ ಎನ್ನ ಕೃಷ್ಣನಗರಿ ಪನೊಂದುಲ್ಲೆರ್. ಓ ಅಂದೆ, ಕೃಷ್ಣನಗರಿಯಾ? ನರಜನ್ಮ ಬಂದಾಗ ನಾಲೆಗೆ ಇರುವಾಗ ಕೃಷ್ಣ ಎನ್ನಬಾರದೆ. ಕೃಷ್ಣನ ನೆನೆದಾರೆ ಕಷ್ಟ ಒಂದಿಷ್ಟಿಲ್ಲ, ಕೃಷ್ಣ ಎನ್ನಬಾರದೆ. Thank you Sampath. ಪ್ರೀತಿ ಉಡುಪಿ ಅನ್ನ ಪನೊಂದುಲ್ಲೆ. ಓ ಅಂದೆ, ಓಕೆ ಓಕೆ. ಉಡುಪಿಗೆಲ ಬರ್ರೆಂಡ ಎಂಕ್ಲೆಗ್ ಬತ್ತದ ಮೀಟ್ ಹಾಕಾವೆ ಇರೆಗ್ ಪ್ರೀತಿ ಅಕ್ಕಾಗ. ಪ್ರೀತಿ ವ್ಲಾಗ್ ಏ thank you ಪನೊಂದುಲ್ಲೆರ್. ಓಕೆ, ಬಾಯ್ ನವೀನ್ ಬ್ರೋ, ಬಾಯ್ ಪ್ರೀತಿ ಸಿಸ್, ಬಾಯ್ ಸಂಪತ್ತನ, ಸುಮಾ ಸಿಸ್. Thank you ಶ್ರೀದುರ್ಗಕ್ಕ. ಎಕಾಡದಿಂಚ ಬತ್ತದ ಎಂಕ್ಲ ಲೈವ್ ಹಿಡಿತಾರೆ. Thank you so much support ಮಲ್ತಿನಕ್. ನನ್ನ ಎಲ್ಲ ಕಾಂಡೆ ಎಲ್ಲ ಬರ್ಪೆ ಅಂಡ ಅರ್ಧ ಗಂಟೆ. ಹಾಂ, ಎಲ್ಲ ಕಾಂಡೆ ಆಪುಜಿ. ಎಲ್ಲ ಕಾಂಡೆ ಮುಲ್ತೂರು ಪೋಪಿನ ಅಂಚಾದ ಟೈಮ್ ತಿಕ್ಕುಜಿ. ಸೊ ಎಲ್ಲಂಜಿ ಬರ್ಪೆ ಕಾಂಡೆ ಅವೇ ಆಜರೆ ಗಂಟೆಗೆ, ಎನ್ಮ ಗಂಟೆಗೆ ಊರ್ದ. ಓಕೆ, ಪ್ರೀತಿ ಬ್ಲಾಗ್ ಆ ಬ್ರೋ ಪನೊಂದುಲ್ಲೆರ್. ರಂಜಿತ್ ಅನ್ನೆ ಇರ್ನ ಪಂಡಿ ಪೆರ್ನಂಕಿಲಾತ್ತೆ ಪನೊಂದುಲ್ಲೆರ್. ಎನ್ ಇರ್ನ ಪೆರ್ನಂಕಿಲಾತ್ತ ಅಂದ್ ಪಂಡೇರು ರಂಜಿತ್ ಅನ್ನೆ. ಅವು ಏರೆಗೆ ಎಂಕ ಏರೆಗ್ ಮುದ್ದು ಬೈದೆರನ್ನ ಕೇನೊಂದುಲ್ಲೆರ್. ಮುದ್ದು ಬತ್ತಿತ್ತೀರಿ ಕಾಂಡೆ ಪಾಪ. ಆರ್ ಬಣ್ಣ ಏರ್ ಲಜ್ಜಾರು ಬೊಕ್ಕ ಆರ್ ಪೋಯೆರು. ಅಂದ ಯಾನ್ ಬೊಕ್ಕ ಬರ್ಪೆ ಅಂದ್. ಇತ್ತೆ ಬೈಯಡ್ ಬೈಜ್ಜೆರ್ ಮಾತ್ರೆ. ಶಾಂತಕ್ಕ ಬತ್ತೆರು. ಯಾನ್ ಶಾಂತಕ್ಕ ದಾನೆ ಬೈಜ್ಜೆರು ಇಂದು ಕಾತೊಂದಿತ್ತೆ ಮಾರೆ. ಇನಿ ಶಾಂತಕ್ಕ ದಾನೆ ಸುದ್ದಿಜ್ಜಿ. ಏಪಲ ಸ್ಟಾರ್ಟೆಡ್ ಬರ್ಪೇರಾರು, ಬೊಕ್ಕ ಪೋಪೇರು. ಇನಿ ಲೇಟ್ ಬತ್ತೇರು. ಮಲ್ಲೆಜಾರ್ ಪಿಕ್ಚರ್ ಓದಿತ್ತೇರು ಅಂಚ. ಓಕೆ, ಆಯ್ ಶಾಂತಕ್ಕ, welcome to live. Sunday, happy Sunday ಇರೆಗ್. ಬೊಕ್ಕ ಲೈಕ್ ಕೊರ್ಲೆ ಒಂಜಿ, ಅಂಚೆನೆ ಸಪೋರ್ಟ್ ಮಲ್ಪುಲೆ. Thank you so much. Srinath ಪರಂಗಿ ಪೆಲಕಾಯಿ ಪತ್ತೊಂದು ಇರೆಗ್ ಪಂತೊಲಿ ಇಂದು. ಪರಂಗಿ ಪೇಟ ಎಂಕ್ ಫಿಶ್ ಫ್ರೈ ಮಲ್ಪುಲೆ, ಮಲ್ಪೆರೆ ಉಂಡು ಒಂದೇ. ಓಕೆ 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 ಅಕ್ಕ, ನೋ ಪ್ರಾಬ್ಲಮ್. ಎನ್ನ ರೆಡಿ ಉಂಡು, ಖಾಲಿ ಉಂಡಾಂಡ ಆತೆ. ಪ್ರೀತಿ ವ್ಲಾಗ್ ಶಾಂತಸಿ ಸಾಯಿ ವನಸಾಣಕ್ಕೆ ಏನೊಂದುಲ್ಲೆರ್. Thank you ಅಣ್ಣ ಪನೊಂದುಲ್ಲೆರ್. ಶಾಂತಕ್ಕ ಹಾಯ್, ಪ್ರೀತಿ ಸಿಸ್ ಪನೊಂದುಲ್ಲೆರ್. ನಿಖಿಲ್ ಹಾಯ್ ಪನೊಂದುಲ್ಲೆರ್. ಪ್ರೀತಿ ವ್ಲಾಗ್ ಶ್ರೀನಾಥ್ ಹಾಯ್ ಪನೊಂದುಲ್ಲೆರ್. ನಿಖಿಲ್ ಅಣ್ಣ, ಪ್ರೀತಿ ಅಕ್ಕನ ಪುರ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಕ್ಲೆ ಪುರ ಚಾನೆಲ್ ಉಂಡು. ಪ್ರೀತಿ ಅಕ್ಕ, ದುರ್ಗಕ್ಕ, ಬೊಕ್ಕ ಶಾಂತ ಪ್ರವೀಣ್. ಶಾಂತ ಪ್ರವೀಣ್ ಚಾನೆಲ್ ಉಂಡಾ ಗೊತ್ತು ಜಿಂಕಿ. ಅನ್ನು ಏಪಲ ತೂತು ಜನ ಚಾನೆಲ್ ತೂಪೆ ಅವರ. 43 ಸಬ್ಸ್ಕ್ರೈಬರ ಅಂಚಂಡ ಆರು ವೀಡಿಯೋ ಮನ್ಪುಜೆರ್ ಇಂದಾಂಡ್. ಓಕೆ, ಇಜ್ಜಿ, ಶಾಂತಕ್ಕ ಸಪೋರ್ಟ್ ಮನ್ಪುನು. ಬೊಕ್ಕ ಪ್ರೀತಿ ಅಕ್ಕ ಬೊಕ್ಕ ದುರ್ಗಕ್ಕ ಪೂರ ಚಾನೆಲ್ ಉಂಡು ಅವೇ. ಸೊ ಒಂಜಿ ಅಕ್ಲೆಗ್ಲ ಸಪೋರ್ಟ್ ಮನ್ಪುಲೆ. ಯಾನ್ ಇರೆಗ್ ಬ್ಲೂ ಕೊರ್ಪೆ. ಬ್ಲೂ ಕೊರ್ನ ಇರೆಗ್ ಇತ್ತನೆ ಸಪೋರ್ಟ್ ಮನ್ಪೆರೆ ಆಪುಂಡು. ಚೂರು ವೀಡಿಯೋ ತೂವೊಡು ಮಾತ್ರ. ವೀಡಿಯೋ ತೂವಂದೆ ಸಪೋರ್ಟ್ ಮನ್ಪೆರೆ ಬಲ್ಲಿ ಅವೇ. ಲೈವ್ ಇತ್ತಿನ ಅಕ್ಲೆನ ಇರ್ನ ಚಾನೆಲ್ ಇಜ್ಜಿನ ದಾಲ ಆಪುಜಿ, ಮನ್ಪೊಲಿ. ನನ್ನ ಆವಡು ಪ್ರೀತಿ ಸಿಸ್ ಪಣ್ಣೊಂದುಲ್ಲೆರ್ ಶಾಂತಕ್ಕ. ಓಕೆ, ಇನಿ ಹೋಟೆಲ್ ಮನಸ್ ಮಂತಿಜಾರೆ ಶಾಂತಕ್ಕ? ಪಿಕ್ಚರ್ ಪೋದು ಪಿದೇ ಮನಸ್ ಮಂತ್ ಪೂಜಾರ? ಸಂಡೇ ಪಿಕ್ಚರ್ ಪೋದು ಬಣ್ಣ ಒಂಜಿ ಮನಸ್ಸಾಯ್ಜಿ. ಎನ್ನ ಊರು ಮಾಣಿ ಪಣ್ಣೊಂದುಲ್ಲೆರ್. ಓ ಮಾನಿಯಾ? ಓಕೆ ಓಕೆ, ಮಾಣಿ ಪಂಡ ಒಲ್ಪ ಆಂಡ್ ಮಾರ್ರೆ? ಇಂದು ನಮ್ಮ ಡಾಲಿ ವ್ಲಾಗರ್ ಉಲ್ಲೆರ್ ಅಲ್ಪನ? ಡಾಲಿ ವ್ಲಾಗರ್ನ ಗುರ್ತಂಡ ಮಾಣಿ? 631. ಓಕೆ ಓಕೆ. ಕೇಶವನ್ನೇ ಬತ್ತೀರಾ? ಆಯ್ ಕೇಶವಣ್ಣ, ನಮಸ್ತೆ. ಎಂಚ ಉಲ್ಲರು? ಸೌಖ್ಯನೇ? ವನಸಾಂಡೆ ದಾದೆ ಕಜಿಪು ಎಂಚಿನ ಬೊಕ್ಕ ವಿಷಯ? ಬೊಕ್ಕ ಕೋರಿ ಸುಕ್ಕ ಮಾಮು ಬಂಡೇರು, ಸಮು ಬಂಡೇರು. ಬಿ ಎಮ್ ಎಚ್ ಎಸ್ ಬತ್ತೀರು. ಹಾಯ್ ಬಿಎಮ್ಎಚ್ಎಸ್ ಮೆಲೋಡಿ, ಹೇಗಿದ್ದೀರಾ? ಚೆನ್ನಾಗಿದ್ದೀರಾ? ಎಂಚ ಉಲ್ಲರು? ಸೌಖ್ಯನೇ? ಲೈಕ್ ಡನ್ ಬಂಡೇರು. ಸಬ್ಸ್ಕ್ರೈಬ್ ಮಲ್ದಾರ ತೀರು. Thank you so much ಅವೇ. ಇರೆಲ್ಲ ಯಾನ್ ಸಬ್ಸ್ಕ್ರೈಬ್ ಮಂತದೆ. ಬೊಕ್ಕ ಲೈವ್ಗೆ ಬತ್ತಿನಕ್ಕೆ ಮಸ್ತ್ thanks. ಒಂಜಿ ಲೈಕ್ ಕೊರ್ಲೆ. ಹಾಂ, ಲೈಕ್ ಕೊರಿಯರ್. ಓಕೆ, ಬೊಕ್ಕ ಎಲ್ಲೆಲ್ಲ ಬಲೆ. ದಿನೋಲ ಎನ್ನ 8:30ಗೆ ಲೈವ್ ಶುರು ಆಪುಂಡು. ಇನಿ ಒಂಚೂರು ಬೇಗ ಶುರು ಆತಂಡು, ಸಂಡೇ ತಂಚ. ಬಿಜಿನ 8:30 to 11 o'clock free ತಡ ಬಲೆ ಏಪಲ ಅವೇ. Thank you so much. ಇರೆಗ್ ನಮ್ಮ ಜನಗಳ ಪನ್ಪೆ, ಇರೆ ಬ್ಲೂ ಕೊರ್ಪೆ ಸುರುಕು. ಬಿಎಮ್ಎಚ್ಎಸ್ ಮೆಲೋಡಿ ವರ್ಲ್ಡ್ ಒಂದು ಲೈಕ್ ಚಾನೆಲ್ ಉಂಡು. ಅರೆಗ್ಲ ಸಪೋರ್ಟ್ ಮನ್ಪುಲೆ ಮಾತೆರ್ಲ. ಏರ್ ಮಾತ ಸಪೋರ್ಟ್ ಮನ್ಪುವರ್ ಅಕ್ಲೆ ಪೂರೆರ್ಗಳ ಸಪೋರ್ಟ್ ಮನ್ಪುಲೆ. ಅಕ್ಲ ಪೂರ ಚಾನೆಲ್ ಉಂಡು ಅವೇ. ಬಿಎಮ್ಎಚ್ಎಸ್ ಮೆಲೋಡಿ ವರ್ಲ್ಡ್, ಪ್ರೀತಿ ವ್ಲಾಗ್ಸ್, ಬೊಕ್ಕ ಶ್ರೀದುರ್ಗ, ಬೊಕ್ಕ ಸುಮಕ್ಕ, ಅಕ್ಲ ಪೂರ ಚಾನೆಲ್ ಉಂಡು. ಅಕ್ಲ ಲೈವ್ ಉಪ್ಪುಂಡು. ಟೈಮ್ ಇಪ್ಪುನ ಪೋದು ಅಕ್ಲೆ ಸಪೋರ್ಟ್ ಮನ್ಪುಲೆ. ಎನ್ನ ಬದ್ಲಿ ನಿಕ್ಕುಲು ಪೂರ ಪೋದಾರೆ ಸಪೋರ್ಟ್ ಮನ್ಪುಲೆ ಅವೇ. Thank you. Nikhil hi ಪನೊಂದುಲ್ಲೆರ್. 255 ಎಕ್ಸ್ ಪಿ ಪನೊಂದುಲ್ಲೆರ್. ಅಂಚ ಪಂಡದ ಅದೇ ಆ ಟಾಪ್ ಫ್ಯಾನ. ಇನಿ ನಾರಾಯಣ ದಾಲ ಬರೊಂದಿಜ್ಜಿ. ಆ ನಿಕ್ ಟಿಎಮ್ಎಫ್ ಅವಿಯರ್ ಟಿಎಮ್ಎಫ್. Okay okay, thank you so much. ಸಬ್ಬು ಮಲ್ತೆ ಕಡೆ ವಸುಜ ಸಿಸ್ಟರ್ ಲೈವ್ ಅಂದಂದಿ ಅಂತ ತೂತೆ ತೂತೆ ಹೋಗಿ. ಸಾರಿ ಸಾರಿ. ಅವೇ ಸಿಗ್ ಸಿಂಗಂ ಲೆಕ್ಕ ಉಂಡು ಇರ್ನ ಮೀಸೆ ಗಡ್ಡ ಪಣೊಂದುಲ್ಲೆರ್. ಓ ಅಂದೆ, ಅವನು ಇಂಚ ಮಲ್ಲಲ ಆವಂತು ನಾನು ಬಂದ್ ಬಂದಿನ ಏನು ಇಂಚ ಮಿತ್ತಲ ಬರ್ಪುನು ಪಂಡೆ ಸಲುಂದೆ ಪಂಡೆ ಇಂಚ ಮಿತ್ತು ಮನ್ಪು ಸೋಕ್ ತೋಜುನು. ಆ ಬಂಡೆ ಬೊರ್ಚಿ ಇಂಚೆನೆ ಎಪ್ಪಡನು ಬೊಕ್ಕವೇ ನಡೇನೆ ಎಂದು ಅಂತೀನಿ. ಬೊಕ್ಕಲ ಒಂತ ಕಮ್ಮಿ ಮನ್ಪಾಯಿ, ನಿಜಿನ ಜಾಸ್ತಿ ಇತ್ತುಂಡು. ಮೆಸ್ಸಿ ಅವ್ರು ರೊನಾಲ್ಡೋ ಪಣೊಂದುಲ್ಲೆರ್. ರೊನಾಲ್ಡೋ. ಸುಮಕ್ಕ ಪಣೊಂದುಲ್ಲೆರ್. ಪ್ರೀ ದಾದೆ ಅಣ್ಣನ ಮಸ್ಕಿರಿ ಮಲ್ಪುನ ಅಂದ್. ಮಲ್ಲೆಜ್ಜಪ್ಪ ಕುಸಲಿ ಏಟ್ ದಾದ ಉಂಡು ಇಜಿನ ಎಂಕ್ ಮೀಸೆ ಉಂಡು ಇಷ್ಟ ಎಂಕ್. ಅಂಚಾಲ ಇಂಚ ದೀಪೇನು ಅವು ಇತ್ತೆ ಮನ್ಪು ಜಾತ ಅಂಚಾದ. ದುಂಬು ಗಡ್ಡದೆತ್ತದ ಮಲ್ಲ ಮೀಸೆ ಇಂಚ ದೀದಿತ್ತು ಅವ್ರು ಇಡೆ ಮುಟ್ಟ ಅಂಚ. ಅವು ಫೋಟೋ ಮಾತ್ರ ಉಂಡಾಜೆ ಗೊತ್ತುಜಿ ವರ ಒಮಾನು ಫೋನಾಗ ಇತ್ತು ನಾವು. ನಿಖಿಲ್ ದಾದೆ ಕಜಿಪು ಕೇನೊಂದುಲ್ಲೆರ್. ಸ್ಕಿಪ್ಪು ಸಂಪತ್ತನ್ನ ದಾದ ಸ್ಕಿಪ್ ಮಂತೇನು. ಪ್ರೀ ದಾದೆ ಅಣ್ಣನ ಮಸ್ಕಿರಿ ಮಲ್ಪುನು ಅವು ಓದಿಯೇ ಬೇತದವ್ರು ಯಾರು. ಸಂಪತ್ತನ್ನೇ ಶಾಂತಕ್ಕನ ಜಾತಕ ಎನ್ನ ಕೈಟುಂಡು ಅನ್ನ ಪೂರ ಗೊತ್ತಾಪ. ಆರು ಓಡಿ ಪೋಪಿರ್ ದಾದ ಮನ್ಪೂರು ಪೂರ ಗೊತ್ತಾಪುನಿರೆ ಗತೆ. Okay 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 okay. Srinath Ronaldo ಪನೊಂದುಲ್ಲೆ. ಬಲೆ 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 ಮಾತೆರ್ಲ ಬಲೆ. ನಮ್ಮ ಲೈವ್ ಬತ್ತದು ಲೈಕ್ ಕೊರಂದಕು ಲೈಕ್ ಕೊರ್ಲಿ. ಅಂಚೆನೆ ಏರ್ ಮಾತ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಾರ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬೊಕ್ಕ ಯಾನ್ ಲವ್ ಮನ್ಪಂದಿನನೇ ಎಡ್ಡೆ ಆಂಡ್. ಕರೆಂಟ್ ಇಜ್ಜಿ, ಇನ್ವರ್ಟರ್ಲ ಚೇಂಜ್ ಚಾರ್ಜ್ ಖಾಲಿ ಪಂಡ. ಯಾನ್ ಲವ್ ಮನ್ಪಂದಿನ ಎಡ್ಡೆ ಆಂಡ್. ಹೌದದೇ, ಲವ್ ಮನ್ಪಂದಿನ ಎಡ್ಡೆ ಆಂಡ್. ಯಾನ್ ಲವ್ ಮನ್ಪಂದಿನ ಎಡ್ಡೆ ಆಂಡ್. ದಾದನ ಮಿಸ್ಟೇಕ್ ಆಂಡ್ ಟೈಪಿಂಗ್ ಗೊತ್ತುಜ್ಜಿ. ಲೈವ್ ಆ, okay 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 okay. Live ಮನ್ಪಂದಿನ ಎಡ್ಡೆ and. Okay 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 okay. Preethi love ಲೈವ್ಗೆ ಲೈಕ್ ಕೊಡಿ ಬಂದು. Thank you so much. Srinath love ಆಗಿ ತಪ್ಪು ತಪ್ಪು ಇಜ್ಜಿ. ಅವು love live live. Okay okay, ಅವು ಲೈವ್ ಪ್ರೀತಿ. Okay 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 okay. ಪ್ರೀತಿ ಲವ್ ಮೋಕೆದ ಸಿಂಗಾರಿ ಉಂತುದೆ ವಯ್ಯಾರಿ ವಣದುಲ್ಲೇರೆ. ಪದ್ಯ ಬೋಡ ಆತದ ಅದೇ ಈರು ಡ ಪಂಡಿನ ಪದ್ಯ. ಮೋಕೆದ ಸಿಂಗಾರಿ ಉಂತುದೆ ವಯ್ಯಾರಿ ಯಾನೆ ಮೂಲು ಕಾತಂದುಲ್ಲೆ ಮದತೆ ಪೋಪನ ಓ ಪೊನ್ನೆ ನಿನ್ನ ಓನೆ ತೂದು ಯಾನು ಸೋತೆನ. ದಾದ ಕಜಿಪ್ಪು ಪೇಣಂದುಲ್ಲೆರ್. ಎಂಕ್ ಕಜಿಪ್ಪು ಕೋರಿ ಕೋರಿ ಬೊಕ್ಕ egg fry Andhra style. Love and ಸೈಯಡ್ ಕರ್ಮ ಹೆಂಗ್ ಗೊತ್ತಾಂಡ ಅವು ಮಿಸ್ಟೇಕ್ ಅಂದ್. ಆಂಡ ಲೈವ್ ಒಂದು ಮಂಡೆಗೆ ಬತ್ತಿಜಿ ಎಂಕ್ ಪಕ್ಕ. ಒಂಜಿ ಡ್ಯಾನ್ಸ್ ಮನ್ಪುಲೆ ಒಂದೊಂದು. ಓ ಡ್ಯಾನ್ಸ್ ಮಲ್ತನ ನಿಕುಲು ಇತ್ತಿನಕುಲ 14 ಜನ ಬಲಿಪುವರ ಅಂದ್. ಎಂಕ ಡ್ಯಾನ್ಸ್ ಪೂರ ಗೊತ್ತುಜ್ಜಿ. ಲೈವ್ ಆಂಡ ಯಾನ್ ಮದ್ಮೆದಲ್ ಪೂರ ಡ್ಯಾನ್ಸ್ ಮನ್ಪುವೆ ಗೊತ್ತಿತ್ತಿನಾತ್. ಅವು ಅವು ಮದ್ಮೆಡ್ ಮಾತ್ರ ಎಂಚ ಮನ್ಪುಜಿ. ಲೈವ್ ಆಂಡಲ ಆವೊಲಿ. ಲವ್ ಬೊರ್ಚಿ ರಂಜು. ಸಂಪತ್ತನ್ನೆ ಫ್ರೀ ಲಪ್ಪು ಪನ ಫ್ರೀ ಲವ್ ಪನೊಂದುಲ್ಲೆರ್. ಶ್ರೀನಾಥ್ ನಮ್ಮ ಚಾನೆಲ್ಡ್ ಲವ್ತ ಬಗ್ಗೆ ಪಾತೆರ ಇಜ್ಜತೆ ಇಂದು. ಇಜ್ಜಿಜ್ಜಿ, ಅವು ಬಂಡ ಲವ್ತ ಬಗ್ಗೆ ಪಾತೆರ ಇಜ್ಜಿ. ಇಂದು ಜಸ್ಟ್ ಆರೊಂಜಿ ಬೈ ಮಿಸ್ಟೇಕ್ ಟೈಪ್ ಮಂತಿನೇನು ಪಾತೆರೊಲಿ. ಐಟ್ ದಾಲ ಪ್ರಾಬ್ಲಮ್ ಇಜ್ಜಿ. ಅವು ಆಂಡ ಅಡೆ ಎಂಡ್ ಪನ್ಪುಗ. ಲವ್ ಕ್ಯಾನ್ಸಲ್. ಪ್ರೀತಿ ಸಂಪು ಪನೊಂದುಲ್ಲೆರ್. ಸಂಪತ್ತನ್ನೆ ನೈಟ್ ಲವ್ ಮಲ್ಪುಲೆ, ಲೈವ್ ಮಲ್ಪೊಡ್ಚಿ. ಹಾಂ, ನೈಟ್ ಲೈವ್ ಮಲ್ಪುಲೆ ಬನ್ನಿ. ಓಕೆ ಓಕೆ ಓಕೆ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾರೆಲ್ಲ ಇದ್ದೀರಾ ಲೈಕ್ ಕೊಟ್ಟು ಸಾಪ ಸಹಕಾರ ಮಾಡಿ. ಹಾಗೇನೆ ಮಿಸ್ಟೇಕ್ ಆಯ್ನಿ ಶ್ರೀನಾಥ್ ಪನೊಂದುಲ್ಲೆ. ಅಂದಂದಿಯ ಮಿಸ್ಟೇಕ್ ಆಯ್ನಿ ಮಿಸ್ಟೇಕ್ ಅಂಚ ಆಪುಣಪ್ಪ ಮಿಸ್ಟೇಕ್ ಅವರವರ ಅತ್ತ. ಅವು ಯಾನ್ ಮುರಾಣಿ ಅರೆಗೆ ಬಂದಿತ್ತೆ. ಆರು ಒಂಜಿ ಐತ ಬಗ್ಗೆ ಪಾತೆರಿಯರಿ. ಯಾನ್ ಪಂಡೆ ಐತ ಪುರ ವಿಷಯ ಬೊಡ್ಚಿ ನಮ್ಮ ಲೈವ್ ಪಂಡೆ. ಪಂಡ ಅವು ಜೋಕುಲು ಪುರ ಒಪ್ಪುವೆರ್. ಅಕ್ಲೆನ ಎದುರು ಪಾತೆರ ಎಡ್ಡೆ ಆಪುಜಿ ಕೆಲವು ಜನ ಜೋಕುಲು ನಮ್ಮ ತೂಪೆರ್. ಪಂಡ ಎನ್ನ ಮಗಲ್ನ ಫ್ರೆಂಡ್ಸ್ನಕುಲು ಬೊಕ್ಕ ಬಾಕಿದಕುಲು ಪುರ ಎಲ್ಲೆಲ್ಲೆ ಪ್ರಾಯದಕುಲು ಪುರ ತೂಪೆರತೆ. ಸೊ ಅಕಲೆ ಎದುರು ಪುರ ಪಾತೆರ ಬೊಡ್ಚಿ ಬಂದೆ ಯಾನ್ ಪಂದಿತ್ತೆ. ಸೊ ಐಕ ಯಾರು ಪಂಡಿ ಅವೇ. ಸಂಪು ಎಂತವ ಅಂದ್ ಕೇನೊಂದುಲ್ಲೆರ್. ಪೊಕ್ಕಡೆ ವಾಲಿಬಾಲ್ ಆರ್ ಕರೆಕ್ಟ್ ಕ್ರಿಕೆಟ್ ಅಂದ್ ಪನೊಂದುಲ್ಲೆರ್. Of course cricket, I like cricket. Okay, ಎನ್ನ ಪ್ರಶ್ನೆ ಬರ್ಪುಣಿತೆ ನಿಕ್ಲ ಆನಗ ಯಾನ್ ಬರ್ಪುಣು. ಅಣ್ಣ ಒಂದೇಟ್ ಕೇಂದು ಕೇಂದು ಇನಿ ಪೂರ ಮಲ್ಲ ಮಲ್ಲ ಪ್ರಶ್ನೆ ಬರೋದು ಮಾರ್ರೆ. ಏರ್ ಮಾತ ಎನ್ನ ವೀಡಿಯೋ ತುಯ್ಯರ ಅವು ಪಲ್ನೆ. ಸುರುಕು ಒಂಜಿ ಆಟದ ವೀಡಿಯೋ ಪಾಡ್ದೆ ಎರಡಲ ತುಯ್ಯರ. ಪ್ಲೀಸ್ ಸಪೋರ್ಟ್ ಮನ್ಪುಲೆ ತೂದು. ಯಾಕಡೆ ಮೇರ್ ಒಂಜಿ ಚಾನೆಲ್ದಾರು ಓ ಮಲ್ನಾಡು ವಾಸುಜಯ ಅಂದ್ ಆರು ಲೈವ್ ಡೇ ಎನ್ನ ವೀಡಿಯೋನು ತೂದು ಸಪೋರ್ಟ್ ಮಂತೇರು. ಪಂಡ ಪಂಡೇರಿ ಯಾನ್ ಇರ್ನ ಒಂಜಿ ವೀಡಿಯೋ ಚಾಲು ದೀಪ ಲೈಕ್ ಕೊರ್ಪೆ ಅಂದ್. ಎನ್ನ ಲೈವ್ ಆವಂದಿನ ಸ್ಟೋರಿ ಇಂದ್ ಪನೊಂದುಲ್ಲೆರ್. ಓ ಅಂದೆ, ಓಕೆ ಓಕೆ, ಅಂದೆ. ಇರ್ನ ಲೈವ್ ಪಂಡ ಬಾರಿ ಫೇಮಸ್ ಅತೆ. ಎಂಕಲಕನ ಪ್ರೀತಿ ವ್ಲಾಗ್ ಒವ್ವ ಒವ್ವ ಸಪೋರ್ಟ್ ಐಡಿ ಬರ್ಪ ಪಂದಿಜ್ಜಿ ಅಂಚ ಎಕಡೆ ಅರ್ನೇಟ್ ಒಂಜಿತ್ತಿನತೆ the end ಇಂದ್ ಇಂಗ್ಲೀಷ್ದ. ಅಯ್ಯೋ ದೇವರೇ, ಎಡ್ಡೆ ಆಪುಂಡಿ, ಟೈಮ್ ಪಾಸ್ ಆಪುಂಡು. ನಮ್ಮ ಒರಾಣಿ ಗಿಡಪ್ಪರೆ ಬಲ್ಲಿ ದಯಮಂಡ ಅಕ್ಲು ಮೆಸೇಜ್ ಪಾಡೊಂದೇ ಪೋಯಿರತೆ. ಸೊ ಅವು ನಂಗೆ ಹೆಲ್ಪ್ ಆಪುಂಡು. ಡಬ್ಲ್ಯೂ ಎಚ್ಗೆ ಫೇಮಸ್ ಅಜ್ಜಿ ಕುಡು ಪನೊಂದುಲ್ಲೆರ್. ಬಿಎಂಎಚ್ಎಸ್ ವಾಸುಜ ಸಿಸ್ಟರ್ ಎಡ್ಡೆ ಸಪೋರ್ಟರ್ ಪನೊಂದುಲ್ಲೆ. ಅಂದ್ ಅಂದಿ, ಆರ್ ಎಡ್ಡೆ ಸಪೋರ್ಟ್ ಮಲ್ತೇರು ಎಂಕ್ಲ. ಸಂಪತ್ತನ್ನಿ ಸೆಡ್ ಹಾಯ್ ಪನೊಂದುಲ್ಲೆರ್. ಬೊಕ್ಕ ಶ್ರೀನಾಥ್ ಮೂಲು ಜೋಕುಲು ಉಲ್ಲೇರ ಅಂಚ. ಹಾಂ, ಜೋಕುಲು ಉಲ್ಲೇರ ಅಂದಂದಿ. ಆ್ಯಕ್ಚುಲಿ ಎನ್ನ ಕಸಿನ್ ಬ್ರದರ್ನ ಜೋಕುಲು ಬರ್ಪೇರು, ಬೊಕ್ಕ ಎನ್ನ ಮಗಲು ಉಲ್ಲಲು, ಎನ್ನ ಬೊಕ್ಕೊಂಜಿ ಸಿಸ್ಟರ್ನ ಜೋಕುಲು ಬರ್ಪೇರು. ಅಕುಲು ಪೂರ ಸಪೋರ್ಟ್ ಮನ್ಪೇರು ಬರ್ಪೇರು. ಪಂಡ ಯಾನ್ ಪನ್ಪೇತೆ ಅಕಲ್ಡ ಬಲೆ ಇಂದ್. ಸೊ ಅಂಚ ಕಾಂಡೆ ಒರ್ತಿ ಆ ಪೂರ್ಣಿಮಾ ರೋಹಿತ್ ಬರ್ಪೇರು. ಅವಳ ಎಲ್ಲಿಯ ಏಳನೇ ಕ್ಲಾಸ್ದಲ್ಲ ಅಲ್. ಸೊ ಜೋಕುಲು ಪೂರ ಉಪ್ಪುನಗ ನಮ್ಮ ಅಂಚಿನ ಬೊರ್ಚಿ ಬಂದು ಬಂತೀನಿ. ಬೊಕ್ಕ ದಾಲ ಬೇಜಾರಿಜ್ಜಾವೆ ಅಂಚ ದಾಲತ್ತು. ಅಕುಲು ಮಲ್ಲಾಯಿ ಬೊಕ್ಕ ಅಕುಲು ಪಾತೆರಡು ನಮ್ಮ ಒಟ್ಟಿಗೆ. ಬೊಕ್ಕಡೆ ದಾಯ ನಮ್ಮ ಮಕ್ಳು ಇನ್ನೊಂದು ಮನ್ಪುನು ಐಕ್ ನಮ್ಮ ಜೋಕುಲು ಪೂರ ಸಪೋರ್ಟ್ ಮನ್ಪೆರೆ ಬರ್ಪ ಅಂತ ಅಂಚಾದ್. ನನ್ನ ಚೂರು ರಕ್ಷೆ ಸಪೋರ್ಟ್ ಪೋಪೆ, ಮೂಲು ಕರೆಂಟ್ ಇಜ್ಜಿ ಪನೊಂದುಲ್ಲೆರ್. ಓಕೆ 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 ಪ್ರೀತಿ ಅಕ್ಕ, ನೋ ಪ್ರಾಬ್ಲಮ್. ಬೊಕ್ಕ ಟೈಮ್ ಇತ್ತನ ಬಲ್ಲೆ, ಎಂಕ್ಲು ಉಪ್ಪು ಅವೇ. ಸಂಪತ್ತನ್ನೇ ರೋಮಿ ಉಂಡಿ ಅವು ಬತ್ತದ ತಿಂಡದ ಎತ್ತದಾಣಲೆ. ಅಲ್ಲಿ ಜೈದೀನಿ ಕಾರ್ದಲ್ಪ. ಅವು ಹೊರ ಪಿದೆ ಪೋದು ಬರ್ಪುಂಡತೆ. ಈಗ ಬಚ್ಚುಂಡು, ಬಚ್ಚಿದು ಅವು ಸೋಕು ನಿದ್ರೆ ಆಪುಂಡು. ಅವು ಮಸ್ತ್ ನಿದ್ರೆದ ನಾಯಿ. ಅಂಚ ಉನ್ಪಿನಿ ತಿನ್ಪಿನಿ ಜೆಪ್ಪುನು, ಜಾಸ್ತಿ ಜೆಪ್ಪುನು. ಐತ ಟೈಮ್ ಅನ್ನ ಗೊತ್ತಾಪುಂಡು, ಪಿದೆ ಪೋಪಿನ ಉಲಾಯಿ ಬರ್ಪಿನ ಪೂರ. ಬಾಯ್ ಆಲ್ ಪ್ರೀತಿ ಅಕ್ಕ, thank you. ಮಾತೆಲ್ಲ ಪ್ರೀತಿ ಅಕ್ಕಗ್ ಗುಡ್ ನೈಟ್ ಸಪೋರ್ಟ್ ಪನ್ಪ್ಲೆ. ಸಾರಿ, ಇಂದು ಬನ್ನಿ ನಮ್ಮ ಶುಭರಾತ್ರಿ ಇಂದು ಬನ್ನಿ ಎಲ್ಲ. ಬಲೆ ಪ್ರೀತಿ ಅಕ್ಕ, ಡೈಲಿ ಬಲೆ, ಒಂಚೂರು ಸಪೋರ್ಟ್ ಪನ್ಪರೆ ಎಂಕ್ಲೆಗ್. ಬಿಎಂಎಚ್ ಇರೇ ರೇಟ್ಲ ರಡ್ಡ್ ಮೂಜಿ ಮೊಬೈಲ್ ಇತ್ತುಂಡ ವಾಸುಜ ಸಿಸ್ಟರ್ ಅಕ್ಕಗ್ ಸಪೋರ್ಟ್ ಮನ್ಪುಲೆ. ಯಾನ್ ಖಂಡಿತ ಮನ್ಪೆ. ಎಂಡ ಉಂಡು, ಯಾನ್ ನಾಲ್ ಉಂಡು, ಎಂಡ ನಾಲ್ ಐಡಿ ಉಂಡು, ಅವೆ ಯಾನ್ ಮನ್ಪೆ. ಬೊಕ್ಕ ನಾರಾಯಣ ಕುಲ ಬಾಯ್ ಪ್ರೀತಿ ಅಕ್ಕ ಪನೊಂದುಲ್ಲೆರ್. ಬೊಕ್ಕ ಬಾಯ್ ಶುಭರಾತ್ರಿ ಅಕ್ಕ. ಸಂಪು ದಾದ ಅಂಡ ಪನೊಂದುಲ್ಲೆರ್. ನಾರಾಯಣ ಕುಲಾಲ್ ಶುಭರಾತ್ರಿ. ಸುಬ್ರಹ್ಮಣ್ಯ ಆಡಿಗ ಬತ್ತೀರ. ಆಯ್ ಸುಬ್ರಹ್ಮಣ್ಯ ಅನ್ನ, ಹೇಗಿದ್ದೀರಿ? ಚೆನ್ನಾಗಿದ್ದೀರಾ? ದನಿಕ್ಲೆಗ್ ಸೊಲ್ಮೇಲ್ ಪನೊಂದುಲ್ಲೆರ್. ಇರೆಗ್ಲಾ ಸೊಲ್ಮೇಲ್. ದನಿಕುಲು ತಪ್ಪ ಎಂಕುಲು ಖಾಲಿ ಒಂಜಿ ಯೂಟ್ಯೂಬ್ ಬಂಗ ಬರಂದುಲ್ಲ ಆತೆ, ದನಿಕುಲು ಇಜ್ಜಿ. ಸೊ ಇರು ನವೀನ್ ಸೊಲ್ಮೇಲ್ ಪನ್ನೆ, thanks. ಮನಸ್ಸು ಆಂಡೆ ಏಕೇನುಳ್ಳಿ ಇಜ್ಜಿ ನನ ಆವಡೆ ಮನಸ್ಸು. ಯಾನಿತ್ತ ಲೈವ್ ಒಂಚೂರು ಅಂಚಿಂಚಿ ಮಂತ್ ಉನಸ್ ಮನ್ಪೊಡು ಆಪುಂಡು. ಒಂಚೂರು ಬೇಗ ಕುಲ್ಲೆರ ಜನ ಇನಿ ಬೇಗ ಆತೆ. ಇಜಿನ ಮನಸ್ಸು ಮಂತು ಕುಲ್ಲುವೆ ಬಾಕಿ ದಿನ ಪೂರ. ಇನಿ ಬೇಗ ಆತೆ, ಅಂಚೆ ಬೇಗ ಕುಲ್ಲಿಯೆ. ಓ ಮೊಬೈಲ್ ಶೂಟ್ ಮಲ್ಪುನಿ ಇರು ಕೆಂಡರಿ. ಎನ್ನ ಐಫೋನ್ ಉಂಡಿ ಮೊಬೈಲ್ ಶೂಟ್ ಮನ್ಪೆರೆ. Bill all good bye all, good night all ಪಂಡೆರು. ಮನಸಾಂಡಿ ಇರ್ನ ಮನಸಾಂಡಿ ಸುಬ್ರಹ್ಮಣ್ಯನ್ನ. ಲೈಕ್ ಕೊರಿ ಯಾರು ಒಂಜಿ ಲೈಕ್ ಕೊರ್ ಜಡ ಒಂಜಿ ಲೈಕ್ ಕೊರ್ಲೆ ಅವೇ. Thank you. Hi ಸಂಪು ಪನೊಂದುಲ್ಲೆರ್ ಪ್ರೀತಿ. ಸುಬ್ರಹ್ಮಣ್ಯ ಅಂದ್ ಅಂದ ಕೇಂಡರು. ಓಕೆ, ಎಂಚಿನ ಶೂಟಿಂಗ್ ಎಡ್ಡೆ ಆಪುಂಡ ಸುದೀಪ್? ಕ್ಲಾರಿಟಿ ಪೂರ ಎಡ್ಡೆ ಉಂಡತ್ತೆ? ಇನ್ನಿತ ಆಟದ ತುಯ್ಯಾರ ವಿಡಿಯೋ? ಅವು 5x zoom ಬಂದಿನಿ ನಾನು. India lead by 50 runs. Thank you so much ವೀರ್ನ score ಅಪ್ಡೇಟ್ಗಳಾವೆ. Wicket ಆತೈತೆ ನಾಳೆತೆ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. 34 ಲೈಕ್ ಆಗಿದೆ, 50 ಲೈಕ್ ಮಾಡೋಣ ಇವತ್ತು. ಇವತ್ತೊಂದು ಟಾರ್ಗೆಟ್ ಇಡೋಣ ನಾವು, 50 ಲೈಕ್ ಇದ್ದು. ಈಗ ನಾವು ಲಚ್ಚನ್ನನ್ನು ಕರೆಯಬೇಕಾಗ್ತದೆ 50 ಲೈಕ್ ಮಾಡಲಿಕ್ಕೆ. ಸುಬ್ರಹ್ಮಣ್ಯನ ಹೇಗಿದ್ದೀರಿ? ಮತ್ತು ನಿಮ್ಮ ಇರ್ನ ವಿಶೇಷದಾದ ಪಲ್ಯ ಒಂಚೂರು ಊರು ಅಲ್ಪ ಇರ್ನ ಕೋಟೆ ಪಂತರ್ಡ. ಓಕೆ, ಇಜ್ಜಿನ ಮಲ್ಲೆಜ್ಜಿ ಅವೇ ಪಲ್ನೆ ಅಂದೆ. ನಾಳೆ ವಿಕೆಟ್. ಓಕೆ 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 ಸುಬ್ರಹ್ಮಣ್ಯನೇ ನಮ್ಮ ಆಂಡ್ ಪುಲಾವ್ ಸಲಾಡ್ ತಿನ್ನಿ. ಓ ಅಂದೆ, very good pulao. Okay Subrahmanya shock ಮಂತೊಂದುಲ್ಲೆರ್. ಕೋಡೆ ಪಂತೆ ಇನಿ ಮರತಾರ. ಅದೇ ಎಂಕೊಂಚೂರು ನೆನಪು ಶಕ್ತಿ ಒಂಚೂರು ಕಮ್ಮಿ ಅಂಚಾದೆ. ಸಂಪತ್ತನ್ನೇ ಉಡುಪಿ ಉಡುಪಿ. ಓಕೆ ಓಕೆ ಎಂಚ ಚೂರು ಮಂಡೆ ಪುಡಾವುಂಡು ಬೊಕ್ಕ ಬರ್ಪೆ. ಆವ ಆವಿ ಎನ್ನ ಪಾತ್ರೆಗೆ ಮಂಡೆ ಪುಡಾಯಿಜಿನಲ್ಲ ಪುಡಾವ ಅಂದ್. ನಿಕುಲು ಪಲ್ನೇವೆ ಫಾಸ್ಟ್ ಆಪುಂಡಂತೆ ಸ್ಲೋ ಮನ್ಪು. ಸ್ಲೋ ಬೋರ್ಡ್ ಅಂಡ ಸ್ಲೋ ಪಲ್ನೇವೆ. ಅವು ಮೆಸೇಜ್ ಫಾಸ್ಟ್ ಬಂದಾಗ ಒಂಚೂರು ಎಕ್ಸೈಟೆಡ್, ಫಾಸ್ಟ್ ಪಾತಿರ್ದು ಪೋಪುಂಡು. ಬೊಕ್ಕ ಬಲೆ ಮಾತ್ರ ಅವ ಉಪ್ಪು ಎಂಕುಲು ರಂಜಿತ್ ಅನ್ನೆ ಪೂರ ಬರ್ಪೇರು. ಇನಿ ಗುರುಪ್ರದೇನೆ ಬೈಜರು ದಾನೆ ಗೊತ್ತಿಜ್ಜಿ, ಕಾಣೆ ಬೈದೇರು. ಬನ್ನಿ ಬನ್ನಿ ಜನರೇ, ಎಲ್ಲರೂ ಎಲ್ಲಿ ಹೋದ್ರಿ? ಊಟಕ್ಕೆ ಹೋಗಿದ್ದೀರಾ? ನಾನು ಸಹ ಊಟ ಬಟ್ಟಲಿಗೆ ಹಾಕೊಂಡು ಬರಬೇಕಾ ಅಂತ. ಜಡೇಜ 80, ವಾಷಿಂಗ್ಟನ್ 70. ಹಾಂ, ಕಂಗ್ರ್ಯಾಚುಲೇಷನ್. ಅಜ್ಜಿ ಇಜ್ಜಿ ಅವತ್ತು ಎನ್ನ ಪ್ರಾಬ್ಲಮ್. ಹಾಂ ಓಕೆ, ಇರೆಗ್ ಅಡೆ ಅವ್ಳು ಗೊಬ್ಬುದತೆ. ಓಕೆ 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 ಗೊಬ್ಬುದು ಬೊಬ್ಬೆ ಬಾರ್ದು ಕಲ್ಕದು ಪುರಾತೆ. Okay okay okay. ಅತ್ತ ಅವಲ ಪಲ್ನೇವೆ ಯಾನಲ್ಲ ಮೆಲಾನೆ ಪಾತ್ರೆ ಮೆಲಾನೆ ಪಾತ್ರೆ ಎಂಕ ಅವು ಅಭ್ಯಾಸ ಅದು ಪೋತುನು ಅಂತೆ ಫಾಸ್ಟ್ ಪೋಪುಂಡು ಏಪಲ. ಯಾನ್ ಕಂಟ್ರೋಲ್ ಅನ್ಪು ಅಂತೆ ಮೆಲ್ಲ ಪಾತೆರೊಡು ಮೆಲಾನೆ ಪಾತೆರ್ಗಂದು ಒಂಜಿ ರೆಡ್ ಲೈನ್ ಮೆಲಾನೆ ಪಾತೆರು ಬೊಕ್ಕ ಮರತು ಪೋಪುಂಡು ಕೂಡ ಜೋರು ಜಾಸ್ತಿ ಪಾತೆರ ಪೋಪುಂಡು ಫಾಸ್ಟ್ ಅಂಚ. ಸೀದಾ ಪಲ್ನೆ ಇಂಕ ದಾಲ ಪ್ರಾಬ್ಲಮ್ ಇಜ್ಜಿ. ಏರಂಡಲ ಅಂಚಿನ ನಿಕ್ಲೆಗ್ ಒಂಚೂರು ತೋಜಿಂದಂಡ ಯಾನಂತ ಸ್ಲೋ ಮನ್ಪುವೆ. ಎಲ್ಲಿ ಹೋದ್ರೆಲ್ಲ ರೆಗ್ಯುಲರ್ ನಮ್ಮ ಕಸ್ಟಮರ್ ಎಲ್ಲ ಎಲ್ಲಿ ಹೋಗಿದ್ದಾರೆ? ಯಾರು ಬರುವುದಿಲ್ಲ. यार बात कर रहे डिस्टर्ब होता है, अंदर बात करो यार, अंदर बैठ के बात करो, मुश्किल नहीं। ये साउंड ज़्यादा आएगा तुमको। इज्जी ಅವಳು ಚೇರ್ भी है ना, उधर चेयर भी है। ಜಡೇಜ 80 ವರ್ಷ. ಓಕೆ ಇಜ್ಜಿ ಅವು ಅತ್ತೇನ ಪ್ರಾಬ್ಲಮ್. ಓಕೆ ಓಕೆ ದಾದಾ ಪರ್ಪಿನಿ ಚಾ ಚನ ನಿದ್ರೆ ಬರ್ಪುಂಡ ಅಂದ್ ಚಾ ನಾತತಿ ನೀರು ಬರ್ಪಿನಿ ಬೆಚ್ಚ ನೀರು ಬರ್ಪಿನಿ ಅನ್ನು ಒಲ್ಲೆರ್ ಪೂರ ಬೇಗ ಬಲೆ ಪಂಡ ಅಂದಿ ಅಕುಲು ಪೂರ ಓಡೆ ಪೋಯೆರ್ ಮಾರ್ರೆ. ಏರ್ಲ ತೊಜ್ಜೆರ್ ಮಾಮು ತ್ರಿಶಾಲ ಇಜ್ಜಲ್ ಸರಿತಾಲ ಇಜ್ಜಲ್ ಎಲ್ಲಿ ಹೋಗಿರಿ ಎಲ್ಲ? ಮೊಕ್ಲು ಒಂಜಿ ಪದ್ಯ ಪಂಡ ಲೆಪ್ಪೊಡ ಅಂದ್ ಮಾರ್ರೆ. ಉಲ್ಲ ಪಂಡೊಂದುಲ್ಲೆರ್ ನಿಕುಲು ಎತ್ತಿ ಜಂಡ ಬರ್ಪುಜರತ ದಾದೆ ಇಂಚಿನ ನಿಕುಲು ಎಂಕ್ ಸಪೋರ್ಟ್ ಮನ್ಪೆರೆ ಇಜ್ಜ. 3 ಸಾವಿರ 4 ಸಾವಿರ ಆಯರೆ ಈತ್ ಬಂಗ ಬರಂದುಲ್ಲ. ಎಂಕುಲು 4 ಸಾವಿರ ಆಯ್ ಬೊಕ್ಕ ಉಂಡತ ನಿಕ್ಲೆನ್ ಏರನ್ ಎಂಕುಲು ಲೆಪ್ಪುಜ. ಎಂಕುಲು ಲೈವ್ ಬತ್ತುಪ್ಪು ನಿಕ್ಲೆ ಬರ್ರೆ ಅತ್ತನ ಬಲ್ಲೆ ಸಪೋರ್ಟ್ ಮನ್ಪುಲೆ ಅವ. ನಿಮ್ಮ ಪ್ರೀತಿಯ ಬತ್ತೆರು. ಓ thank you. ನಿಮ್ಮನ್ನು ನಾನು ಎಷ್ಟು ಸಮಯದಿಂದ ಹುಡುಕ್ತಾ ಇದ್ದೆ. ಭಾರಿ ಕಷ್ಟ ನೀರಿನ ನಾಡ್ರೆ ಎಂಕ್ ಇತ್ತಲ ನಲ್ಲ ತಿಕ್ಕದಿ ಜಂಕಿರ್ನ ಮೆಸೇಜ್. ಊಟ ಆಯ್ತಾ ಬ್ರದರ್ ಕೇಂಡೇರು. ಊಟ ಆಯಿತು. ಲೈಕ್ ಡನ್ ಬಂಡೇರು. Okay, thank you so much. Like ಕೊಡಿ, ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿದ್ದೀರಿ ಅಂತ ಹೇಳಿದ್ರಿ ನೀವು. ನನಗೆ ಸಿಗಲಿಲ್ಲ, ನಿಮ್ಮ ಕಾಮೆಂಟ್ ಸಿಗಲಿಲ್ಲ. ಬೇರೆ ಐಡಿಯಲ್ಲಿ ಮಾಡಿದರೆ ನಮಗೆ ತಿಳಿಸಿ ಯಾವ ಐಡಿಯಲ್ಲಿ ಮಾಡಿದ್ರಿ ಅಂತ. ನೀವಂತ ನಮಗೆ ಗೊತ್ತಾಗಬೇಕಲ್ಲ, ಅದಕ್ಕೋಸ್ಕರ. ಸೊ ನಿಮ್ಮ ಒಂದು ಪಾರಿವಾಳ ಅಂತ ಬರೆದರೆ ಸಾಕು ನಮಗೆ ಕಾಮೆಂಟಲ್ಲಿ, ಅವಾಗ ಗೊತ್ತಾಗ್ತದೆ. ಗೊತ್ತಾಪುಂಡು ಅವೇ ತುಳುತಾರತೆ ಇರು. ಓಕೆ ಓಕೆ ಶೈ ಬತ್ತೇರು ಬಂದಲೇರು ಶೈಯ ಅವು ಶಾಯಿ ಯಾನು ಉಳ್ಳೆ ತೂವೊಂದು. ಓ ಅಂದ ಅಂಚ ತೂವೊಂದಿತ್ತಂಡ ಆಪುಜಪ್ಪ ಮೆಸೇಜ್ ಮಾಡೋಡು. ಯಾನು ಮ್ಯಾನ್ ಫಿಶ್ ಪೋದು ಬತ್ತೀನಿ. ಓ ಅಂದ okay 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 man fish ಎಂಚಿನ ಆರ್ ಎಕಡ್ ದಾಲಜ್ಜಿ ಮಾರೆ. ಜನಲ ಪಾತೆರುಲ್ಲಜ್ಜಿ ದಾಲಜ್ಜಿ ಖಾಲಿ ಒಂಜಿ ಗೋಡೆ ಅಂತ ಒಂಜಿ ಪದ್ದೀತೇರು. ಎಂಕುಲೆ ಪೋದು ಮೆಸೇಜ್ ಪಾಡೊಂದಿತ್ತ ಯಾನ್ ಭಾಗ್ಯಕ್ಕ ಬೊಕ್ಕ ಶ್ರೀನಾಥ್ ಬತ್ತೇರು. ಬೊಕ್ಕ ಎಂಕು ಮೆರ್ನ ಲೈವ್ ಬರ್ರೆತ್ತನ ಬೊಕ್ಕ ಯಾನ್ ಬತ್ತೆ ಬೊಕ್ಕ ಬತ್ತೇರಾರು. ಶ್ರೀನಾಥ್ ಅಂದೇ ಬಣ್ಣದುಲ್ಲೇರು. ದಾದ ಬೇಲೆ ಮಲ್ಪುನ ಆಂಡ್ ಪನ್ನು ದಾರ ಈರು ದಾದ ಮಲ್ ದಾದ ಬೇಲೆ ಮಲ್ಪುನ ಅಂದು ಪಂಡರ ಈರು. ಯಾನ್ ಇರೇಗ್ ಪಂತಿ ಜಾಂದಿಯ ಯಾನು ಎಲ್ಲಿ ಒಂಜಿ ಆಫೀಸ್ ವರ್ಕ್ ಮಂತೊಂದುಲ್ಲೆ ದುಬೈಡ್. ಶ್ರೀನಾಥ್ ಅಂದೆ ಏಕೆಂದರೆ ಸುಬ್ರಹ್ಮಣ್ಯ ದಾದ ಬೇಲೆ. ಓಕೆ ಓಕೆ ಅವೇ ಆಫೀಸ್ ವರ್ಕ್ ಎಲ್ಲಿ ಒಂಜಿ ಆಫೀಸ್ ವರ್ಕ್ ಕ್ಲರ್ಕ್ ಕ್ಲರ್ಕ್ ಅಂಚ. ನಾರಾಯಣ ಕುಲಾಲ್ ಜನ ಇಜ್ಜೇರಿ 35 ಲೈಕ್ ಆರೆಗ್ ಪಣೊಂದುಲ್ಲೆರ್. ಅಂದೆ 35 ಲೈಕ್ ಆಂಡ. Okay okay thank you so much. Nikhil ಬತ್ತೀರ hi ಪಣೊಂದುಲ್ಲೆರ್. ಹಾಯ್ ನಿಖಿಲ್. ಶ್ರೀನಾಥ ನಂದ ಕೇಂಡಿರು. ಶಾಂತಕ್ಕ ಸಂಪು ಇರೆನ ಜತಕ ಬಾರಿ ತೂಪರತೆ ಪಣೊಂದುಲ್ಲೆರ್. ಜಾತಕ ಇಜ್ಜಿ ಅರೆಗ್ ಪಾಪ ತರೆ ಬೇನೆಗೆ ಒಂಚೂರು. ಸೊ ಬೊಕ್ಕ ಬರ್ಪೆ ಬಂಡೇರು ಶಾಂತಕ್ಕ. ಅರು ರಡ್ಡ್ ಮೀದು ಪೂರ ವನಸ್ ಮಂತ್ ಬರ್ಪೇರ ಅಂದ್. ಒಂಜಿ ಪದ್ಯ ಪಲ್ನಿ ನಿಖಿಲ್ ಪಣೊಂದುಲ್ಲೆರ್. ಪದ್ಯ ಓ ಪದ್ಯ ಪನೊಡು ನಿಕ್ಲೆಗ್? ಮೋಕೆದ ಸಿಂಗಾರಿ ಯಾವ ತುಳು ಪದ್ಯ ಅತ್ತ ಕನ್ನಡ ಪದ್ಯ ಬೋಡ? ಸುಲಭದ ಕಷ್ಟದ ಪುರ ಗೊತ್ತು ಜೆಂಕ್. ಅತ್ತಂಡ ದಾನೆ ಪೊನ್ನೆ ಬೋಡ, ಅತ್ತಂಡ ಕಾನದ ಕಡಲಿಗೆ ಬೋಡ, ಅತ್ತಂಡ ಕೋಡಗನ ಕೋಳಿ ನಿಂಗುತ್ತ ಉಪ್ರ ಪೋಡ ಪಂತೇನೆ ಕಡಲ ಇಜ್ಜೆನ ನೆನಪು ಇಜ್ಜಾಂಡ್ ಪನೊಂದುಲ್ಲೆರ್. ಓ ಅಂದೆ ರಂಜಿತ್ ಸಂಪತ್ ಭಾಗ್ಯಕನ ಮಾತ ಅಲ್ಪನೆ ಉಲ್ಲೆರ್. ಓ ಅಂದೆ ಓಕೆ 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 ಮಲ್ಲೇಜ್ ಮಲ್ಲೇಜ್ ಅಕುಲು ಬರ್ಪೇರು ಬೊಕ್ಕ. ನಾ ಇತ್ತೆ ದಾನ ಆಕು ಆರ್ ನೆನಪೇರು ನವೀನ ಅಣ್ಣೆ ಕಡಪುರ್ನೆ ದಾನ ಮೇರೆನ್ ತುಯ್ಯರೆ ಅಂದ್. ಸೂಪರ್ ಪನೊಂದುಲ್ಲೆರ್. Thank you ಪ್ರೀತಿ ಅಕ್ಕ. ಪಾರಿವಾಳ ಸುಬ್ರಹ್ಮಣ್ಯ ಅಡಿಗ ನಮ್ಮನೆನ ಆಫೀಸ್ ಬೇತೆಗಳೇನ ಅಂದ್ಕೇಂಡೇರು. ನಮ್ಮನೇನ ಮಂಡ ಎಂಕಲ್ನ ಬ್ರದರ್ನ ಕಂಪನಿ ಐತ ಆಫೀಸ್ ರೆಪ್ಪುನಿ ಅಂದ. ತುಳುತ್ತ ಪದ್ಯ ಪನ್ನೆ ಪಂಡೇರು. ಓಕೆ, ತುಳುತ್ತ ಪದ್ಯ ಅಂಡ ಮೋಕೆದ ಸಿಂಗಾರಿ ಪನಂದೆ ಸಮಯ ಅಂಡ ಅವು ಪನ್ಪೆ. ಇರ್ನ ಬಗ್ಗೆ ದಾದಾಂಡಲ ಪನೊಂತೆರಿಗೆ ಯಾನು ಅಪಗ ಅಪಗನೆ ಪೋಯೆಗೆ ಅಂದ. ಎನ್ನ ಬಗ್ಗೆ ದಾದ ಪನ್ವೇರು? ಆರಿನಿ ಪೂರ ಬತ್ತ ಸಪೋರ್ಟ್ ಮಲ್ತೇರಂದು ಪನ್ವೇರು. ಬೊಕ್ಕದಾಲ ಪಣಯೆರು ಮನ್ ಫಿಶ್ಗಳ ಪೋದಿತ್ತೆ ಆನೆ ಕಡೆ ಸಪೋರ್ಟ್ ಮಂತಿತ್ತೆ. ಮಸ್ತ್ ಮೆಸೇಜ್ ಪಾಡ್ದೆ ಅಂಡ ಲಾರಿ ಇತ್ತಿಜೆರ್ ಲೈವ್ ಬೊಕ್ಕ ಬತ್ತಿನಾರು. ಶ್ರೀನಾಥ್ ಅಲ್ಪ ಉಲ್ಲೇರು ಅಂದ್ ಅಂದ ಶ್ರೀನಾಥ್ ಅಡೇಟ ಪೋತೇರ ಅಂದ್ ಪೋಡ್ ಪೋಡ್ ಮಲ್ಲೆಜ ಅವು ಮಾತೆರ್ಗಳ ಸಪೋರ್ಟ್ ಮನ್ಪೊಡಾರು. ಬೊಕ್ಕದಾದ ಅನ್ಕೊಂಡು ಲೈಕ್ ಕೊಡ್ದು ಬತ್ತಿನ. ಬರೋಡು ಬರೋಡು ಮಾತೆಲ್ಲ ನಮ್ಮ ಒಂಜೆ ಮಾತೆಲ್ಲ. ಸೊ ಒಂಜಿ ನಿಮಿಷ ಪೋದು ಅಕ್ಲೆಗಳ ಸಪೋರ್ಟ್ ಮಂತ್ ಬತ್ತಂಡ ಅಕ್ಲೆಲ್ಲ ಖುಷಿ ಆಪುಂಡು. ಹಾಯ್, ನಿಮ್ಮ ಪಾರಿವಾಳಕ್ಕ ಪಡೊಂದುಲ್ಲೆರ್. ನಮ್ಮ ಪಾರಿವಾಳಕ್ಕ. ಓಕೆ, ಲೈವ್ ಎಂಚ ಮನ್ಪುನಿ ಇಂದಕ್ಕೆ ಏನೊಂದುಲ್ಲೆರ್. ಲೈವ್ ಎಂಚ ಮಲ್ಪುನಿ, ಲೈವ್ ಪಂಚ ಮಲ್ಪುನಿ ಪಂಡ ಇರು ಎಂಚಿನ ಕ್ವಶನ್ ಕೇನೊಂದುಲ್ಲಾರ್ ಪಂಡ? ಓ ಸಾರಿ, ಅಂದು ನಮ್ಮ ಚಾನೆಲ್ ಮನ್ಪುವರ ಇರು? ಚಾನೆಲ್ ಉಂಡೆ ಇರ್ನ? ಚಾನೆಲ್ ಇತ್ತುಂದಂಡ 50 ಸಬ್ಸ್ಕ್ರೈಬರ್ ಆವಡು. ಬೊಕ್ಕ ದಾಲ ಕಾಪಿರೈಟ್ ಬತ್ತುಪ್ಪೆರ ಬಲ್ಲಿ, ಲೈವ್ಗ್ ಸ್ಟ್ರೈಕ್ ಬತ್ತುಪ್ಪೆರ ಬಲ್ಲಿ. ಬೊಕ್ಕ ಒಂಜಿ ದಿನ ಇರು ಅಪ್ಲೈ ಮನ್ಪೊಡು ಲೈವ್ಗ್. ಮನದಾನಿ ಆನ್ ಉಂದು ಆಪುಂಡು, ಆಕ್ಟಿವೇಟ್ ಆಪುಂಡು. ಐದು ಬೊಕ್ಕ ಇರೆ ಲೈವ್ ಬರೋಡಿ ನಮ್ಮೊಟ್ಟಿಗೆ ಬೋಡಂಡ. ಇರೆಗ್ ಕೊಲಬರೇಟ್ ಮಂತದ ಲೈವ್ ಮನ್ಪೊಲಿ ಗೊತ್ತಿಜ್ಜಿಂಡ ಸುರುಟ್ಟು. ಸೊ ಈರು ಚಾನೆಲ್ ಮಲ್ತದಾಡ ಪಲ್ನೆ, ಚಾನೆಲ್ ಇತ್ತಂದಂಡ ನಮ್ಮ ಕೊಲಬರೇಟ್ ಮನ್ಪೊಲಿ. ಯಾನು ಖಾಲಿ ಹಾಯ್ ಮಂತೀನಿ ಮಲ್ಲೆಜ್ಜಪ್ಪ ಪೋಡಿ. ಮಾತೆರ್ಗಳ ಹೆಲ್ಪ್ ಮನ್ಪೊಡು. ನಮಕ್ ಬೇಲೆ ಉಂಡ, ನಮಲ ಬರ್ಪ ಬೇಲೆಗ್. ನಮ್ಮ ಅಂಚಿನ ಬೇಲೆದಲ ಇಜ್ಜಿ ದನಿ. ಈರು ದಾದಕ್ಕೆ ನಾಡೊಂದುಲ್ಲರು? ಅವು ಪೂರ ಅಂಚ ಇಂಟರ್ನೆಟ್ ನಮ್ಮ ವೆಬ್ಸೈಟ್ ಪೂರ ಸರ್ಚ್ ಮಂತ್ ಬತ್ತನೆ ಎಡ್ಡೆ ದುಬೈಗ್. ಇಜ್ಜಿಂಡ ಅವರ ಮಂಗೆ ಆಪಿನ ಚಾನ್ಸ್ ಉಪ್ಪುಂಡು, ಪೂರ ಪ್ರಾಬ್ಲಮ್ ಉಪ್ಪುಂಡು. ನಿಮ್ಮ ಪ್ರೀತಿಯ ಪಾರಿವಾಳ ಸೂಪರ್ ಪನೊಂದುಲ್ಲೆರ್. Thank you. Okay, ಯಾನೊಂಜಿ ಪದ್ಯ ಪನ್ಪೆ. ಆರೊಂಜಿ ತುಳು ಪದ್ಯ ಕೇಂಡಿರು, ಪದ್ಯ ಪನೊಂದು ಬರ್ಪೆ. ನಿಕುಲು ಹತ್ತೆಂಟು ಮೆಸೇಜ್ ಪಾಡ್ಲೆ. ಮೋಕೆದ ಸಿಂಗಾರಿ ಉಂತುದೆ ವೈಯಾರಿ, ಮೋಕೆದ ಸಿಂಗಾರಿ ಉಂತುದೆ ವೈಯಾರಿ, ಯಾನೆ ಮೂಲು ಕಾತೊಂದುಲ್ಲೆ ಮದತೆ ಪೋಪನ, ಓ ಪೊನ್ನೆಯನ್ನ ಮೋನೆ ತೂದು ದಾಯೆ ಕೋಪನ. ಮೋಕೆದ ಸಿಂಗಾರಿ ಉಂತುದೆ ವೈಯಾರಿ, ಜಾಜಿ ಪೂತರೇಟ್ ದೀದ್ ಓಡೆ ಪೋಪದೆ, ಆಜಿ ಮೂಜಿ ಅಜ್ಜ ದಿಂಡದಾನೆ ಸೋಕುದೆ, ನಾಚಿಕೇಡ ಮೋನೆ ನಿನ್ನ ಕಂತ ದಾನೆದೆ, ಓಲು ತೂದು ಓಲು ಪೋಪ ಸ್ವರ್ಗ ಮೂಲೆದೆ, ಓಲು ತೂದು ಓಲು ಪೋಪ ಸ್ವರ್ಗ ಮೂಲೆದೆ, ಮೋಕೆದ ಸಿಂಗಾರಿ ಉಂತುದೆ ವೈಯಾರಿ, ನೀಲಿ ಕನ್ನ ತೂದು ನಿನ್ನ ಪೊರ್ಲು ಪನ್ಪೆರೆ, ಆಳು ಪೊಣ್ಣು ಏರು ಪಂದು ಎನಡಕೇನ್ವೆರೆ, ಊರು ಪೂರಕೇನೊಂದುಂಡು ಕೈನು ಪತ್ತೆರೆ, ಭಾಗ್ಯವಂತೆ ರಿಯಯಾನ್ ಮದಿಮೆ ಆವೆರೆ, ಭಾಗ್ಯವಂತೆ ಒರಿಯಯಾನ್ ಮದಿಮೆ ಆವೆರೆ, ಮೋಕೆದ ಸಿಂಗಾರಿ ಉಂತುದೆ ವೈಯಾರಿ. Thank you so much. Support message ಬೈದನಂತೆ. Super ಬಣ್ಣದ. Thank you. ದಾದಾನು ಮಾಮುಗು ನಾರಾಯಣ್ ಬ್ರದರ್. ನಾನು ಅಕ್ಕ ಅಲ್ಲ, ಬ್ರದರ್ ಬಣ್ಣದಲ್ಲಿ. ಓ ಹೌದಾ? ಓಕೆ ಕೆ. ಪಾರಿವಾಳ ಚಾನೆಲ್ ಎಂಡ ಉಂಡು, ಎಂಚ ಮಲ್ಪುನಿ ಇಂದು ಗೊತ್ತುಜ್ಜಿ. ಓ ಪಂಡ ಚಾನೆಲ್ ಮನ್ಪೆರ್ ದಾಲಜ್ಜಿ. ಇರ್ನೆತ್ತೆ ಇಂದುವೇ ಪದ ಪುದರ್ಡ್ ಚಾನೆಲ್ ದಿವೊಡುಂದುಲ್ಲರ. ಸೊ ಇಂದುವೇ ಪುದರ್ಡ್ ಮನ್ಪುಲಿ. ಚಾನೆಲ್ ದಾಲಜ್ಜಿ. ಚಾನೆಲ್ ಪೋಪಿನಿ, ಅಲ್ಪ ಒಂಚೂರು ಸೆಟ್ಟಿಂಗ್ ಉಂಡು. ಆ ಸೆಟ್ಟಿಂಗ್ ರೆಡಿ ಮನ್ಪುನು, ಸೀದಾ ವೀಡಿಯೋ ಅಪ್ಲೋಡ್ ಮನ್ಪುನು. ಒಂಜಿ ವೀಡಿಯೋ ರಡ್ಡು ವೀಡಿಯೋನಲ್ಲಿ ಅಪ್ಲೋಡ್ ಮನ್ಪೊಡು ಸುರು ಕವೆ. ಅಪ್ಲೋಡ್ ಮಂತದ್ದು ದಿನೋಲ ವೀಡಿಯೋ ಎತ್ತನ ಪಾಡೊಂದು ಪ್ಲೇ, ಶಾರ್ಟ್ಸ್ ಪಾಡೊಂದು ಪ್ಲೇ. ಬೊಕ್ಕ ಇರು ಸಬ್ಸ್ಕ್ರೈಬ್ ಮನ್ಪೆರ ಪೂರ ಇರ್ನ ಫ್ರೆಂಡ್ ಅಕ್ಲೆ ಪೂರ ಪಣ್ ಪಾಡ ಪನ್ನೆ ಅಂಚೆನೆ ಬುಡ್ಲಿ ಪನೊಚ್ಚಿ. ತನ್ನಾತಿಗೆ ಏರ್ ತೂದು ಬರ್ಪೆರ ಅವಲ ಎಡ್ಡೆಗೆ ಎಂಕುಲು ಪೂರ ಪಂಡದು ಮಂತಿನ ತನ್ನ ಬೊಕ್ಕ ತೂಪುಜೆರ್ ವೀಡಿಯೋ ಮಾತ್ರ ಅಂಚ ಮಂತಂಡ. ಅಕುಲು ಖಾಲಿ ಸಬ್ಸ್ಕ್ರೈಬ್ ಅಂತ ಉಡ್ಪೇರು, ಬೊಕ್ಕ ವೀಡಿಯೋ ಬತ್ತಿಲ್ಲ ಕಣಿ ಬುಡ್ಪೇರು. ಸಾರಿ ನವೀನ್ ಅನ್ನ ಪಂಡಿರ್ದ ಇದು ಸಾರಿ ದೆ ಗೊತ್ತಾಯ್ಚಿ. ಬಂಗ್ಲೆ ಬಂಗಾರಿ ಬಂಗ್ಲೆ ಬಂಗಾರಿ ಪಣದಲ್ಲಿ ಹೌದದು ಬಂಗ್ಲೆ ಬಂಗಾರಿ. ಪರವಾಗಿಲ್ಲ ಬಿಡಿ, ಕೆಲವೊಮ್ಮೆ ಬಾರಿ ತೊಗ್ ಗೋತಗ ಗೋತಗಲ ಪರವಾಗಿ ಬಿಡಿ, ಕೆಲವೊಂದು ಬಾರಿ ತಗು ಗೋಗಲ ತಗಲ ಅಂಡೇರಿ. ಸೂಪರ್ ಸಾಂಗ್, thank you. ನಿಮ್ಮದು ಊರು ಯಾವುದು ಬ್ರದರ್ ಕೇಂಡೇರೆ? ನಮ್ಮದು ಊರು ಪರಂಗಿಪೇಟೆ, ನಿಮ್ಮದು ಯಾವುದು? ಶ್ರೀನಾಥ ಜೈ ಮಾಮು ಪಣಂದುಲೇರೆ. ನಾರಾಯಣ ಕುಲಾಲ್ ಈ ರತ್ತಿ ನವೀನ್ ಅನ್ನಾಗ. ಓಕೆ ಓಕೆ ಓಕೆ. ಅರ್ನ ಪುದರ್ ಪಾರಿವಾಳ ಅಂತ ಪಲ್ಲೆ, ನವೀನ್ ಪಣುಚಿ ಪಾರಿವಾಳ ಪಲ್ಲೆ, ಕನ್ಫ್ಯೂಸ್ ಆಪುನು. ಪಾರಿವಾಳ ಭಂಡಾರೆ ಕಡ್ತಾಪುನು ಅಂಚಾದೆ ತಿಕ್ಕುಜಿ ಎಂಕ್ಲೆಗ್ ಮಸ್ತ್. ಬಲೆ ಬಲೆ ಫ್ರೆಂಡ್ಸ್, ಬಲೆ ಬಲೆ. ಎಲ್ಲಿ ಹೋದ್ರೆಲ್ಲ ಬಂಗ್ಲೆ ಬಂಗಾರಿ ಸಾಂಗ್ ಪಲ್ನೆ ಪ್ಲೀಸ್. ಬಂಗ್ಲೆ ಬಂಗಾರಿ ಅವು ಹೆಂಗೆ ಗೊತ್ತುಜ್ಜಿ ಅವು ಎಂಚಿನ ಬಂಗ್ಲೆ ಬಂಗಾರಿ ಅನ್ ಕೇಂದಿನ ಇಜ್ಜ ಪುದರ್ ಅಂಚ ಪೂರ ಪದ್ಯ ಗೊತ್ತುಜ್ಜೆ, ಗೊತ್ತಿತ್ತಿನ ಮಾತ್ರ ಪಣ್ಪಿನಿ ಅಂಚ. ಬೊಕ್ಕ ನಾರಾಯಣ ಪ್ರಭು ಅರೆಗೆ ಗೊತ್ತುಜ್ಜಿ ಅವು ಪಂಡೆ ಅಂದ ಹೆಂಗೆ ಗೊತ್ತುಜ್ಜಿ. ಹೊಸ ಪದ್ಯ ಪೂರ ದಾಲ ಗೊತ್ತುಜ್ಜಿ ಎಂಕಾತು, ಪರತ್ ಪದ್ಯ ಮಾತ್ರ ಅನಂಚೂರು ಗೊತ್ತುಪುನು. ಪರಂಗಿಪೇಟ ಓಲ ಅವು ಪಂಡೇರಿ. ಪರಂಗಿಪೇಟ ಮಂಡೇರಿ ಕುಡ್ಲಾರ್ದು ಬನ್ನಗ ಕುಡ್ಲ ಬೊಕ್ಕ ಪಡೀಲ್ ತಿಕ್ಕುನು, ಪಡೀಲ್ ಬೊಕ್ಕ ಕಣ್ಣೂರು ತಿಕ್ಕುನು, ಕಣ್ಣೂರು ಬೊಕ್ಕ ಅಡ್ಯಾರ್ ತಿಕ್ಕುನು, ಅಡ್ಯಾರ್ ಬೊಕ್ಕ ಪರಂಗಿಪೇಟೆ. ಕಾಜಿ ಬಂಗಾರಿಂದ್ ಆ ಗೊತ್ತುಜ್ಜಿ ಎಂಕ್. ನಿಮ್ಮ ಪ್ರೀತಿಯ ಪರಿವಾರ ಪರವಾಗಿಲ್ಲ ಬಿಡಿ ನಾರಾಯಣ ಬ್ರೋ ಪಣದೊಲ್ಲೇರು. ಐನ್ ಜನ ಉಪ್ಪುನಿ ಖಾಲಿ, ಬೇಗ ಬೇಗ ಅಂದು ಮನ್ಪುಲೆ ಯಾನ್. ಸಾರಿ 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 ಯಾನ್ ಚೂರು ಕಜಿಪು ಬೆಚ್ಚ ಮನ್ಪೆರ ಪೋಯಿನಿ. ಕಜಿಪು ಬೆಚ್ಚ ಮನ್ಪೆರ ಪೋದು ಅಲ್ಪ ದೀದ್ ಬತ್ತೆ ನಾನು ಚೂರು ಬೆಚ್ಚ ಬಕ್ಕ ಉನ್ಪಿನಿ ಸೀದಾ ಅಂದ್. Okay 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 okay, thank you. Super. ನಂದು ಆಗಿಲ್ಲ ನಾರಾಯಣ್ ಬ್ರದರ್, ಮಾಡಬೇಕು ಇವಾಗ. ಹೌದು, ನಾವು ಸಹ ಈಗಲೇ ಮಾಡುವುದು. ಇನ್ನು ಲೈವಲ್ಲಿ ಸ್ವಲ್ಪ ಸೈಡಲ್ಲಿ ಇಟ್ಟು ಊಟ ಮಾಡುವುದು. ಇವತ್ತು ಸಂಡೇ ಅಲ್ವಾ, ಸೊ ಬೇಗ ಲೈವ್ ಸ್ಟಾರ್ಟ್ ಮಾಡಿದ್ದೇವೆ, ಎಂತ ಮಾಡಲಿಕ್ಕಾಗಲ್ಲ. ಏನು ಸ್ಪೆಷಲ್ ನಿಮಗೆ ಅಂತ ಕೇಳಿದೆ. ನನಗೆ ಸ್ಪೆಷಲು ಎಗ್ ಮತ್ತು ಕೋರಿ ಒಟ್ಟಿಗೆ ಮಾಡಿದ್ದು, ನೀರುಳ್ಳಿ ಫ್ರೈ ಮಾಡಿ. ನಿಮಗೆ ಎಂತ ಸ್ಪೆಷಲ್ ಇವತ್ತು? ಅಮ್ಮ ನಮಸ್ತೆ, ಎಂಚೊಲ್ಲಾರು ಉಂಡ ಉಂಡರ ದಾದೆ ಕಜಿಪು? ಏನು ಸ್ಪೆಷಲ್ ನಿಮಗೆ? ಬನ್ನಿ ಬನ್ನಿ ಜನರೇ, ಎಲ್ಲ ಜನ ಕಮ್ಮಿ ಆಗಿದ್ದಾರೆ ಯಾಕೆ? ಎಲ್ಲೋದರು ಯಾರು ಇಲ್ಲವಲ್ಲ ಯಾಕೆ? ಯಾಕೆ ಹೀಗಾಯಿತು? ನಾನು ಕಾನೇನು ಪ್ರೀತಿ ಮನದಲ್ಲಿ ಏನೋ ಮೂಡಿತು. ಕಂಚಿನಲ್ಲಿ ಮನೋನಿದೆಯೋ ಲಾಲ. ಲಾ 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 ಲಾ. ಶ್ರೀನಾಥ್ ಹಾಯ್ ಪಣೋದಿಲ್ಲ. Hi Srinath, thank you so much supporting ಮಾಡೋದಕ್ಕೆ. ಮತ್ತೆ ಹೇಗಿದ್ದೀರಾ? ಏರ್ಲ ಆತೆ ಶ್ರೀನಾ, ಈರ್ಲ ಆತೆ ಶ್ರೀನಾಥ್ ಪಂಡೇರು. ಮಾಮು ಡಬ್ಬಲ್ ಆ್ಯಕ್ಟಿಂಗ್ ಪಣೋದಿಲ್ಲ ಪಂಡ. ಎಲ್ಲ ಎಲ್ಲಿ ಇದ್ದೀರಾ ಎಲ್ಲರೂ ಪಣೋದಿಲ್ಲ. ಆ ಎಲ್ಲಿದ್ದೀರಾ ಎಲ್ಲರೂ? ಬನ್ನಿ ಬನ್ನಿ, ನಮ್ಮ ಲೈವ್ಗೆ ಬನ್ನಿ. ನಿಮ್ಮ ಪ್ರೀತಿಯ ಸೂಪರ್ ಸಪೋರ್ಟ್ ಅಂತ ಹೇಳ್ತಿದ್ದಾರೆ. Thank you so much support ಮಾಡೋದಕ್ಕೆ. ನೀವು ಬರ್ತೀರಂತ ಬಂದದ್ದು ನಮಗೆ ತುಂಬ ಖುಷಿಯಾಗಿದೆ. ಡೈಲಿ ನಮ್ಮ 8:30ಯಿಂದ 11ರವರೆಗೆ ಲೈವ್ ಇರ್ತದೆ. ನಮಗೆ ಬಂದು ಸಪೋರ್ಟ್ ಮಾಡಿ. If possible ನಿಮ್ಮ ಹತ್ರ ಟೈಮ್ ಇದ್ದರೆ ಬಂದು ಸಪೋರ್ಟ್ ಮಾಡಿ. ಇಲ್ಲಾಂದರೆ ಒಂದು ಒಂದು 2 ನಿಮಿಷ, 3 ನಿಮಿಷ ಬಂದು ಒಂದು ಲೈಕ್ ಕೊಟ್ಟು ಒಂದೆರಡು ಹಾಯ್ ಹಲೋ ಹೇಳಿ ಹೋಗ್ಬೋದು, ತೊಂದರೆ ಇಲ್ಲ. ಸೊ ನಾವೆಲ್ಲ ಸೇರಿ ನಮ್ಮ ಯೂಟ್ಯೂಬ್ ಜರ್ನಿಯನ್ನೆಲ್ಲ ಮುಂದೆ ಕೊಂಡೋಗೋಣ. 1000 ಸಬ್ಸ್ಕ್ರೈಬರ್ ಆಗಲಿಕ್ಕೆ ಇನ್ನೊಂದು ಎಷ್ಟು ಬೇಕು? ಸ್ವಲ್ಪ ಒಂದು ನೂರೇ 100 ಬೇಕು. ಸೊ ಅದು 100 ಆದಮೇಲೆ ನಮಗೆ ಸಬ್ಸ್ಕ್ರೈಬರ್ದು ಜಾಸ್ತಿ ಟೆನ್ಷನ್ ಇಲ್ಲ, ಸಿಕ್ಕಿದಷ್ಟು ಬರಲಿ ಅಂತ ಇರ್ತದೆ ಅಷ್ಟೇ. ಅಲ್ಪ ಬರ್ತ್ಡೇ ಪಂಡು ಬತ್ತೀನಿ. ಓ ಅಂದ, ಓಕೆ ಓಕೆ. ಇಲ್ಲ ಅಲ್ಪ ಉಲ್ಲಾರು. ಓಕೆ ಶ್ರೀನಾಥ್ ಸರೆಗ್ ನಾ ಬೇಜಾರು ಆಪುಂಡತ ಅಂದ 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 ಅಂತ. ವೀಡಿಯೋ ಒಂತೆ ಗ್ಲಿಚ್ ಉಂಡು ಮಾತೆರೆಗ್ಲ ಆಪುಂಡ ಅಂಚ. ವೀಡಿಯೋ ಒಂತೆ ಗ್ಲಿಚ್ ಉಂಡು ಮಾತೆರೆಗ್ಲ ಆಪುಂಡ ಅಂಚ. ಏರ್ನ ಎನ್ನ ವೀಡಿಯೋನಾ? ಆ ಏ ಗ್ಲಿಚ್ ಉಂಡು ಪಂಡ ಪಂದುಂಡ ಶೇಕ್ ಆಪುಂಡ. ಇಜ್ಜಪ್ಪ, ಯಾನ್ ತೂವೊಂದುಲ್ಲೆ ಒಂಜೆಟ್ಟು ಸರಿ ಉಂಡು. ಸಾರಿ ಬ್ರದರ್, ಏನು ಪನೊಂದುಲ್ಲೆ. ಓಕೆ, thank you ಅನ್ನ ಬತ್ತಿನ ಕವೆ ಬತ್ತದ ಸಪೋರ್ಟ್ ಮಂತಿನಕ್ಕೆ thank you so much. ಎಲ್ಲೇ ಬಲ್ಲೆ ಟೈಮ್ ಇತ್ತು 8:30ಗೆ. ಸೂಪರ್ ಸೂಪರ್ ಪನ್ನೊಂದು ಸಪೋರ್ಟ್ ಮಾಡೋದಿಲ್ಲ. Thank you so much support ಮಾಡೋದಕ್ಕೆ. ಎಕ್ಕಡೆ ಗ್ಲಿಚ್ ಆಯ್ತು? ಅವು ಯಾನ್ ಪಂದ್ಯ ಆಯ್ತು ಅಂಚಾದ ಅಂದು. ಅವು ಪಂದನಾಗ ಒಂತ ಗ್ಲಿಚ್ ಆಪುಂಡು. ಓಕೆ, ಆ್ಯಕ್ಚುಲಿ ಯಾನ್ಲ ಒಂಜಿ ಇಂದೆಟ್ ತೂವೊಂದು ಉಪ್ಪು ಆಯ್ತಾ. ಸೊ ಎಂಕ್ ಗೊತ್ತಾಪುಂಡು ಅವು ದಾಲ ಪ್ರಾಬ್ಲಮ್ ಇತ್ತಂಡ. ಐಕ್ ಮಾಡೋದ್ರೆ ತೂಪಿನಿ ಯಾನ್. ಚೂರು ಬೇಲೆ ಉಂಡು. Okay okay okay, no problem. ಈರ್ ಬೇಲೆ ಆದು ಬಣ್ಣಗಲ ಎಂಕುಲು ಕುಲ್ದುಪ್ಪು ಅವರವರ ತೂಪಡ್ಡ ಬರ್ಪಡ್ಡ. ಬನ್ನಿ ಬನ್ನಿ ಜನರೇ, ಮೂರೇ ಮಂದಿ ಇರುವುದು. ಓ, ನನ್ನ ಕಜಿಪು ಬೆಚ್ಚ ಆಗ್ತದೆ ನೋಡ್ತು. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾರೆಲ್ಲ ಇದ್ದೀರಾ ಬಂದು ನಮಗೆ ಒಂದು ಲೈಕ್ ಮಾಡಿ ಸಪೋರ್ಟ್ ಮಾಡಿ. ಹಾಗೇನೆ ಕರೆಂಚಿಂಡ ಅನ್ನ ಇಜ್ಜಿಜ್ಜಪ್ಪ, ಯಾನು ಸ್ಲೋ ದೀದ್ ಬೈದೀನಿ, ಮಸ್ತ್ ಸ್ಲೋ ದೀತೆ. ಹೆಂಗೆ ಗೊತ್ತುಂಡವು ಈತ ಪೊರ್ತಾಗುಂಡು. ಶಾಂತಕ್ಕ ಬತ್ತಿರ್ಪಿರ. Thank you so much ಶಾಂತಕ್ಕ. ಬಲೆ ಬಲೆ ಏರ್ ಲಜ್ಜೆ ಮೂಲು ಒಂದು ಜನ ಕಮ್ಮಿ ಆತಿರು ಪಂಡ. ಇನ್ನು ಐತಾರತ್ತೆ ಮಾತಿರಲ್ಲ ರಾತ್ರಿ ಲೈವ್ ಅಂತಂಡ ಬಂಗ ಆಪುನಂತೆ. ಪ್ರವೀಣ ಓಕೆ ಬ್ರದರ್ ಬಾಯ್ ಪಡೋದು. Thank you so much ಪಾರಿವಾಳ. ನಾಳೆ ಬನ್ನಿ 8:30ಗೆ ಆಯಿತಾ, ಟೈಮ್ ಇದ್ದರೆ. ಸಪೋರ್ಟ್ ಮಾಡಿದ್ದಕ್ಕೆ ತುಂಬ ಧನ್ಯವಾದಗಳು. ಹಾಗೆ ಸಬ್ಸ್ಕ್ರೈಬ್ ಮಾಡಿದ್ದಕ್ಕೆ ನಮಗೆ ಸಹ ಸಹಕಾರ ಮಾಡಿ ಯಾವಾಗಲೂ ನಮ್ಮ ಮೋನೋ ಆಗಲಿಕ್ಕೆ. ನಾರಾಯಣ ಕುಲಾಲು ಇಜ್ಜಿ ಇಜ್ಜಿ ಎನ್ನ ಆಂಡು ಬಂದರೆ ಶ್ರೀ ಶ್ರೀ ಶಾಂತಕ್ಕ ಬಂಡೇರು. ಶಾಂತಕ್ಕ ಲೈಕ್ ಕೊಡಿ, ಲೈಕ್ ಕೊಡಿ ಎಲ್ಲರೂ, ಸಬ್ಸ್ಕ್ರೈಬ್ ಮಾಡಿ. ಹಾಗೇನೆ ದಾದಿ ಸ್ಪೆಷಲ್ಗೆ ಏನಂದ್ರೆ ಏನು ಪಟ್ ಏರು ಎಂಕ ಅಕ್ರೇಗ ಎಂಕ ಕೋರಿಲ್ಲ ತೆತ್ತಿಲ್ಲ ಫ್ರೈ ಅವ ತೆತ್ತಿ ಬೇಯ್ಪದ್ ಬಾರ್ದಿನಿ, ಕೋರಿ ಬೇಯ್ಪದ್ಲ ಅವು ರಡ್ಲ ಬೇಯ್ಪದಿನಿ ಬಜ್ಜಿ ತಿನ್ರೆ ಆಪುಂಡತ. ಓಕೆ ಓಕೆ, ಬನ್ನಿ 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 ಜನರೇ. ಪಿದಾಯ್ತು ಏರಂಡ ಇಜ್ಜಾತ ಇದೆ ದಾಲ ತೋಜಿ ಕತ್ತಲೆ ಬೆ ಭಜನೆ ಬೇಯ್ಪ ದಿನ ಬೇಯ್ಪ ದಿನ ಅಂದಂದು. ನಾನು ಬಂದ್ ಮಾತು ಬರ್ತಾವ. ಫುಡ್ ಕೊಡ್ತು ನೀ ಫುಡ್ ಮಾಡಿಲ್ಲ ಪೋ ನಿನ್ನ ಫುಡ್ ತಿನ್ಕೋ ರೋಮಿ ಕೊರ್ಪಿಲ್ಲ. ಪೋ, ನಿಕ್ಕೊರ್ ಪೂಜೆ ಅಂತಲ್ಲ ಪೋಯಿ ದಾದ ನಿನ್ನ ಫುಡ್ ತಿನ್, ಪೋ ಪೋ, ನಿನ್ನ ಫುಡ್ ತಿನ್ನು. ಪಾರ್ ಬರ್ಪಿನಿ. ಓ ಏರ್ ಲಜ್ಜಿರ ಮಾರೆ. ಯಾನು ಬಂದು ಬಂದು ಒಣಸು ಅನ್ಕೊಂಡೆ ಅಂದದ ಅಂಗಡಿ ಬಂದು ಬಂದು ಬಾಗಿಲು ಬಾರ್ದು. ಎಲ್ಲಿರುವೆ? ಯಾರಿದ್ದಾರೆ? ಬನ್ನಿ ಬನ್ನಿ ಬನ್ನಿ, ನಾವು ಊಟ ಮಾಡಲಿಕ್ಕೆ ಬಂದೆ. ಶಾಂತ ಕೊಳ್ಳೇರು. ಓಕೆ, ಕೆಸರಡು ಗೊಬ್ಬುದು ಆಂಡಿಗೇನ ಸಂಪಣ್ಣನ ಬಂಡೇರು. ಹಾಯ್ ಜೀವನ್ ನನ್ನ ಎಂಚೊಲ್ಲರು. ಹಾಯ್ ಹಲ್ವಿನ್ ವ್ಲಾಗ್ಸ್, ನಮಸ್ತೆ. ಎಂಚೊಲ್ಲರು? ಆಂಡೆ ವನಸು ವನಸು ಆತಿಜಿ. ವನಸು ಜಸ್ಟ್ ಪತ್ತೊಂಬತ್ತೆ. ನಾನು ಸೈಡ್ ಮೇಲೆ ಮೆಲ್ಲ ನೋಡು ಒಂದು ಚುಚೂರು. ಶ್ರೀನಾಥ್ ರೋಮಿಗೆ ಪೋಡಿಗೆ ಪೋಡಿಗೆ ಪೆಡಿಗೆ ತಿನ್ನೆ ಅವು ಪಾಡ್ನ ತಿನ್ಪುನೇಜಿ. ನಮ್ಮ ಮನಸ್ಸೇ ಕಾಸೆ ಆಪುನೈಕ್ ಅಂಚ ಮನಸಾತಿಜಿ ಜೀವನ ನನ್ನ ಆವಡು. Welcome to live Alvin vlogs, welcome to live Jeevan. ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪುಲೆ ರಡ್ಡ್ ಜನ. Thank you so much. ಬೊಕ್ಕ ಎಂಚೊಲ್ಲರು ನಿಕಲ್? ಆಂಡ ಡ್ಯೂಟಿ ಪುರ ಇನಿ ಡ್ಯೂಟಿ ಇತ್ತಂಡೆ ಅಲ್ವಿನ್. ಬೊಕ್ಕ ವನಸಾಂಡೆ ದಾದಾ ಕಜಿಪು ಪಾರ್ಟಿಯ ಸ್ಪೆಷಲ್? ಇನಿ ಸ್ಪೆಷಲ್ ಉಂಡದಲ್ಲ, ಪಾರ್ಟಿ ಉಂಡ ಅತ್ತು ನಾರ್ಮಲಿ? ಅಲ್ವಿನ ನೀರಿನ ಫ್ಯಾಮಿಲಿ ಉಂಡೆ ದುಬೈಡ್. ನಮ್ಮ ಕುರು ನಮ್ಮ ಕೂ ಪನೊಂದುಲ್ಲೆರ್. ಹೂ ಶ್ರೀನಾಥ್ ಮಾಮುನ ಕೋಪ ಇರೆಡ ಅಂದ್ ಪನೊಂದುಲ್ಲೆರ್. ನಾರಾಯಣ ಕುಲಾಲ್ ಪಿದಯಿ ತೂಪಾಲೆ ಪನೊಂದುಲ್ಲೆರ್. ಪಿದಯಿ ತೂಪಾವಳಿ ಅಂದ್ ಅಂಡಲ ಇತ್ತೆ ಆತ್ ಅಲ್ಪದಲಕ ಸೀನ್ ಇಜ್ಜಿ ಮುಲ್ಪ. ಬಾಕಿ ದೆಪ್ಪರ ಓಕೆ. ಯಾನ್ ಒಂಚೂರು ಪಿದಯಿ ದೀದ್ ನಿಕ್ಲೆ ಪಾತೆರೊಂದುಪ್ಪೆ, ಒಣಸ್ ಮನ್ಪೆ, ಅಪಗ ಸರಿ ಆಪುಂಡದ. ಪಿದಯಿ ದೀದ್ ಒಣಸ್ ಮನ್ಪುವೆ, ಅಪಗ ನಿಕ್ಲೆಗ್ ಒಂದು ಸರಿ ಆಪುಂಡು. ಕುಲೆ ಕುಲೆ ಕುಲ ತುಯರ್ ತಿಕ್ಕ ನಿಕ್ಲೆಗ್. ಈ ದೀಪ ದೀತೇರಿ ಇಂದಿಲ್ಲ ಅಲ್ಲ, ದೀಪ ದೀತೀನಿ. ಬೊರ್ಚಪ್ಪ, ಮೊಬೈಲ್ ತಿರ್ತುಂಡ ಕೂಡ ಒಂಜಿ ಬಂಗ ಚೈತ ಕಾರ್ ಸರ್ತ ಮಂತ ದಿಕ್ಕ. ಸಿಗ್ನಲ್ ಗಾಡಿ ಪೂರ ಪೋಪಿನ ತೂಲೆ. ಗಾಡಿದ ನಂಬರ್ ಪ್ಲೇಟ್ ತೋಜಿನ. ವಾವ್ ವಾವ್, ದುಬೈ ಪನೊಂದುಲ್ಲೆರ್ ನಾರಾಯಣ್ ಶ್ರೀನಾಥ್. ಸಂಪದನೆ ಬರ್ತಾರೆ. ಆಯ್ ಸಂಪದನ ಯಾನ್ ರಡ್ಡ್ ವನಸ್ ಮಂತೊಂದುಲ್ಲೆ. ಅಂಚ ನಿಕ್ಲೆ ದುಬೈ ತೋಜ್ ಪಂದುಲ್ಲೆ. ಬುರ್ಜ್ ಖಲೀಫಾ ಅಂಚಿದ ಸೈಡ್, ಇಂಚಿದ ಸೈಡ್ ಆತು. ಮೂನ್ ತೂಜುಂಡು ನಿಕ್ಲೆ, ಮೂನ್ ಮೂನ್ ಅಲೆ. ಆ ಮೂನು. ಹಾ ಚಂದ್ರ ಶಾಂತಕ್ಕ ಉಳ್ಳೇರಿ ಎತ್ತೆತ್ತೇರು ಬರ್ಪೆರ ಅಂದ್ ಪೋದು ಮೀನಿ. ಇತ್ತೆ ಕೇನ್ಯಾರು ಶಾಂತಕ್ಕ ಸಂಪತ್ತನ ದಾದ ಆತು ಜಾಂದ್ ಕೆಸರ್ದ ಗಂಡ. ಚಂದ್ರ ಯಾವ ಯಾವ ಬರೋದು ದಾದ? ಯಾವ ದುಬೈಯಾ? ಒಂತೆ ತೂಲೆ, ಯಾನ್ ಪಕ್ಕ ಒಣಸಂಪೆ. ಯಾಲ ಉಣ್ಪಿನಿ ಬಂದ್ರೆ ಓ ಅಂದ. ಏನನ್ನು ಬುರ್ದು ಉಣ್ಪಿನ ಇಜ್ಜಿ ಈರ್ಲ ಉಳ್ಳೆ ಎಂಚೇನಿ ತೋಂತಲಕನೆ. ಯಾರೆಲ್ಲ ಲೈವ್ಗೆ ಬಂದಿದ್ದೀರಾ, ಪ್ಲೀಸ್ ಲೈಕ್ ಕೊಡಿ, ಹಾಗೆಯೇ ಸಪೋರ್ಟ್ ಮಾಡಿ. ಲಾಲಜ್ಜಿ ಪೋ ಪುಡ್ರಿ ಪೋ. ಓಕೆ ಓಕೆ ಓಕೆ, ನಾನು ಬಂದೆ. ಸೊ ಸಾರಿ, ನಿಮ್ಮನ್ನು ಬಿಟ್ಟು ನಾನು ಊಟ ಮಾಡಿದೆ ಸ್ವಲ್ಪ. ಬೇರೆ ಏನು ಉಪಾಯ ಇಲ್ಲ ನನಗೆ, ಅದಕ್ಕೋಸ್ಕರ ನಿಮಗೆ ಒಂದು ಸಾರಿ ಹೇಳುತ್ತಾ ನಾವು ಕಂಟಿನ್ಯೂ ಮಾಡ್ತಾ ಇದ್ದೀವಿ. ಆಂಡ ಮನಸ್ಸು ಆತು ಬೇಗ ಒಂಚೂರು ಬೇಗ ಬಂತೆ ಆಂಡ ಲೈವ್ ಉಡುಪುನಾಗ ನಿಕ್ಲೆಗ್ ಬೋರ್ ಆಯ್ರ ಬಲ್ಲಿ ಅದ. ಲೈಕ್ ಬೊಕ್ಕ ಜಾಸ್ತಿ ನುಪ್ಪು ಜೊಂತೆ ನುಪ್ಪು ರಾತ್ರಿ ಕನ್ ಕತ್ತಲೆಗೆ ಒಂತೆ ಕಮ್ಮಿ ನುಪ್ಪು ಅತ ಎಂಚಾದ. ಆದರೆ ಎಲ್ಲಿದ್ದೀರಿ ಜನ ಎಲ್ಲ, ಎಲ್ಲಿದ್ದಾರೆ? ಬೇಗ ಮನ್ಪೆರೆ ಬಲ್ಲಿ ಅಂದಿ ದಾದ ಮನ್ಪು ನಾವು ಮಸ್ತ್ ಬರ್ತದೆ ತೊಂದರೆ ಆಪು ಜೊತೆ ಲೈವ್ ನಿಕ್ಲೇನು ಕುಲ್ಲದು. ಲೈವ್ ಬಂದ್ ಮಂತದ ಉಂಪಿನಂಡ ಓಕೆ, ಲೈವ್ ಬಂದ್ ಮಂತ ನಾವು ಮಸ್ತ್ ಲೇಟ್ ಆಪುಂಡು. ಬೊಕ್ಕ ಜಪ್ಪುನತೆ ಐಕ್ಯಾನು ಏಪಲೆ ಅಂದ್ರೆ 2 ಗಂಟೆ ದುಂಬು ಉಂಪೆ ಜಪ್ಪುನ ಹಿಡ್ದು. ಸೊ ಇನ್ನಿತ್ತೆ ಎನ್ಮರೆ ಕೊಂಡೈತೆ. ಸೊ ನನ್ನ 10 ಗಂಟೆ ಜಪ್ಪೆರ ಸರಿ ಆಪುಂಡು, 10, 10:30 ಗಂಚ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಲೈಕ್ ಕೊಡಿ. ಹಾಗೆಯೇ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಏನಾದರೂ ದಾಲೆ ಅಪ್ಪುಜಿ ಮೆಲಾನಿ ಉಣ್ಣಿ ಒಣದಲ್ಲ. ಓ ಅಂದ ನಾನು ಅಂಚ ಅಂತ. ಓಕೆ, ಬಾಕಿ ದಿನ ಪುರ ಮೆಲಾನಿ ಉನ್ಪಿನಿ ನಾನು. ಇನ್ನೊಂಜಿ ಲೈವ್ ನಡುಟ ಅಂಚಾದ. ಸಂಪದನೆ ಕೂಡ ನಾಡೋದು ಪೋಯಿರ ಅಂದಾರೆ ಶಾಂತಕ್ಕ ನಾಡೋದು ಪೋಯಿರ ಮಕ್ಕಳು ಒರಿಯರೆ ನಾಡೋದು ಪೋಪಿನ ಪ್ರಾಬ್ಲಮ್ ಅತ್ತ ಓಡೆ ಪೋಯಾರಿ. ಬಲಿ ಸಂತಕ್ಕ, ಬಲಿ ಸಂಪತನ. ಜೀವನ್ ಕುಮಾರ್ ಕ್ವಶನ್ ಪಣ್ಣದಲ್ಲಿ. ಓಕೆ, ಜುಲೈ 2025ರಲ್ಲಿ ಶಿವಮೊಗ್ಗ ಜಿಲ್ಲೆಯ ಸಾವರತಿ ನದಿಯ ಮೇಲೆ ಉದ್ಘಾಟಿಸಲಾದ ಭಾರತದ ಎರಡನೆಯ ದೀರ್ಘ ಕೇಬಲ್ ಸ್ಟೇ ಬ್ರಿಡ್ಜ್ ಯಾವುದು? ಸ್ಟೇ ಬ್ರಿಡ್ಜ್ ಯಾವುದು? ಜುಲೈ 2025ರಲ್ಲಿ ಶಿವಮೊಗ್ಗ ಜಿಲ್ಲೆಯ ಸಾವರತಿ ನದಿಯ ಮೇಲೆ ಉದ್ಘಾಟಿಸಲಾದ ಭಾರತದ ಎರಡನೆಯ ದೀರ್ಘ ಕೇಬಲ್ ಸ್ಟೇ ಬ್ರಿಡ್ಜ್ ಯಾವುದು? Stay bridge question. Gangotri ತಪ್ಪು. ಸೇತುವೆದ ಪುದರ್ ಅವೇ, ಸೇತುವೆದ ಪುದರ್. ಎಂಕ ಎಗ್ ಬಣ್ಣದಲ್ಲಿರು. ಓಕೆ, ಅಯ್ಯ, ಐತ ಪುದರ್ ಗೊತ್ತಿಜ್ಜಿ ಬಣ್ಣದಲ್ಲಿರು ಅಂದೆ. ಅದು ಸ್ಪೆಷಲ್ ಅವು. ಫಸ್ಟ್ ಪಂಡ ನಿಕ್ಲೆ ಒಂಜೊಂಜಿ ಬಂಗದ ಕ್ವಶನ್ ಕೆಂಡ ತಪ್ಪು ಉತ್ತರ ಕೊರ್ಪಾರತೆ. ಐಕ್ ಕೋರಿ ಬಣ್ಣದಲ್ಲಿರು. ಎಂಕ್ ಎಗ್ಗಲ ಕೋರಿಲ ಒಟ್ಟಿಗೆ ಮಿಕ್ಸ್ ಇತ್ತು. ಜೀವನ್ ಕೊಬ್ಬರ್ ಕ್ಲೂ ಬಣ್ಣದ. ಮುದ್ದಕ್ಕ ಬತ್ತೀರಿ. ಹಾಯ್ ಭಾಗ್ಯಶ್ರೀ ಅಕ್ಕ. ಇನಿ ಏರ್ಲ ಮಾತೆಲ್ಲ ಉಳ್ಳೇರು. ಬಲ್ಲೆ ಅವೇ ಪೋಚಿ. ಹಾಯ್, ಎಂಚ ಉಲ್ಲರು? ಸೌಖ್ಯನೆ? ವನಸಾಂಡ ಅಕ್ಕ. ಕ್ಲೂ, ಸಿಗರೇಟ್ದ ಸಿಗ ಉಂಡು. ಐಟ್ ಸಿಗರೇಟ್ದ ಸಿಗ ಉಂಡು. ತ್ರಿಷಾ ಬತ್ತಲ್ಲ. ತ್ರಿಷಾ ಓಡಿಬೋದಿತ್ತಲ್ಲ, ಓದಂತಲ್ಲ ಪರೀಕ್ಷೆನಾ? Okay okay okay. Srinatha hi. ಮುದ್ದು ಅಕ್ಕ ಮನದಲ್ಲಿರು. ಮುದ್ದಕ್ಕ ಏಕಡ್ ನಮ್ಮ ರಡೇ ಜನ ಅವಳು ಅಣ್ಣನಟ್ಟಿಗೆ ಎತ್ತಿನತೆ. ದಾದ ಮಂತಂತೇರಂದು ಗೊತ್ತಾಯ್ತದೆ. ಏಕಡ್ ಸಿಗಂದೂರು ಬಣ್ಣದಲ್ಲಿರೆ. ಕರೆಕ್ಟ್ ಆನ್ಸರ್. ಜೀವನ್ ಕುಮಾರ್ 5,000 ಗೆದ್ದಿದ್ದಾರೆ. ಹಾಗೆ ಭಾಗ್ಯಕಣ್ಣವರು ಬಂದಿದ್ದೆ, ಬಂದು ಸಪೋರ್ಟ್ ಮಾಡ್ತಾ ಇದ್ದಾರೆ. ಶ್ರೀನಾಥ್ ಸಿಗಂದೂರು ಬಣ್ಣದಲ್ಲಿರು. ಕಲಾಲೋಕ ಎನ್ನುವ ಸ್ಟಾಲ್, ಕಲಾಲೋಕ ಸ್ಟಾಲ್ ಎನ್ನುವ ಐಡಿಯಾ ಯಾವ ವಿಮಾನ ನಿಲ್ದಾಣದಲ್ಲಿ ಕಲಾ ಉತ್ಪನ್ನ ಗಂಟೆ? ಹಾಯ್ ಶ್ರೀನಾಥ್ ಅನ್ನ ಬಣ್ಣದಲ್ಲಿರು. ಸಿ ಮುದ್ದಕ್ಕ. ರೋಮಿ ಉಂಡನ್ನ ಕೆನದಲ್ಲಿರು. ರೋಮಿ, ರೋಮಿ ಓನ್ಲಿ. ಬೇರೆ ಯಾರು ರೋಮಿ? ಬೇರೆ ಯಾರು ರೋಮಿ? ರೋಮಿ, ಓ ರೋಮಿ, ಹಾಯ್ ಹಾಯ್. ಕೋರಿ ಕೊಡ್ತೇವೆ ಅಂಚ ಕೋಪಡ್ ಪೋಯನ. ಯಾನ್ ತಿನ್ಪಿನ ಕೋರಿ ಕೇಂಡೆ ಕೊರ್ಜಿ ಅಂಚ ಉಲೇ ಪೋಯನ. ರೋಮಿ, ಕಮ್ ಔಟ್. ಅಕ್ಕ ಕೇನೊಂದು ಬಲ. ಜಡೇಜಾ 100. ಓ, ಕಂಗ್ರ್ಯಾಚುಲೇಷನ್. ಎನ್ನ ವರ್ಮನ್ ಉದಯ ಕಣ್ಣರ್ನ 100 ಆಣ ದಡ್ಡ. ಜೀವನ್ ಕುಮಾರ್ ನೆಕ್ಸ್ಟ್ ಕ್ವಶನ್ ಪೆನ್ನೊಂದುಲ್ಲೇರು. ನೆಕ್ಸ್ಟ್ ಕ್ವಶನ್ ಬತ್ತೆ ಬತ್ತೆ. ಮಲ್ಲ ಮಲ್ಲ ಬರೋದುಂಡು. ನಾನು ಓದೇನೆ ಮಲ್ಲ ಬಂಗ ಒಂದುಂಡು. ರೋಮಿ ನನ್ನ ಸುರು ಸಚಿಪ ಬತ್ತೆ ಇತ್ತೆ ಲೆಪ್ಪುನಾಗ. ರೋಮಿ ಬಂದ, ರೋಮಿ ಬಂದ. ಹಾಯ್ ಮುದ್ದುಶ್ರೀ ಅಕ್ಕ, ಹೇಗಿದ್ದೀರಿ? ನಾನು ರೋಮಿ ಮಾತಾಡುವುದು. ಹಾಯ್ ರೋಮಿ. ಹಾಯ್ ಮುದ್ದುಶ್ರೀ ಅಕ್ಕ, ಹೇಗಿದ್ದೀರಿ? ನಾನು ರೋಮಿ. ಸಬ್ಸ್ಕ್ರೈಬ್ ಮಾಡಿದ್ದೀರಾ? ಲೈಕ್ ಮಾಡಿದ್ದೀರಾ ಲೈವನ್ನು? ರಂಜಿತನ್ನ ಬರ್ತೀರಾ? ರಂಜಿತನ್ನ, ರಂಜಿತನ್ನ ಪ್ರಶ್ನೆ ಕೆಲವು. ಓಕೆ, ಭಾರತದಲ್ಲಿ. ಓಕೆ, ಬಾಯ್ ಬನ್ನಿ. Bye bye, tata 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 tata. Okay, ಚೋಚಿಲೆ ಅವೇ ಚೋಚಿಲೆ. ರಂಜು ಅಣ್ಣ ಹಾಯ್ ಪಣ್ಣದಲ್ಲೇರು. ಕ್ಯೂಟ್ ಪಣ್ಣದಲ್ಲೇರು. Thank you. ನಾನು ಇನಿ ಅಂಕ ಕ್ವಿಜ್ ಬಾರಿ ಮಲ ಮಲ್ಲ ಬರೋದುಂಡು ಮಾರೆ ಪೂರ. ತೂಪೆ ಉಂತಲೆ 18. ರಂಜಿತ್ ಅಣ್ಣ ಒಂಜಿ ಪ್ರಶ್ನೆ ತಿನ್ನಕ್ಕೆ ಏನೇ ಜನಕ್ಲೆ ಬೋರ ಬಲ್ಲಿ. ಜಡೇಜನ ಫಸ್ಟ್ ಸೆಂಚುರಿ ಆಯ್ನಿ. ಗೇಟ್ದ ಮಲ್ಲ ಗೇಟ್ ಒವು? ಕಾಲ್ಗೇಟ್. ಉದ್ದಕ್ಕ ರಂಜಣ್ಣ ವನಸಾಂಡ ಕೇನಂದ್ರೆ ರಂಜಿತನ ಪಾತೆರ್ಲೆ ಒಂತೆ. ರಂಜಿತನ್ನೇ ವನಸಾಂಡ ಗುರುಡು ಮಲ್ಲ ಗುರು ಏರು ಕುಗ್ಗುರು ನಾರಾಯಣ ಕುಲಾಲ್ ಕೋಲ್ಗೇಟ್ ಪಣದುಲ್ಲೆರ್. ಸಂಜಿತನ್ನೇ ವನಸಾಂಡ್ ಎಂ ಕೆ ಮುದ್ದು ಇರ್ನ ವನಸಾಂಡೆ ಕೇನೊಂದುಲ್ಲೆರ್. ಬೊಕ್ಕ ನಾರಾಯಣ ಕುಲಾಲ್ ಗು ಸದ್ಗುರು ಪಣೊಂದುಲ್ಲೆರ್. ಅವಲ ಆಪುಂಡು ಆರ್ಲ ಮಲ್ಲ ಜನ ಆತ. ಓಕೆ, ಕನ್ನಡ ಸಾಮಾನ್ಯ ಪ್ರಶಸ್ತಿ ಇಂದು ಬತ್ತಿನ ಕೂಡ ಹೂವೇ ಮಾರೆ ಕೇಂದಿನನೇ ಬರ್ಪಿನಿ ದಾದ ಅನ್ಪೊಡು. ಕನ್ನಡ ರಾಜ್ಯೋತ್ಸವ ಯಾವ ತಿಂಗಳಲ್ಲಿ ಆಚರಿಸಲಾಗುತ್ತದೆ? ನೆನಪಿತ್ತನ ಪನ್ನೆ ಇಜ್ಜಿನ ಮಲ್ಲಜ್ಜಿ. ರಂಜಿತ್, ಬಸವಣ್ಣನ ಐಕ್ಯ ಮಂಟಪ ಎಲ್ಲಿ ಹೋಗಿದೆ ಎಂದು ಬರೆದಿದ್ದಾರೆ. ಬಸವಣ್ಣನ ಐಕ್ಯ ಮಂಟಪ ಎಲ್ಲಿದೆ? ಬಸವಣ್ಣನ ಐಕ್ಯ ಮಂಟಪ ಎಲ್ಲಿದೆ? ಸೆಪ್ಟೆಂಬರ್ 1 ಪಣದಲ್ಲಿ ಕರೆಕ್ಟ್. ತಪ್ಪು ತಪ್ಪು ಜೀವನ್, ತಪ್ಪು. ಬಸವಣ್ಣನ ಐಕ್ಯ ಮಂದಿರ ಎಲ್ಲಿದೆ? ಬಸವಣ್ಣ ಊರ್ದಾರ ಕುಡ್ಲದಾರತ. ಸೊ ಕುಡ್ಲಾಡುಪ್ಪ. November 1 is the right answer, correct answer Jeevan ಕೊಟ್ಟಿದ್ದಾರೆ. ಸೊ ಬಸವಣ್ಣನವರ ಐಕ್ಯ ಮಂದಿರ ಮಂದಿರ ಎಲ್ಲಿದೆ ಅಂತ ಹೇಳಿ ನೀವು. ಮುದ್ದು ಅಕ್ಕ ನವೆಂಬರ್ 1 ಹೇಳ್ತಿದ್ದಾರೆ. ರಂಜಿತನ ನವೆಂಬರ್ 1 ಹೇಳ್ತಿದ್ದಾರೆ. Very good, very good. ಯಾನ್ ಪಂತೆ ಪಣದಲ್ಲಿ ಜೈರ್ದುಮಾರ್ ಪಂತೇರು ಜೀವನ್ ಕುಮಾರ್. ಕೂಡಲ ಸಂಗಮ ಪಣದಲ್ಲಿ ರಂದೆ ಹೆಂಗ್ ಗೊತ್ತಿಜ್ಜವು ಸತ್ಯ. ಭಾರತ ರತ್ನ ಪ್ರಶಸ್ತಿಯನ್ನು ಪಡೆದ ಮೊದಲ ಕನ್ನಡಿಗ ಯಾರು? ಭಾರತ ರತ್ನ ಪ್ರಶಸ್ತಿಯನ್ನು ಪಡೆದ ಮೊದಲ ಕನ್ನಡಿಗ ಯಾರು? ರಂಜಿತನ್ನ ಬಸವಣ್ಣ ಕುಡ್ಲದ ರತ್ತಿ ಬ್ರೋ, ಬಿಜಾಪುರ. ಓ ಅಂದೆ, ಓಕೆ ಓಕೆ. ಎಂಕಪುರ ಬಸವಣ್ಣನ ಪುರ ಕುಡ್ಲಾಡಿ ತಕ್ಕಲು. ಗಿರೀಶ್ ಕಾರ್ನಾಡ್ ತಪ್ಪು, ಕುವೆಂಪು ತಪ್ಪು. ಎನ್ ಎಸ್ ಕೂಡಲ ಸಂಗಮ ಸರಿ ಬಂಡಿರಾ? ಓಕೆ ಓಕೆ ಓಕೆ. ಕುವೆಂಪು ತಪ್ಪು, ಶಿವರಾಮ್ ಕಾರಂತ್ ತಪ್ಪು. ಮೆರ್ನಪುದ ರಾತ್ ಸುಲಭ ಇಜ್ಜಾವೆ ಮತ್ತೆ ಬಂಗಂಡು. ಡಿ ವಿ ಜಿ ತಪ್ಪು, ದಾರಾ ಬೇಂದ್ರೆ ತಪ್ಪು. ವಾಷಿಂಗ್ಟನ್ ಅಂದ್ರೆ, ಓ ಕಂಗ್ರ್ಯಾಚುಲೇಷನ್, ಕಂಗ್ರ್ಯಾಚುಲೇಷನ್. ಇನಿ ಮಾತೆರ್ಲ ಒಂಜಿ ಇಂಡಿಯಾದ ಒಂಜಿ ರಡ್ಡ್ ಬ್ಯಾಟ್ಸ್ಮನ್ ಅಕ್ಲೆಗ್ ಸಟ್ ಸಲ್ಯೂಟ್ ಕೊರೋಡೆ. ದಾಯಪಂಡ ಅಕುಲು ನಮ್ಮ ಒಂಜಿ ಸೋಪುನೇನು ತಪ್ಪ ಉಲ್ಲೇರು. ಪೂರ ತಪ್ಪದೇರಂದು ಗೊತ್ತಿಜ್ಜಿ, ಅಂಡಲ ತಪ್ಪ ಒಂದು ಉಲ್ಲೇರು. ರಡ್ಡ್ ಜನ ಸೆಂಚುರಿ ಪಾಡಿಯರಿಗೆ. ಸೊ ಮಸ್ತ್ ಖುಷಿ. ನರಸಿಂಹಯ್ಯ ತಪ್ಪು, ಮಾಸ್ತಿ ವೆಂಕಟೇಶ್ ಅಯ್ಯಂಗಾರ್ ತಪ್ಪು. ನಾರಾಯಣ ಕುಲಾಲ್ ತೆಲ್ತೊಂದುಲ್ಲೆರ್ ಇಂಜಿನ ಸಲ್ಯೂಟಾ? Okay okay. 2011ರ ವಿಶ್ವಕಪ್ನ ವಿನ್ ಆಫ್ short run ಯಾರದ್ದು? 2011ರ ವಿಶ್ವಕಪ್ನ win of shot Mahendra Singh Dhoni. Mahendra Singh ಏರಿ ಮಾರೆ ಕ್ಯಾಚ್ ಬುಡ್ನಿ ಬೊಕ್ಕ ಫೋರ್ ಪೋಯಿನ ತಾವು. ಹಾಂ, ಧೋನಿ ಅಂದ್ ಧೋನಿ ಅದು ಕೊಡವೆ. ರಂಜು ಅಣ್ಣ ಪಣದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ನಮ್ಮ ಲೈವ್ಗೆ ಯಾರಾದರೂ ಸಬ್ಸ್ಕ್ರೈಬ್ ಲೈಕ್ ಕೊಡದಿದ್ದರೆ ಲೈಕ್ ಕೊಡಿ, ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿ. ವಾಷಿಂಗ್ಟನ್ ಸುಂದರ್ ಫಸ್ಟ್ ಸೆಂಚುರಿ ಮಾಡೋದಿಲ್ಲ ನಂದು. ಜಡೇಜನ ಫಸ್ಟೇನಾ ಅಥವಾ ರಡ್ಡೇನಾ? ಜಡೇಜ ಹಾಕದೆ ನಾನು ದುಂಬೋರತೆ. ಓಕೆ ಓಕೆ, ಆವೊಲಿ ಮಾರೆ. ರಡ್ಡೆ ಸ್ಪಿನ್ನರ್ ಅಕ್ಲು ಸೆಂಚುರಿ ಪಾಡಿಯರ್ ಪಂಡ ಶಾಕ್ ಆಪುಜ? ಮಲ್ಲ ಮಲ್ಲ ಬ್ಯಾಟ್ಸ್ಮನ್ ಅಕ್ಲು ಪೋದು ಕುಲೊಂದೇರು ಮಿತ್. ರಂಜಿತನ್ನೇ ಎಸ್ ಶ್ರೀನಾಥ್ ಕರೆಕ್ಟ್ ಆನ್ಸರ್ ಪಣೊಂದುಲ್ಲೆರ್. Okay okay, Dhoni is the right answer. Match draw ಆಂಡಾ? Okay, very good, congratulation. ಮುಪ್ಪತ್ತಾಜು. Okay okay, ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಲೈವ್ಗೆ ಲೈಕ್ ಕೊಡಿ, ಹಾಗೆಯೇ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ನಾವು ಕೇಳುವ ಸಣ್ಣ ಸಣ್ಣ ಪ್ರಶ್ನೆಗಳಿಗೆ ಉತ್ತರ ಕೊಡಿ. ಇವತ್ತಿನ ಟೆಸ್ಟ್ ಮ್ಯಾಚಲ್ಲಿ ಸೆಂಚುರಿ ಹೊಡೆದ, ಫಸ್ಟ್ ಸೆಂಚುರಿ ಹೊಡೆದ ಬ್ಯಾಟ್ಸ್ಮನ್ ಹೆಸರೇನು? ಪ್ರಶ್ನೆಗೆ, ಡೈರೆಕ್ಟ್ ಒಂದು ಪ್ರಶ್ನೆಗೆ. ಇವತ್ತಿನ ಇಂಡಿಯಾ ಇಂಗ್ಲೆಂಡ್ ಮ್ಯಾಚಲ್ಲಿ ಫಸ್ಟ್ ನಮ್ಮ ಸೆಂಚುರಿ ಹೊಡೆದ ಬ್ಯಾಟ್ಸ್ಮನ್ ಹೆಸರೇನು? ಗಿಲ್ ಪಣೊಂದುಲ್ಲೆರ್. ಗಿಲ್ ಅತ್ತಿ ಫಸ್ಟ್ ಸೆಂಚುರಿ. ಮತ್ತೆ ನಿದ್ದೆ ಮಾಡಿ ಪನೊಂದುಲ್ಲೆರ್. ಗಿಲ್ಲಿಯೇ ಪನೊಂದುಲ್ಲೆರ್. ಗಿಲ್ಲತ್ತಿ ಆಯನ ಫಸ್ಟ್ ಸೆಂಚುರಿ ಅತ್ತದ ಗಿಲ್ಲಿನ. ಫಸ್ಟ್ ಸೆಂಚುರಿ ಇಮನತ್ತೆ ಇತ್ತ ಪಂಡಿನ ಇರು ವಾಷಿಂಗ್ಟನ್ ಸುಂದರ್ನ ಪ್ರಥಮ ಸೆಂಚುರಿ ಪಂಡ ಅರೆಗಿತ್ತೆ ಗೊತ್ತಾಯ್ತು. ಆರನೇ ದಿನ ಫಸ್ಟ್ ಪಂಡ ಎಕಡೆ ಏರ್ಬಾರ್ದು ಅದೇ. Okay okay, confusion. Okay okay, no problem. ಏನಾಗಲಿ ಮುಂದೆ ಸಾಗು ನೀ, ಬಂದಂತೆಲ್ಲ ಬರಲಿ ನೋಡಲಿ. ವಾಷಿಂಗ್ಟನ್ ಒಂದು ಪಣದಲ್ಲಿ ಕರೆಕ್ಟ್. ಓಕೆ, ಮುಂದಿನ ಪ್ರಶ್ನೆ ಕೇಳಿ. ನನ್ನ ಪ್ರಶ್ನೆಗೆ ಯಾರು ಉತ್ತರ ಕೊಡಲೇ ಇಲ್ಲ. ಭಾರತ ರತ್ನ ಪ್ರಶಸ್ತಿಯನ್ನು ಪಡೆದ ಮೊದಲ ಕನ್ನಡಿಗ ಯಾರು? No one give an answer. Super song ಅನ್ನ ಇದು ಸಂಗೀತ ಪ್ರಿಯೇನ ಅಂದತೆ ಅಂತೆ. ಸೂಪರ್ ವಾಯ್ಸ್ ಅನ್ನವನು. Thank you so much. Kuvempu ಬಣ್ಣದ ತಪ್ಪು. Clue M dash. Clue ಕೊರ್ನ ಸುಲಭ ಸುಲಭ ಆಪುಂಡು ಪ್ರಶ್ನೆ. ಎಮ್ ಡ್ಯಾಶ್ 2004ರ ಅಥೆನ್ಸ್ ಒಲಿಂಪಿಕ್ಸ್ನಲ್ಲಿ ಶೂಟಿಂಗ್ನಲ್ಲಿ ಬೆಳ್ಳಿ ಪದಕ ಪಡೆದ ಭಾರತೀಯ ಯಾರು? 2004ರ 2004ರಲ್ಲಿ ಅಥೆನ್ಸ್ನಲ್ಲಿ ಬೆಳ್ಳಿ ಪದಕ, ಶೂಟಿಂಗ್ ಬೆಳ್ಳಿ ಪದಕ ಆಯ್ ಇಂಬೆ Visvesvaraya. Correct answer, correct correct. Visvesvaraya is the correct answer. ಬೆಳ್ಳಿ ಪದಕ ಇಂಬೆ ಗೆಂದಿನಿ ಆಯ್ನ ಪುದರ್ ಮಂಜುಡು ಬಾಯಿ ಬರ್ಪುಜಿ. ಬಿಂದ್ರ ಬಿಂದ್ರ ఆయన ಪುದರ್ ಬಿಂದ್ರ ಅದನ್ನ ಉಂಡು. ಎಂಚಿನ ಬಿಂದ್ರ ಅಂದು ಗೊತ್ತುಜಿ ಮಾರೆ. ರಾಜ್ ಬಿಂದ್ರನ ಅತ್ತು. ಇನ್ನು ಏತ್ ಗಂಟೆ ಮುಟ್ಟ ಲೈವ್ ಕೇಂಡೇರಿ ನಿಕ್ಲೆ? ಏತ್ ಗಂಟೆ ಉಂಟು ಕುಳ್ಳರೆ ಆಸಂಡು ಗೊತ್ತುಜಿ ಎಂಕ್. ನಾನು ನಿಕುಲು ಬನ್ನೋಡು ಸಂಪತ್ತನ್ನಿ, ಶ್ರೀನಾಥ್, ರಂಜಿತ್ ಏತ್ ಗಂಟೆ ಉಳ್ಳುವರೆ ಹತ್ತು ಕುಳ್ಳುನು. ನಮ್ಮ ಒಂಜಿ ಮೂಜಿ ಗಂಟೆ ಆಂಡಿತ್ತು ಆಲ್ರೆಡಿ. ಸೊ ನನ್ನ ನಿಕುಲು ಪನ್ಲಕ್ಕ ಬೋಡಂಡ ಕುಳ್ಳುಗ, ಇಜ್ಜಿಂಡ ಪೋಪಿನಿ. ಬೊಕ್ಕ ಒಂತೆ ಅಂಚೆನೆ ಲೈವ್ ದೀದ್ ಬಿಡ್ಬೇಕು. ಒಂಜಿ ಕಾಲು ಗಂಟೆ ಅರ್ಧ ಗಂಟೆ ತೂಯರೆ ದಾದಂಡ ಏರ ಬರ್ಪೇರ ಅಂದ್ ವ್ಯೂಸ್ ಬೋಡಾದ್ರ. ಕೋಡೆ ಒಂಜಿ 10 20 ವ್ಯೂಸ್ ಆತನ ಇದು. ಬೊಕ್ಕ ಬೇಲೆ ಸುರು ಎಂಕ್ ಎಲ್ಲೆರ್ದು. ಹಾಂ, ಎಲ್ಲೇನಾ? Okay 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 okay. ಹಾಂ ಓಕೆ. ಈ ಅಪ್ಪಣ್ಣ ಈರ ಅಪ್ಪಣ್ಣ ಪೋಲಿ, ನೋ ಪ್ರಾಬ್ಲಮ್. ಕಾಂಡೆ ಬೇಗ ಲಕ್ಕಿರಂಡತಿರಿ. ಓ, ಅವೇ ಗಾಡಿಯಾ? ರಂಜಿತ್ ನೋ ಆಯ್ 2008 ಅಭಿನವ್ ಬಿಂದ್ರ ಆಯ್ ಗೋಲ್ಡ್. ಓ ಅಂದೆ. ಓಕೆ ಓಕೆ. ಅಪ್ಪಂಡ ಬೊಕ್ಕೊಂಜಿ ಏರುತ್ತಿರು ಗೊತ್ತುಂಡೆ ಬೆಳ್ಳಿಗೆ ಎಂತ ದಿನಕುಲು. ಪಕ್ಕ ಬರ್ಪುಜಿ ಪುದರ್ ಪಂಡ ಅರ್ ದುಮ್ ಮಸ್ತ್ ದುಂಬುದತೆ. ಮುದ್ದು ಶ್ರೀ ಯಾನ್ ಜೆಪ್ಪಡಗೆ ಏನೊಂದುಲ್ಲೆರ್ ಪಾಪ. ಅಲ್ಲಿ ಅರೇನ್ ಜೆಪ್ಪೆರ ಬುಡೊಚ್ಚಿ ಪಾತೆರ್ಲೆ. ಸಂಪತ್ತನ್ನೆಲ್ಲ ಇಜ್ಜೆರ್ ಅರಡ ಪಾತೆರ್ರೆ. ಆರ್ ಏಪ ಬಣ್ಣಗಳ ಸಂಪತ್ತನ್ನ ಇಜ್ಜೆರ್ ಪಾಪ. ದಾದ ಅನ್ಪುನು. ಓ ಸಂಪತನ್ನ ಬಲೆ ಬಲೆ ಅಲ ಬತ್ತೇರು. ಸಂಪತನ್ನ ಲೆಪ್ಪುನನೆ ಸಂಪತನ್ನೇ ಬತ್ತೇರು. ಯಾನ್ ಓ ಸಂಪತನ್ನ ಅಂದ್ ಬನ್ನಿ. ಪ್ರವೀಣ ಸೆಂಬತ್ತೇರು ದಾದಾಡು ನಾರಾಯಣ ಮಾರಾಯರೆ ಅಂದ್ ದಾಲ ಆತುಜಿ ಪ್ರವೀಣಣ್ಣ. ಎಂಕುಲು ನಾಡೊಂದುಲ್ಲ ಜನಕ್ಲೆ ಪೂರ ಓಲ್ಲೇರು ಓಲ್ಲೇರು ಅಂದ್ ಬರ್ಪೇರು ಪೋಪೇರು ಓಡೆ ಬರಿಪೇರು ಅಂದ್ ಗೊತ್ತಾಪುಜಿ. ಎಂಚೊಲ್ಲರು ಪ್ರವೀಣಣ್ಣ? ಲೈಕ್ ಕೊರ್ಲೆ, ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪುಲೆ. Thank you so much Praveen. ಮುದ್ದು ಸಂಪು ಕಂಪು ಒಲ್ಲಿರು. ಸಂಪು ತಂಪು ಜಾಗ ಉಂದು ಸ್ವರ್ಗಯ. ಶ್ರೀನಾಥ್ ಇಂದು ಇದು ಬಿನ ಬೇಲೆ ಇಜ್ಜಾಂಡ ಅಂದ್. ಈತ ದಿನ ರಜೆಟ್ ಇತ್ತದ ಅರೆ, ಒಂಜಿ ಆಪರೇಷನ್ ಆದಿತ್ತು ನಂಚ. ಸಂಪತನ್ನಿ ಮುದ್ದುನ ದಾದಾಗೆ ಅಂದಕೇನೊಂದುಲ್ಲೆರ್. ನಾರಾಯಣ ಕುಲಾಲ್ ಬೇಲೆಗ್ ರಜೆ ಇತ್ತುಂಡು ಎಲ್ಲೆ ಸುರು. ಓಕೆ ಓಕೆ. ಮುದ್ದು ಪ್ರವೀಣನ್ನ ಹಾಯ್ ಪನೊಂದುಲ್ಲೆರ್. ಮುದ್ದು ಶ್ರೀ ತೆಲ್ತೊಂದುಲ್ಲೆರ್. ಶ್ರೀನಾಥ್ ಅಂದಾಗೇನೊಂದುಲ್ಲೆರ್ ಅಂದಂದು. ಪ್ರವೀಣ್ ಹಾಯ್ ಮುದ್ದು ಪನೊಂದುಲ್ಲೆರ್. ಬಲೆ ಬಲೆ ಮಾತೆರ್ಲ ಬತ್ತಿನಕುಲು ಒಂಜಿ ಲೈಕ್ ಕೊರ್ಲೆ. ಅಂಚೆನೆ ಏರ್ ಮಾತ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಾರ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತುಲೆ. ಬೊಕ್ಕ ನಿಕಲ ಸೈಡ್ ಇತ್ತಿನ ಒಂಜೊಂಜಿ ಚಿತ್ರ ಉಂಡತೆ ಮಂಡೆ ಪೂರ ಅವೇನ ಒಂಜಿ ಕಡಪುರೊಂದುಪ್ಪುಲೆ ಹಾರ್ಟ್ ಪೂರ ಅವುಲ ಒಂಚೂರು ಹೆಲ್ಪ್ ಆಪುಂಡು ಎಂಕ್ಲೆಗ್. ಮೆಸೇಜ್ ಅಂತ ಪಾಡೊಂದೇ ಇಪ್ಪುಲೆ. ಆಪರೇಷನ್ ಬೇಲೆ ಅತ್ತು ಬೇತೆಕ್ ಬೇಲೆ ನವೀನನ್ನ ಪನೊಂದೆರ್. ಆ ಹೆಂಗೆ ಗೊತ್ತಾತನ, ಹೆಂಗೆ ಗೊತ್ತಾಂಡ್, ಹೆಂಗೆ ಗೊತ್ತಾಂಡ್. Okay, I know that. Praveen please like everyone ಪನೊಂದುಲ್ಲೆರ್. ಪ್ರವೀಣ್ S M ತೆಲ್ತೊಂದುಲ್ಲೆರ್. ಶ್ರೀನಾಥ್ ಜಾಗೃತೆ ಮಾಮು ಪನೊಂದುಲ್ಲೆರ್. ಮುದ್ದು ಬನ್ನಿ ಜನರೇ ತಿಂಡಿ ಕೊಡುವ ಪನೊಂದು ಅಂದಂದು ಎಲ್ಲರಿಗೂ. ಈಗ ಬಿಸ್ಕುಟ್ ಅಂಬಡೆ ಬರ್ತದೆ ಆಯ್ತಾ? ಬಿಸ್ಕುಟ್ ಅಂಬಡೆ ಮತ್ತು ಚಾ ರಾತ್ರಿ. ಎಂಚಿನ ಕಂಬುಲನೇ. ಓಕೆ ಜನರೇ ಪನೊಂದುಲ್ಲೆರ್. ಆವು ಶ್ರೀನಾಥ್ ಪನೊಂದುಲ್ಲೆರ್. ಓಕೆ ರಂಜಿತನ್ನೇ ಒಪ್ಪನ ಒಪ್ಪನು ಕೊರ್ಪೆ ಆಯಿ ಕ್ರೀಡೆ ಸಚಿವೆ ಆದ್ ಇತ್ತೆ ಕೇಂದ್ರಡ್. ಆಪ್ಷನ್ ಕೊರ್ಪೆ ಆಯಿ ಕ್ರೀಡಾ ಸಚಿವ ಆದಿತ್ತೀರ್. ಆ ಆಪ್ಷನ್ ಕೊರ್ಲೆ, ಆಪ್ಷನ್ ಕೊರ್ಲೆ. ಮಸಾಲೆ ದೋಸೆ ಕ್ರೀಡಾ ಸಚಿವೆ ಆದಿತ್ತಿ ನೀರು ಗೊತ್ತುಂಡೆ. ಇಜ್ಜಿ ಫ್ಲ್ಯಾಶ್ ಆಪುಜಿ. ಮಸಾಲೆ ದೋಸೆ ಪನೊಂದುಲ್ಲೆರ್ ಸಂಪನ್ನೆ, ಸಾರಿ ಪ್ರವೀಣಣ್ಣೆ. ಮುದ್ದಕ್ಕ ತೆಲ್ತೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಬಂದಿದ್ದೀರಾ ಪ್ಲೀಸ್ ಲೈವ್ಗೆ ಲೈಕ್ ಕೊಡಿ, ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿ ಚಾನಲನ್ನು. ನಾವು ಕೇಳುವ ಸಣ್ಣ ಸಣ್ಣ ಪ್ರಶ್ನೆಗಳಿಗೆ ಉತ್ತರ ಕೊಟ್ಟು ನಿಮ್ಮ ಮಂಡೆಯನ್ನು ನೀವೇ ದೊಡ್ಡದು ಮಾಡಿಕೊಳ್ಳಿ. ನವೀನನ್ನ ಒಂತೆ ಬಿಂಗಿರಿ ಕಟ್ಟುವೆರು, ಚೂರು ಅಡ್ಜಸ್ಟ್ ಮಲ್ಪುಲೆ. ಅವ್ವೇ ಅವು ಅವು ಅರ್ನ ಕೋಮಟಿಗೆ ಅವೇ ಪನೊಂದುಲ್ಲೆರ್. ಓ ಏರು ಮುದ್ದಕ್ಕನ. Okay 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 okay. ಮಲ್ಲಜ್ಜಪ್ಪ ಆರು ಈರು ಬತ್ತನ ಮಾತ್ರ ಸೋಕ್ ಪಾತೆರು ಇಜಿನ ಪಾಪ ಪಾತೆರುಜೆರ್ ಒರ್ತಿ ಎಕಡ್ಲಂಚನೆ ಬತ್ತೇರು ಪಾಪ ಅಪಗ ಏರ್ಲಜ್ಜೆನ್ ಬೊಕ್ಕ ಪೋಯಿರಾರು. ಮಸಾಲ ದೋಸೆ ಬರ್ಲಿ ಪನೊಂದುಲ್ಲೆರಾ. ಅಂದ ಮಸಾಲೆ ದೋಸೆ ಹೆಂಗೆ ಕಾಂಡ ತಿಂತೆ. ಬಸಲೆ ಕಜಿಪು ತಿಂಡೊಂದು ಬತ್ತಾಳಮ್ಮ, ಮುಳು ಬಿಸಲೆ ಬಾಯಿ ಮಂತೊಂದೆನನು ತೂಪಲಮ್ಮ. ಒಂಜಿ ನಾಟಕಡ್ ಒಂಜಿ ಪದ್ಯ ಉಂಡತೆ. ಜೆಪ್ರಿನ ಮಗಲಲ ಅನ್ನುನ ಮರ್ಮಲ್, ಅನ್ನುನ ಮರ್ಮಲ ಅನ್ನುನ ಬೊಡೆದಿ ಅಂಚಂತ ಉಂಡು. ಶ್ರೀನಾಥ್ ಎಂಕ್ಲ ಬೆಚ್ಚ ಬೆಚ್ಚ ಬೋಡು ಪನೊಂದುಲ್ಲೆರ್. ಓ ಅಂದೆ ಬೆಚ್ಚ ಬೆಚ್ಚ ಮಸಾಲೆ ದೋಸೆ ತಿನ್ನೋಡ ನಮ್ಮ ಹೋಟೆಲ್ಡ್ ಉಲಾಯಿ ಪೋದು ಕಾವಲಿದ ಕಾಯ್ತಾರೆ ಬೋಡಾಪುಂಡು. ದಯವ ಟೇಬಲ್ ಬಣ್ಣ ಏಪಲ ಚೌಲಿ ಅದು ಕಾವಲಿ ಹಿಡ್ದೆ ಪೋ ತಿನ್ನೋಡವಲ್ಲ ದೋಸೆ ಬೆಚ್ಚ ಮಸಾಲೆ ದೋಸೆ ಬೋಡಂಡ. ರಂಜು ಅಣ್ಣ ನಾಪತ್ತೆ ಆಗಿದ್ದಾರೆ, ಯಾರಾದರೂ ಹುಡುಕಿ ಕೊಟ್ಟರೆ 5,000 ರೂಪಾಯಿಗಳು ಸಿಗುತ್ತದೆ. ರಂಜಿತ್ ಅಣ್ಣನವರನ್ನು ಹುಡುಕಿ ಕೊಡಿ, ರಂಜಿತ್ ಅಣ್ಣನವರನ್ನು ಹುಡುಕಿ ಕೊಡಿ. ನಾರಾಯಣ ಶ್ರೀನಾಥ್ ಎಲ್ತೊಂದುಲ್ಲೆರ್ ಮಾರ್ರೆ. ಬೊಕ್ಕ ಮುದ್ದುಶ್ರೀ ಎಂಕ್ಲ ಬೋಡು ಪನೊಂದುಲ್ಲೆರ್. ಓಕೆ ಮುದ್ದು ಪಾಪದ ಬಾಲೆ ತೊಟ್ಟಿಲುಡು ಪಾಡ್ರೆ ಮಾತ್ರೆ ಬಾಕಿ. ಓ ಅಂದೆ ಮುದ್ದಕ್ಕ ತಿಳಿಪುವೆರ್. ಬನ್ನಿ ಬನ್ನಿ ಜನರೇ, ಬಂದು ಬರ್ತೀರಿ ಹೋಗ್ತೀರಿ ಬರ್ತೀರಿ ಹೋಗ್ತೀರಿ, ಎಂಥದಿದು ಸೂಪರ್ ಮಾರ್ಕೆಟ ನಮ್ಮ? ಸಂಪದನ್ನ ಎಂಕ್ ಅಂಬಡೆ ಬೋಡು ಪನೊಂದುಲ್ಲೆರ್. ಓ ಅಂದೆ ಶ್ರೀನಾಥ್ 300 XP ಪನೊಂದುಲ್ಲೆರ್. Okay thank you so much. Muddushree ತೆಲ್ತೊಂದುಲ್ಲೆರ್. Narayana ಟ್ರೊಪ್ಪಿ ಪನೊಂದುಲ್ಲೆರ್. ಓಕೆ ಬಾವ ಜಪ್ಪುಲೆ ಜಪ್ಪೆರತನ ಜಪ್ಪುಲೆ. ಓಕೆ ನೋ ಪ್ರಾಬ್ಲಮ್. ನಮ್ಮ ಅಂಚಲ ಟೈಮ್ ಆತುಂಡು. ಸೊ ಆಪ್ಷನ್ ಕೊರ್ಂಡ ವೆಸ್ಟ್ ಆಪುಂಡು ನವೀನನ್ನ ಬ್ರೋ, ವೇಸ್ಟ್ ಆಪುಂಡು ಅತೆ. ಅಂಡ್ ಎಂಕ್ ಕ್ರಿಕೆಟ್ ಇತ್ತಿನಕುಲು ಏರ್? ನೀರವ್ ಮೋದಿ ಎತ್ತದ, ನೀರವ್ ಮೋದಿ ಬೊಕ್ಕೊಂಜಿಯರ ಮೋದಿ ಇತ್ತೆರ್. ಬೊಕ್ಕ ಕ್ರಿಕೆಟ್ ನಮ್ಮ ರಾಜಕೀಯ ಇತ್ತಿನಕುಲು ಕ್ರಿಕೆಟ್ ಏರ್ ಇತ್ತೆರ್? ಇಂಡಿಯಾದ ಮೋದಿ ಒಂಜಿ ಇತ್ತೆರ್, ಬೊಕ್ಕ ಏರ್ ಇತ್ತೀನಿ? ಮೋದಿ ಅಂದತೆ ಮೋದಿಯಾ? ಮುದ್ದು ಇರೆಗ್ ದಾದೆ ಕಜಿಪು ಜೆಪ್ಪುಡೆಗೆ? ಆ ಜೆಪ್ಪುಲೆ ಜೆಪ್ಪುಲೆ. ಓಕೆ ಜೆಪ್ಪುಲೆ, ನೋ ಪ್ರಾಬ್ಲಮ್. ಓಕೆ ಓಕೆ ಎಲ್ಲ ತಿಕ್ಕಗೆ ಎಲ್ಲ ಎನ್ಮರೆ ಕಾವೆ. ಮುದ್ದು ಬೊಕ್ಕ ದಾದೆ ಸ್ಪೆಷಲ್ ವನಸಗ್? ಜೆಪ್ಪುಲೆ. ಓಕೆ ಮುದ್ದು ಭಾಗ್ಯಶ್ರೀ ಸಿಕ್ಕಿದರು ರಂಜು ಅಣ್ಣ. ಓ ಓಕೆ ತಿಕ್ಕಿರ ಓಲೇರಿ. ಹಾಂ ಬತ್ತೀರಿ ಬತ್ತೀರಿ. ಓಕೆ ಓಕೆ ಸಂಪತನ್ನಿ ಕಪಿಲ್ ಪನೊಂದುಲ್ಲೆರ್. ಕಪಿಲ್ ದೇವ್ ಅಜರುದ್ದೀನ್ ಅತ್, ಅಕುಲು ಪೂರ ಕ್ರಿಕೆಟರ್ ನಕುಲತೆ. ಬೇತೆ ಏರ್ ಅವರು ಪೊಸತವರು ಬತ್ತಿತ್ತಿ ನೆನಪುಂಡಿ ಎಂಕ್ ಗೊತ್ತಾಯ್ತು. ಶುಭರಾತ್ರಿ ಮಾತೆರೆಗ್ಲ. ಓಕೆ ಶುಭರಾತ್ರಿ ಬಾವ, ಎಲ್ಲ ಬಲ್ಲೆ. ಮುದ್ದು ಶ್ರೀ ಎಂಕ್ ಬದನೆ ಕಾಜಿ ಪನೊಂದುಲ್ಲೆ. ಓ ಅಂದೆ. ಓಕೆ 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 ನಮ್ಮ 200 ನಿಮಿಷನು ಕಡತದ. ಸೊ ತನ್ನ ನಿಕ್ಕುಲು ಪಲ್ನೆ ಕುಲ್ಲೆರೆ ಉಂಡ ಅತ್ ಯಾವ ಅಂದ್. ಎಂಕ್ಲ ಬಚ್ಚುಂಡು ಯಾವ ಉಂದಾಂಡ ಯಾವ ಬಣ್ಕ ಎಲ್ಲ ಎಂದಂಡ ಎಲ್ಲ ಬರ್ಕ ದಾಂಡ. ಇನಿ ರಡ್ಡ್ ಸತಿ ಆಂಡತೆ ಲೈವ್ ಅಂಚಾದ್. ರಂಜಿತನ್ನೆ ಮುದ್ದು ಪಾಪ ಏರ್ನ ರಡ್ಡ್ ಬುಡ್ಪೆ ಪನೊಂದುಲ್ಲೆರ್. ಕ್ರೀಡಾ ಸಚಿವೆ ಆದಿತ್ಯರಿಗೆ ಅಂದ್ ಏರ್ ಕ್ರೀಡಾ ಸಚಿವೆ ಆದಿತ್ಯರು? ಮೋದಿ ಒಂಜಿ ಆದಿತ್ತಿನ ನೆನಪುಂಡು ಎಂಕ್ ಏರ. ಮುದ್ದು ನಂಜಿ ತಿನ್ಪುನ ಹಾಗೇನುಲ್ಲೆರ್. ಅಂದಿ ಪಲ್ನೆ ಬೇಗ ಆನ್ಸರ್. ಆಯರ್ ಬಲ್ತಿನ ಏರಿ ಆಯತ್ತ ಮೋದಿ ಆಯನ ಪುದರೆಂಜಿನ IPL ಮಂತದ ಬಲ್ತೆ. ಶುಭರಾತ್ರಿ ಮಾಮ. ಓಕೆ ಮುದ್ದು, I don't know. Okay, sorry ಅಣ್ಣ, ಈರ್ ಬನ್ನಿ ಉತ್ತರ. ಓಕೆ ಓಕೆ, ಎಂಕ್ಲೆಗ್ ಡೌಟ್ ಬರ್ಪುಜಿ ಬಾಯ್ಡ್. ರಂಜಣ್ಣ ಬೊಕ ದೂರ ಪೋತೀನಿ ಇಂದಕೇನೊಂದುಲ್ಲೆರ್. ಕುಲ್ಲುಗ ಇಜ್ಜಿಂಡ ಎಲ್ಲ ಬರ್ಪುಜಿ ಲೈವ್ ಬನ್ನೊಂದುಲ್ಲೆ. ಇಜ್ಜಿ, ಕುಲ್ಲುಗ ಹೋಗ್ಲ. ಈರ್ ಪಂಡಡ್ಡ ಬೊಕ್ಕ ದಾದೆ? ಕುಲ್ಲುಗ. ಯಾನ್ ನಿಕುಲು ಪೋಯಡ್ಡಲ್ಲ ಬೊಕ್ಕಲ ಕಾಲ್ ಗಂಟೆ, ಅರ್ಧ ಗಂಟೆ ಇಂಚ ದೀದು ಕುಲ್ಲುವೆ. ಸ್ಯಾಮ್ ಕರಣ್ ಬನ್ನೊಂದುಲ್ಲೆರ್, ತಪ್ಪು. ಶುಭರಾತ್ರಿ ನಾರಾಯಣ್ ಬ್ರೋ ಬನ್ನೊಂದುಲ್ಲೆರ್. ಮುದ್ದು, ಓಕೆ. ಆರು ಮಂದಿ ಇದ್ದೀರಿ. ಯಾರಾದರೂ ಲೈಕ್ ಮಾಡದಿದ್ದರೆ ಲೈಕ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಸಬ್ಸ್ಕ್ರೈಬ್ ಮಾಡಿ, ಹಾಗೇನೆ ನಮ್ಮ ಕುಟುಂಬಕ್ಕೆ ಸೇರಿ. ಸ್ಯಾಮ್ ಕರಣ್ ಇಂಗ್ಲೆಂಡ್ದ ತಂದಂದೆ, ಭಾರತದ ಏರ್ ಗೊತ್ತುಂಡಿ? ಯಾನ್ ಸರ್ಚ್ ಮಾಡ್ಬೇಡ ಬರ್ಚದ. हाँ, खाना खाया? तुम ले लो पूरा, बचा हुआ खलास करो, कल के लिए नहीं रखो। कमती नहीं होगा ना? ಸಂಪತ್ತನ್ನೇ ಸಂ 39 ಬಂಡೇರು. Thank you so much ಸಂಪತ್ತನ್ನ. Search ಮಲ್ಪಲೆ ಬಂಡೇರು. Okay okay. ಏರು ಫಸ್ಟ್ ದಾದ ಪ್ರಶ್ನೆ ಅನ್ನ? ಫಸ್ಟ್ ನೆಟ್ ಅದ ನಮ್ಮ. Wait, who is the first bronze winner? ಅದೇ bronze winner in shooting India. Gagan Narang. Gagan Narang. ರಂಜಿತನೆ ಮುದ್ದು ಪಣೊಂದುಲ್ಲೆರ್. ದನ ಪೋಂಡ ನಾಪತ್ತೆ ಪನ್ಪೆ ರಂಜಣ್ಣ ಪಣೊಂದುಲ್ಲೆರ್. ಆಂಡ ಸಾಧಾರಣ ಜನ ಪೋಯಿರಿ, ನಾಲೇ ಜನ ಉಪ್ಪುಂಡು. ಏರಿ ಯಾನ್, ಶ್ರೀನಾಥ್, ರಂಜಿತನ್ನೆ, ಮುದ್ದು ಆತೆ. ಸಂಪತ್ತನ್ನೆಲ್ಲ ಪೋಯರ ಅಂದು ನಾಡೊಂದೇರೆಲ್ಲ 39 ಬಂದು ಪೋಯಿನ. ಆ ಇಜ್ಜಿ, ಉಳ್ಳೇರು ಗಂಗೂಲಿ ಬಂಡಿರು ಬೊಕ ಏರೋ ಕಮ್ಮಿ ಆಯ್ನಿ. ಶ್ರೀನಾಥ್ ನಾರಾಯಣ, ಓಕೆ ಓಕೆ ಓಕೆ. ಜೀವನ್ ಉಳ್ಳೇರು. ಓಕೆ ಓಕೆ, ಜೀವನಣ್ಣ, ಓಕೆ ಓಕೆ. ಜೀವನಣ್ಣ ಉತ್ತರ ಗೊತ್ತು ಜನ ಆಯ್ತಾ? ಗಗನ್ ನಾರಂಗ ಸರಿ ಆನ್ಸರ್. ಗಗನ್ ನಾರಂಗ್ ಇಂದು ಸರಿ ಹಿಂದೆ ಪನ್ನೋಡಾಪುನು. ಕ್ವೆಶ್ಚನ್ ಮಾಮುಜ್ಜೇರ್ ಕ್ವೆಶ್ಚನ್. ರಾಜ್ಯವರ್ಧನ್ ಸಿಂಗ್ ರಾಥೋಡು. ರಾಜ್ಯವರ್ಧನ್ ಸಿಂಗ್ ರಾಥೋಡ ತುಲೆ ಗೂಗಲ್ಗೆ ಗೊತ್ತು ಜಪಣ ಯಾನ್ ದಾತ್ ದಾಯ್ತ ಮನ್ಪುಂಡು ಪನ್ನಿ. ಶ್ರೀನಾಥ್ ಏಲಾಂಡ್ ಬಂಡೇರು. ಓಕೆ ಓಕೆ. ಕ್ವಶನ್ ಒಂಜಾಂಡಿ ಇತ್ತೆ ಬೇತೆ ಕ್ವಶನ್ ಉಂಡು. ಓಕೆ, ರಂಜಿತನ ಬೇತೆ ಕ್ವಶನ್ ಉಂಡು ಇರ್ನ. ಮಳೆ ಮಲೆಗಳಲ್ಲಿ ಮಲೆಗಳಲ್ಲಿ ಮಡಿವಂತಿಕೆ ಎಂಬ ಕಾದಂಬರಿಯ ಬರಹಗಾರರು ಯಾರು? ಮಲೆಗಳಲ್ಲಿ, ಮಲೆ ಬಂಡ ಗುಡ್ಡೆ, ಮಲೆಗಳಲ್ಲಿ ಮಡಿವಂತಿಕೆ ಎಂಬ ಕಾದಂಬರಿಯ ಬರಹಗಾರರು ಯಾರು? ರಂಜು ಅಣ್ಣೆ, ಎನ್ನ ಇಸವಿದ ಕ್ವಶನ್ ಕೇನುನು? ಏತ್ನೇ ಇಸವಿದ ಕ್ವಶನ್ ಕೇನು ಗಣದಲ್ಲಿ? ವಂಶವೃಕ್ಷ ತಪ್ಪು. ಕಥ ಕತೆ ಬರೆತಿನಾರಿ ಇರಂದು. ಮಲೆಗಳಲ್ಲಿ ಮಡಿವಂತಿಕೆ ಎಂಬ ಕಾದಂಬರಿಯ ಬರಹಗಾರರು ಯಾರು? ಮುದ್ದು ಯಾನು 2004 ಮನದಲ್ಲಿ ಏ ಅಂದ ಪೊಕ್ಕಡೆ. 2004 ಫಸ್ಟ್ ಹತ್ತು ಪಣೊಂದುಲ್ಲೆ. ಶ್ರೀನಾಥ್ ಉಮ್ಮ ಪಣೊಂದುಲ್ಲೆರ್. ರಂಜಿತ್ ನೋ ಪಣೊಂದುಲ್ಲೆರ್. ಸಂಪತ್ತನೆ ಮುದ್ದುನ ಅಣ್ಣ ಪಣೊಂದುಲ್ಲೆರ್. ಉತ್ತರ ಸೋತರ. ಜೀವನ್ ಅಣ್ಣ ಗೊತ್ತುಂಡೆ? ಜೀವನ್ ಬ್ರೋ, ಮಲೆಗಳಲ್ಲಿ ಮಡಿವಂತಿಕೆ ಎಂಬ ಕಾದಂಬರಿಯ ಬರಹಗಾರರು ಯಾರು? ಈರೊಂಜಿ ಗೊತ್ತುಜಿ ಬಂಡಡೆ ಅನ್ ಉತ್ತರ ಪನ್ಪೆ. ಮಲೆ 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 ನನನ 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 ಪ್ರೀತಿಯ ಮಲೆ. ಹ್ಮ್ ಹ್ಮ್ ಹ್ಮ್. ಏ ಸಿಂಗಾರ ಸಿರಿ. ಎಸ್ ಜಾನಕಿ ಬಂದ್ರೆ ತಪ್ಪು. ಬರಹಗಾರರು ಯಾರು? ಪದ್ಯ ಮಾಡ್ಬಿಡಂತ ಜಾನಕಿ. ಅಂಗಾಲಿನಲೆ ಬಂಗಾರ ಅಗೆವಾ ಮಾಯೆ, ಗಾಂಧಾರಿಯಂತೆ ಕಣ್ಮುಚ್ಚಿ ಹೊಂಗನ ಸಹರಸೋ ಚಾಯೆ. ಮಂದಹಾಸ ಅಹನಲುಮೇಯ ಶ್ರಾವಣ ಮಾಸ ಎನ್ನ ಅನ್ನೆ ಕತೆ ಬರೆಯಿಲ್ಲ ಕಣೆ ಎಂದು ಪನೊಂದುಲ್ಲೆರ್. ಅಚ್ಚ, ಮುದ್ದುನ ಅನ್ನ ವಂಡೆ ಸಂಪತ್ ಅನ್ನೆಂದ. Okay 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 okay. ಜಾನಕೀರ್ನ ಮಂಡೆ ಪನೊಂದುಲ್ಲೆರ್. ರಿಷಬ್ ಶೆಟ್ಟಿ ಪನೊಂದುಲ್ಲೆರ್, ತಪ್ಪು. ವಿಜಯ್ ಪ್ರಕಾಶ್ ತಪ್ಪು. ಸಿಂಗರತ್ತಿ ಕತೆ ಬರೆಯಿನಾರಿಯರಂದು, ಕಾದಂಬರಿ ಬರೆಯಿನಾರಿಯರಂದು. ನಿಕುಲು ಪೂರ ಸಿಂಗರ್ ನಕಲ ಪುದರ್ ಪನೊಂದುಲ್ಲೆರ್. ಹಾಯ್ ಫ್ರೆಂಡ್ಸ್, ಯಾರೆಲ್ಲ ಇದ್ದೀರಾ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೇನೆ ಯಾರೆಲ್ಲ ಇಲ್ವಾ ಬನ್ನಿ. ಕುವೆಂಪು ತಪ್ಪು, ಮುದ್ದು ತಪ್ಪು. ಅಂಚಿನ ಪುದರ್ದ ಒಂಜಿ ಶಬ್ದವನ್ನು ಸೇರ್ಸವನಾರು ಒಂಜಿ ನಮ್ಮ ರಾಜಕೀಯ ಉಲ್ಲೇರು ಇತ್ತೆ ಬಾರಿ ಫೇಮಸ್ ಉಲ್ಲೇರು ಅಂತ ಪಾತೆರನ್ನ ಪೂರ ಬರ್ಪುಂಡು. ಜವಾನಿ ಲಾಸ್ಟ್ ಪುದರ್ ಅಂಚ ಉಂಡು. ಸಂಪತ ನೆತ್ತು ಸೋನಿಯಾ ತಪ್ಪು. ಅವು ಜವಾನೇನಾ? ಪ್ರತಾಪ್ ಸಿಂಹ ತಪ್ಪು. ಈ ಸಂಘ ಬರ್ತೀರ? ಹಾಯ್ ಈ ಸಂಘ, ಎಂಚ ಉಲ್ಲಾರು? ಸೌಖ್ಯನೆ? ಬಾರಿ ಲೇಟ್ ಬರ್ತಾರೆ ಅಂಡಲ ಬರ್ತಾರೆ. ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪುಲೆ ಒಂಜಿ. ಅಂಚನೆ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ದಾರ ಇಜ್ಜ ಗೊತ್ತುಜ್ಜಿ, ಮಲ್ತದಾರ್ಡ ಓಕೆ, ಇಜ್ಜಿಂಡ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಬಂದರು ಬಂದರು ಈ ಸಂಘ ಈ ಸಂಘ ಈ ಸಂಘ. ಮುದ್ದಕ್ಕ ರಂಜು ಅನ್ನ ಪಂತೇಳ್ತೊಂದುಲ್ಲೆರ್. ದಾದೆ ರಂಜಣ್ಣ ಪನ್ಪುಜೆರತ್ತ ದಾದಂದು ಏಲ ಉತ್ತರ ಕೊರೊಂದಿಜ್ಜೆರತ್ತ ಗೊತ್ತಾಯ್ಜಾ ಪನೊಡ್ಯಾನು. ತೇಜಸ್ವಿ ಪಂದ್ ರಡ್ನೆ ಪುದರ್ ಅರ್ನ. ತೇಜಸ್ವಿ ಫಸ್ಟ್ ಪುದರ್ ದಾದೆ? ಬಂಗಾರಪ್ಪತ್ತಪ್ಪ. ತೇಜಸ್ವಿ ಇಂದ ಫಸ್ಟ್ ಪುದರ್, ಸೆಕೆಂಡ್ ಪುದರ್. ಸೊ ಫಸ್ಟ್ ಪುದರ್ ದಾದೆ? ಆಯ್ ಈ ಸಂಘ, ಊಟ ಆಯ್ತಾ ನಿಮ್ಮದು? ಹೇಗಿದ್ದೀರಿ? ತುಳು ಅತೈರು ಮುದ್ದು ತೇಳ್ತೊಂದುಲ್ಲೆರ್, ಸಾರಿ, ಯೋಚನೆ ಮಂತೊಂದುಲ್ಲೆರ್ ದಾದಾದುಪ್ಪು ಉಂದು. ಸೂರ್ಯ ಅಂದ್ ಪನ್ನು. ಅವು ಆಯನ ಪುದರಿ ತೇಜಸ್ವಿನ ಯಾನ ಇರೆಗ್ ಖಾಲಿ ಒಂಜಿ ಪಣ್ಣಿನ ಆಯನ ಸೆಕೆಂಡ್ ಪುದರ್ ಮೂಲು ಉಂಡು ಆಯನ ಪುದರ್ದೊಟ್ಟಿಗೆ. ಅವೇ ನಿಕುಲು ನಾಡೋಡು ಕುಡ ನಿಕ್ಲು ಕೊರಡಾ. ಶ್ರೀನಾಥ್ ಎಕಡ್ ನಿಕುಲು ಮೂನ್ ತೂಯರತೆ, ಅವು ಅರ್ಧ ಚಂದ್ರ ಇತ್ತಂಡು ಅದೇ. ಎಕಡೆ ಚಂದ್ರನ್ ತೂಯರತಿ ಲೈವ್ ಅರ್ಧ ಇತ್ತಿಜಾ? ಪೂರ್ಣಚಂದ್ರ ತೇಜಸ್ವಿ ಕರೆಕ್ಟ್ ಆನ್ಸರ್. ಐನ್ ಸಾರ್ ಎಂಚಲ ಕುರಿಯ ಮಾರಿರೆಗ್. ಬನ್ನಿ ಬನ್ನಿ ಜನರೇ, ಬಂದು ಲೈವ್ಗೆ ಲೈಕ್ ಕೊಡಿ. ಹಾಗೇನೆ ಕುವೆಂಪುನ ಮಗೆ ಒನೊಂದುಲ್ಲೆರ್ ಏರಿ ಯಾರ ಅವು ಗೊತ್ತುಜ್ಜಿ ಎಂಕ್. ಓಕೆ, ನೆಕ್ಸ್ಟ್ ಪ್ರಶ್ನೆ. ಸಂಗತಿಕರ ನಾಟಕ ಎಂಬ ಶೈಲಿಯಲ್ಲಿ ಕನ್ನಡದಲ್ಲಿಯೇ ಮೊದಲ ನಾಟಕ ಬರೆದವರು ಯಾರು? ಶ್ರೀನಾಥ ಆಟ ಕಡಪುರದಲ್ಲಿರಿ. ಸಂಗತಿಕರ ನಾಟಕ, ಸಂಗತಿಕರ ನಾಟಕ ಎಂಬ ಶೈಲಿಯಲ್ಲಿ ಕನ್ನಡದಲ್ಲಿ ಮೊದಲ ನಾಟ ಈ ನಮ್ಮ ಪಾತೆರ್ಗಣ ಯಾವ ಪ್ರಶ್ನೆ ನಿಕ್ಲೆಗ್ಲ ಬಚ್ಚಿದುಪ್ಪಿತ್ತೆ. ಶ್ರೀನಾಥನ ಸೂಪರ್ ಬಂದಿದೆ ಭಾಗ್ಯಶ್ರೀ ಅಂದ ಆರು ಸೂಪರಿ ಆರ್ನ ಟೋಟಲ್ 5 ಲಕ್ಷ ಅಂಡಿತ್ತೆ ನಮ್ಮ ಕ್ರೆಡಿಟ್. ಸಂಪತನೆ ಗೊತ್ತಿಪ್ಪಂಡಿನ ಕ್ವಶ್ಚನ್ ಅಂದ ಅಂದಿ ಒಕ್ಕದಾದ ಅನ್ಪುಣಿ ಯಾನ್ ಒಲ್ತು ನಾಡುನು question G chat G PT ನಾಡ್ನು ಐಕೆ ನಮ್ಮ ಅಂಚ ಪಾತೆರ್ಗನ ಕ್ವಶ್ಚನ್ ಬೊಡ್ಚಾ ನಿಕಲ್ನ ಕ್ವಶ್ಚನ್ ಇತ್ತನ ಕೇಳಿ ನಮ್ಮ ಆನ್ಸರ್ ಮನ್ಪುಗ. ಒಂತೆ ಕಾಮಿಡಿ ಕ್ವಶ್ಚನ್ ಮನ್ಕ ಊರ್ದ ಪೂರ. ಓಕೆ, ಪಾತೆರ್ಗ ಮನದಲ್ಲಿ. Okay, no problem. Question ಇಜ್ರಲ್ಲ ಅಂತ ನಂಗೆ ಜಾಸ್ತಿ ಆಪುಂಡು ನಮ್ಮರ್ದು ಅವೆನ್ ತಾಂಗೊಂಡ್ರೆ ಆಪುಜಿ ಕ್ವಶ್ಚನ್. ಬೊಕ ಒಂಜಿ ಕ್ವಶ್ಚನ್ ದಿನೋಲ ಕೇಂಡವು ಸರಿಲ ಆಪುಜಿ ಪಂಡ ಆತ್ ಕ್ವಶ್ಚನ್ ಉಪ್ಪುಜತೆ. ವಾರ ವಾರ ಮನ್ಪೊಡು ಕ್ವಶ್ಚನ್. ನಮ್ಮ ಅಂಚ ಅನ್ಪೊಡು, ವಾರ ವಾರ ಕ್ವಶ್ಚನ್ ದಿವೊಡು ಕ್ವಿಜ್. ಬೊಕ್ಕ ದಿನೋಲ ಪಾತೆರೊಡು ಇಂಚೆನೆ. ಬೊಕ್ಕ ಅಂತ ಪದ್ಯ ಮೀನು ಬೋಡುತ್ತಿನ ಪದ್ಯ ಬರೋಣ ಆತೆ. ವಾರಗೊರ ಕ್ವಿಜ್ ದಿವಡು ಸಂಡೇ ನಮಿನಿ ಅಂಚ ಸ್ಪೆಷಲ್ ಅಪಗ ಪೂರ ಬರ್ಪೇರು ಜನಕುಲು. ದಿನೋಲ ಕ್ವಿಜ್ ಮನ್ಪುಂಡ ಆತ ಮಜಾ ಆಪುಜಿ. ಪಂಡ ಐಟ್ ಕ್ವಶನ್ ಇಪ್ಪುಜಿ ಅಂಚಾದ ಕ್ವಶನ್ ಬುಕ್ ತಿಕ್ಕಂಡ ಓಕೆ. ರಂಜು ಅಣ್ಣ ನಾಪತ್ತೆ ಪನೊಂದುಲ್ಲೆ ಅಲ್ಲ. ರಂಜನ್ನೆ ಪೋಯೆರ್ ಕೂಡ. ಪೋಡೆ ಪೋಯರಿಯೇ ರಂಜನ್ನ ಬತ್ತೆರ್ ಪಿರ. ರಂಜನ್ನ ಬತ್ತಾರ? ಕಂಬಳದ ಬಗ್ಗೆ ಪಾತೆರ್ಗ ಅಂದ್ ಪಾತೆರ್ಗ. ಈರ್ ಪನ್ನೆ, ಈರ್ ಇನಿ ಬಲ್ಲೋ ಇಪ್ಪುನ ಸ್ಪರ್ಧೆಡ್ ಎಂಚಿನ ಆಂಡ್? ಎಂಚಿನ ಪೂರ ಗಮ್ಮತ್ ಆಂಡ್? ಈರೆಗ್ಲ ಪಂಡರ? ಈರ್ ಎಂಕ್ಲೆಗ್ ಸಬ್ಸ್ಕ್ರೈಬ್ ಮನ್ಪೆರ ಅತ್ ಪಂಡಿಜಾರ? ಒರಿಯ ಗಂಡಲ ಪಂಡರ ಈರ್? ಇಜ್ಜದೆ ಸ್ಕಿಪ್ ಪನೊಂದುಲ್ಲೆರ್. ಅದು ಸ್ಕಿಪ್ ಮಂತೇನು? ಸೂರ್ಯ ಪನೊಂದುಲ್ಲೆರ್, ಅವು ಓಕೆ. ಸೋನಿಯಾ ಮೋದಿ, ಸೂರ್ಯ ಬಂಗಾರಪ್ಪ, ಅವು ಓಕೆ. ಸಂಪತ್ತನ್ನೇ ಗೊತ್ತ ಗೊತ್ತಾ ಗೊತ್ತಿಪ್ಪಂದಿನ ಕ್ವಶನ್ ಪನೊಂದುಲ್ಲೆರ್. ಓಕೆ. ಆ ನಮ್ಮ ಪೆಗ್ ಪಾಡ್ಗ ಪೋಯಿ ಇಂದ್ ಪನೊಂದುಲ್ಲೆರ್. ಎಂಕೋಡೆಲ್ಲ ಪೋಯೆರೆಜ್ಜೆ. ನಂಕ್ ಮೂಲೆ ಕೈತಲೆ ಉಂಡತ್ತ ಪಾಡ್ನುಜ. ಪರಡೆ ಸ್ವಾಮಿ ಎನ್ನ ಕೆರಡೆ ಜೀವ ಎನ್ನ ಪೆರಡೆ ಪಾರುಡುಂಡು ಅಲ್ಲ ಬುಡಿಯರಿಗೆ. ಕಂಬಳ ಕ್ಷೇತ್ರಡು ಬಾರಿ ಪುಗರ್ ಮಂತಿನ ಕಾಮೆಂಟೇಟರ್ ಏರ್? ಕಂಬಳ ಕ್ಷೇತ್ರಡು ಬಾರಿ ಪುದರ್ ಮಂತಿನ ಕಾಮೆಂಟೇಟರ್ ಏರ್? ಬನ್ನಿ ಬನ್ನಿ ಜನರೇ, ಬಂದು ಬಂದು ಲೈಕ್ ಕೊಡಿ, ಹಾಗೇನೇ ಹಾಗೇನೇ ಸಬ್ಸ್ಕ್ರೈಬ್ ಮಾಡಿ. ಏರ ಉಲ್ಲಿರಿ? ಅವು ನಾಟಕ ಪಿಕ್ಚರಿ. ಅಜ್ಜೇರ್ ಕನ್ನಡಕದ ಕರೆಕ್ಟ್. ಆರೆ ಅರ್ನ ಪುದರ್ ಎಂಕ್ಲ ಗೊತ್ತುಜ್ಜಿ. ಸರ್ಚ್ ಮನ್ಪೊಡು ಆಪುನತೆ. ಆರ್ ಬಾರಿ ಶೋಕ್ ಆಪುಂಡು ಕಮೆಂಟ್ ಮನ್ಪುಂಡು. ಬೊಕ್ಕ ಆರ್ ಬಾರಿ ಸ್ಟ್ರಿಕ್ಟ್ ಉಲ್ಲೆರಂತೆ. ಸೊ ಎಡ್ಡೆ ಆಪುಂಡು. ಪ್ರಶಸ್ತಿ ಪೂರ ತಿಕ್ಕಿದುನರೆ. ನನಗೆ ಗೊತ್ತಿಲ್ಲ, ಅರೆನ ಪುದರ್ ದಾದಂದು ಗೊತ್ತುಜ್ಜಿ. ಅವು ಎಂಕ್ಲ ಗೊತ್ತುಜ್ಜಿ. ನಾಡೋಡು ಮಲ್ಲೆಚ್ಚಿ. ಆರ್ ಕನ್ನಡಕದ ಸರಿ, ಉತ್ತರ ಸರಿ ನಿಕಲ್ನ ಅಂದ್ ಪನೊಂದುಲ್ಲೆರ್. ಶೆಟ್ರ್ ಒಂದು ಗೊತ್ತುಜ್ಜಿ ಪುದರ್. ಓಕೆ, ನೆಕ್ಸ್ಟ್ ಕ್ವಶನ್. ಮುರಣಿ ರಡ್ಡು ಎರುಕುಲು ಫೈರ್ಡ್ ಒಂಚೂರು ಡೈಡ್ ಆಂಡ್, ಐತ ಪುದರ್ ದಾದೆ? ಬೇಸರದ ಸಂಗತಿ ಅವು. ಚೋರ ಏನ ಶೆಟ್ರ ಗೊತ್ತಾನ? ಶೆಟ್ರ ಅಂದು ಅಂಚಿನ ರಾ ರಾಟ್ ಪುದರ್ ಉಂಡಲ್ಲ ದಾದನ. ಬಲೆ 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 ರಾತ್ ಭರ್ ಬಲೆ ಬಲೆ. ಲಾ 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 ಲಾ. ಡೊಂಬ ಪನೊಂದುಲ್ಲೆರ್. ದಾದ ಡೊಂಬ? ಡೊಂಬ ಶೆಟ್ರ? ನಿಕುಲ ಪ್ರಶ್ನೆ ಪಾಡ್ಲೆ. ನಿಕ್ಲೆ ಗೊತ್ತಿತ್ತಿನ ಸರಿ ಆಪುಂಡು. ಅಪಂಡ ನಂಗೆ ಒಂಚೂರು ಪಾತೆರೆ ತಿಕ್ಕುಂಡು. ದಿನ ನಮ್ಮ ಪೊಕ್ಕಡೆ ಕುಲ ನೋಡಾಪುಂಡು. ಮಾತಾಡಿ ನನ್ನ ಗೆಳೆಯರೇ, ಹಾಗೆ ಒಂದು ಮಾತು ಆಡಿ ಗೆಳೆಯರೇ. ಎಲ್ಲರೂ ಮೌನವಾಗಿದ್ದಾರೆ, ಏ ಕಾರಣ ಏನು? ಕಾರಣ, ನಿಮ್ಮ ಮೌನಕ್ಕೆ ಕಾರಣವೇನಾದರೂ ಹೇಳಿ. ಬೊಕ್ಕ ಪನೊಂದುಲ್ಲೆರ್. ಬೊಕ್ಕದಾದೆ ನಿಕುಲು ಪಲ್ಲೆ ಒಂಜಿ ಕ್ವಶನ್ ದಾದನಲ್ಲ. ಏಳರಲ್ಲಿ ಮೂರು ಮಂದಿ ಓಡಿ ಹೋದರೆ ಇನ್ನು ನಾಲ್ಕೇ ಮಂದಿ ಇದ್ದಾರೆ. ಎಲ್ಲರೂ ಎಲ್ಲಿದ್ದೀರಿ? ಯಾವ ಲೈವಲ್ಲಿದ್ದೀರಿ? ಎಲ್ಲರನ್ನು ಎಳ್ಕೊಂಡು ಬನ್ನಿ ಭಟರೇ, ಹೋಗಿ ಎಳ್ಕೊಂಡು ಬನ್ನಿ ಎಲ್ಲರನ್ನು. ಶ್ರೀನಾಥ್ ವನಸಾಂಡ್ ಕೊಂಡಿರು. ಓ, ವನಸ್ ಮಂತೊಂತರೀರು. Okay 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 okay, sorry. ಅವೇ ವನಸಾಂಡ್ ಇತ್ತೆ ಪನೊಂದುಲ್ಲೆ. Okay okay okay. ಅವು ಬೊಕ್ಕ ತೋನ್ವೆ ತೋನ್ವೆ ಪುದರಿ ಅಂದ ತೋನ್ಸೆನಾ ತೋನ್ಸೆ ತೋನ್ಸೆನಾ? ಹಾಯ್ ಪಣೊಂದುಲ್ಲೆರ್ ಸಂಪತ್ತನ್ನೆ. ದಾಲ ಪಾತೆರ್ಲೆ ಪಣೊಂದುಲ್ಲೆರ್. ಯಾನ್ ಪಾತೆರೊಂದುಲ್ಲೆ. ಮುರಣಿ ರಡ್ಡ್ ಕಂಬುಲೊಡು ಎರು ಇಂದು ಆಂಡತೆ, ಡೈಡ್ ಆಂಡ ಆಯ್ತಾ, ಸೈತನತೆ, ಐತ ಪುದರ್ ದಾದ ಗೊತ್ತುಂಡ ನಿಕ್ಲೆಗ್ ಅಂದ್ ಕೇನ್ವೆ ಯಾನ್. ಎನ್ನ ಪ್ರಶ್ನೆ. ಕಂಬಳದಲ್ಲಿ ಬೆಂಕಿಯಲ್ಲಿ ಮೃತಪಟ್ಟ ಎರಡು ಅಂದಿ ಪಾಪ ಅಂದ್ ಪಣೊಂದುಲ್ಲೆರ್. ಓಕೆ, ಪಾಪ ಅಂದ್ ದಾದ ಅನ್ಪೆಲ ಆಪುಜಿ, ಬಟ್ ಆಯ್ನ ಆದ್ ಪೋತುಂಡು. ನಂಕ್ ಪುದರ್ ಉಂಡು ಗೊತ್ತುಂಡ ಕೇನ್ನಿ ಯಾನ್ ಕ್ವಶನ್. ನಿಕ್ಲೆ ಕ್ವಶನ್ ಬೋಡತ್ತ, ಐಕ್ ಕೇಂಡಿನಿ ಯಾನ್. ಗೊತ್ತಿತ್ತಂಡ ಪನ್ಲೆ, ಇಜ್ಜಿಂಡ ಬೊಡ್ಚಿ. ತೋನ್ಸೆನಾ? Okay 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 okay. ನಿಕ್ಲೆನ ಕ್ವಶನ್ ಇತ್ತಿನ ಕೇನ್ನಿ, ಅಂಚೆನೆ ಸಪೋರ್ಟ್ ಆಪುಂಡು. ಪೊಳಲಿದ ಕೈತಲ್ ಒಂಜಿ ಕೆರೆ ಸ್ಪೋರ್ಟ್ಸ್ಗ್ ರೆಡಿ ಆವೊಂದುಂಡು, ಐತ ಪುದರ್ ದಾದೆ? ಎಂಕ್ ಗೊತ್ತುಜಿ, ಈ ಮುರಣಿ ಓದುದೆ, ಪುದರ್ ನೆನಪುಜಿ ಮಾತ್ರ. ಪೊಳಲಿದ ಕೈತಲ್ ಒಂಜಿ ಕೆರೆ ಬೋಟಿಂಗ್ ಪೂರ ರೆಡಿ ಆವೊಂದುಂಡು, ಪರ್ಮಿ ಇಂದು ಆತುಂಡು, ಬೇಲೆ ಆವೊಂದುಂಡು ಅಂದ್ ಐತ. ಸೊ ಐತ ಪುದರ್ ದಾದೆ? ಯಾನ್ ಕೇನುವೆ ಪನೊಂದುಲ್ಲೆರ್. ದಾದೇನು ಅಪ್ಪು ಅಂದ? ಅಪ್ಪು ತೋನ್ಸೆನಾ? ಅಪ್ಪು ಶೆಟ್ರಾ? ಯಾನ್ ಕೇನುವೆ. ಅಂದ ಪನೊಂದುಲ್ಲೆರ್. ಓಕೆ, ಬನ್ನಿ ಬನ್ನಿ ಜನರೇ, ಯಾರಾದರೂ ಇದ್ದರೆ ಲೈಕ್ ಕೊಡದಿದ್ದರೆ ಲೈಕ್ ಕೊಡಿ. ನಾವು ಮತ್ತೆ ಇವತ್ತಿನ ಕಾರ್ಯಕ್ರಮವನ್ನು ಮುಗಿಸಲಿಕ್ಕೆ ರೆಡಿ ಮಾಡ್ತೇವೆ. ಸೊ ಇವತ್ತು ನಮ್ಮ ಎಷ್ಟು ಗಂಟೆ ಆಯಿತು? ನಾಲ್ಕೊಂದು ಆರೊಂದು ಆರು, ಆರು ಎರಡು ಆರು, ಮೂರು ಹದಿನೆಂಟು, ಆರು ನಾಲ್ಕು 24, 24 ಪಂಡ ನನ್ನ ಒಂಜಿ 20 30 40 22 ನಿಮಿಷ ಉಂಟು 4 ಗಂಟೆಗೆ. ಓಕೆನಾ? ಸೊ 22 ನಿಮಿಷ ಉಂತುಗನ? ಯಾನಂತೂ ಉಂತುವೆ, ಲೈವ್ ಮ್ಯೂಟ್ ದೀದಂಡಲ. ಬಟ್ ನಿಕ್ಲೆಗ್ ಉಂತೆರತ್ತನ ಉಂತುದು ಪಾತೆರ್ಗ, ತೊಂದರೆ ಇಜ್ಜಿ. ನಾಲ್ಕು ಜನ ಅಂಡಲ ಎತ್ತಿನ ಯಾವನ ಇಂಕ್ ನಾಲ್ ಐದು ಜನಲ ಬೊಕ್ಕ ಏರಂಡಲ ಅವರಿಗೆ ಬತ್ತ ಪೋಂದುಪ್ಪೇರು. ಪೆಗ್ಗುಂಡು ಅಂತೆ ಎನ್ನ ನನಲ ಖಾಲಿ ಆತಿಜಿ. ಉಂತುಗ ಪನೊಂದುಲ್ಲೆರ್. ಓಕೆ ಓಕೆ ಓಕೆ, ಬನ್ನಿ ಬನ್ನಿ ಎಲ್ಲರೂ ಬನ್ನಿ. ಬಂದೇ ಬರುತ್ತಾನ ತಂದೆ ತರುತ್ತಾನ. ಪೆಗ್ ಪಾಡ್ಲೆ ಸುರು ಪನೊಂದುಲ್ಲೆರ್. ಓಕೆ, ಎಲ್ಲೆ ಬೇಲೆ ಉಂಡು ಗೊತ್ತಿಜ್ಜಿ. ಓ ಅಂದೆ. ಓಕೆ ಓಕೆ, ಇರ್ ಜೆಪ್ಲೆ ಪಂಡ. ಗುಡ್ ನೈಟ್ ಅಣ್ಣ ಪನೊಂದುಲ್ಲೆರ್ ಜೀವನನ್ನೇ. Thank you Jeevan Kumar, ಈತ್ ಬರ್ತು ನಮ್ಮೊಟ್ಟಿಗೆ ಇತ್ತದ ಸಪೋರ್ಟ್ ಮಾಡ್ತಾರೆ. Thank you so much. ಎಲ್ಲ ಬೇಲೆ ಉಂಡು, ಎಲ್ಲಂಜಿ ರಜೆ ಅತ್ತಿ. ಅವು ಎಲ್ಲಂಜಿ ರಜೆ ನಾಗರ ಪಂಚಮಿಗ. ಓ ಅಪ್ಪಣ್ಣ ಮಂಡೇ ನಮ್ಮಂತ ಲೇಟ್ ಕುಳ್ಳೊಲಿ ಅದೇ. ಓಕೆ ಓಕೆ ಓಕೆ, welcome ಪನೊಂದುಲ್ಲೆರ್. ಶುಭರಾತ್ರಿ ಜೀವನನ್ನ, thank you support ಮಾಡ್ತೀನಿ. ಕಂಚನೆ ಎಲ್ಲೆಲ್ಲ ಬಲೆ ಎನ್ಮರೆಕ್ ನಾಗರ ಪಂಚಮಿ ಎಲ್ಲ ಹೊಸ ಪ್ರಶ್ನೆ ದೊಟ್ಟಿಗೆ ಬರ್ಪೆಂಕ್ಲು ಅಂತೆ. ಇನ್ನೊಂತ ಪ್ರಶ್ನೆ ತಿಕ್ಕಿಜಿ ಇಂಕಾತು ಎಲ್ಲ ಒಂಚೂರು ತೂಕ ರಿಸರ್ಚ್ ಮನ್ಪೆ ನಿದ್ರೆ ಅಂತೆ. ಶ್ರೀನಾಥ್ ನಗರ ಪಂಚಮಿ ಪನೊಂದುಲ್ಲೆರ್. ಓಕೆ, ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ ಲೈವ್ ಬನ್ನಿ. ಹೇಗಿದ್ದೀರಿ ನೀವೆಲ್ಲ? ಸಪೋರ್ಟ್ ಮಾಡಿ. ಶ್ರೀನಾಥ್ ನಿಕ್ಲೆಗ್ ಓಲು ಪೇರ್ ಮೈಪೆರೆ? ಎಂಕ್ಲೆಗ್ ಚೇಲೂರಿ, ಚೇಲೂರು ಚೇಲೂರು. ಯಾನ್ ಒರ ಪೋತೆ ಮುರಾಣಿಯವರ ಬತ್ತುಪ್ಪುನಗ. ಶಾಂತಕ್ಕ ಓಡೆ ಪೋಯಿರಿ? ಶಾಂತಕ್ಕ ಇತ್ತೆ ಜೆಪ್ಪೆರ ಅಂದಿ ಅತ್ತನ ಬೇತೆರ್ನ ಲೈವ್ ಉಡುಪೇರು ಪಂಡ ಅಕುಲು ಮಾತೆ ಮಾತೆರೆಗಳ ಸಪೋರ್ಟ್ ಮನ್ಪೇರು, ಅಂಚ ಪೋಪೇರು ಅಕುಲು ಮಸ್ತ್ ಜನತೆ. ಯಾನಿತ್ತೆ ಪೋಯ್ಬೇಕತ್ತೆ ಈರ್ಲ ಪೋಯಡ ಬೇತೆ ಒಟ್ಲ ಒಪ್ಪುವರ್, ಅಂಚ ಯಾನ್ಲ ಬರ್ಪೆ. ಸೊ ಅವು ಅಂಚೆನೆ ಅತ್ತೆ ದಾದ ಅನ್ಪಲ್ಲ ಆಪುಜಿ. ಅಕ್ಲ ಅಕ್ಲೆಗ್ ಸಪೋರ್ಟ್ ಒಂಜಿ ರಿಲೇಷನ್ ಇತ್ತಿಲಕ ಅಕ್ಲೆಗ್ ಮಾತೆರ್ನಲ ಗುರ್ತಪ್ಪುಂಡು, ಅಂಚ ಅಕ್ಲೆ ಮಾತೆರೆಗ್ ಸಪೋರ್ಟ್ ಮನ್ಪೊಡು. ಓ ಸಜಿಪ ಪನೊಂದುಲ್ಲೆ. ಅಂದ್ ಸಜಿಪ ಕರೆಕ್ಟ್. ಚೇಲೂರು ಚೇಲೂರು ಹೆಂಗೆ ಗೊತ್ತುಜ್ಜಾಂಡ್ ಓಲ್ ದಾದಂದೆ. ಒರ ಯಾನ್ ಪೋಯಿ ಸತಿ ಅಮ್ಮನೊಟ್ಟಿಗೆ ಪೋದಿತ್ತೆ, ಅಮ್ಮನೊಟ್ಟಿಗೆ ಅಂದ್. ಭಾರಿ ದೂರ ಇತ್ತು ಮಾತ್ರ ಅವು. ಓಕೆ, ಮೆಲ್ಕಾರ್ದ ಕೈತಲು ಅಂದೆ. ಎಂಕ್ ಮಸ್ತ್ ದೂರ ಪೋತಿಲ್ಲ ಕಾಂಡ್. ಓ ಹೋ ಹೋ, ಮೆಲ್ಕಾರ್ಲ ಎಡ್ಡೆ ಪ್ಲೇಸ್ ಅತ್ತ, ಮಾರ್ಕೆಟ್ ಪೂರ ಶೋಕ್ ಉಂಡು. ಅಂದು ದೂರ ಉಂಡು ಒಂದು ಬಂಡೇರು. ಕುಡ್ಲತ್ತೆ ಸಜಿಪ ಬಂಡೇರು, ಕುಡ್ಲಡತ್ತೆ ಸಜಿಪ ಎಂಕ್ಲ ಗೊತ್ತಿಜ್ಜಿ ಕರೆಕ್ಟ್. ಯಾನ್ ಪಂಡ ಊರುಡು ಪ್ರಾತ ಜಾಸ್ತಿ ತಿರ್ಗದಿಜ್ಜಿ ಯಾನ್. ಯಾನ್ ಬಾಲ್ಯದಲ್ಲಿ ಊರು ಬಿಟ್ಟವ. ಇತ್ತೆರೆ ಫುಲ್ಲು ಚೇಂಜ್ ಆಂಡಿ ಅಂದಂದು. ಇತ್ತೆ ಪೂರ ಬ್ರಿಡ್ಜ್ ಪೂರ ಅದು ಶೋಕ್ ಆಂಡತ ಅಂತ ಎಡ್ಡೆ ಆಂಡ್ ಮಾತ್ರೆ. ಐತ ಕುಡ್ಲತ್ತಿ ಅವು ಕುಡ್ಲತ್ತು. ಮೆಲ್ಕಾರ್ ಪಂಡ ನಮ್ಮ ಬೀಚ್ ರೋಡ್ ಕಡತ ತಿಕ್ಕುನು. ಬೊಕ್ಕ ಅಂಚಿ ಉಲಯ ಪಂಡ ಪನೊಲ್ದ ಇಲ್ಲಿ ಕಾರಾಜೆ ಪೂರ ತಿಕ್ಕುಂಡು. ಇಂಚಿ ಪೋಂಡ ಬೇತೆ ಇಂಜಿನ ಉಡುಪಿಯ ಅವು ಅದ ತಿಕ್ಕು ಅಂಚ ಗೊತ್ತುಜ್ಜಿ ಕರೆಕ್ಟ್ ಎಂಕ್ ಅಂದಾಜಿ ಪನ್ಯಾನ್. ಬ್ಯಾಂಗ್ಳೂರು, ಬ್ಯಾಂಗ್ಳೂರು ಪೋಪಿನ ಸಾಧ್ಯ ಮೆಲ್ಕಾರ್ದ ಉಲಾಯ್ ಪೋವೊಡು ಅಂದ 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 ಅಂತ. ಬನ್ನಿ ಬನ್ನಿ ಜನರೇ, ಬಂದು ನಮ್ಮ ಲೈವಿಗೆ ಸಪೋರ್ಟ್ ಮಾಡಿ. ಪನೋಲಿ ಬಾಯಲ್ಲಿ ಖರೀದ್ ಆ ಅಂದಂದು ಉಲಾಯ್ ಅತೆ. ಅವು ಬಸ್ಸಿಟ್ಟು ಪೋತಿನ ಆತು ಗೊತ್ತಾತು ಜಂಕ್. ಬೊಕ್ಕ ಇತ್ತದ ಪೂರ ಬಸ್ಸಿಟ್ಟು ಪೂರ ರಶ್ ಇಲ್ಲತೆ, ಗೊತ್ತುಲ ಆಪುಜಿ ದಾಲ. ಜಂಕ್ ಜಪ್ಪೊಡ ಯಾನ್ ಒರೊರ ಬಸ್ಸಿಟ್ಟು ಪೋಯಂದಂಡ ಜಪ್ಪೆರೆ ಎಂಕ್ ಯಾನ್ ಮಂಡೆ ತಿರ್ತು ತೂಪಿನಿ ಊರು ಪೂರ ಓಲೋಲು ಸರಿ ಬತ್ತನ ಇಜ್ಜ ಅಂದ್. ರಶ್ ಇಟ್ಟು ಪೂರ ಮಂಡೆ ಹೆಚ್ಚನೆ ಆಪುಂಡು ಎಂಕ್. ಬೈಲ್ ಕರಿತು ಎನ್ನ ಬಸ್ಸಿಟ್ಟು ತೂ ಪೋಂಡಾಂಡು ಅಂದು ಎನ್ ಎಸ್ ಬಸ್ಸಿಟ್ಟು ಟು ಪೋಂಡಾಂಡು ಅಂದು. ಎನ್ ಎಸ್ ಪಂಡ ಬಿ ಸಿ ರೋಡ್ ಇರ್ದು. ಹಾಂ, ಅಂದ ಅಂದ ಅಂಚದ. ಹಾಂ, ಎನ್ ಎಸ್ ಅಂದ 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 ಅಂದ್ ಕರೆಕ್ಟ್. ಎನ್ ಎಸ್, ಎನ್ ಎಸ್. ಹಾಂ, ಅಂಚನೆ ಪೋತೀನಿ ಎಂಕಲು ಅಂಚ. ಅವು ಯಾನ್ ಫಸ್ಟ್ ಟೈಮ್ ಪೋತೀನಿ ಅದು ಅಂಚ. ಎಂಕ್ ದೂರ ತೋಜಿನ ಅಂದೋಲ್ಲ. ಸಂಪತ್ತ ನೀರೇಗ್ ದಾದಿ ಕಜಿಪು ಪಂಡಿಜಾರು? ಆ ಎಂಕೆ ಎಂಕ್ ಕೋರಿ ಬೊಕ್ಕ ತೆತ್ತಿನ ಫ್ರೈ ಮಂತದಿನಿ, ನೀರುಳ್ಳಿ ಟೊಮೆಟೊ ಫ್ರೈ ಮಂತದು, ಐಟ್ ಚಿಲ್ಲಿ ಪೂರ ಪಾಡ್ದು ಸೋಕು ಸ್ಪೈಸಿ ಚಿಕನ್, ಡ್ರ್ಯಾಗನ್ ಚಿಕನ್. ರಕ್ಷನ್ ಕುಮಾರ್ ಬರ್ತೀರಾ? Hi Rakshan Kumar, welcome welcome welcome. ಈ ರೆಕಾರ್ಡ್ ಲೈಕ್ ಕೊಡ್ತಾರ ಅಂದದೆ. ಸೊ ಕುಡ ಕುರ್ರ ಪೋಯ್ಚೆ ಪೋಪುಂಡವೆ. ಇದು ದೂರ ಬೋದಿತ್ತರಿ, ಜಿಮ್ಮು ಬೋದೋತಿನ ಅಂದದೆ. Thank you so much supporting bro. ಒರ್ಂಬ ಕಾಲು, ಒರ್ಂಬ ಕಾಲಾಂಡು ದುಬೈಡ್. ಸೊ ಊರುಡು ಒರ್ಂಬರೆ ಪಂಡ ಪತ್ತೊಂಜಿ. ಓಕೆ, ಪತ್ತರೆ ಏನಾತ್ರಿ ಅದು ಪತ್ತು ಕಾಲಾಯ್ನ ಕತ್ತು ಕಾಲ್ ಕಂ ಪತ್ತೊಂಜಿ ಅಣ್ಣ. ನಮಸ್ತೆ ನಮಸ್ತೆ, thank you so much. ಎಂಕಲ್ 4 ಗಂಟೆ ಕುಲ್ಲುಂಡಲ್ಲ, ನಿಕ್ಲು ಬತ್ತು ಸಪೋರ್ಟ್ ಮಂತೊಂದುಲ್ಲ ಅವೇ. ಹಾಂ, 10:45 ಕರೆಕ್ಟಾ? ಪತ್ತೊಂಜಿ, ಒರ್ಮರಿಗೆ ಪತ್ತೊಂಜಿ ಆಪುಂಡು. ಓಕೆ ಓಕೆ. ಸೊ ಎಂಕ್ಲು ಇತ್ತ ಕೇನ್ಯಾನ್ ಶ್ರೀನಾಥ್ರಪುರ ನಮ್ಮ ಕುಲ್ಲುಗನ ಅಂತ ಬರ್ತು ಅತ್ತ ಪೋಯ ಅಂದ್. ಸೊ ಅಕುಲು ಕುಲ್ಲುಗ ವಂಡೇರು. ಇನಿ ಎಂಕಲ್ನ ಇರಕುಲ್ದ ಕಂಬಳ ಇತ್ತುಂಡು ಕಂಡೋಡು. ಇನಿ ಇರಕುಲ್ದ ಕಂಬಳ ಇತ್ತುಂಡು ಕಂಡೋಡು. ಓ ಅಂದೆ. ಓಕೆ ಓಕೆ. ಲಕ್ಷಣ್ ಕುಮಾರ್ ಅಲ್ಲ ಇಜ್ಜಿ, ಇನಿ ಸಂಡೆ ಅತೆ, ಜಿಮ್ ಕ್ಲೋಸ್. ಓ ಅಂದೆ. ಓಕೆ ಓಕೆ. ಯಾಲ ರಡ್ಡು ದಿನ ಜಿಮ್ ಪೋತುಜಿ. ಶನಿವಾರ ಆಯ್ತಾರ ಪೋಯರ ಆಪುಜಿ, ಬೊಕ್ಕ ಬಾಕಿ ದಿನ ಪೋಪಿನಿ. ಇಜ್ಜಿ, ಇನಿ ಸಂಡೇ ಅತ್ತೆ, ಜಿಮ್ ಕ್ಲೋಸ್ ಮಾಡಲ್ಲ. ಓಕೆ ಶ್ರೀನಾಥ್. ಇನಿ ಎಂಕುಲು ಬಿ ಸಿ ರೋಡುಗು ಪೋದು ಇತ್ತ. ಓ ಅಂದೆ. ಅಚ್ಚ, ಓಕೆ. ಇತ್ತ ಪೂರ ಅಲ್ಪ ಅಲ್ಪ ಕೆಸರು ಇನಿಗೆ ಮಸ್ತ್ ಕೆಸರ್ದ ಗಂಡ ಇತ್ತನೆ. ಎಂಕ್ ತುಯ್ಯರ ಆಯ್ಜಿ ಓಲ. ಯಾನ್ ಲೈವ್ ಇತ್ತೆ ಪಂಡ ಎಂಕ್ ಒಂಜಿ ಟಾರ್ಗೆಟ್ ಇತ್ತನೆ ಒರ್ಮನುದು ಇನಿ ಮನ್ಪೋಡು ಪಂಡದ. ಐಕೆ ಯಾನ್ ಮಾತೆರ್ನ ಲೈವ್ ಪೋಯಿನಿ. ಸೊ ಇಜಿನ ಅವ್ಲು ಉಂದೆತ್ತ ನಮ್ಮ ರಾಜಗುಲಿಗ ಕ್ಷೇತ್ರದ ಲೈವ್ ಇತ್ತು ಮಾರೆ. ಎಂಕ್ ಅವು ತುಯ್ಯರ ಖುಷಿ ಆಪುಂಡು. ಪೋಯಿ ಸತ್ತಿಲ್ಲ ತೂತೆ ಅನ್ನು. ಇತ್ತೆ ಯೂಟ್ಯೂಬ್ ಚಾಲಿ ಮಂತು ಚಾಲು ಮಂತೆ ಜಾಸ್ತಿ ಲೈವ್ ತುಯ್ಯರ ಆಪುಜಿ ಎಂಕ್ ಪ್ರೋಗ್ರಾಮ್. ಯಾನ್ನ ಆಯ್ಲೆ. ಓ ಅಂದೆ. ಓಕೆ ಓಕೆ ಓಕೆ. 903 ಆಂಡತ ಇಜ್ಜಿ ಆನ್ ತೂತು ಜೈರ್ ಬಕ್ಕ ಆವಡ ನನ್ನ ನೂ ಒಂಜಿ ಸಾರ ಆನಗನೆ ನಮ್ಮ ಪಾತೆರ್ನ ಇರ್ದು ಪಾತೆರ ಹೆಚ್ಚಿ ಏರ್ ಮಾತ ಮನ್ಪು ಏರ್ ಮನ್ಪುಗ ಮನ್ಪಾಗ ಒಂತೆ ಬೇತಕಲ ಲೈವ್ ಪೋಂಡ ಆಪುಣಿ ಅವ್ತ ಟೈಮ್ ಕಂಚಾದ ಆಪುಜಿ. ದಿನೋಲ ರಾತ್ರಿ ನಮ್ಮ ಲೈವ್ ಆಂಡು ನಮ್ಮ ಲೈವ್ ಇಡ್ಲ ಬರ್ಪೇರು ಒಂಜಿ ರಡ್ಡು ಜನ ಅಂಡಲ ತಿಕ್ಕುವೇರು ದಿನೋಲ ಏರಂಡಲ. ಸೊ ಅವಲ ಓಕೆನೆ. ಇನ್ನಿತ ಕೆಲವು ಜನ ಬೇತಕಲ ಲೈವ್ ಪೋಯಿನಟ್ಟು ಬರ್ತೀನಿ. ಶ್ರೀನಾಥ್ ಎಸ್ ಬಂಟ್ವಾಳ ರೈಲ್ವೆ ಸ್ಟೇಷನ್ ಇತ್ತೆ ಸೋಕಾತನು ಮಂಡೇರೆ. ಆ ಅಂದೆ ಯಾನ್ ರಡ್ಡು ವರ್ಷ ದುಂಬು ಬೈದೆ ಬಂಟ್ವಾಳ ರೈಲ್ವೆ ಸ್ಟೇಷನ್. ಬಂಟ್ವಾಳನ ಬಿ ಸಿ ರೋಡಾ ಓಲ ಒಂಜಿ ಬೈದೆ ಯಾನ್. ಅವೆಂಕ್ಲು ಟ್ರೈನ್ ಬರ್ತೀನಿ ಅಲ್ಲ ಎನ್ನ ಅಕ್ಕನ ಮಗೆಲ್ಲ ಬ್ಯಾಂಗ್ಳೂರ್ದು. ಅವು ಪೊಸತ್ ಟ್ರೈನ್ ಆತನತೆ ನಮ್ಮ ಅಂದೆತ್ತ ಇಂಚಿನ ಅನ್ಪಿರೆ ಕನ್ನಡಿ ಇತ್ತಿನಕ್ಕೆ ಮೋನು ಇಂಚಿನ ಪುದರ್ ಇತ್ತನ ಮರ ವಿಟ್ಟ ವಿಸ್ತಡೋಮ್ ವಿಸ್ತಡೋಮ್ ಐಟ್ ಬೈದಿನಿ. ಇರು ವಾಮಂಜೂರು ಪೋತಾರೆ ಏಪಲ ಅನಿಮಲ್. ಹಾಂ ಪೋತೆ ಪೋತೆ ಪಿಲಿಕುಲಾತೆ ಪಿಲಿಕುಲ ಪೋತೆ ಎನ್ನ ಮದಿಮೆ ಕಣೆ ಪೋತೆ ಐದು ಬೊಕ್ಕ ಪೋತು ಜ ಅಂತ. ಪಾರಿವಾಳ ಬರ್ತೀರಾ? ಹಾಯ್ ಪಾರಿವಾಳ, ಮತ್ತೆ ವಾಪಸ್ ಬಂದಿದ್ದಾರೆ. Thank you so much ಪಾರಿವಾಳ, ಸಪೋರ್ಟ್ ಬಂದಿದ್ದಕ್ಕೆ. ಈಗ ನಿಮ್ಮ ನಿಮ್ಮಗಳ ನಿಮ್ಮವರನ್ನೆಲ್ಲ ನಾವು ನೆನಪಿಸಿದ್ದು. ಸಂಪತ್ ಬ್ರದರ್ ಹಾಯ್ ಅಂತಿದ್ದಾರೆ ಪಾರಿವಾಳರವರು. ಪಾರಿವಾಳ ನಮ್ಮ ಲೈವಿಗೆ ಫಸ್ಟ್ ಟೈಮ್ ಬಂದಿದ್ದಾರೆ. ಸಂಪತ್ತನ್ನ ಶ್ರೀನಾಥ್ ಎಲ್ಲರೂ ಅವರಿಗೆ ಲೈಕ್ ಸಪೋರ್ಟ್ ಮಾಡಿ ಆಯಿತಾ. ನಾನು ಅವರಿಗೆ ಪಿನ್ ಇದು ಮಾಡ್ತೇನೆ, ಬ್ಲೂ ಮಾಡ್ತೇನೆ. ನೀವು ಹೋಗಿ ಅವರಿಗೆ ಸಬ್ಸ್ಕ್ರೈಬ್ ಮಾಡಿ. ಸಂಪತ್ತನ್ನು ಆಲ್ರೆಡಿ ಮಾಡಿರ್ಬೋದು. ಶ್ರೀನಾಥ್ ಮಾಡಿಲ್ಲ ಅಂದರೆ, ರಕ್ಷಣ್ ಮಾಡಿಲ್ಲ ಅಂದರೆ ಮಾಡಿ ಸಪೋರ್ಟ್ ಮಾಡಿ ಅವರಿಗೆ ಆಯಿತಾ. ಅವರ ಹೆಸರು ನವೀನ್ ಕುಮಾರ್ ಅಂತಲೇ ಇರಬೇಕು, ಗೊತ್ತಿಲ್ಲ ಕರೆಕ್ಟ್. ಪಾರಿವಾಳ, ನಿಮ್ಮ ಹೆಸರೇನು ಕರೆಕ್ಟ್ ಹೇಳಿ ಒಂದ್ಸಲ. ನವೀನ್ ಕುಮಾರ ನನ್ನ ಹೆಸರು ಹಾಗೆ ಉಂಟಲ್ಲ, ಬೇರೆ ಹೆಸರ? ನವೀನ್ ಅಂತ ಬರೆದಿದ್ದೀರಿ, ಸೊ ಕನ್ಫ್ಯೂಸ್ ಉಂಟು ಸ್ವಲ್ಪ. ನಿಮ್ಮ ಊಟ ಆಯ್ತಾ ಸಂಪತ್ ಬ್ರದರ್ ಕೇಳ್ತಾ ಇದ್ದಾರೆ. ಪಾರಿವಾಳ ಹಾಯ್ ಬಣ್ಣದಲ್ಲಿರಿ. ಹಾಯ್ ಪಾರಿವಾಳ, ಊಟ ಮಾಡಿ ಬಂದೆ ಬಂಡೇರಿ. ಓ ಹೌದಾ ಸಂಪತ್ತನ್ನೇ. ಪಾರಿವಾಳ ನನ್ನ ಗುರ್ತ ಉಂಟು ಅಣ್ಣ ಬಣ್ಣದಲ್ಲಿ. ಹೌದು, ಆ್ಯಂಡ್ ಸಬ್ಬು ಬಣ್ಣದಲ್ಲಿ. ಓ ಅಂದೆ, okay okay okay. Shri Shri brother hi ಬಣ್ಣದಲ್ಲಿರು. ಶ್ರೀನಾಥಗ್ ನನ್ನ ಹೆಸರು ನವೀನ್ ಕುಮಾರ್. ನನ್ನ ಹೆಸರು ನವೀನ್ ಕುಮಾರ್, ಸೇಮ್ ಆಯ್ತಲ್ವಾ? ನವೀನ್ ತುಳು ವ್ಲಾಗ್ಸ್, ಪಾರಿವಾಳ. ನೀವು ಲೈವ್ ಮಾಡಲ್ವಾ ಪಾರಿವಾಳ? ನಾವು ಒಟ್ಟಿಗೆ ಲೈವ್ ಮಾಡೋಣ ಯಾವಾಗಲಾದರೂ. ನವೀನ್ ಬ್ರೋ, ನವೀನ್ ನವೀನ್ ಬೊಕ್ಕ ನವೀನ್ ಅಂದ್ ನವೀನ್ ವರ್ಸಸ್ ನವೀನ್. ಸಂಪತ್ತು ಯಾರು ಗೊತ್ತಿಲ್ಲ ನನಗೆ ಬಣದಲ್ಲಿ. ಹೌದಾ? ಅವರು ಗೊತ್ತಿಲ್ಲದ ಲೈವ್ ಇಲ್ಲ ಮಾರ್ರೆ. ಸಂಪತ್ತನ್ನು ಗೊತ್ತಿಲ್ಲದ ಲೈವ್ ಇಲ್ಲ. ನಾನು ಕಮ್ಮಿಯಲ್ಲಿ ಒಂದು ಈಗ YouTube live start ಮಾಡಿದ ಮೇಲೆ ಒಂದು 100 ಲೈವ್ಗೆ ಹೋಗಿದ್ದೇನೆ. 100 ಲೈವಲ್ಲಿಯೂ ಸಂಪತ್ತನ ಹೆಸರು ಗೊತ್ತುಂಟು ಎಲ್ರಿಗೂ. ಅಷ್ಟು ಫೇಮಸ್ ಇದ್ದಾರೆ ಅವರು. ಒಂದು ಲೈಕ್ ಆಗಬೇಕು 40ಕ್ಕೆ. ಅದು ತೊಂದರೆ ಇಲ್ಲಪ್ಪ, ಯಾರಾದರೂ ಮಾಡಿದರೆ ಮಾಡ್ತಾರೆ, ಇಲ್ಲಾಂದರೆ ಬೇಡ, ತೊಂದರೆ ಇಲ್ಲ. ಗಂಗಾ, ಏಕ್ ಲೈಕ್ ಕರೋ ಯಾರು ಲೈವ್ ಮೇರಾ ಕಿಯಾ ಅಭಿ. Okay okay. ನಾವು ಮಾಡಲ್ಲ ಬ್ರದರ್ ಇವಾಗ. ಹೌದಾ? Okay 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 okay. ನೀವು ನಿಮ್ಮ ಚಾನೆಲ್ ಇದ್ದರೆ ನೀವು ಮಾಡಲಿಕ್ಕೆ ಶುರು ಮಾಡಿ. ಯಾಕೆ ಗೊತ್ತಾ? ಇಲ್ಲದಿದ್ದರೆ ವಾಚ್ ಅವರ್ ಆಗೋದಿಲ್ಲ ಬೇಗ, ಎಷ್ಟು ವೀಡಿಯೋ ಹಾಕಿದರೂ ಅಷ್ಟೇ. ಸಂಪತ್ತನ್ನು ಪಾರಿವಾಳ ನೀವು ನಮ್ಮಂಗೆ ಮಾಡಿದ್ದು ನಮಗೆ ಒಣದಲ್ಲಿ. Okay. Sampath okay. Sampath Shashi teacher live ಇಲ್ಲ ಇವತ್ತು ಬಣ್ಣದಲ್ಲಿ. ಓ ಹೌದಾ ಸಂಪತ್ತನ್ನ? ಇಲ್ಲ ಪಾರಿವಾಳ, ಬ್ಯುಸಿ, ಮಾತಾಡಲ್ಲ ನನ್ನ ಹತ್ರ. ನಾನು ಮಾಡಲ್ಲ ನವೀನ್ ಬ್ರದರ್ ಲೈವ್ ಇವಾಗ. ಮೊದಲು ಮಾಡ್ತಾ ಇದ್ದೆ, ಇವಾಗ ಮಾಡಲ್ಲ. ಓ ಹೌದಾ? ಅಂದರೆ ನಿಮ್ಮದು ಮೋನೋ ಆಗಿದೆಯಾ? Okay okay okay, mono ಚಾನೆಲಾ ನಿಮ್ಮದು? 40. ಓಕೆ, ನಾನೇ ಮಾಡಿದ್ದು ಒಂದು 41 ಅಂದಿ ಎಂಕ್ 41. ಬೊಕ್ಕೊಂಜಿ ಮೊಬೈಲ್ 41 ತೋಜಿಪೊಂದುಂಡು. ಶ್ರೀನಾಥ್ ಹೇಳ್ತಂದು ಕುಡೊಂಜಿನ ಮಂತುದಲೆ ಅವು ಮೊಬೈಲ್ ಏನು ಬುಡ್ದು ಬೈದೆ ಅವಳು ರೂಮುಡು ಅವು ಎಲ್ಲ ಮನ್ಪುವೆ. ಶ್ರೀನಾಥ್ 41 ಪಣದಲ್ಲಿರು. ಸಂಪತ್ ಬ್ರದರ್ ಮಾತಾಡ್ತಾ ಇಲ್ಲ, ಇದ್ದೀನಿ ಪಣದಲ್ಲಿರು. ಓಕೆ, ತೊಂದರೆ ಇಲ್ಲ, ಬನ್ನಿ ಬನ್ನಿ, ಮಾತಾಡಿ, ಸಪೋರ್ಟ್ ಮಾಡಿ ನಮಗೆ. ಇನ್ನು ಲೈವ್ ಚಾಲು ದೀಲಿ ಬಂಡೀರ್. ಯಾನು ಒಂತ ಬರ್ತು ದೀಪೆ ಬೊಕ್ಕ ಜೆತ್ತಿ ಬೊಕ್ಕ ದೀಯರ ಪೊಡಿಗೆ ಆಪುಂಡು. ಫೋನ್ ಪೂರ ಚಾರ್ಜ್ ಖಾಲಿ ಆಪುಂಡು. ಇತ್ತೇನೆ ಚಾರ್ಜ್ ಕಮ್ಮಿ ಉಂಟು ಅಂತ ದೀಪೆ ಅನ್ ಬೊಕ್ಕ ಬೆಚ್ಚ ಆಪುಂಡು. ಅವರು ಐಕ್ ಎಂಕ್ ರಾತ್ರಿ ಬೊಡ್ಚಿಂದು ದಾಯ ರಿಸ್ಕ್ ದೇತೊನ್ನು ನಮಕ್ ಬೋರ್ತಿನಾತ ಆತಂಡು 3 ಗಂಟೆ 5 ಗಂಟೆ ಮನ್ಪು ಕೂಡ ಕೂಡ ನಮ್ಮ ದಾಯ ಆಸೆ ಪಾಡ್ನು ಆಪುಂಡು. 10 ನಿಮಿಷ ಪೂರ ದೀಪ ಎಂಚ ಒಂಚೂರು ಬಂದ್ ಮನ್ಪುನೇರು ದುಂಬು ಪಂಡ ರಡ್ಡ್ ಕೋಟೆ ದಿಂಚ ಶುರು ಮಂತಿನಿ ನಿಜನ ದೀವಂತು ಜನ ಯಪ್ಪ ಬಂದ್ ಮನ್ಪು ಸೀದಾ ಬಂದು ಜನ ಪೋಯ್ ಬಂದೇ ಮನ್ಪುಂಡು. ಬೊಕ್ಕ ಇನ್ನು ಲೈವ್ ಚಾಲುದಿಲ್ಲ ಸುಮಾರು ಪೊರ್ತು ಮಂಡೇರು ಮುದ್ದು ಜಯಿಚರೆ ಅಣ್ಣ ಮನದಲ್ಲಿ. ಸಂಪ ಭಾಗ್ಯ ಅಕ್ಕ ಇಜ್ಜಿ ಅಕ್ಕ ನಿಕುಲ್ ಪೂರ ಪಿರ ಬರ್ಪಾರಂದು ಗೊತ್ತುಂಡು ಎಂಕ ಐಕೆ ಅಂಜ್ ಜೆಪ್ಪುಜಿ ಬೇಗ. ಎಂಕುಲು ದುಬೈ ಅತ್ತೆ, ಎಂಕ್ಲೆಗ್ ಟೈಮ್ ಆಪುಜಿ ಬೇಗ. ನಲ್ಲ ಕುಲ್ಲೋಲಿ ಓಡ ನಲ್ಲ 1 ಗಂಟೆ ಕುಲ್ಲೋಡ ಕುಲ್ಲೋಲಿ. ನಾನು ಬೆಳಿಗ್ಗೆನೆ ಬಂದಿದೆ ನಿಮ್ಮ ಲೈವ್ಗೆ, ಸಬ್ ಮಾಡಿ ಹಾಗೆ ಹೋದೆ. ನೆಟ್ವರ್ಕ್ ಇರೋ ಅಂತ ನೆಟ್ವರ್ಕ್ ಈ ಶೋ ಇಂತು ಹಾಗೂ ನವೀನ್ ಬ್ರದರ್. ಹೌದಾ? Okay okay, thank you so much. ನೀವು ಬಂದು ಮೆಸೇಜ್ ಹಾಕಿದ್ದೀರಾ, ನನಗೆ ಗೊತ್ತಾಗಿಲ್ಲ ನಿಮ್ಮದು ಯಾವುದು ಚಾನೆಲ್ ಅಂತಲೇ. ಈ ಹೆಸರು ಬರಲಿಲ್ಲ. ಮತ್ತು ನೀವೊಂದು ಕಾಮೆಂಟ್ ಮಾಡಬೇಕಿತ್ತು ಪಾರಿವಾಳ ಅಂತ. ಒಂದು ದಯಮಾಡಿ ಒಂದು ಕಮೆಂಟ್ ಮಾಡಿ ಯಾವುದಕ್ಕಾದರೂ. ಒಂದು ಇವತ್ತೊಂದು ವಿಡಿಯೋ ಮಾಡಿ ಬಿಟ್ಟಿದ್ದೇನೆ ನಾನು, ಅದಕ್ಕೊಂದು ಕಾಮೆಂಟ್ ಕಾಮೆಂಟ್ ಮಾಡಿ ಪಾರಿವಾಳ ಅಂತ. ಆಗ ನಂಗೆ ಗೊತ್ತಾಗ್ತದೆ ಯಾರು ಅಂತ, ಆಯಿತಾ? ನಾನು ಸಬ್ ಮಾಡ್ತೇನೆ ನಿಮಗೆ. ಪಾರಿವಾಳ ಉಂಟಾ ಅಂತ ಕೇಳ್ತಿದ್ರು. ಹೌದೌದು, ಅವರಿದ್ದಾರೆ. ಕ್ಯಾಂಡಿ ಕೆರೆನ್ನು ಆಫೀಸು ಓಳುಂಡಿ, ಕ್ಯಾಂಡಿ ಕ್ರಶ್ದ ಆಫೀಸ್ ಓಳುಂಡಿ. ಅವು ಅಲೆ ಕಬರಸ್ಥಾನ ಸ್ಮಶಾನದ ಅಲ್ಪ ಪಪ್ಪುಡು. ಅವು ಬಿ ಸಿ ರೋಡ್ ಉಂಡು ಬೆಲೆ ಬಲೆ ಪಣದಲ್ಲೇರು. ಪಾರಿವಾಳ ನವೀನನ್ನ ಹಾಯ್ ಪಣದಲ್ಲೇರು. ಬೊಕ್ಕ ಮುದ್ದು ಹಾಯ್, ಊಟ ಆಯ್ತಾ ಕೇನದಲ್ಲೇರು. ನಿಮ್ಮ ಯಾವ ಬ್ರದರ್ ಊರು ಕೇನದಲ್ಲೇರು. ಯಾರ್ದು? ನಮ್ದಾ? ನಮ್ಮದು ಪರಂಗಿಪೇಟೆ ಅಣ್ಣ. ನಿಮ್ಮದು ಯಾವುದು? ನಿಮ್ಮದು ಯಾವ ಊರು? ಊಟ ಆಯಿತು ಅಣ್ಣ, ನಿಮ್ಮದು ಆಯಿತಾ? ನಮ್ಮದು ಆಯಿತು. ನಾವು ಚಿಕನ್ ಮತ್ತು ಕೋಳಿಯ ತೆತ್ತಿಯನ್ನು ಒಟ್ಟಿಗೆ ಬೇಯಿಸಿ ಅದಕ್ಕೆ ಸ್ವಲ್ಪ ಮಸಾಲ ಹಾಕಿ ಒಳ್ಳೆ ಫ್ರೈ ಮಾಡಿ ತಿಂದದ್ದು. ಮೀನು ಕಜಿಪು ಮಾತರ್ನ ಮಂತರ ಅಂತ ಕೇಂಡೇರು. ಮುದ್ದು ಮೀನು ಕಜಿ ಮಂತರ ಅಂತ. ಮೀನು ಗೋಪಾಲ ಹೆಚ್ಚು ಒಳ್ಳೆರಿ, ಗೋಪಾಲ ಹೆಚ್ಚು ಬೈದಿನಿ ಅಜ್ಜಿ ನಿದಾನೆ ಮೀನು ಮಾಡ್ದಾತಜ ಎಕ್ಕಡೆ ಬತ್ತಿತ್ತೀರಿ. ನಾನು ಹಿಮಾಲಯ ಪಣಂದ್ರು. ಹೌದಾ? ಓಕೆ ಓಕೆ. ಮುದ್ದು ಬಜೆಟ್ ಪೆರ್ಮಾರಿ ಬೈದುಂಡ ಕೇನದುಲ್ಲೇರು. ನಂದು ಊಟ ಆಯಿತು ಮುದ್ದು, ಇದಾಗ ಮಾಡಿ ಬಂದೆ. ಓಕೆ ಓಕೆ, ಶ್ರೀನಾಥ್ ಅಂದು ಪಣಂದುಲ್ಲೇರು. ಓ ಮಲೆ ಮಲೆ ಮನೆ ನಾರಾಯಣ ಹಾಯ್ ಪಣಂದುಲ್ಲೇರು. ಬನ್ನಿ ಗೆಳೆಯರೇ, ಬನ್ನಿ ನೀವೆಲ್ಲರೂ ಸೇರಿ ನಮ್ಮ ಲೈವನ್ನು ಚೆಂದ ಕಾಣಿಸಿಕೊಡಿ. ರಂಜಿತನ್ನ ತಪ್ಪದೆ ಎಲ್ಲಿ ಹೋದ್ರು ಅಂತ ಗೊತ್ತಿಲ್ಲ. ಈಗ ರಂಜಿತನನ್ನು ಕರೆಯಬೇಕು. ಅವರು ಕರೆದಾಗ ಬರ್ತಾರೆ. ಸಂಪತ್ತನ್ನು ಕರೆದಾಗ ಬಂದರು, ಮುದ್ದಕ್ಕ ಕರೆದಾಗ ಬಂದರು. ಸೊ ಈಗ ರಂಜಿತನ್ನ ಕರೆಯುವ. ಓ ರಂಜಿತನ್ನ, ಓ ರಂಜಿತನ್ನ, ಓಳಿತ್ತನ್ನದ ಬರೋಡ್ಗೆ, ಈರೋರ ಬರೋಡ್ಗೆ. ಮುದ್ದು ನೋಡಿ ಪೆರ್ಮಾರಿ ಒಣಗುಲ್ಲೇರು. ಅಲ್ಲೇ ನಾರಾಯಣನ್ನೇ ಉಲ್ಲೇರಿ ಒಣಗುದು. ಇಜ್ಜಿ ನಾರಾಯಣ ಜೈದಿರಿ ಆರ ಬಾವ ಎಲ್ಲ ಡ್ಯೂಟಿ ಉಂಡಿಗೆ ಅಂಚ. ಏ ಇತ್ತೆ ಶುಭರಾತ್ರಿ ಬಂದು ಪೋಯಿನ ಅದು. ಓಕೆ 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 ಓಕೆ, ಆರು ಶುಭರಾತ್ರಿ ಬಂಡ್ರೆ ಕುಡರ ಬತ್ತೀನಿ ಪಂಡ. ಜನಗಳೇ ಪೋಯರೆ ಮನಸ್ಸಿಜ್ಜಿಲ್ಲ ಇವ್ರದ್ದು ಅಂಚ. ಬಾವಗಳ ಪೋಯರೆ ಮನಸ್ಸಿಜ್ಜಿ. ಅತ್ತಿ ಗೋಲ್ಗೊಪ್ಪ ಬಣುದಿಲ್ಲೇರು. ಬನ್ನಿ ಬನ್ನಿ ಜನರೇ, ಯಾರಾದರೂ ಹೊಸಬರಿದ್ದರೆ ಬಂದು ಲೈಕ್ ಕೊಡಿ. ಹಾಗೆಯೇ ಯಾರೆಲ್ಲ ಚಾನೆಲ್ ಸಬ್ ಮಾಡಲಿಲ್ಲ, ಪ್ಲೀಸ್ ಸಬ್ ಮಾಡಿ, ಲೈವನ್ನು ಎಂಜಾಯ್ ಮಾಡಿ. ನಾವು ಮಾತಾಡ್ತಾ ಇದ್ದೇವೆ. ನಿಮ್ಮ ಒಂದು ಯಕ್ಷಗಾನ ವಿಡಿಯೋ ನೋಡಿದೆ, ಅದೇ ಮಾಡಿದೆ ಎಂದು ಬಂದಿದೆ. ಆದರೆ ಯಾವ ಹೆಸರಲ್ಲಿದೆ ನೀವು ಲೈಕ್ ಮಾಡಿದ್ದು? ಯಾವ ಇದೇ ಹೆಸರಲ್ಲಿ ಉಂಟಾ? ನಿಮ್ಮ ಪ್ರೀತಿಯ ಪಾರಿವಾಳ ಅಂತ ಉಂಟಾ? ನಾನು ನೋಡಲಿಲ್ಲ ಅದು ಬಂದಿದ್ದು. ನಿಮ್ಮ ಪ್ರೀತಿಯ ಪಾರಿವಾಳ. ನಂದು ಶಿವಮೊಗ್ಗ ಮಲೆನಾಡು. ಹೌದಾ? ಎಮ್ ಸಿಡ್ ಕಾಮೆಂಟ್ರಿ ಇತ್ತರ ದುಂಬು ಒಂದು ಕೇಂದಿರು. ಏರಿಗೆ ಏರಡೆಗೆ ನೆಂಡನ ಮೈಕ್ಡ್ ಕಾಮೆಂಟ್ರಿ ಇತ್ತರ ದುಂಬು. ಏರಿಗೆ ಏರಡೆ ನೆಂಡಗೆನ್ನ ಇರು ಅತ್ತು ಬೇತೆರಡಲ್ಲ. ಶ್ರೀನಾಥನ್ನ ಅಂತ ಹೇಳ್ತೊಂದುಳ್ಳೇರು. ಹೊರಗ ನೋಡಿ ಕುಲೆ ಉಂಟು ಬಂದು, ಕುಲೆ ಕಾಣೋದಿಲ್ಲ ಈಗ. ಪ್ರೀತಿಯ ಪಾರಿವಾಳ ಹಾರಿ ಹೋಯಿತು ಗೆಳೆಯ. ಮುದ್ದುಶ್ರೀ ತೆಳ್ತೊಂದುಲ್ಲೇರು. ಶ್ರೀನಾಥ್ ಬರ್ಪುಜಿ ಅಲ್ಪ ಕುಲೆ ಬರ್ಪುಜಿ, ಅವು ಬರಪುಜಿ. ಮುದ್ದು ಬಾರಿ ಮರಳು ಪಾತೆರ್ನು ಕುದುರೆ ಅವನಲ್ಲಿರು. ಓ ಮೈ ದೇವರೇ, ನಿಮ್ಮ ನಾನು ಇದೀನಿ ಮುದ್ದು ಮನದಲ್ಲಿರು. ಹೌದೌದು, ಎಲ್ಲರೂ ಇದ್ದಾರೆ, ಅದಕ್ಕೋಸ್ಕರ 10 ಮಂದಿ ಆಗಿದ್ದಾರೆ. ಸೊ ನಾವು ಮತ್ತೆ ಸ್ವಲ್ಪ ಕೂತ್ಕೊಳ್ತೇವೆ, ಟೈಮ್ ಆದರೂ ಸಹ. 10 ಮಂದಿ ಇದ್ದರೆ ನಮಗೆ ಎಷ್ಟು ಸಾಕು, ಎಷ್ಟು ಹೊತ್ತು ಕೂತ್ಕೊಳ್ಬೋದು ನಾವು. 11 ಮಂದಿ ಇದ್ದಾರೆ. ಬನ್ನಿ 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 ಸರ್, ಬನ್ನಿ ಬನ್ನಿ, welcome welcome. ಬಂದು ನಮ್ಮ ಲೈವ್ಗೆ ಲೈಕ್ ಕೊಡಿ ಒಂದು, ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿ, ಮತ್ತು ಲೈವಲ್ಲಿ ಸ್ವಲ್ಪ ಮಾತಾಡಿ. ಎಲ್ಲರೂ ಇದ್ದಾರೆ, ನಿಮಗೆ ಸಪೋರ್ಟ್ ಮಾಡ್ತಾರೆ. ನಿಮ್ಮ ಹೊಸ ಚಾನೆಲ್ ಇದ್ದರೆ ನಿಮಗೆ ಸಪೋರ್ಟ್ ಮಾಡ್ತಾರೆ. ಬನ್ನಿ, ಬಲೆ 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 ಫ್ರೆಂಡ್ಸ್. ಏರ್ ಬೈದರು ಮಿತ್ತುಕುಲೊಂದು ತೂವಚ್ಚಿ ತೀರ್ಥ ಬಲೆ ಜಪ್ಪುಲೆ ಪಾತಿರ್ಲೆ ಒಂಜಿ ಲೈಕ್ ಕೊರ್ಲೆ ಅಂಚೆನೆ. ಕುಲೆ ಕುಲು ಬತ್ತನ ಅಂದ್ ಇಜ್ಜೆ ಪಾಪ ಅಲ್ಲೇ ಕುಲೆಕುಲು ಬತ್ತನ ಅಂದ್ ಮಣ್ಣ ಹಾಕಿ ಪೋಯಿರಲೆ. ಕುಲೇನು ಒಂತೆ ಲೆಪ್ಪುಲೆ ಲೈವ್ ಜಪ. ಪಾರಿವಾಳ ನವೀನನ್ನ ಹಾಜಿರಿ ಹಾಕಿ ಪನೊಂದುಲ್ಲೆರ್. ಹಾಂ, ಹೌದು ಹೌದು ಹೌದು. ಶ್ರೀನಾಥ್ ಪತ್ತೊಂಜಿ ಪನೊಂದುಲ್ಲೆರ್. ಅವು ಪೋಂಡು ಪತ್ತೊಂಜಿ ಮೂಜಿ ಪೋದಾಂಡ್. ಮುದ್ದುಗು ಕುಳೆ ಬೋರ್ಡ್ಗೆ ಗೊಬ್ಬರ ಬಜೆಟ್ ಪಿಜಿನ್ ಬೈದರ್ಗೆ ಪನೊಂದುಲ್ಲೆರ್. ಇಜ್ಜಿ ಉಲ್ಲೆರ್ ಪನೊಂದುಲ್ಲೆರ್. ಓ ಅಂದ, ಹಾಂ, ವರ್ಂಬ ಉಂಡು. Okay okay okay. ಮಲ್ಲ ಜುಪ್ಪಡೆ ಎಲ್ಲ ಬತ್ತು ಪಾತೆರೆ ಪಾತೆರ್ಗ ಅಂಚಿನ ಕುಲ್ಲಾಡ ಅಂಚಿ ನಂಗೆ ವ್ಯೂಸ್ ಆಪುಣಂಚಿ. ಬನ್ನಿ ಬನ್ನಿ ಜನರೇ. ನವೀನ್ ಅಂತ ಬರ್ತದೆ ನೋಡಿ ID. Okay okay okay. Naveen ಅಂತ ಬಂದರೆ ನಾನು ನೋಡ್ತೇನೆ. ಓಕೆ, ಈಗ ನಮ್ಮ ಇದು ಮುಗೀತದಲ್ಲ, ಆಗ ನೋಡ್ತೇನೆ, ಆಯಿತಾ? ಮುದ್ದು ಅಂದು ಪನೊಂದುಲ್ಲೆರ್. ಯಾನು ತೂಕ ನೆಟ್ಟದ. गंगा लेट नहीं हो रहा है ना? ಇರೇನ ಎಲ್ಲಿ ಇಪ್ಪುನಗದ ಹೊರ ಸ್ಟೋರಿ ಪಲ್ನೆ ಇಂದು ಎನ್ನ ಇಲ್ಲಿ ಇಪ್ಪುನಗ ಹೊರ ಸ್ಟೋರಿ ದಾಲಜ್ಜಿ ಪಂಡ ಯಾನ್ ಅಂಚಿನ ಪುರ ಹೊರ ಸ್ಟೋರಿ ಆಪಿಲಗದಾಲ ಪೋತುಜಿ ಎಂಕ್ಲು ಓಡೆಲ. ಎಲ್ಲಿ ಇಪ್ಪುನಗ ಇಲ್ಲಲೆ ಕುಲೊಂದು ಪುನತ ಓಡೆ ಹೊರ ಸ್ಟೋರಿ ದಾಲಜ್ಜಿ. ಬೊಕ್ಕ ನನಗೆ ಆ ವಿಡಿಯೋದಲ್ಲಿ ಒಂದು ಕಾಮೆಂಟೇ ಬರಲಿಲ್ಲ ಸರ್ ನಿಮ್ಮದು. ಇವತ್ತಿನ ವಿಡಿಯೋದಲ್ಲಿ ಕಾಮೆಂಟೇ ಬರಲಿಲ್ಲ. ಆಟದ ಯಕ್ಷಗಾನದ ವಿಡಿಯೋ ಉಂಟಲ್ಲ, ಅದರಲ್ಲಿ ಕಾಮೆಂಟೇ ಬರಲಿಲ್ಲ ನಿಮ್ಮದು. ಮನ್ಮಥನ ತಂಗಿ ಮೀನು ಅಂತ ಉಂಟು ಒಂದು. Vinay Kumar cook and art, okay. Rangoli TMF, TMF ಅಂತ ಉಂಟು, ಅದಾ TMF ನಿಮ್ದ? ಅಲ್ಲ ಅಲ್ಲ, ನಿಮ್ಮದು ಹೆಸರೇ ಬರಲಿಲ್ಲ ಪಾರಿವಾಳ. ಏನೋ ಪ್ರಾಬ್ಲಮ್ ಉಂಟು, ನಿಮ್ಮದು ಬರುವುದಿಲ್ಲ ನನಗೆ, ಅದೇ ಕಷ್ಟ. ಅವು ಯಾನಿಯ ಬಂದಿಲ್ಲ ಅಂದ ಅವು ಈರತೆ. Okay okay okay. ಬೇರೆ ಯಾರ್ದು ಬರಲಿಲ್ಲ, ನಿಮ್ಮ ಹೆಸರೇ ಇಲ್ಲ ಅಲ್ಲಿ. ಪಾರಿವಾಳ ಇದ್ದೀರಾ? ಪ್ರೀತಿಯ ಪಾರಿವಾಳ ಹಾರಿ ಹೋಗಲ್ಲ ಬ್ರದರ್ ಇದು, ಹೌದಾ? ಓಕೆ ಓಕೆ ಶ್ರೀನಾಥ್ ಅವು ಯಾನಿಯ ಬಂದಿಲ್ಲ TMF. Okay ಬೊಕ್ಕ ಪಾರಿವಾಳ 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 ಪ್ಲೀಸ್ ನೀವು ಇದ್ದಿದ್ರೆ ಒಂದು ನಮಗೆ ಕ್ಲಾರಿಫಿಕೇಶನ್ ಕೊಡಿ. ನೀವು ಮೆಸೇಜ್ ಹಾಕಿಲ್ಲ ನಮ್ಮ ಇವತ್ತಿನ ವಿಡಿಯೋದಲ್ಲಿ. ಹಾಕಿದರೆ ಅದು ನನಗೆ ಬರಬೇಕು, ಕಾಣ್ತಾ ಇರಬೇಕು, ಕಾಣುವುದಿಲ್ಲ. ಈಗ 11 ಕಾಮೆಂಟ್ಸ್ ಇದೆ, 11ರದ್ದು ಹೆಸರುಂಟು, ನಿಮ್ಮದು ಹೆಸರಿಲ್ಲ. 1 2 3 4 5 6 7 8 9 ಉಂಟು. ಹಾಂ, 2 ಕಾಣುವುದಿಲ್ಲ ಮಾರ್ರೆ, ಅದೇ ಹೇಗೆ? 2 ಕಾಣುವುದಿಲ್ಲ. ನೋ ಪ್ರಾಬ್ಲಮ್, ನಾನು ಮತ್ತೆ ನೋಡ್ತೇನೆ, ತೊಂದರೆ ಇಲ್ಲ. ನಿಮ್ಮದು ನವೀನ್ ಅಂತ ಇದ್ದರೆ ನೋಡ್ತೇನೆ, ಓಕೆ. ಇಲ್ಲದ್ರೆ ನಾಳೆ ಬನ್ನಿ, ನಾಳೆ ಮಾತಾಡುವ, ಆಯಿತಾ? ಮುದ್ದು ಕೂ ಅಂತಿದ್ದಾರೆ, ಮುದ್ದು ಭಾಗ್ಯಶ್ರೀ ಅಂತಿದ್ದಾರೆ. ಸಂಪತನ ಎಲ್ಲ ತೂಲೆ ಅವ ಆಟ ಕಾಂಡಲ ಒಂಚೂರು ಇತ್ತ ರಾತ್ರಿ ತೂಪಾಟ ತೂಲೆ ಶೋಕುಂಡು. 20 ನಿಮಿಷ, 29 ನಿಮಿಷ ಉಂಡು. ಅವಲ ತರಬೇನೆಂದಲೇ ಎಲ್ಲ ತೂಲೆ ಕೂಡ ಚೆಂಡದ ಬೆಟ್ಟು ಕೂಡ ತರಬೇನೆ ಬಿಡ್ಚೇಕ್. ಹಾಲೊಂದು ಸ್ವರ್ಗವಿದಂತೆ ನೀಟಿಕನೋ. ಆಂಡ್ ನಮ್ಮ ಮೂಜಿ 4 ಗಂಟೆದ ಐನರೆ ಆಜರೆ ಏಳರೆ ಎನ್ಮರೆ ಅತ್ತತ್ತ ಐನರೆ ಹತ್ತು ಮುಂತ ಐನರೆ ಆಜರೆ ಏಳರೆ ಎನ್ಮರೆ ಒಂಬರೆ. ಓಕೆ, 4 ಗಂಟೆ ಇಂಕ್ಲು ಸತತವಾದ ಮುಗಿತದ. ಶ್ರೀನಾಥ್ ಲಾಗ್ತೀರು, ಸಂಪತನೆ ಬತ್ತಿತ್ತೀರು, ಮಾತೆಲ್ಲ ಬತ್ತಿತ್ತೀರು, ಮಾತೆರೆಗಳ thanks. 4 ಗಂಟೆ ಮುಗಿತ ನಮ್ಮ. ಸೊ ನನ್ನ ನಿಕ್ಲ ಇಷ್ಟ ಉಂತು ಅಡ್ಡ ಉಂತುಗ ಬೊಕ್ಕ ಎಂಕ್ ನನ್ನೆಲ್ಲ ಒಂಜಿ ಅರ್ಧ ಗಂಟೆ ಉಂಡು ಬೋಡನ 10 ಗಂಟೆ ಊಟ ಕುಲ್ಲೊಲಿ ಬೊಕ್ಕ ಜೆಪ್ಪುನು. ಸೊ ತೊಂದರೆ G, thank you so much. ಈತ್ ಪೊರ್ತು ನಿಕ್ಲು ಸಪೋರ್ಟ್ ಮಂತ ಅವು ಮಲ್ಲ ವಿಶೇಷ. ಲಿಖಿತ್ ರಾಜ್ ಬತ್ತೀರ, ಹಾಯ್ ಲಿಖಿತ್ ರಾಜ್, ಎಂಚೊಲ್ಲರು ಸೌಖ್ಯನ? ಒಂಜಿ ಲೈಕ್ ಕೊರ್ಲೆ, ಅಂಚೆನೆ ಸಪೋರ್ಟ್ ಮನ್ಪುಲೆ. ಲೈಕ್ ಕೊರ್ಲೆ, ಉಲಾಯ್ ಬನ್ನಾಗ ಲೈಕ್ ಕೊರ್ದು ಉಲಾಯ್ ಬಲೆ. ಬೊಕ್ಕ ಬೇತೆ ಏರ್ಲ ಇತ್ತೇರಿಂದಂಡ ಪ್ಲೀಸ್ ಲೈಕ್ ಕೊರ್ಲಿ ಒಂಜಿ, ಅಟ್ಲೀಸ್ಟ್ ನಿಕ್ಲು ಪಾತೆರ ಜನಲ ಒಂಜಿ ಲೈಕ್ ಕೊರ್ಲಿ. ನೀವು ಒಂದು ಹಾಡು ಹೇಳಿದ್ದೀರಾ ನೋಡಿ, ನಾನು ಒಂದು ಹಾಡು ಹೇಳ್ತೇನೆ ಯಾವಾಗಲೂ. ಅಣ್ಣ ಒಂಜಿ ಸಾಂಗ್ ಪನ್ನೆ. ಒವು ಸಾಂಗ್ ಬೋರ್ಡ್ ಅಣ್ಣ? ಒವು ಸಾಂಗ್ ಬೋರ್ಡ್ ಇರೇಗ? ನಿಕ್ಲು ಕೇಂದ್ರ ಟೈಮ್ ಪನ್ಪೆ. ಪೋನಗ ಪನ್ನುಲೆ ದಾದೆ ಪೋನಗ? ವಿಶೇಷ ಬರ್ಪ ಪನ್ನೊಂದುಲ್ಲೆರ್, ವಿಶೇಷ ಬರ್ಸ ಸಾಂಗ್ ಬೊರ್ಚಿ ಪನ್ನೊಂದುಲ್ಲೆರ್. ಓಕೆ, ಹಾಂ, ಸಂಪತ್ತನ್ನೇ ಸಾಂಗ್ ಬೊರ್ಚಿ ಪಂಡ ಬೊರ್ಚಿ, ಅರೆಗ್ ತರೆಬೇನೆ ಆಪುಂಡು. ಓಕೆ, ಸಾಂಗ್ ಬೊರ್ಚಿ ನಮ್ಮ ಪಾತೆರ್ಗೆ ಎಲ್ಲ ಸಾಂಗ್ ಪನ್ಕ ಅವೇ. ಇನಿ ಅಂಚಲೆ ಯಾನ್ ಮಸ್ತ್ ಸಾಂಗ್ ಪಂಡೆ. ಪರವಾಗಿಲ್ಲ, ಇಲ್ಲೇ ಬಿಡಿ. ಪ್ರೀತಿ ಅಕ್ಕ ಲೈವಲ್ಲಿ ಮಾಡಿ ಸಬ್ ಬೇಕಾದರೆ. ಪರವಾಗಿಲ್ಲ, ಇಲ್ಲ ಬಿಡಿ. ಪ್ರೀತಿ ಅಕ್ಕ ಲೈವಲ್ಲಿ ಮಾಡಿ ಸಬ್ ಬೇಕಾದರೆ. ಹಾಂ, ಓಕೆ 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 ಓಕೆ. 10 ಮಿಂಟ್. ರಕ್ಷಣ್ ಕುಮಾರ್ ಉಲೈ ಬನ್ನಗ ಲೈಕ್ ಕೊರ್ದು ಬಲ್ಲೆ, ಪೋನಗ ಪಿರ ಲೈಕ್ ಕೊರ್ದು ಪೋ ಪೋಂಡ ಆ ಪೋಪುಂಡಿ ಅಂಚ ಮನ್ಪೊಚ್ಚಾವೆ. ಶ್ರೀನಾಥ್ 14 ಜನ ಇತ್ತೀರು. ಒಂಚೆನೆ ಇತ್ತೇರು, ಬರ್ಪೇರು ಪೋಪೇರು. ಮುದ್ದು ಯಾನು ಜೆಪ್ಪು ಯಾವನಂದ್ರೆ. ಓ ಅಂದೇ ಸಂಪತನ್ನ ಕುಲ್ಲೆ ಒಂತೆ, ಸಂಪತನ್ನ ಮುದ್ದಕ್ಕ ಕುಲ್ಲೆ ಒಂತೆ ಪಾತೆರ್ಗ. ಶುಭರಾತ್ರಿ ಪಣದಲ್ಲಿ ಮಾತೆರೆಗಳ ಬುದ್ದು ಎಡ್ಡೆ. Thank you ಮುದ್ದಕ್ಕ, ಈತ ಬರ್ತು ಸಪೋರ್ಟ್ ಮಂತಾರತೆ. ಶುಭರಾತ್ರಿ ಹಿರೇಗಳ. ಬೊಕ್ಕ ಶ್ರೀನಾಥ್ ರಕ್ಷಣಾ ಹಾಯ್ ಪಣದುಲ್ಲೆರ್. ಸಂಪತ್ತನ್ನೇ ಮುದ್ದು ಜೆಪ್ಪುಲೆ ಇಜ್ಜಿಂಡ ಪೆರ್ಮರಿ ಜೆಪ್ಪುನು ಪಣದುಲ್ಲೆರ್. ಶ್ರೀನಾಥ್ ಉಂಡನ ಕೇನದುಲ್ಲೆರ್. ದಾದ ಕಜಿಪು ರಕ್ಷಣೆ ಇರೆಗ್ ಉಂಡರ ಇರು? ಶ್ರೀನಾಥ್ ಎಂಜಿನ ಕಜಿಪು ಕೋರಿ ಬಂಡರ ಇರು ಅಂದಂದು. ಬೊಕ್ಕ ನಿಮ್ಮ ಪ್ರೀತಿಯ ನವೀನ್ super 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 support message ಪಾಡೊಂದುಲ್ಲೆರ್. Thank you so much ಮುದ್ದಕ್ಕ. ಸಂಪಣ್ಣ ಕೆರ್ಪೆ ಇರೇನು ಪಣೊಂದುಲ್ಲೆರ್. ಓಕೆ, ಯಾನೊಲ ಪೆರ್ಮರಿನ್ ಕೆರ್ಪರ ಅಂತೆರ್. ಒಲ್ಲ ರಂಜಿತನೆ ತೂಲೆಗ್ ಇತ್ತೆ ಬತ್ತೀನಿ. ಈ ಎಲ್ಲ ಏರ್ಲ ಇನಿ ಜೆಪ್ಪೊರ್ಚಿ. ಎಗ್ ಬೋಂಡ ಬೊಕ್ಕ ಚಟ್ನಿ ಅಂಬಡೆ ಉಂಡು. ಮಾಲ್ಪುರಿ ಮಾಲ್ ಬೋಡಾಯಿನಕ್ಲೆಗ್ ಮಾಲ್ಲಾ ಉಂಡು. ಪೂರ ಸೇವನೆ ಮಲ್ತ್ ಪೋಲೆ. ನವೀನ್ ಪೂರ ಚೂರು ಬಿಸಿ ಇತ್ತೆ. ಓಕೆ ಅಣ್ಣ, ಓಕೆ ಓಕೆ. ಯಾನ್ ಏಪಲ ಪನ್ಪುಜಿ ಎನ್ನಟ್ಟಿನೇ ಲೈವ್ ಉಪ್ಪುಲೆ ಪಂಡತೆ ಉಂಡ. ನಿಕ್ಲು ಸಪೋರ್ಟ್ ಮನ್ಪುಣತೆ, ನಿಕ್ಲೆಗ್ ನಿಕ್ಲೆಗ್ಲ ಬೇಲೆ ಉಪ್ಪುಂಡು. I can understand, no problem. But ನಮ್ಮ ಇಂಚಿನ ಒಂಜಿ ಆಸೆ ಉಪ್ಪುಂಡು, ಎಂಕ್ ಎನ್ನ ಒಂಜಿ ಕೆಲಸ ಆವಡು ಒಂದು ಯಾನ್ ಟ್ರೈ ಮನ್ಪುಣತೆ. ಸೊ ಒಂಜಿ ಮಾತೆಲ್ಲ ಇತ್ತು ನೆಡ್ಡೆ ಅಂದ ಆಪುಂಡು ಅಂಚ. ಪಾರಿವಾಳ ಆಡ್ತಾ ಇದೆ, ಪಾರಿವಾಳ ಆಡ್ತಾ ಇದೆ. ಸುಬ್ಬನಾಥ್ ವಿಕಾಸ್ ಬ್ರೋ ಪಣೊಂದುಲ್ಲೆರ್. ಸಬ್ಕಾ ಸಾಥ್ ವಿಕಾಸ್ ಬ್ರೋ ಅಂದ ಅಂದ. ವೆರಿ ಗುಡ್ ಮುದ್ದು ರಂಜು ಅಣ್ಣ ಪಣೊಂದುಲ್ಲೆರ್. ಮುದ್ದು ಎಂಚ ಉಳ್ಳಾರ ಪಣೊಂದುಲ್ಲೆರ್. ಎಲ್ಲ ಸಬ್ಕ ಸಾಥಿ ದಾಯ ಗೊತ್ತುನೆ. ಇನಿ ಕಾಂಡೆ ಏತ್ ಬೇಗ ಲಕ್ಕದೆ ಬಂಡ, ಬೇಗ ಲಕ್ಕದೆ ಏರ್ನ ಪೂರ ಲೈವ್ ಉಂಡೈಕ್ ಪೂರ ಪೋತೆ. ಬೊಕ್ಕ ಎನ್ನ ಲೈವ್ಲ ಮಂತೆ. ಬೊಕ್ಕ ಏತ್ ಫ್ರೀ ಟೈಮ್ ಉಂಡು ಆತ ಟೈಮ್ ಪೂರ ಏನು ಲೈವ್ ಇತ್ತೆ ಬೇತಾಕನ್ನ. ದಾಯಪಂಡ ಎಂಕ್ ಒಂಜಿ ಅಟಿಲ್ ಮನ್ಪೆರ ಮೇರ್ ಜನ ಇತ್ತೆರ್, ತಾರ್ ಮಂತೇರ್. ಅಂಚಾದ್ ಎಂಕ್ ಪ್ರಾಬ್ಲಮ್ ಇಜ್ಜಾಂಡ್. ಇಜ್ಜಿಂಡ ಎಂಕ್ ಟೈಮ್ ಪೋಡಿತ್ತು. ಐಕ್ ಯಾನ್ ಎನ್ನ ರೂಮ್ ಇಪ್ಪೊಂಡ ಎಂಕ್ ಅಟಿಲ್ ಮನ್ಪೆರ್ಲ ಪೋಡಿತ್ತು. ಇಜ್ಜಿಂಡ ಹೋಟೆಲ್ ಪೋದು ಉಂತೋಡು ಅಂಚ. ಶ್ರೀನಾಥ್ ಮುದ್ದು ಗುಡ್ಡು ಪಣೊಂದುಲ್ಲೆರ್. ಉಂದು ಮೋಸ ಪಣೊಂದುಲ್ಲೆರ್. ದಾದಿ ಮೋಸ ರಂಜಿತ ನಿತ್ಯ ಬತ್ತಿನನೆ. ಯಾನ್ ಪಂಡತೆ ಯಾನ್ ಲೆಪ್ಪುವೆ ರಂಜಿತ ನಾನೊಂದು ಓ ಒಂದು ಕೂ ಬಂದು ಲೆತ್ತಿನ ತುಯ್ಜಾರ. ಮುದ್ದು ಇರೆಗ್ ದಾದ ಬೋಡು? ರಂಜಿತನ ಮುದ್ದು ಕಂದ ಮಗುವೆ ಬೊಕ್ಕ ಪಣೊಂದುಲ್ಲೆರ್. ಶ್ರೀನಾಥ್ ಮುದ್ದು ಗುಡ್ಡು ಪಣೊಂದುಲ್ಲೆರ್. ರಂಜಿತನ್ನೇ ರಜೆ ಇತ್ತುಂಡಲ ಈರ್ ರೆಸ್ಟ್ ಮಲ್ದಿಜರತೆ ಬ್ರೋ ಪಂಡೆರ್. ಇಜ್ಜಿ ಇಜ್ಜಿ, ಎಂಕ್ ಪಂಡ ಇನಿ ರೆಸ್ಟ್ ಮನ್ಪುಲಕನ ಇಜ್ಜಾನೆ ಯಾನ್. ದಾಯೆ ಪಂಡ ಎಂಕ್ ಮಾತೆರ್ಲ ಸಪೋರ್ಟ್ ಮನ್ಪುವೆರ್ ತೂಲೆ. ದುರ್ಗಕ್ಕ, ಪ್ರೀತಿ ಅಕ್ಕ, ಬೊಕ್ಕ ಸುಮಾ ಅಕ್ಕ, ಬೊಕ್ಕ ನಮ್ಮ ಮಂದಾರಕ್ಕ, ಬೊಕ್ಕ ಕಪ್ಪು ಸಿಸ್ ಅಕುಲು ಪೂರ ಸಪೋರ್ಟ್ ಮನ್ಪುವೆರ್. ಬೊಕ್ಕ ಕನ್ನಡದ ರಡ್ಡ್ ಜನ ಉಲ್ಲೆರ್. ನಮ್ಮ ಸುಜಾ ಯಾರ್ನ ಪುದರ್ ಸುಜಾತ ಅಕ್ಕ ಉಲ್ಲೆರ್. ಬೊಕ್ಕ ವಯನಾಡ್ ವಲನಾಡ್ ಎಂಜಿನ ಒಂಜಿ ಲಾಕ್ಸ್ ಉಂಡು, ಅರ್ನ ಉಂಡು. ಸೊ ಅಕ್ಲೆಗ್ ಪೂರ ಯಾನ್ ಬೇತೆ ಟೈಮ್ ಎಂಕ್ ಸಪೋರ್ಟ್ ಮನ್ಪರೆ ತಿಕ್ಕುಜಿ, ಬೇತೆ ದಿನ ಡ್ಯೂಟಿ ಉಪ್ಪುನತೆ. ಸೊ ಇನಿ ಪೂರ ಯಾನ್ ಸಪೋರ್ಟ್ ಮಂತೀನಿ ಅಂಚ. ಬ್ರದರ್ ಎಲ್ಲಿಗೆ ಹೋಗಿ ಬಂದಿದ್ದು ಸಂಪತ್ತು? ಅವ ಅವ ಅಂಚತ್ತು ಬ್ರೋ. ಮುದ್ದು ಕದ್ದು ಸದ್ದು ರದ್ದು ಪೆದ್ದು ಅನ್ನೋದಿಲ್ಲ. ಓಕೆ, ರೆಸ್ಟ್ ಮನ್ಪುಜರ ಇರು ಅಂದಕೇನು. ರೆಸ್ಟ್ ಇನಿ ಇಜ್ಜಿ, ಇನಿ ದಾಲ ರೆಸ್ಟ್ ಇಜ್ಜಿ. ನನ್ನ ಜೆತ್ತಂಡ ಸೋಕ್ ನಿದ್ರೆ ಬರೋಡು ಎಂಕ್. ಅಂಚ ಆತ ರೆಸ್ಟ್ ಯಾವಣ ಎಂಕ್. ಅಂಚ ಪಗೆಲ್ಡ್ ಪೂರ ಜೆಪ್ಪುಜಿ ಆನ್ ಇಜ್ಜಿಂಡಲ ಅವು ನಿದ್ರೆ ಬರ್ಪುಜಿ ಎಂಕ್. ಪಗೆಲ್ಡ್ 1 ಗಂಟೆ ಮಿನಿ ಜೆತ್ತಂಡ ಬೊಕ್ಕ ಎಂಕ್ ರಾತ್ರಿ ನಿದ್ರೆ ಲೇಟ್ ಬರ್ಪುಂಡು. ಬೊಕ್ಕ ಬೊಕ್ಕ ಉದಾಸೀನ ಶುರು ಆಪುಂಡು ಇಡೀ ದಿನ. ಬೊಕ್ಕ ಬಯ್ಯ ಮುಟ್ಟ ಅಮಾಲ ಆದುಪ್ಪುಂಡು. ಐಕೆ ಅನ್ ಜೆಪ್ಪುಜಿ ಜಾಸ್ತಿ. ಹೊರಾರ ಕಣ್ಣು ಮುಚ್ಚಿದ್ದು ಕುಲೋನು ಅಂತ ಹೊರ್ತು ಆತನ ಅಡ್ಡ ಫ್ಲಾಟ್ ಕುಲು ಜೆತ್ತುದುಪ್ಪೆ. ಅಂಡ ಜೆಪ್ಪುಜಿ, ಕಣ್ಣು ಮುಚ್ಚಿದುಪ್ಪೆ. ದಾನಿ ಇಡೀ ದಿನ ಕಂಪ್ಯೂಟರ್ ತೂವೊಂದುಪ್ಪುನತೆ. ಕುಡ ಬಯ್ಯ ಮುಟ್ಟ ಮೊಬೈಲ್ ತೂಯರುಂಡು. ಐಕ್ ಕಣ್ಣು ಒಂಚೂರು ರೆಸ್ಟ್ ಬೋಡು ಯಾನ್ ಅಂಚ ಮನ್ಪುವೆರ್. ನಿದ್ರೆ. ಶುಭರಾತ್ರಿ ಶ್ರೀನಾಥ್. ಮಧ್ಯಾಹ್ನ ಜೆತ್ತಿಜರ? ಇಜ್ಜಪ್ಪ, ಮಧ್ಯಾಹ್ನ ಯಾನು ಫುಲ್ ಬಿಜಿ ಇತ್ತೆ. ಅವಳು ವರ್ಮನ್ ಸಬ್ಸ್ಕ್ರೈಬರ್ ಎಂಚ ಆಯ್ನಿ. ಬೊಕ್ಕ ಮಧ್ಯಾಹ್ನ ಪೋದು ಲೈವ್ ಅಕ್ಕಳ ಪೂರ ಪಂಡದು ಅಕ್ಕಳ ಮಂತಿನಿ, ಯಾನ್ ಅಕ್ಲೆಗ್ ಮಂತಿನಿ. ಅಂಚ 2 ಗಂಟೆನ ದಾನ್ನ ದುರ್ಗಕ್ಕನ ಲೈವ್ ಇಡುತ್ತೆ. ಒಂಜಿ 1.5 ಗಂಟೆನ ದಾನ್ನ ಪ್ರೀತಿಯಕ್ಕನ ಲೈವ್ ಇಡುತ್ತೆ. ಅರ್ಧ ಗಂಟೆ ಸುಮಕ್ಕನ ಲೈವ್ ಇಡುತ್ತೆ. ಅರ್ಧ ಗಂಟೆ ಮೀಯರೆ ಪೋಯಾನ ಆತೆ. ಮೀದ್ ಫ್ರೆಶ್ ಆದ್ ಚಾ ಪುರ ಮಂತೆ, ಬಜಿಲ್ ಪುರ ಮಂತೆ ತಿಂದು ಬೊಕ್ಕ ಕುಲ್ನಿಯಾನ ಅಂಚ. ರಂಜಿತನ್ನೇ ರೋಮಿ ಜೆತ್ತು ಉಂಡ ಬ್ರೋ ಅಂದು ಕೇಂಡೇರು. ಆ ಜೈದಿನಿ ಎಂದೆ ಐಕೊಂತ ಬೇಗ ಜೆಪ್ಪುಂಡು ಅವಲೆ ಸೋಪೊಡು. ನನ್ನತೆ ಯಾನ್ ಲಕ್ಕೊಂದು ಪೋನಾಗ ಬೊಕ್ಕ ಉಲಾಯ್ ಬರ್ಪುಂಡು. ಉಲಾಯ್ ಬೊಕ್ಕ ಪಜೆಟ್ ಜೆಪ್ಪುಂಡು. ಯಾನ್ ಇಜ್ಜಿ ನಾಯನಟ್ಟಿ ಜೆಪ್ಪುಂಡು, ಯಾನ್ ಇತ್ತು ನಟ್ಟಿ ಬರ್ಪುಂಡು ಅಂಚ. ರೋಮಿ ಜೆತ್ತು ಅಣ್ಣ ಅಂದ್ ಆರ್ಲಕೆಂಡ ಅಂದಂದು. ಕಮಲಣ್ಣ ಲಂಗ ಜಲ ಜಲ ಅವನ ಸಂಪತನ್ನೇ. ಮುದ್ದು ನಿಂದು ಡಿ ಪಿ ಸೂಪರ್ ಇದೆ. ಬೊಕ್ಕ ರಂಜಿತ್ ಎಲ್ಲೇರ್ದು. ಬೊಕ್ಕ ರೋಮಿನ್ ಏರ್ ಆಂಧ್ರದ ತೂಪಿನ ಅಂದ ಅಂದಂದು. ಆಯ ಮೂಲೆ ಉಳ್ಳೆ ಆಯ ತೂಪೆ. ಸಂಪಣ್ಣ, ಶ್ರೀನಾಥ್ ಅಣ್ಣ, ಪಾರಿವಾಳಣ್ಣ, ನವೀನಣ್ಣ, ಅಂಚನೆ ನವೀನಣ್ಣ, ಶುಭರಾತ್ರಿ. ಓಕೆ ಮುದ್ದಕ್ಕ, ಶುಭರಾತ್ರಿ. ಮುದ್ದು ಮಹೇಶ್ ಲೈವ್ಡ್ ಇನಿ ಜಾಸ್ತಿ ಇತ್ತು ಜಿ ಬಂಡೇರು ಅಂದಿ. ಯಾರು ಲೈವ್ಡ್ ಮಸ್ತ್ ಬರ್ತಿಜ್ಜಾಣಿ ಅಲ್ಲ, ಒಂತೆ ಬರ್ತಿತ್ತೆ. ಬೊಕ್ಕ ಎಂಕ್ ಬರೋಡಾಂಡು. ಓಕೆ, ಗುಡ್ ನೈಟ್ ಮುದ್ದು ಬಂಡೇರು ಅಂದು. ದಾನೆ ಕೇಂಡೇರು ಶ್ರೀನಾಥ್. ಮುದ್ದು ಅಕ್ಕ, ನನ್ನ ಫ್ರೆಂಡ್ಗೆ ಹೇಳಿ ಗುಡ್ ನೈಟ್. ಆ ರಕ್ಷಣೆಗೆ ಒಂಜಿ ಗುಡ್ ನೈಟ್ ಪನ್ನೆ ಅಕ್ಕ. ಸಂಪತ್ತನ್ನೆ ಮುದ್ದು ಗುಡ್ ನೈಟ್, ದೇವರಿಗೆ ಗೆಡ್ಡೆ ಮನ್ಪಾಡು ಪಣದಲ್ಲಿ. Thank you. ರಂಜಿತನ್ನೆ ಪೊರ್ಲುದ ನಿದ್ರೆ ಮಾತ್ರ ರೋಮಿನ ವಂಡೇರು ಅಂದಂದ. ಆಗ ನಿದ್ರೆ ಪಲ ಬರ್ಪುಂಡು. ಬೊಕ್ಕ ಒಂಜಿ ಚೂರು ಶಬ್ದ ಅಂಡ ಎಚ್ಚರಿಗೆ ಆಪುಂಡು ಪಕ್ಕ ಅಂದ್. ಬೊಕ್ಕಲ ಏನ ಕಿಚನ್ದ ಕೆಲವು ತಿನ್ಪಿನ ಐಟಮ್ದ ಪೂರ ಶಬ್ದ ಅಂಡ, ಫ್ರಿಜ್ದ ಬೊಕ್ಕಂಚ ಕೋರಿ ಪೂರ ಪಂಡ ಪಕ್ಕಲ ಹಾಕ್ಪುಂಡು. ಗುಡ್ ನೈಟ್ ಎಲ್ಲರಿಗೆ, ಎಲ್ಲೈಕೆ ಇಲ್ಲೇ ಅಂದ್ ಪಂಡೆ. ಭಾಗೇಶ್ ಏರ್ ಪಂಡ ಶ್ರೀನಾಥ್ ಅಣ್ಣ ಪಂಡರು. ಯಾರು ರಕ್ಷಣ್ ಪಂಡದು ಉಲ್ಲೇರಿ ಯಾರೇ. ರಂಜಿತಣ್ಣ ಐಕ್ ಇತ್ತಿನ ಬುದ್ಧಿ ನರಮಾನಿಗ್ ಬರಂದತೆ ನವೀನ್ ಬ್ರೋ. ಕರೆಕ್ಟ್. ನಾಯಿ ಪನ್ಪಿಂದಮ್ಮ ಒಂಜಿ ಪ್ರಾಣಿಂದ್ ಅಂಡಲ ಐಕ್ಲೆಗ್ ಒಂಜಿ ಮೋಕೆ ಉಪ್ಪುಂಡು ಏತ್. ಬೊಕ್ಕ ಐಕಿತ್ತಿನ ಬುದ್ಧಿ ಅವು ಪೂರ ಬಾರಿ ಖುಷಿ ಆಪುಂಡು ತೂನಗ. ಎಂಕ್ ನಾಯಿ ಪಂಡ ಇಷ್ಟನೇ. ಎಂಕ್ಲೆ ಇಲ್ಲಲ್ ಪೂರ ದುಂಬು ನಾಯಿ ಇತ್ತುಂಡು. ಇತ್ತೆ ಮಾತ್ರ ಇಜ್ಜಾತೆ. ಇತ್ತೆ ಅವೆನ್ ತಾಂಕುನಕುಲು ಏರ್ಲ ಅಂಚಾದ್. ರಕ್ಷಣ್ ಬ್ರದರ್ ಶುಭರಾತ್ರಿ ಪನೊಂದುಲ್ಲೆರ್. ರಂಜಿತ್ ಎಲ್ಲರೂ ಎಲ್ಲಿ ಇದ್ದೀರಾ ಅಲ್ಲೇ ಇರಿ. ಯಾಕಂದ್ರೆ ಯಾಕಂದರೆ ಮಾ ಮೇಲೆ ಮಲೆ ಅಲ್ವಾ, ಹಾಗೆ ಜಾರುತ್ತದೆ, ಮತ್ತೆ ನಮಗೆ ತೊಂದರೆ ಆಗ್ತದೆ. ಮೊದಲೇ ಖರ್ಚು ಜಾಸ್ತಿ ನಮಗೆ. ಇನ್ನೊಂದು ಸಲ ಬಿದ್ದರೆ ಹಾಸ್ಪಿಟಲ್ಗೆ ಕರ್ಕೊಂಡು ಹೋಗಲ್ಲ ಅಲ್ಲ? ಹೌದೌದು, ಎನ್ನ ಮೋಕೆದ ರೋಮಿ ಶುಭರಾತ್ರಿ. ಓ ಶುಭರಾತ್ರಿ. ಮೋ ರೋಮಿ ಬಣ್ಣಗ ಕಣ್ಣು ಬುಲ ತೂಪು ನಾವು. ಶುಭರಾತ್ರಿಗೆ ತೊಜ್ಪಾಡು ಅವರ. ಶುಭರಾತ್ರಿ ಬಂದ್ರೆ ಬೇಡ ಬರ್ಪಣ. ಶುಭರಾತ್ರಿ. ನಿಗಲ್ ತೂಯಡ ಎತ್ತು ಕೊಂಡಾಡ ಆಪುಂಡು ತೂಲೆ. ಇವೇನು ಇತ್ತೆ ಒಂಜಿ ಸ್ಟೈಲ್ ಜೈದುಂಡು ತೂಲೆ, ಅವು ತೂವೊಂದುಂಡು ಅಲ್ಲ. ಶುಭರಾತ್ರಿಗೆ ರೋಮಿ. ರೋಮಿ ಶುಭರಾತ್ರಿ ಬನ್ನಿ. ಶುಭರಾತ್ರಿ, ಶುಭರಾತ್ರಿ ರೋಮಿ. ಕೋರಿ ಪಂಡ ಏನ ಪಂಚ ಪ್ರಾಣ. ಕೋರಿ ಪಂಡ ಪಂಚ ಪ್ರಾಣ. ಕೋರಿ ಏಪ ಕೋರಿ ಕೋರಿಂದ ಪಂಡ ಲಕ ತೂಪುಂಡು ಅಂಚ. ಇತ್ತೆ ಇನಿ ಕೊರ್ತುಂಡು ಮದ್ದಂಡ ಆತೆ. ಗಡಿ ಗಡಿ ಕೊರ್ನವರವರ ಬಂಜೋನೆ ಆಪುಂಡು ಐಕ್ ಅಂಚ. ಐತ ಫುಡ್ ಉಂಡತೆ. ರೋಮಿ ಎಂಚ ಮಾರು ಮಾರುವಿರತೆ ಎಂದು ಪಂಡಿರ ಅಣ್ಣ. ಅವು ಮಾರುನ್ ಪಂಡ ಅವು ಅಂಗಡಿ ನಾಯದ ಅಂಗಡಿನೇ ಮಾರ್ದಿನಿ. ನಾಯದ ಅಂಗಡಿ ಹಿಡ್ದು ಕಂದಿನಿ ಎಂಕುಲು. ಆತತ್ ರೋಮಿ ಎಂಕ್ ಮಾರ್ದರತ್ತೆ. ಓ ಆತತಿ ರೋಮಿನ ಏರೆಗ್ಲ ಮಾರ್ದಿಜಪ್ಪ ಎಂಕುಲು. ಅವೇನು ಮಾರ ಬಿಡ್ಪು ಜರಾರು. ಹೈಡಲ್ಲಿ ಇರು ಜನರೇ, ಕದ್ದು ನೋಡುದು ಯಾಕೆ? ಬನ್ನಿ ಬನ್ನಿ ಬಣ್ಣದಲ್ಲಿ. ರಂಜಿತನ್ನ ಐಕ್ ಏತ್ ಖುಷಿ ಆಪುಂಡು ರೋಮಿನ್ ತೂನಗ ಅಂದ್ ಪಂಡೇರು. ಐಕ್ ಏತ್ ಖುಷಿ ಆಪುಂಡು ರೋಮಿನ್ ತೂನಗ ಅಂದ್. ಐಕ್ ಏತ್ ಖುಷಿ ಆಪುಂಡು ಪಂಡ. ಮುದ್ದು ಅಂದ್ ರಂಜಣ್ಣ ಪಂಡೇರು. ರೋಮಿ ಪಂದ್ ರೋಮಿಯೇ ಪಂಡೇರು. ರೋಮಿ ರೋಮಿ ರೋಮಿಯಾ. ನಿಮ್ಮ ಪ್ರೀತಿಯ ಸಂಪತ್ತು ಹೈಡಲ್ಲಿದ್ದು ಕದ್ದು ನೋಡ್ತಾ ಇದ್ದಾಳೆ ಸುಮಾ ನೋಡು ಒಣಂದುಲೇರು. ರಂಜಿತ್ ಸಾಲಿಯನ್ ಅಂದ ಮುದ್ದು ಒಣಂದುಲೇರು. ಬಾನಿನ ಅಂಚಿಂದ ಬಂದೆ ಬಳಿ ನಿಂದೆ. ಬೆಲಸನ್ನು ಗೆಲ್ಲುತ್ತಾ ಉದಯ ರಾಗ ಹಾಡುತ್ತಿದೆ. ಬಾನಿನ ಅಂಚಿಂದ ಬಂದೆ ಬಳಿ. ಸಂಪತ್ತನ್ನೆ ಮುದ್ದು ಮುದ್ದು ಮಲಗು ಮಗು ಕಂದ ಒಣದಲ್ಲಿ. ರಂಜಿತನ್ನೆ, ಮತ್ತೆ ಯಾರಿದ್ದೀರಿ? ಯಾರಾದರೂ ಲೈಕ್ ಕೊಡಲಿಕ್ಕೆ ಬಾಕಿ ಉಂಟಾ? ನಮ್ಮದು 250 ನಿಮಿಷ ಆಗಿದೆ. ಅಂದರೆ 240 ಅಂದರೆ 4 ಗಂಟೆ. ನಾಲ್ಕಾರಲ್ಲಿ 24 ಆಯ್ತಾ? ಹಾಂ, ಸರಿ. ಸೊ ಎಂತ ಮಾಡೋದು ನಾವು ಇವತ್ತು? ಸಾಕಾ ಅಲ್ಲ ಮಾತಾಡುವ? ಸೂಪರ್ ಸೂಪರ್ ಅಂತ ಹೇಳ್ತಿದ್ದಾರೆ. ಡೈಲಿ ಎಷ್ಟು ಗಂಟೆ ಮರೆಗೆ ಲೈವ್ ಮಾಡ್ತೀರಿ ನವೀನ್? ನಾನು ಆ್ಯಕ್ಚುಲಿ ನಮ್ಮ ಡೇಸಲ್ಲಿ, ವೀಕ್ ಡೇಸಲ್ಲಿ 8:30ಯಿಂದ 11 ಓ ಕ್ಲಾಕ್ ನಮ್ಮ ಟೈಮಿಂಗ್. 8:30ಯಿಂದ 11 o'clock, 8:30, 9:30, 10:30. So 10:30ಗೆ ಎಲ್ಲರೂ ಹೇಳ್ತಾರೆ ಇನ್ನೊಂದು ಅರ್ಧ ಗಂಟೆ ಕೂತ್ಕೊಳ್ಳುವ ಅಂತ. ಸೊ 11 ಓ ಕ್ಲಾಕ್. ಮತ್ತು ಒಮ್ಮೆಮ್ಮೆ ರಜೆ ಇದ್ದರೆ ಎಲ್ಲ ಈ ಶ್ರೀನಾಥನ್ನ ಮತ್ತು ಸಂಪತ್ತನ್ನೆಲ್ಲ ಇನ್ನೂ ಅರ್ಧ ಗಂಟೆ ಕೂತ್ಕೊಳ್ಳುವ ಅಂತ, ಅದು 11:30 ಆಗ್ತದೆ. ಸೊ 3 ಗಂಟೆ ಆಗ್ತದೆ. ನಮ್ಮ ಆ್ಯಕ್ಚುಲಿ 2 ಅವರ್ಸ್ ಲೈವು. ಆದರೆ ಪಬ್ಲಿಕ್ಸ್ ಹೇಳಿದರೆ ಕೂತ್ಕೊಳ್ಳುವ ಅಂತ, ಮತ್ತು ಸ್ವಲ್ಪ ಕೂತ್ಕೊಂಡು ಮಾತಾಡೋದು, ಹಾಗೆ ಟೈಮ್ ಪಾಸ್ ಆಗ್ತಲ್ಲ. ಮಲಗಿದ್ರು ಒಮ್ಮೊಮ್ಮೆ ನಿದ್ರೆ ಬರಲ್ಲ, ಅದಕ್ಕೋಸ್ಕರ. ಇವತ್ತು ಸ್ವಲ್ಪ ಜಾಸ್ತಿ, ಯಾಕಂದರೆ ಸಂಡೇ ಅಲ್ಲ. ಬೆಳಿಗ್ಗೆ ಒಂದು 2-3 ಗಂಟೆ, ಸಂಜೆ ಒಂದು 3-4 ಗಂಟೆ, ಸ್ವಲ್ಪ ವಾಚ್ ಅವರ್ ಜಾಸ್ತಿ ಆಗಲಿ ಅಂತ. ಬರ್ತಾರೆ, ಜನರು ಹೋಗ್ತಾರೆ. ಮತ್ತೆ ಲೈವ್ ಎಲ್ಲರದ್ದು ಉಂಟಲ್ಲ, ಅದಕ್ಕೋಸ್ಕರ ಸ್ವಲ್ಪ ಕಮ್ಮಿ ಆಗ್ತದೆ ಜನ. ಎಲ್ರಿಗೂ ಕಮ್ಮಿ ಆಗ್ತದೆ. ಈಗ ನಮ್ಮ ಲೈವ್ ಇದ್ರೆ ಇದ್ದದ್ದರಿಂದ ಇನ್ನೊಬ್ಬರಿಗೆ ಲೈವ್ ಕಮ್ಮಿ ಆಗ್ತದೆ, ಅವರ ಲೈವ್ ಇದ್ದಿದ್ದರಿಂದ ನಮಗೆ ಕಮ್ಮಿ ಆಗ್ತದೆ. ಆದರೆ ತೊಂದರೆ ಇಲ್ಲ, ಬರುವವರು ನಮಗೆ ಬಂದು ಸಪೋರ್ಟ್ ಮಾಡಿ ಹೋಗ್ತಾರೆ. ಸೂಪರ್ ಅಂತ ಹೇಳ್ತಿದ್ದಾರೆ. ಓಕೆ. ಪಾಪ ರೋಮಿ ಪಣೊಂದುಲ್ಲೆರ್. Thank you. ಶುಭರಾತ್ರಿ ಆಲ್ ಪಣೊಂದುಲ್ಲೆರ್. ಆಂಡ ಇಲ್ಲ ಜೆಪ್ಪುನೆ ಶ್ರೀನಾಥ್. ಓಕೆ ಓಕೆ. ರಂಜಿತನಿ ಸೂಪರ್ ಸೂಪರ್ ಪಣೊಂದುಲ್ಲೆ. ಅಂಚನೆ ನಮ್ಮ ಓಕೆ ಎಂಡ್ ಮನ್ಪುಗ. ನಿಕುಲು ಪೂರ ಪೋಪಿನಿಂದಾಂಡ. ಓಕೆ, ನಮ್ಮ ಎಂಡ್ ಮನ್ಪುಗ. ಮುದ್ದು ಪೋಯಿ ನಮ್ಮ ಪಣೊಂದುಲ್ಲೆರ್. ಆವು ಪೋಪಿನೆ. ಓಕೆ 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 ಓಕೆ. 10 ಜನ ಉಲ್ಲೆರಿ, ಎಂಚ ಪೋಪಿನಿ? ಸಂಪತ್ತು ಊಟ ಏನು ಇವತ್ತು ಪಣೊಂದುಲ್ಲೆರ್. Thank you. ಟೊಪ್ಪಿ ಎಂಕ್ ಟೊಪ್ಪಿ ಪಣೊಂದುಲ್ಲೆ. ಓ ಅಂದೆ ಟೊಪ್ಪಿ ಬತ್ತೊಂದು ಪೋಲೆ. ಓಕೆ ಓಕೆ. ಯಾನು ಪೋಪು ನನ್ನ. ಗುಡ್ ನೈಟ್, ಸ್ವೀಟ್ ಡ್ರೀಮ್ಸ್. ಎನ್ನ ಆಶೀರ್ವಾದ ಏಪಲಪ್ಪು. Thank you so much. ಮಾತೆಲ್ಲ ಪೋಪಿನಂಡ ನಮ್ಮಲ್ಲ ಎಂಡ್ ಮನ್ಪುಗ. ಯಾನಂತೆ ಮ್ಯೂಟ್ ಲೈವ್ ದೀಪೆ. Okay, thank you so much. ನನ್ನವ್ರ ತಿಕ್ಕಗ ನಮ್ಮ ಚಿಲ್ಲು ಟಿವಿ ಬರ್ತೀರಿ. ಓ ಮೈ ಗಾಡ್, ಚಿಲ್ಲು TV, please like my live bro. Why you are too late today? Hi brother, I am drop my YouTube channel. Take my channel, my husband, bye bye all my friends. My husband, bye bye all my friends. Chillu TV, hi brother, I am drop my YouTube channel. Take my channel, my husband, bye bye all my friends. Take my channel, my husband. Okay, your husband is running the channel. Okay, no problem, we will support, no problem. Chillu TV 42, thank you so much Chillu TV. ನಮ್ಮ ಬಂದಳು ಬಂದಳು ಕಾಂಚನ. ಯು ಕೆ ಪಾಟೀಲ್ ಬರ್ತೀರಾ? U K Patil, thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಯಾಕಡೆ ಇಲ್ಲಿ ಬತ್ತಿ ಅವಳು ಇತ್ತಾರತ್ತೆ. ಓಕೆ ಓಕೆ, ಸಬ್ಸ್ಕ್ರೈಬ್ ಅಂತಾರ ಯು ಕೆ ಇರ್ ಮಂತದಾರ. Okay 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 okay, thank you, thank you so much U K Patil. ಇರ್ ಮಂತದಾರ ಯಾಲ್ನ ಮಂತನ ಅಂದಿರಿ. Okay okay. U K Patil ವನಸಾಂಡೆ ಇರ್ನ ವನಸಾಂಡೆ ದಾದೆ ಕಜಿಪು. ಹಾಂ, ಊಟ ಆಯ್ತಾ? ನಮ್ದಾಯ್ತು ಸರ್, ನಿಮ್ದಾಯ್ತಾ? Like is done, thank you so much Chillu TV. Okay brother, thank you, thank you Chillu TV, supporting me till today. Okay, thank you so much. ಸಂಪತ್ತನ್ನೆ ಮುದ್ದು ಜೆಪ್ಪು ಜೋಲು ಪಿಜಿನ್ ಬೈದನ್ಗೆ ಪ್ರಾಜೆಕ್ಟ್ ಪಜೆಕ್ ಒಂದು. ಓಕೆ ಓಕೆ ಓಕೆ. ಬ್ಲೂ ಕೊಡಿ ಬ್ರದರ್ ಮಾಡೋದಿಲ್ಲ. ಓಕೆ, ಬ್ಲೂ ಕೊಡ್ತಾ ಇದ್ದೀನಿ. ಆದರೆ ಇವಾಗ ಎಲ್ಲರೂ ಹೋಗಿದ್ದಾರೆ ಸರ್. ನಾಳೆ ಬನ್ನಿ, ನಾಳೆ 8ವರೆಗೆ ಬನ್ನಿ. ಆಗ ನಿಮಗೆ ತುಂಬ ಜನ ಸಿಗ್ತಾರೆ, ಆಯಿತಾ? ನಾಳೆ 8:30ಗೆ ಬನ್ನಿ ಈವ್ನಿಂಗ್. ನಾಳೆ 8:30ಯಿಂದ 11 ಗಂಟೆವರೆಗೆ ನೀವು ಇರಿ ನಮ್ಮೊಟ್ಟಿಗೆ. ನಿಮಗೆ ಒಂದು 15 ಸಬ್ಸ್ಕ್ರೈಬರ್ ಸಿಗ್ತಾರೆ, 15, 20 ಬೇಕಾದರೆ, ಆಯಿತಾ? Hi brother, my name is Sandeep. ಹಾಂ, ಓಕೆ. Not Gautami, right? You are Sandeep now. Okay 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 okay, thank you. No problem. Chillu TV, you are Gautami's husband, I think so, like that. Okay, correct. U K Patil's. Okay brother, thank you. ಪನೊಂದುಲ್ಲೆರ್. Okay, so ಇವತ್ತು ನಾವು ಎಲ್ಲರೂ ಹೋಗ್ತಾ ಇದ್ದಾರೆ. Yes brother, okay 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 okay, no problem. We will support anyone, don't worry. You also support us, we will support you. ನಿಮ್ಮ ಪ್ರೀತಿಯ ಪ್ರವೀಣ್. ಹೌದು ಹೌದು, ಟೈಮ್ ಸಿಕ್ಕಾಗೆಲ್ಲ ಮಾಡಬೇಕು ಲೈವು. ಹೌದು ಸರ್, ಲೈವ್ ಮಾಡಿದ್ರೇ ನಮಗೆ ವಾಚ್ ಅವರ್ ಆಗೋದು. ಇಲ್ಲಾಂದರೆ ವೀಡಿಯೋ ನಮಗೆ ಅಷ್ಟು ಆಗ್ಲಿಕ್ಕೆ ಆಗೋದಿಲ್ಲ. ಯಾರು ಕೆಲಸ ಮಾಡದೆ ಯೂಟ್ಯೂಬ್ ಮಾಡ್ತಾರಲ್ಲ, ಅವರಿಗೆ ವಿಡಿಯೋ ಹಾಕ್ಬೋದು. ಇಡೀ ದಿವಸ ಫ್ರೀ ಇರ್ತಾರಲ್ಲ, ಅವರಿಗೆ ವಾರಕ್ಕೆ 10 ವೀಡಿಯೋ ಸಹ ಹಾಕ್ಬೋದು. ನಮ್ಮಂಥವರಿಗೆ ಡ್ಯೂಟಿ ಮಾಡಿಕೊಂಡು ಆಗೋದಿಲ್ಲ. ಅದಕ್ಕೋಸ್ಕರ ಇದು ಲೈವ್ ಮಾಡೋದು ನಾವು. So thank you, please support me all ಪನೊಂದುಲ್ಲೆರ್. Yes, U K Patil, please support everyone to U K Patil. But today ಎಲ್ಲರೂ ಹೋಗಿದ್ರು ಆಲ್ರೆಡಿ. ನಾಳೆ ಬನ್ನಿ ನೀವು. ನಾಳೆ ಬಂದರೆ ನಿಮ್ಗೆ ಎಲ್ಲರೂ ಸಿಗ್ತಾರೆ, ಆಯಿತಾ? ಖುಷಿಯಾಗಿ ಬನ್ನಿ, ಖುಷಿಯಾಗಿ ಹೋಗಿ. ನೋಡಿ, ನಾಳೆ ಬಂದು ಒಂದು 2 ಗಂಟೆ ನಮ್ಮೊಟ್ಟಿಗೆ ಇದ್ದು ಎಲ್ಲರೂ ಸಬ್ಸ್ಕ್ರೈಬ್ ಮಾಡ್ತಾರೆ. ಮತ್ತು ಕೆಲವರು ನಿಮಗೆ ಆಲ್ರೆಡಿ ಸಬ್ಸ್ಕ್ರೈಬ್ ಮಾಡಿದ್ದವರು ಇರ್ಬೋದು, ತೊಂದರೆ ಇಲ್ಲ. ಗೊತ್ತಿಲ್ಲದವರೆಲ್ಲ ನಾಳೆ ಮಾಡ್ತಾರೆ, ಆಯಿತಾ? ಇವತ್ತೆಲ್ಲ ಮಲಗಿದ್ರು ಅವರು. ಹಾಯ್ ಫ್ರೆಂಡ್ಸ್, ಬನ್ನಿರಿ ಬನ್ನಿರಿ. ಲೈವಲ್ಲಿ ಲೈಕ್ ಮಾಡಿ, ಹಾಗೇನೆ ಸಪೋರ್ಟ್ ಮಾಡಿ. ಓಕೆ, ಸಂಪತ್ತನೆ ಪೋಯರ ಅಂದತೆ. ಸೊ ಎಲ್ಲರಿಗೂ thank you. ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಇಷ್ಟೊತ್ತರವರೆಗೆ ನಮ್ಮ ಲೈವ್ಗೆ ಬಂದು ಸಪೋರ್ಟ್ ಮಾಡ್ತಿದ್ದೀರಾ, ನಿಮಗೆಲ್ಲರಿಗೂ thanks. ದೇವರು ಒಳ್ಳೇದು ಮಾಡಲಿ. ನಿಮ್ಮ ಚಾನೆಲನ್ನು ಸಹ ಬೇಗನೆ ಮೋನೋ ಮಾಡಿ ನಿಮಗೆ ಅದರಿಂದ ಏನಾದರೂ ಲಾಭ ಸಿಗುವ ಹಾಗೆ ಮಾಡಲಿ ಅಂತ ನಾವು ದೇವರ ಹತ್ರ ಪ್ರಾರ್ಥನೆ ಮಾಡುತ್ತೇವೆ. ಮತ್ತು ಹೀಗೆ ಸಪೋರ್ಟ್ ಮಾಡ್ತಾ ಇರಿ. ಒಬ್ರಿಗೊಬ್ಬರು ಸಪೋರ್ಟ್ ಮಾಡ್ತಾ ಇರುವ ನಾವು ಯೂಟ್ಯೂಬರ್ಸ್, ಯೂಟ್ಯೂಬ್ ಮಾಡುವವರು ಸಹ. ಯೂಟ್ಯೂಬರ್ಸ್ ಅಂತ ಹೇಳಲಿಕ್ಕೆ ಆಗೋದಿಲ್ಲ ಈಗ. ಈಗ 1,000 ಇನ್ನೂ ಆಗಿಲ್ಲಲ್ಲ. ಓಕೆ, ನಿಮ್ಮ ಪ್ರೀತಿಯ ಪಾರಿವಾಳ ಗಿಫ್ಟ್ is done ಪನೊಂದುಲ್ಲೆರ್. ಹಾಂ, ನಿಮ್ಮ ಪ್ರೀತಿಯ, ಓಕೆ ಓಕೆ. ಅವರು ಮಾಡ್ತಾರೆ, ಅವರು ಸಪೋರ್ಟ್ ಮಾಡ್ತಾರೆ ಎಲ್ರಿಗೂ. ಯು ಕೆ ಸಂಪತ್ ಪೂಜಾರಿ ಗಿಫ್ಟ್ is done ಪನೊಂದುಲ್ಲೆರ್. ಅವರೆಲ್ಲರಿಗೂ ಸಪೋರ್ಟ್ ಮಾಡ್ತಾರೆ. ನಾಳೆ ಬನ್ನಿ, ನಾವು ನಿಮ್ಮ ಐಡಿಯನ್ನು ಪಿನ್ ಮಾಡೋಣ, ಆಯಿತಾ? ನಾಳೆ ಬನ್ನಿ, ಒಂದು 8:30ಗೆ ಕರೆಕ್ಟಾಗಿ ಬನ್ನಿ. ಇಂಡಿಯನ್ ಟೈಮಿಂಗ್ 8:30. ಮುದ್ದು ಗಿಫ್ಟ್ is done ಪನೊಂದುಲ್ಲೆರ್. ಆದರೆ ಒಂದು ಸರ್, ನೀವು ಚಾನೆಲ್ ಇದ್ದವರಿಗೆಲ್ಲ ಗಿಫ್ಟ್ ಕೊಡ್ತೀರಲ್ಲ, ಅದು ನೀವು ವಿಡಿಯೋ ನೋಡಿ ಕೊಡಬೇಕು ಸರ್. ಒಂದು ವಿಡಿಯೋ ಒಂದು 2 ನಿಮಿಷ ಆದರೂ ನೋಡಿ ಕೊಡಬೇಕು. ಇಲ್ಲಾಂದರೆ ಅದು ಹೋಗ್ತದೆ, ಮತ್ತು ಮೈನಸ್ ಆಗ್ತದೆ, ಗೊತ್ತಾಯ್ತಾ? ನಾನಾದರೂ ಅಷ್ಟೇ, ನೀವಾದರೂ ಅಷ್ಟೇ. ನಮ್ಮ ಚಾನೆಲ್ ಇರುವಾಗ ಇನ್ನೊಬ್ಬರ ಲೈವಲ್ಲಿ ಹೋಗಿ ವಿಡಿಯೋ ನೋಡದೆ ಗಿಫ್ಟ್ ಮಾಡಿದರೆ ಅದು ಹೋಗ್ತದೆ. ಸೊ ನಮ್ಮದು ಗೊತ್ತಾಗೋದಿಲ್ಲ. ನೀವು ಒಂದು ಸಲ ಇನ್ನೊಮ್ಮೆ ನೋಡಿ ನಾಳೆ, ಅದು ಇದೆಯಾ ಇಲ್ವಾ ಅಂತ. ಇಲ್ಲದಿದ್ದರೆ ಮತ್ತೆ ರೀಸಬ್ಸ್ಕ್ರೈಬ್ ಮಾಡಿ, ಆಯಿತಾ? Okay, thank you so much. ನಾವಿನ್ನು ಸ್ವಲ್ಪ ಮ್ಯೂಟಲ್ಲಿ ಇಡುವ. ದುಬೈ ತೋರಿಸ್ತಾ ಮ್ಯೂಟಲ್ಲಿ ಇಡ್ತೇನೆ, ಮತ್ತು ನಾವು ಬಂದ್ ಮಾಡುವ, ಆಯಿತಾ? ಸೊ ನೋಡ್ತೇನೆ ಎಷ್ಟೊತ್ತು ನಾನು ಮ್ಯೂಟಲ್ಲಿ ಇಡ್ಬೋದು ಅಂತ. ಚಿಲ್ಲು TV, I am sub U K Patil's channel. Okay, if you sub U K Patil's channel, he will be reply you. Okay, just put the comment to him, but without watching videos don't subscribe, that will be waste. ನೋಡ್ತಾ ಇರಿ, ನಾನು ಸ್ವಲ್ಪ ದುಬೈ ಸೀನ್ ತೋರಿಸ್ತೇನೆ ನಿಮಗೆ. ಮತ್ತು ಮ್ಯೂಟಲ್ಲಿಟ್ಟು ಸ್ವಲ್ಪ ಸಹ ಮಾತಾಡೋದು ಸ್ವಲ್ಪ ಕಮ್ಮಿ ಮಾಡುವ, ಸಾಕು. 4 ಗಂಟೆಯಿಂದ ನಾನು ಮಾತಾಡ್ತಾ ಇದ್ದೇನೆ. ಸೊ ನಿಮಗೆ ಅದು ತೋರ್ತದೆ. ಓಕೆ, तुम जा सकते, सो सकते. मैं थोड़ा इधर तो मिन दुबई देख गएगा. तुमको टेंशन नहीं है ना? टेंशन है तो बोलो, अगले हफ्ता नहीं आएगा. ಹಾಂ, ಹೀಗೆ ದುಬೈ ನೋಡ್ತಾ ಇರಿ. ನಾನು ಸ್ವಲ್ಪ ಪಜೆ ಎಲ್ಲ ಹಾಕಿ ಮಲಗುವ ಪ್ಲ್ಯಾನ್ ಮಾಡ್ತೇನೆ, ಮತ್ತೆ ಬಂದ್ ಮಾಡುವ. ಓಕೆ ಬ್ರದರ್ ಅಂತಿದ್ದಾರೆ. Okay, okay. ನೋಡಿ ಜನರೇ, ಬುರ್ಜ್ ಖಲೀಫಾದಲ್ಲಿ ಲೈಟಿಂಗ್ ಆಗ್ತಾ ಉಂಟು. ನೋಡಿ ನೋಡಿ ಹೇಗೆ ಕಾಣ್ತದೆ ಅಂತ. ಬನ್ನಿ ಬನ್ನಿ ಜನರೇ, ಬಂದು ನೋಡಿ. ಪವರ್ಫುಲ್ ಪವರ್ಫುಲ್ ಒಳ್ಳೆ ಲೈಟಿಂಗ್ಸ್ ಬರ್ತಾ ಉಂಟು.